ಆತ್ಮೀಯ ಸಮಾಜ ಬಂಧುಲೆ, ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ಬಂಟರ ಭವನ ಅಸೈಗೋಳಿ ಕೋಣಜೆ ನೆತ್ತ 25ನೇ ವರ್ಷದ ಸ್ಥಾಪನಾ ವರ್ಷದ ಸಲುವಾಗಿ ಸನ್ಮಾನ್ಯ ಬೊಳ್ಳಿರುತ್ತು ವಿವೇಕ್ ಶೆಟ್ಟರ್ನ ನೇತೃತ್ವಡು ರಜತ ಸಂಭ್ರಮ 25ನೇ ವರ್ಷದ ಪಂಡದು ಅಟ್ಟಣೆ ಮಾಡ್ತಿದ್ದ ನೇತ ಪರವಾದ ಕಾಣೆ ನಡೆದ ಚಿನ್ನ ದೇವತಾ ಕಾರ್ಯದ ಬೊಕ್ಕ ಈ ಮಧ್ಯಾಹ್ನ ನಮ್ಮ ಗ್ರಾಮದ 14 ಗ್ರಾಮಗಳ ವ್ಯಾಪ್ತಿದ ಕಲಾವಿದರೆಂದು ಒಂದು ಸಾಂಸ್ಕೃತಿಕ ವೈವಿಧ್ಯನ ಅಟ್ಟಣೆ ಮಲ್ಪುನಿ ಪಂಡದು ಆಲೋಚನೆ ಮಲ್ತದು ಇನಿತ ಈ ಪೊರ್ತುಡು ನಮ್ಮ ಮಾತ ಸೇರೊಂದ ದಯ ಮಲ್ತದು ದೂರೊಡಿಪ್ಪು ನಂಚಿನ ಮಾತ ಬಂದುಲ್ಲ ಸಭಾಂಗಣದ ಬತ್ತದ ಆಸೀನ್ ರಾವುಡು ಪಂಡದು ವಿನಂತಿನ ಮಲ್ತೊಂದು ಈ ಪೊರ್ಲುದ ಪೊರ್ತುಗು ನಂಗೆ ಮಾತ ಕುಶಿತ ವಿಷಯ ದಾದಾನು ಪನ್ನಗ ಸಮಾಜಗ ನಿರಂತರವಾದ ತನಂತಾನು ಸಮರ್ಪಣೆ ಮಲ್ತೊಂದು ನಂಚಿನ ಬಂಟ ಸಮಾಜದ ಧೀಮಂತ ನಾಯಕತ್ವವನ್ನು ಕೋರು ನಂಚಿನ ನಮ್ಮ ಜಾಗತಿಕ ಬಂಟೇರ್ನ ಒಕ್ಕೂಟದ ಅಧ್ಯಕ್ಷರಾಯಿ ನಂಚಿನ ಮುಂಬೈ ಬಂಟರ ಸಂಘದ ಮಾಜಿ ಗುರ್ಕಾರ್ರಾಯಿ ನಂಚಿನ ಐಕಳ ಹರೀಶ್ ಶೆಟ್ರ್ ಅರ್ನ ಉಪಸ್ಥಿತಿನ ಕೊರ್ತೇರು ಅರೇನು ಪ್ರೀತಿಪೂರ್ವಕವಾದ ಇನಿತ ಕಾರ್ಯಕ್ರಮಕ್ಕೆ ನಮ್ಮ ಎದುಕೊನ್ನೆತ ಒಟ್ಟುಗು ವೇದಿಕೆಗೆ ವಲಯದ ಅಧ್ಯಕ್ಷರೇನು ಪ್ರೀತಿಪೂರ್ವಕವಾದ ಎದುಕೊನೋಡು ಪಂಡದ ವಿನಂತಿಯನ್ನು ಮಲ್ತೊಂದಿಲ್ಲ ಗೊತ್ತಟ್ಟಿಡು ನಮ್ಮ ರಜತ ಸಂಭ್ರಮದ ಅಧ್ಯಕ್ಷರಾಯ ನಂಚಿನ ಹಿರಿಯರ ಮಾರ್ಗದರ್ಶಕರು ಶ್ರೀ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರಲ ವೇದಿಕೆ ಬರಡೊಂದು ಕೇಳೋದಿಲ್ಲ ಇನಿತ ಕಾರ್ಯಕ್ರಮಕ್ಕೆ ನಂಗೆ ಬಯ್ಯದ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲಾದ ಪುನಾರು ಕಾರಣಾಂತರದ ಮಧ್ಯಾಹ್ನದ ಪೂರ್ತಿಗೆ ನಂಗೆ ಬತ್ತದ ಸೇರೊಂದೇರು ನಮ್ಮ ಪ್ರಾದೇಶಿಕವಾದ ಬಹಳ ಚಟುವಟಿಕೆ ಹಿಡಿತದೆ ನಿರಂತರವಾದ ಬಂಟ ಸಮಾಜನ ಒಗ್ಗೂಡಿಸಿನದ ಒಟ್ಟುಗು ಬಂಟ್ವಾಳ ಬಂಟರ ತಾಲೂಕು ಸಂಘದ ಅಧ್ಯಕ್ಷರಾದಿತ್ತದು ಬಾರಿ ಗರ್ಧದ ವಿಂಶತಿ ಸಂಭ್ರಮನು ಮುರಾನಿದಾತಿನ ಘಟ್ಟನೆ ಮಲ್ತದು ಜಗತ್ಪ್ರಸಿದ್ಧ ಪುರಂಚಿನ ಕಾರ್ಯಕ್ರಮನು ಸಂಘಟನೆ ಮಲ್ಪುರಂಚಿನ ಚಾತುರ್ಪುದಾರ್ ಶ್ರೀಯುತ ಚಂದ್ರಾ ಶೆಟ್ಟಿ ರಂಗೋಲಿ ಮೇರ್ಲ ಇನಿತ ಕಾರ್ಯಕ್ರಮ ಉಳ್ಳೇರು ಅರೇನಲ ಮುಖ್ಯ ಅತಿಥಿಯಾದ ವೇದಿಕೆಗೆ ಎದುಕೊಂಡೊಂದು ಇನಿತ ಈ ಮಧ್ಯಾಹ್ನದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಚಾಲನೆಗೆ ನಮ್ಮ ದುಂಬು ಬೈದನಂಚಿನ ಬಿನ್ನೆರನ ಪ್ರೀತಿಪೂರ್ವಕವಾದ ಎದುಕೊನೋಡು ಪಂಡದು ರಜತ ಸಂಭ್ರಮದ ಅಧ್ಯಕ್ಷರು ಬೊಕ್ಕ ವಲಯ ಅಧ್ಯಕ್ಷರ ವಿನಂತಿ ಮಲ್ತದು ಇನಿತ ನಮ್ಮ ಲೇಸಿಡ್ ಪ್ರೀತಿಪೂರ್ವಕವಾದ ಸ್ಥಾನವನ್ನು ಅಲಂಕಾರ ಮಲ್ತನಚ್ಚಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರಿಗೆ ರಜತ ಸಂಭ್ರಮದ ಅಧ್ಯಕ್ಷರು ಶಾಲ್ದ ಮುಖಾಂತರ ಸ್ವಾಗತ ಮಲ್ಪೋಡು ಪಂಡದು ವಿನಂತಿಯನ್ನು ಮಲ್ತೊಂದಿಲ್ಲ ಇನಿತ ನಮ್ಮ ಕಾರ್ಯಕ್ರಮದ ಗುಡೂರಿ ಬಿನ್ನೆ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾಯ ನಂಚಿನ ಶ್ರೀಯುತ ಚಂದ್ರಾ ಶೆಟ್ರೆಂಡ ರಜತ ಸಂಭ್ರಮದ ಅಧ್ಯಕ್ಷರು ಪ್ರೀತಿಪೂರ್ವಕವಾದ ಎದುಕೊನೋಡು ಬಂಡದ ವಿನಂತಿಯನ್ನು ಮಲ್ತೊಂದಿಲ್ಲ ಆತ್ಮೀಯ ಬಂಧುಲೆ ಇನಿ ಬಯ್ಯಡು ನಮ್ಮ ರಜತ ಸಂಭ್ರಮದ ಸಭಾ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತ ಐಟ್ ಉದ್ಘಾಟಕರಾದ ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರು ಭಾಗವಹಿಸಿರುತ್ತೇರು ಅರ್ನ ಅನಿವಾರ್ಯ ಕಾರ್ಯ ನೋಡದಾತ್ರ ಇನಿ ಮಧ್ಯಾಹ್ನ ಗಾರ್ ಬತ್ತದು ನಂಗೆ ಮಾತ ಶುಭಾಶಯ ಕೋರೊಂದುಲ್ಲೇರು ಅಂಚಾದ ಇನಿತ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂಜಿ ಉದ್ಘಾಟನೆಯನ್ನು ಅರ್ನ ಮುಖಾಂತರ ನಮ್ಮ ತುಳುವೇರ್ನ ಶೈಲಿಡ ಮಲ್ಪೋಡು ಪಂಡದು ಕೇಂಡೊಂದು ಗ್ರಾಮದ ಪುದರ್ನ ನಮ್ಮ ಲೆತ್ತು ಪಂಡಿನಿಗೆ ತಕ್ಕ
ಆ ಗ್ರಾಮದ ಪ್ರತಿನಿಧಿಗಳು ಬತ್ತದು ಇನ್ನಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಬೋಡಾಯಿನಂಚಿನ ಆ ಒಂಜಿ ಪ್ರೀತಿದ ವೀಳ್ಯನ್ ಸ್ವೀಕಾರ ಮಲ್ಪೊಡು ಬಂಡದು ವಿನಂತಿಯನ್ನು ಮಲ್ತೊಂದುಲ್ಲ. ಸಾಂಸ್ಕೃತಿಕ ಕಾರ್ಯದರ್ಶಿ ರಿತೇಶ್ ಶೆಟ್ಟಿ ದಯಮಲ್ತದ ಕೋಆರ್ಡಿನೇಷನ್ ಮಲ್ಪೊಡಲ್ಪ ಗ್ರಾಮದ ಪುದರ್ ಪಂಡಿನಿಗೆ ತಕ್ಕ ಪ್ರತಿನಿಧಿಗಳು ವೇದಿಕೆ ಬರೋಡೊಂದು ಕೇಂಡೊಂದುಲ್ಲ. ಸೋಮೇಶ್ವರ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು, ಉಳ್ಳಾಲ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು, ಹರೇಕಳ ಗ್ರಾಮದ ಪ್ರತಿನಿಧಿ ದಯಮಂತದ ವೇದಿಕೆ ಬತ್ತದ ವೇಳೆಯನ್ನು ಸ್ವೀಕಾರ ಮಲ್ಪಡು. ಕೋಣಾಜ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ಬೋಳಿಯಾರ್ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ಮಂಜನಾಡಿ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ತಲಪಾಡಿ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ಕೋಟೆಗಾರ್ ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ಮುನ್ನೂರು ಗ್ರಾಮದ ಪ್ರತಿನಿಧಿ ವೇದಿಕೆ ಬರಡು. ಸುಲ್ಮೇಲು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಿಗೆ, ಆತ್ಮೀಯ ಬಂಧುಲೆ, ಇನ್ನು ನಂಗೆ ಮಾತ ಸಂಭ್ರಮ ಬೊಕ್ಕ ಉಲ್ಲಾಸದಾಯಕಂದು ಪನ್ನಗ ವರುಣನ ಕೃಪೆತ ಹೊರಟು ನಮ್ಮ ಭೂಮಿ ಸಂಪಾಯಲೆಕ್ಕನೆ ನಮ್ಮ ಸಂಘದ ಪ್ರತಿ ಕಾರ್ಯಗಳ ಭಗವಂತನ ಅನುಗ್ರಹ ಇದ್ದದು ದುಂಬತ್ತು ನಡಪರಂಚಿನ ಲೇಸುಲು ಪೊರ್ಲಾವಡ ಪನ್ಪರಂಚಿನ ಅಭಿಮತ ತೊಟ್ಟುಗು ನಮ್ಮ ಮಾತ ಒಟ್ಟು ಸೇರೊಂದುಲ್ಲ. ಬಯ್ಯದ ಕಾರ್ಯಕ್ರಮಕ್ಕೆ ನಮ್ಮ 14 ಗ್ರಾಮದ ಬಂಧುಲು ಮಾತ ಮಲ್ಲ ಸಂಖ್ಯೆಡ್ಲ ಬರಿಯರೆ ಉಲ್ಲೆ ಅಕ್ಲೇನ್ ಪೂರ ಈ ಪೊರ್ತುಡು ಸುರುಕಾದ ಸ್ವಾಗತದ ಪಾತ್ರ ಪನೊಂದು ಇನ್ನು ನಂಗೆ ಕುಶಿತ ವಿಷಯ ದಾದ ಪನ್ನಗ ನಮ್ಮ ಸಮಾಜದ ಕಟ್ಟ ಕಡೆತ ವ್ಯಕ್ತಿ ನಡೆಗೆ ಬಂಟರ ಸಂಘ ಮುಟ್ಟೋಡು ಪನ್ಪರಂಚಿನ ಒಂಜಿ ಉಮೇದನು ತೋಜಾದು ನಂಗೆ ಈ ಮಟ್ಟಡು ಒಂಜೇ ಛತ್ರದಡಿಟ್ಟು ಕುಲ್ಯರ ವ್ಯವಸ್ಥೆ ಮಲ್ತು ಕೊರ್ದು ನಮ್ಮ ಸಂಘದ ಅನುಷ್ಠಾನಗ ಭಗೀರಥನ ರೂಪಡು ತೋಜಿದ್ ಬತ್ತನಾರು ಸನ್ಮಾನ್ಯ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರು. ನಮ್ಮ ಸಂಘ ಸ್ಥಾಪನೆ ಏನಿರ್ದು ಬೊಕ್ಕ ನಮ್ಮ ಸಂಘಟನಾತ್ಮಕವಾದ ಕರಿನ 25 ವರ್ಷ ಹಿಡ್ದು ನಿರಂತರವಾದ ಸಮಾಜದೊಟ್ಟಿಗೆ ದುಂಬತ್ತಂಡಲ ಈ ಸಂಘಗ ಒಂಜಿ ಒಟ್ಟು ಸೇರುನ ಜಾಗೆ ಬೋಡು ಒಂಜಿ ನಿರ್ದಿಷ್ಟವಾಯಿನಂಚಿನ ಸೂರು ಬೋರ್ಡು ಐತ ಮುಖಾಂತರ ನಮ್ಮ ಸಂಘಟನಾತ್ಮಕವಾದ ನಿರಂತರ ಬಲಾಢ್ಯರಾದ ಉಪ್ಪೋಡು ಪನ್ಪರಂಚಿನ ಆರ ದೂರೋಡು ಕುಲ್ಲುದು ಕಟ್ಟನಂಚಿನ ಕನತ ಫಲ ಇನಿ ಪೊರ್ಲುಡು ತೋಜುನಂಚಿನ ಬಂಟರ ಭವನ 2017 ಶ್ರೀಯುತ ಬೊಲ್ಲೆಗುತ್ತು ವಿವೇಕ್ ಶೆಟ್ರನ ಅಧ್ಯಕ್ಷತೆಡು ನಿರ್ಮಾಣ ಆಯ್ನಂಚಿನ ಕಟ್ಟಡ ಸಮಿತಿ ಆ ಪೊರ್ತುಡು ಈ ಭಾಗಡೆ ಒಂಜಿ ವಿಸ್ತೃತವಾಯಿನಂಚಿನ ಕಟ್ಟಡ ಅದು ನಂಗೆ ತೋಜಿದು ಬತ್ತಂಡು. ಆ ಪೊರ್ತುದ ಮಾಜಿ ಅಧ್ಯಕ್ಷರ ನಕಲು ಆ ಪೊರ್ತುದ ವಲಯದ ಅಧ್ಯಕ್ಷರಾನಂಚಿನ ಜಿತೇಂದ್ರ ಶೆಟ್ಟಿ ನಕಲ ಆ ಮುಂದಾಳುತ್ತೋಡು ಇನಿ ಈ ಕಾರ್ಯಕ್ರಮ ಪುರ್ಲ ಒಂಜಿ ವ್ಯವಸ್ಥಿತವಾದ ನಂಗೆ ಸಾಧ್ಯ ಆತಂಡು. ಇಂಚಿತ್ತಿನ ಅರ್ನ ಕನನ ಸಾಕಾರ ಮಲ್ಪುರಂಚಿನ ಕೂಡ ಅರ್ನ ತುಡಿತ ಇತ್ತಿನ ದಾದ ಅಂತ ಪನ್ನಗ ಆ ಮೂಜನೆ ಮಹಡಿಡು ಸಾಮಾನ್ಯವಾದ ನಮ್ಮ ಈ ಬಾಗಡು ಸಭಾಂಗಣದ ಅವಶ್ಯಕತೆ ಹೆಚ್ಚಿಗೆ ಇತ್ತದು ಐನೊಂಜಿ ಪೂರೈಕೆ ಮಲ್ಪೋಡು ಪಂಡದು ಐಕ್ ಬೋಡಾಪನಂಚಿನ ಪೊಸತ್ ವಿಸ್ತೃತವಾಯನಂಚಿನ ಸಭಾಂಗಣನು ಇನಿತ ಬಯ್ಯದ ಪೊರ್ತುಡು ನಮ್ಮ ಲೋಕಾರ್ಪಣೆ ಮಲ್ಪೆರವುಲ್ಲ ಐತ ದಾನಿಲಾಯನಂಚಿನ ಅರ್ನ ಮುಂಬೈದ ಒಡನಾಡಿಲು ಮನಮೋಹನ್ ಶೆಟ್ರು ಆ ಒಂಜಿ ಸಭಾಂಗಣದ ಪುದರ್ಡು ನಂಗೆ ನಿರ್ಮಾಣ ಮಲ್ತು ಕೊರ್ತಿನತ ಒಟ್ಟುಗು ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರು ಅರ್ನ ತೀರ್ಥ ರೂಪರಾಯನಂಚಿನ ಬೊಳ್ಳೆಗುತ್ತು ಐತಪ್ಪ ಶೆಟ್ಟಿ ಶ್ರೀಮತಿ ಸೀತಾ ಐತಪ್ಪ ಶೆಟ್ಟಿ ದಂಪತಿಲೆನ ಪುದರ್ಡು ಕೊರ್ತನಂಚಿನ ವೇದಿಕೆ ಐತ ಒಟ್ಟುಗಿ ನಿತ ಈ ಸಭಾಂಗಣಕ್ಕೆ ಪೊಸತಾದೀತನಂಚಿನ ಶ್ರೀ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟಿ ಸಭಾಂಗಣದ ಫಲಕ ಅನಾವರಣದ ಒಟ್ಟುಗು ಈ ಕಾರ್ಯಕ್ರಮ ನಮ್ಮ ವಿಸ್ತೃತವಾದ ತೂವೊಂದುಲ್ಲ ಎದುರುಡು ತೋಜಿನಂಚಿನ
ಗ್ಯಾಲರಿಗೆ ಸನ್ಮಾನ್ಯ ಪದ್ಮನಾಭ ಪೈಯಡೇರ್ನ ಪುದರ್ನು ಕೊರ್ದು ಐನ್ನ ಒಂಜಿ ಅನಾವರಣ ಮನ್ಪನದ ಒಟ್ಟುಗು ಇನಿ ಈ ಸಭಾಂಗಣಗೂ ಬೋಡಾಯನಂಚಿನ ಅತ್ಯಂತ ಮೂಲಭೂತವಾಯಿನಂಚಿನ ವ್ಯವಸ್ಥೆಯನ್ನು ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಚೌಟೇರ್ನ ಮುಖಾಂತರ ಸಾಕಾರ ಮಲ್ಪದ ಕೊಡ್ತೇರು ಆರರ್ನ ತೀರ್ಥ ರೂಪೇರ್ನ ಪುದರ್ಡ್ ಕಕ್ಕೆ ಮಜಾಲು ವಾರಿಜಾ ಸುಂದರ ಚೌಟ ಮುಕಲ್ನ ಪುದರ್ಡ್ ಕೊಡ್ತು ನಂಚಿನ ಲಿಫ್ಟ್ದ ವ್ಯವಸ್ಥೆದ ಉದ್ಘಾಟನೆ ಇನಿ ಬಯ್ಯದ ಪೊರ್ತು ನಡಪೆರುಂಟು ಇಂಚ ಒಟ್ಟು ಕಾರ್ಯಕ್ರಮವನ್ನು ಮಲ್ತದು 25ನೇ ವರ್ಷದ ಆ ಒಂಜಿ ಪೊರ್ಲುದ ರಜತ ಸಂಭ್ರಮದ ಎದುರುಡು ನಮ್ಮ ಉಂತುದು ಕಾರ್ಯಕ್ರಮನು ಶುರು ಮಲ್ತೊಂದುಲ್ಲ ಬೈದಿನಂಚಿನ ಮಾತೆರೆಗ್ಲ ಕುಡೋರ ಸೊಲ್ಬೆನ್ ಸಂದಾಯಿತ ಮಲ್ತದು ಇತ್ತೆ ಸಮಾಜಗೂ ಬೋಡಾದ್ ನಿರಂತರವಾದ ನಮ್ಮ ಸಂಘಟನೆಯನ್ನು ಗಟ್ಟಿ ಮಲ್ತದು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮುಖಾಂತರ ದೇಶ ವಿದೋಷಡು ಪುರಂಚಿನ ಮಾತ ನಮ್ಮ ಸಮಾಜದ ಬಂಧುಗಳನ್ನು ಒಟ್ಟುಗೂಡಿಸಾದು ದಕ್ಷಿಣ ಕನ್ನಡ ಮಾತ್ರ ತಂದೆ ದೇಶದಾದ್ಯಂತ ಉಪ್ಪುನಂಚಿನ ನಮ್ಮ ಕಟ್ಟಕಟದ ಬಂಟಗಲ ಆ ಒಂಜಿ ಸ್ವರನು ಕೊರ್ನಂಚಿನ ವ್ಯಕ್ತಿತ್ವ ಐಕಳ ಹರೀಶ್ ಶೆಟ್ರು ಅರೆಗೆ ರಜತ ಸಂಭ್ರಮದ ಈ ಪೊರ್ತುಡು ಉಳ್ಳಾಲ ವಲಯದ 14 ಗ್ರಾಮದ ಸಮಸ್ತ ಬಂಟ ಬಂಧುಲ್ನ ಪರವಾದ ರಜತ ಸಮಿತಿದ ಅಧ್ಯಕ್ಷರು ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರು ಬೊಕ್ಕ ನಮ್ಮ ವಲಯ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಮುಕುಲು ಮಾತೆರಲ ಪರವಾದ ಗೌರವಪೂರ್ವಕವಾಯಿನಂಚಿನ ಒಂಜಿ ಸನ್ಮಾನವನ್ನು ಮಲ್ಪೋಡು ಪಂಡದು ವಿನಂತಿನ ಮಲ್ತೊಂದುಲ್ಲ ಬಂಧುಲೆ ಸನ್ಮಾನ ಅವು ಸಾಂಕೇತಿಕ ಮಾತ್ರ ಸಮಾಜದೊಟ್ಟಿಗೆ ಉಪ್ಪುನವು ಆತ ಸುಲಭದ ಕೆಲಸ ತನ್ನ ವ್ಯಾಪ್ತಿ ತನ್ನ ವ್ಯವಹಾರ ತನ್ನ ಇಲ್ಲನ್ನು ಬುಡ್ದು ದೇಶ ವಿದೇಶಗೂ ಹೋದು ಸಂಘಟನೆ ಮಲ್ತದು ತನ್ನ ಜನಕ್ಲೆಗೋಸ್ಕರ ದಾದಾಣ್ಣ ಮಲ್ಪೋಡು ಪನ್ಪುನಂಚಿನ ಮನಸ್ಸು ಇನಿ ಮಾತೆರೆಗ್ಲ ಇಚ್ಚಿ ಇನಿ ನಮ್ಮ ವೇದಿಕೆ ಇಡ್ತು ಒಂದು ಉಪ್ಪುನಂಚಿನ 4 ಜನ ಮಹನೀಯರ್ಲ ಆಯ್ಕೆ ಸೇರಿದ ಕುಲು ಇನಿ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪುನಂಚಿನ ವ್ಯಕ್ತಿದಾರು ಆರೊಂಜಿ ವ್ಯಕ್ತಿತ್ವ ಅದು ನಿರಂತರವಾದ ನಮ್ಮ ಸಮಾಜಗೂ ಧ್ರುವತಾರೆ ಅದು ತೋಜುನಾರ್ ಅರ್ನ ಸಾಧನೆಗೆ ನಮ್ಮ ಈ ಒಂಜಿ ಕಿರು ಸನ್ಮಾನ ಅಂಡಲ ಅರ್ನ ಖ್ಯಾತಿ ನನಲಾತ್ ಬುಳೆದುಂತುದು ದೇವೇರ ಅರೆಗೆ ನನಲಾತ್ ಸಮಾಜದ ಸೇವೆ ಮಲ್ಪುನಂಚಿನ ಶಕ್ತಿ ಸಾಮರ್ಥ್ಯದ ಒಟ್ಟುಗು ಆರೋಗ್ಯ ಭಾಗ್ಯ ಅನ್ಕೊಡ್ದು ಕಾತನೋಡು ಪನ್ಪುನಂಚಿನ ಒಂಜಿ ಅಂಗಲಾಪದ ವಿನಂತಿ ನಮ್ಮ ಮಲ್ತೊಂದುಲ್ಲ ಐಕಳ ಹರಿಶಣ್ಣೆ ನಮ್ಮ ಸಮಾಜಗೂ ರಡ್ಡು ಶುಭ ನುಡಿನ ಕೊರೋಡು ಬಂಡದರಡ ವಿನಂತಿಯಲ್ಲಿ ಮಲ್ತೊಂದು ಶ್ರೀ ಕ್ಷೇತ್ರ ಕಟೀಲ್ದಮ್ಮಗೆ ಸಾಷ್ಟಾಂಗ ವಂದನೆ ಸಲ್ಲಿಸಾದು ಇನ್ನು ಬಾರಿ ಪವಿತ್ರವಾದ ದಿನ ಮಿಥುನ ಸಂಕ್ರಮಣ ದೇವರನ ಸತ್ಯನಾರಾಯಣ ಪೂಜೆ ಆಂಡು ಪ್ರಸಾದನೆ ನೆತ್ತಂಬೋದು ಪ್ರಸಾದ ಮಾತ ಗೆತ್ತುಗೊರಿಯರು ಅಂಚನೆ ಬಾರಿ ಶೋಕದ ಭಟ್ರನ ಒಣಸ ಆಂಡು ಇನಿ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಒಂಜಿ ಸಂದರ್ಭ ವಿವೇಕನ್ನೆ ಸುರೇಶ್ ಚೌಟೇರು ಮಾತಾ ಕಮಿಟಿದಾಗುಲ್ಲ ಅನುಮತಿ ಕೊಡ್ತೇರು ಯಾನು ಈ ಬಿಲ್ಡಿಂಗ್ ಓಪನಿಂಗ್ ಇದ್ದ ಟೈಮ್ಲ 2017-3
ಬೈದಿತ್ತೆ ಅಲ್ತವಕ್ಕ ಕೆಲವು ಫಂಕ್ಷನ್ಗೆ ಅನುಮೂಲ ಅಟೆಂಡ್ ಆತೆ ಈ ಒಂಜಿ ಕಾರ್ಯಕ್ರಮ ಬರೋಡೊಂದು ಬಲ್ಯಗುತ್ತು ವಿವೇಕ್ ಶೆಟ್ರು ಈಗ ಒಂಜಿ ತಿಂಗಳು ತುಂಬೆ ಬಂತೀರು ಅಲ್ತವಕ್ಕ ಆರು ಎಂಕಲ್ನ ವಿವೇಕ್ ಶೆಟ್ರನ ಬಗ್ಗೆ ಬಂದ್ಬಿಟ್ಟಂದ ಆರು ಅಧ್ಯಕ್ಷ ರೂಪನಾಗ ಯಾನು ಬಂಡ್ಸಂಗೋಡು ಆ್ಯಕ್ಟಿವ್ ಆದ ಕೆಲಸ ಮಲ್ಪರ ಶುರು ಮಾಡಿದೀನಿ ಆರು ಮುಂಬೈ ಬಂಡ್ ಸಂಘದ 75ನೇ ವರ್ಷದ ಸಂಭ್ರಮಾಚರಣೆ ನೀಡಿ ಆರು ಅಧ್ಯಕ್ಷ ಆದಿತ್ತೇರು ಆ ಟೈಮ್ ಆರು ಬಿತ್ತು ದಿನ ಎಜುಕೇಷನ್ಗೆ ಒಂಜಿ ಬಿಲ್ಡಿಂಗ್ ಶಂಕುಸ್ಥಾಪನೆ ಆತಿನ ಇನಿ ಭಾರಿ ಕುದರಡು ಅವು ಕೆಲಸ ಮಲ್ತೊಂದುಂಡು ಹೈಯರ್ ಎಜುಕೇಷನ್ ಕುರ್ಲಾಡು ಅಂಚನೆ SM ಶೆಟ್ಟಿ ಕಾಲೇಜ್ ಇಲ್ಲ ಆರು ಚೇರ್ಮ್ಯಾನ್ ಆದ ಮಸ್ತ್ ಕೆಲಸ ಮಲ್ತೀರು ಅರೆ ಆರು ಎಂಕಲ್ನ ಮಾರ್ಗದರ್ಶಕರು ಎನ್ನ ಗುರು ಎಂಕ್ ಮಾತವಿದುಟ್ಲಾರು ಸಪೋರ್ಟ್ ಮಲ್ದಿನಾರು ಇನಿ ಈ ಒಂದು ಕಾರ್ಯಕ್ರಮ ಭಾಗವಹಿಸಿ ಭಾರಿ ಸಂತೋಷ ಆಪುಂಡು ಮೂಲು ಈ ಒಂಜಿ 25 ವರ್ಷದ ಕಾರ್ಯಕ್ರಮ ಆವಡುಂದಂಡ ನೆತ್ತ ದುಂಬು ಮಸ್ತ್ ಅಧ್ಯಕ್ಷರನಗಲು ಕೆಲಸ ಮಲ್ತದು ಈತ್ ಸ್ಟ್ರಾಂಗ್ ಆದ ಈ ಉಲ್ಲಾಲ ಬಣ್ಸೋನು ಕಟ್ಟದೇರು ಐಟ್ ದಿವಂಗತ ಮಹಾಬಲ್ ಶೆಟ್ಟುಲ್ಲೇರು ಜಯರಾಮ್ ಶಾಂತಿರಂತೂ ಆರ್ಲ ಎಂಕಲ್ ಒಂಜಿ ಫೆಡರೇಷನ್ದ ಮಾರ್ಗದರ್ಶಕರು ಪ್ರತಿ ಮೀಟಿಂಗ್ ಬರ್ಬೇರು ಡಾಕ್ಟರ್ ಜಯರಾಮ್ ಶೆಟ್ರು ಚಂದ್ರಸಡ್ಡೆ ಅಂತೆಲ್ಲ ಭಾರಿ ಆತ್ಮೀಯರು ನಮ್ಮನ್ನ ರವೀಂದ್ರ ಶೆಟ್ರುಲ್ಲ ಉಳಿದೊಟ್ಟು ಆರ್ಲ ಎಂಕಲ್ನ ಫೆಡರೇಷನ್ದ ದಾನಿಲ್ಲ ಬೊಕ್ಕ ಪ್ರತಿ ಮೀಟಿಂಗ್ಲಾರು ಅಟೆಂಡ್ ಆಪೇರು ಜಿತೇಂದ್ರ ಶೆಟ್ರುಲ್ಲ ಆ್ಯಕ್ಟಿವ್ ಆದ ಪಾರ್ಟಿಸಿಪೇಟ್ ಮಲ್ತೊಂತೇರು ಇತ್ತ ಸುರೇಶ್ ಚೌಟೇರು ಪ್ರತಿ ಮೀಟಿಂಗ್ ಬರ್ಪೇರು ಗಟ್ಟಿದೊಂದು ಜವನೆ ಈಗಲೇ ಯಾರು ಬರ್ತೀನಿ ನನ್ನ ಭಾರಿ ಖುಷಿ ಯಾರು ನೋಟ್ಟು ಈ ಚೌಟೇರ್ನಾಗ ಮತ್ತು ಕೆಲವು ಬರ್ಪೇರು ಕೆಲವು ಜನಕ್ಕೆ ಫೆಡರೇಷನ್ದ ಶಕ್ತಿ ರವೀಂದ್ರನ್ನೇ ಅಲ್ಲೇರು ಫೆಡರೇಷನ್ದ ಶಕ್ತಿದಾದ ಬಂದಾಗ ಇಡೀ ವರ್ಲ್ಡ್ ಹಿಡಿತಿನ ಬಂಟೇರು ಒಟ್ಟುಗಾದ ನಮ್ಮ ಉಡುಪಿಡ ಒಂಜಿ ನಮ್ಮ ಶಕ್ತಿ ಪ್ರದರ್ಶನ ಮಲ್ತ ರಡ್ಡದಿಂತ ಕಾರ್ಯಕ್ರಮ ಒಂದು 75,000 ಜನ ಒಟ್ಟುಗಾಯರು ಐಟ್ ಪಾಪದೆ ಮಲ್ಲೆ ಆಯಂಬೆಂದ ಪೂರಾ ಜನಲ್ಲ ಪೂರಾ ಫೀಲ್ಡ್ದ ಕುಲ್ಲಗ ಜೋಕುಲು ಸ್ಪೋರ್ಟ್ಸ್ ಮಾತ್ರ ಪಾರ್ಟಿಸಿಪೇಟ್ ಮಲ್ತೇರು ನಮ್ಮ ಒಂಜಿ ಉಡುಪಿಡು ಮಾರ್ಚ್ ಪಾಸ್ಟ್ ಮಲ್ದಿನ ಅವು ಇತಿಹಾಸ ಆತನು ಅವು ಇತ್ತೆಲ್ಲ ತೂಯಿನ ಸರಿ ತೂಕಂತ ಬಂದಿನ ಒಂಜಿ ಕಾರ್ಯಕ್ರಮ ಆತನು ನಮ್ಮ ಮಾತೆಲ್ಲ ಒಟ್ಟುಗಿತ್ತಿನ ಮಾತ್ರ ನಮ್ಮ ಶಕ್ತಿ ಇತ್ತ ಸಂಘ ಸಂಸ್ಥೆ ಒಟ್ಟು ಮಲ್ಪನ ದೇವಣ್ಣ ಇತ್ತ ಬೊಂಬೈ ಎಂಗೆಲ್ಲ ಭಾರಿ ಲಾಯ್ಕುನು ಬೊಂಬೈ ಬಂಡ್ ಸಂಘ ಇತ್ತ 100 ವರ್ಷ ಮುಟ್ಟ ಬತ್ತನು ಬೊಂಬೈ ಬಂಡ್ ಸಂಘ ಒಳ್ಳೆ ಒಂಜಿ ನಂಬರ್ ಬಂಡ್ ಸಂಘ ಇನ್ನಿತ್ತೆ ನಮ್ಮ ಪ್ರತಿ ಏರಿ ಒಳ್ಳಿತೆ ಚಂದ್ರಸನ್ನೆಲ್ಲಿರು ಮೂರು ಎಂಗಲಾರು ಫೆಡರೇಷನ್ದ ಆಫೀಸ್ ಬೇರಾರು ಉಡುಪಿಡ ಏನಂಚಿನ ಆ ಕಾರ್ಯಕ್ರಮಡು ಕಲ್ಚರಲ್ದ ಕಂಪ್ಲೀಟ್ ಜವಾಬ್ದಾರಿಗಿತ್ತೊಂದು ಇತಿಹಾಸ ನಿರ್ಮಾಣ ಮಲ್ದೇರು ಅವತ್ತಂದೆ ಮರಣಿ ಬಂಟ್ವಾಳದ ಕಾರ್ಯಕ್ರಮಗಳು ಎಂಗಲಿ ಮತ್ತು ಸನ್ಮಾನ ಮಲ್ದೇರು ಭಾರಿ ಒಂಜಿ ಎಡ್ಡೆ ಸಂಘಟಕ ಯಾರು ಭಾರಿ ಜನಕಲಿ ಸ್ಪಂದನೆ ಕುರ್ಪಿನಾರು ಮಾತಾ ಜನಕಲಿ ಪತ್ತೊಂದು ಪೂಪಿನಾರು ವಿಷಯ ಈತೆ ಲೀಡರ್ ಐನೆ ಯಾನ್ ಲೀಡರ್ ಯಾನ್ ನಾಯಕೆ ಎನ್ನ ಪಿರೋಡ್ ಮಾತೆಲ್ಲ ಬರೋಡು ಬಂಡ ಎರಲ ಬರ್ಪುಜೇರು ನಮ್ಮ ಮಾತೆರನ್ನು ಒಟ್ಟು ಮಲ್ತೊಂದು ಪೋಂಡ ಆಕಲ್ಲ ಪಿರೋಡ್ ಪೋಂಡ ಅಂಡ ಮಾತಾ ಜನಕಲ್ಲ ಬರ್ಪೇರು ನಮ್ಮ ಸ್ವಾಭಿಮಾನದ ಹಾಕಲು ಬಂಟೇರು ಏರ್ಲ ಬಂಗು ಏತ್ ಬಂಗು ಹೊಡಿತಲ್ಲ ಅಕಲ್ನ ಒಂಜಿ ಗೌರವ ಅಕಲ್ನ ಒಂಜಿ ಮರ್ಯಾದೆ ನಕುಲು ದಿವೊಂದು ಬದುಕು ನಕುಲು ಯಾನು ಉಪದ್ರ ಮಲ್ತಾಯನ್ ದೇವರ್ನಾಗ ಯಾನ್ ಬಯ್ಯದ ಕಾರ್ಯಕ್ರಮ ಬರೋಡುತ್ತು ಬಯ್ಯಡ್ ಪದ್ಮಶಾಲಿ ಸಮಾಜದಾಗಲ್ಲ ಬಂಡ್ಸಂಗೋಡೆ 50ನೇ ವರ್ಷದ ಕಾರ್ಯಕ್ರಮ ಮುಂಬೈಡ್ ಮಾತಾ ಸಮಾಜದಾಗಲ್ಲ ಪ್ರತಿ ಊರಿಲ್ಲ ನಂಗೆ ಸ್ಪಂದನೆ ಕೊರ್ಪಿನವನು ಐಗೆ ಬಯ್ಯಡ್ ಪೋಡೆ ಎತ್ತನು ಐಗಾತ್ರ ನಾನು ನಿಕಡ ಮಾತಾ ಕ್ಷಮಕ್ಕೆ ಎಂದು ಪ್ರಸಾದ ನಡಪಂಡೆ ಯಾನ್ ಬತ್ತಿನದಾಗ ಒಂದು ಅದೆಲ್ಲ ವ್ಯವಸ್ಥೆ ಮಲ್ಪಲೇನು ಈಗ ಭಾರಿ ಶೋಕದ ಇನಾಗ್ರಲ್ ಫಂಕ್ಷನ್ ನಾನು ಕಲ್ಚರಲ್ ಫಂಕ್ಷನ್ ಬಂದಾಗ ನಂಗೆ ಮಾತಿರಲ್ಲ ಖುಷಿ ಕುರ್ಪಿನಂಚಿನ ಒಂದು ಕಾರ್ಯಕ್ರಮ ಅವನು ಬಚ್ಚಿರ ಬಜ್ಜೆದೊಟ್ಟು ದೇವಸ್ಥಾ ಕಾರ್ಯದಲ್ಕ ಅವನು ನಮ್ಮ ಇನ್ನು ಉದ್ಘಾಟನೆ ಬಯ್ಯಮುಟ್ಟ ನಡಪನಂಚಿನ ಕಾರ್ಯಕ್ರಮ ಭಾರಿ ಪೊರ್ಲೂಡು ನಡಪಾಡೆ ನೆಟ್ಟು ದಾನಿಲ್ ನಕುಲು ಎಪ್ಪಲ ದೇವಿರಿಂದ ನಂಪನ್ಪ ಶಶಿ ಮನ್ಮೋಹನ್ ಶೆಟ್ರು ಎಂಕಲ್ನ ಬಂಡ್ ಸಂಘದ ಅಧ್ಯಕ್ಷರು ಮುಂಬೈದ ಅರ್ನ ಪುದರ್ಡು ಕಾಲೇಜಲ್ಲಿ ಉಂಡು ಯಾರು ಒಡೆಲ್ಲ ಕಾರ್ಯಕ್ರಮ ಪೋಪುಜೇರು ಭಾರಿ ಕಮ್ಮಿ
ಅವ್ರು ವಿವೇಕಾನಂದ ಬಾರಿ ಕಾಸು ಜನ ಅಂಚಾರಿ ಇಟ್ಟದ್ರ ಅವ್ರಿ ನೀ ಬೈದೇರಿ ಬಯ್ಯ ಬರ್ರಲ್ಲಿರಿ ಬೊಕ್ಕ ಸೀತಮ್ಮ ಐತಪ್ಪ ಶೆಟ್ರನ್ನ ಮಗೆಯಾದ ವಿವೇಕ್ ಶೆಟ್ರನ್ನ ಕೊಡುಗೆ ಉಂಡು ಮೂಲ ಮಸ್ತ್ ಮಲ್ಲ ಕೊಡುಗೆ ಉಂಡು ಪದ್ಮನಾಭ ಪೈಡೇರ್ನ ಕೊಡುಗೆ ಉಂಡು ಸುರೇಶ್ ಚೌಟೇರ್ನ ಕೊಡುಗೆ ಉಂಡು ದಾನಿಲ್ನಕಲ್ಲು ಇಜಿಂದಂಡ ಊಲ ಮಲ್ಪರ ಸಾಧ್ಯಜಿ ನಾವು ಮಾತೇರ್ಲ ಬಂಟೇರು ಒಟ್ಟು ಗುಪ್ಪುಗ 25 ವರ್ಷ ಹತ್ತು ನಾನು 100 ವರ್ಷ ಒಂದು ಆಚರಣೆ ಆಡು ಬಲ್ಯಗುತ್ತು ವಿವೇಕ್ ಶೆಟ್ಟಿ ನಂಚಿನ ಸುರೇಶ್ ಚೌಟೇರ್ ನಂಚಿನ ವ್ಯಕ್ತಿಲ್ನ ನೇತೃತ್ವ ಉಪ್ಪಡು ಸದಾ ಪಂಡದು ಈಗೆಲ್ಲ ಮಾತಾಡಲ್ಲ ಯಾನಂಜಿ ಆಶೀರ್ವಾದಕ್ಕೆ ಎಂದು ಯಾನ 2 ಪಾತ್ರ ಮುಕ್ತ ಅಲ್ಪ ನಮಸ್ತೆ. ಸುಲ್ಮೇಲು ಐಕಳ ಹರೀಶ್ ಶೆಟ್ರಿಗೆ ಆತ್ಮೀಯ ಬಂಧುಲೆ ನಮ್ಮ ವೇದಿಕೆಡು ಕುಡೂರಿ ಬಿಂಡೆವಲ್ಲಿ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರು ಅರ್ನ ಅಧ್ಯಕ್ಷೀಯ ಅವಧಿಗೆ ದುಂಬುಲ ಆ ಸಂಘದ ಸ್ಥಾಪನೆ ಆಯ್ನೆಡ್ದಿಂಚ ಇನಿಮುಟ್ಟ ಆ ಸಂಘದ ಸಾರಥ್ಯನು ಬಹಳ ಅರ್ಥಪೂರ್ಣವಾದ ದುಂಬುಕೊನ್ನದು ಒಂಜಿ ಬಂಟರ ಸಂಘ ವಾ ಮಾದರಡಿ ಉಪ್ಪೋಡು ಪಂಡಿದು ಬಹುಶಃ ಜಗತ್ತದ ನಮ್ಮ ಏತು ಸಂಘಟನೆರುಲ್ಲ ಐಕ್ ಮಾತ ಮಾದರಿಯಿಂದ ಪನ್ಪರಂಚಿನ ರೀತಿ ತೋಜಾದ ಕೊರ್ನಾರು ಇನಿ ಅತ್ಯಂತ ಹೆಚ್ಚು ವಿದ್ಯಾರ್ಥಿ ವೇತನ ಬೊಕ್ಕ ಅಶಕ್ತ ಬಂಧುಲೆಲೆಗೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಓಲು ಹೆಚ್ಚಿಗೆ ಸಹಾಯ ತಿಕ್ಕೊನ್ನದು ಪಂಡ ಅವು ಬಂಟ್ವಾಳ ಬಂಟರ ಸಂಘದ ಮುಖಾಂತರ ಅಂಚಿನ ಒಂಜಿ ವಿಸ್ತಾರವಾಯಿನ ಅಂಚಿನ ವ್ಯಾಪ್ತಿದ ಪ್ರದೇಶಡ್ಲ ಕಟ್ಟ ಕಡೆತ ನಮ್ಮ ಸಮಾಜದ ಬಂಧುಲೇನು ಬಾರಿ ಮುಟ್ಟೋಡು ತೂದು ಅಕಲ ಪ್ರತಿ ಕೆಲಸ ಕಾರ್ಯಗಳ ತಾಂಗ್ ಕೋರ್ಪುನಾರು ಇನಿ ಚಂದ್ರಾಸಣ್ಣೆ ಒಂಜಿ ಕಾರ್ಯಕ್ರಮ ಮಲ್ತಿರಂದಾಂಡ ಅವು ಒಂಜಿ ವಿಭಿನ್ನತೆ ಉಪ್ಪುಂಡು ಐಟ್ ಒಂಜಿ ಶ್ರೇಷ್ಠತೆ ಉಪ್ಪುಂಡು ಐನಾರು ತೋರಿಕೆಗೆ ಮಲ್ಪುನೆತ್ತಾರು ಮನಸ್ಪೂರ್ವಕವಾದ ಮಲ್ಪುನಂಚಿನಾರು ಆ ಕಾರ್ಯಕ್ರಮಕ್ಕೆ ಎತ್ತುಂಡಲ ಆರನ್ನ ಮಾರ್ಗದರ್ಶನ ಕೊರ್ದು ಆ ಕಾರ್ಯಕ್ರಮದ ಶ್ರೇಯಸ್ಸು ತನ್ನ ಒಂದು ಪನ್ಪಂಚಿನ ರೀತಿಡು ಮಾತೆರಿಗಳ ಪುಗೇಲು ಕೊರ್ಪುನಾರು ಅರೇನು ಬಹಳ ಕೈತಲ್ದ ತೂತನ ನಮ್ಮ ಮಾತ ಉಳ್ಳಾಲ ವಲಯ ಬಂಟರ ಸಂಘದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಆರ ಒಂಜಿ ಮಾರ್ಗದರ್ಶಕರಾದ ಉಪ್ಪುನಾರು ಅರೆಗೆ ನಮ್ಮ 14 ಗ್ರಾಮದ ಪರವಾದ ಒಂಜಿ ಕಿಂಚಿತ್ ದಾಂಡಲ ಒಂಜಿ ಸನ್ಮಾನ ಮಲ್ಪೋಡು ಅಂಚಿತ್ ಒಂಜಿ ಆಶಯನ ದೀತ ದಯಮಲ್ತದು ಆ ಒಂಜಿ ಸನ್ಮಾನಗೂ ನಮ್ಮ ಸಂಘಟಕರು ತಯಾರು ಮಲ್ಪೋಡು ಅಂತ ಏನೊಂದಿಲ್ಲ. ಅಧ್ಯಕ್ಷರು ದುಂಬತ್ತದು ಈ ಒಂಜಿ ಸನ್ಮಾನವನ್ನು ನಡಪಾದ ಕೊರಡು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ದೈವ ದೇವಸ್ಥಾನದ ಒಟ್ಟುಗೂ ಜಾತಿ ಸಂಘಟನೆಗೆ ಮಾತ್ರ ತಂದೆ ಮಾತಾ ಸಮಾಜದ ಬಂಧುಲಲ ಪ್ರೀತಿಗೆ ಪಾತ್ರರಾತನಾರು ಆರೊಂಜಿ ಉದ್ಯಮಿಯಿಂದ ಪನ್ಪನೆಲ್ಲ ಹೆಚ್ಚಿಗೆ ಅದು ஒரு ಆದರ್ಶ ಕೃಷಿಕೆಯಿಂದ ಪನೊಲಿ ಅರ್ನ ತೋಟಡು ವಿನೂತನವಾಯಿನಂಚಿನ ಕೃಷಿ ಪ್ರಯೋಗದ ಮಲ್ತದು ಐಟಾರು ಯಶಸ್ವಿ ಆತನಾರು ಆರು ಉದ್ಯಮಿ ಆದ ಕೃಷಿಕೆ ಆದ ನಂಗೆ ಮಾತೆರೆಗಳ ಮಾದರಿ ಆತನಾರು ಅರೇನು ನಮ್ಮ 14 ಗ್ರಾಮದ ನಮ್ಮ ಸಮಾಜದ ಬಂಧುಗಳ ಪರವಾದ ನಮ್ಮ ರಜತ ಸಂಭ್ರಮದ ಈ ವೇದಿಕೆಡು ಸಂತೋಷಪೂರ್ವಕವಾದ ಗೌರವ ಮಲ್ಪೆರೆ ನಂಗೆ ಮಾತ ಹೆಮ್ಮೆ ಒಂದುಂಟು ಅರ್ನ ಜೀವನಡು ನನಲಾತ ಸಮಾಜ ಸೇವೆ ಮಲ್ಪೆರೆ ಭಗವಂತೆ ಶಕ್ತಿ ಕೊರ್ಪಣದ ಒಟ್ಟುಗೂ ಆರೋಗ್ಯಪೂರ್ಣವಾಯಿನ ಬದುಕನ್ನು ಕೊರ್ದು ದುಂಬತ್ತಿಗೆ ನಮ್ಮ ಸಮಾಜಗಾರನ ನನಲಾತ ಸೇವೆ ತಿಕ್ಕುಲೆ ಕಾವಡ್ ಪನ್ಪಿನವು ನಮ್ಮ ಮಾತೇನಲ್ಲ ಆಶಯ. ಇತ್ತೆ ನಮ್ಮನ್ನು ಉದ್ದೇಶಿಸಾದ ಮೋಕ್ಯದ ರೆಡ್ಡು ಪಾತ್ರೆಡು ಪಂಡದ ಚಂದ್ರಾಸಣ್ಣದ ವಿನಂತಿ ಮಲ್ತಂದಲ್ಲ. ರಜತ ಸಂಭ್ರಮ ಒಂಜಿ ಸಂಘ ಅತ್ತಂಡ ಸಂಸ್ಥೆಗೆ ಒಂಜಿ 25 ವರ್ಷ ಆಪಿನ ಬಂಡ ಅವು ಎಲ್ಲ ಸಮಯ ಅತ್ತು ಆಣಿದನೊಟ್ಟು ಈ ಸಂಘನ ಪುಟ್ಟುಪಾಡ್ಪಾದ ಆನೆ ಇನಿಡ್ದು ಮುಟ್ಟ ನಮ್ಮ ಸಮಾಜದ ಏಳಿಗೆಗೆ ಬೋಡಾದು
ನಮ್ಮ ಸಮಾಜದ ಜನಕುಲಿನ ಅಭಿವೃದ್ಧಿಗೆ ಬೋಡಾದು ನಿರಂತರವಾದ ಕೆಲಸ ಕಾರ್ಯಗಳು ಮಲ್ತಿನ ಆಣಿದ ಅಧ್ಯಕ್ಷರಿಡ್ದು ಇತೊರ್ತು ಮುಟ್ಟದ ಅಧ್ಯಕ್ಷರನಕಲು ಪದಾಧಿಕಾರಿನಕಲು ಸದಸ್ಯರಕಲು ಮಾತರೆಗಲ ಯಾನು ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಪರವಾದ ಅಭಿನಂದನೆ ಬೊಕ್ಕ ಕೃತಜ್ಞತೆಯನ್ನು ಸಲ್ಲಿಸಾವೆ. ಬೊಳ್ಳೆಗೊತ್ತು ವಿವೇಕನ್ನೇ ಈ ಸಂಭ್ರಮದ ಅಧ್ಯಕ್ಷರು. ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ನಿವೇಶನ ಆದ ಕಟ್ಟಡ ಮಲ್ಪೋಡು ಒಂದು ಪಂಪಿನ ಸಂದರ್ಭ ಇಂಕ್ಲು ಬೊಂಬಾಯಿಗೆ ಪೋದುತ್ತ ಎಂಕ್ಲಿಗೆ ಏರ ವಿವೇಕಾನಂದ ಪುದರ್ ಪಂಡರು ವಿವೇಕಾನಂದ ಆಫೀಸ್ಗೆ ಪೋಯ ಅರ್ಣ 2ನೇ ಫ್ಲೋರ 3ನೇ ಫ್ಲೋರ್ದ ಅನ್ನ ಆಫೀಸ್ ಇತ್ತಂಡು ಎಂಕಲ ಕಾರು ಅರ್ನ ಬಿಲ್ಡಿಂಗ್ ತಿರುತುಬೋದು ಅಂತನಾಗ ಒಂಜಿ ಜನ ಬತ್ತು ಅಂತುಂಡು ಎಂಕ್ಲು ನೆತ್ತೊಂದು ಪೋಯಾರೆ ಎಂಕುಲು ಏರಂದು ದಾದಂದು ಗೊತ್ತುಜ್ಜಿ ಆ ಸಂದರ್ಭಡು ಎಂಕ್ಲನ ಕೊಲ್ಲಾದು ಭಾರಿ ಶೋಕದ ಒಂಜಿ ಬಾಜೇಲ್ದ ವ್ಯವಸ್ಥೆಯನ್ನು ಕೊರ್ದು ಒಂಜಿ ಮಲ್ಲ ಮಟ್ಟದ ದುಡ್ಡು ಕೈಟ್ ಕವರ್ಡು ಪಾರ್ದು ಕೊರ್ದು ಎಂಕ್ಲನ ಬಿಲ್ಡಿಂಗ್ದ ತಿರ್ತು ಮುಟ್ಟ ಬತ್ತದು ಎಂಕಲ್ನ ಕಾರದ ಬಾಕಿಲನ್ನು ದೆತ್ತದು ಎಂಕ್ಲನ ಕೊಲ್ಲಾದು ಆಣಿದ ಮಲ್ಲ ಮತ್ತ ಕೊರ್ದು ಕಡಪದಿನ ವ್ಯಕ್ತಿ ಇನಿ ನಮ್ಮ ಈ ರಜತ ಸಂಭ್ರಮದ ಅಧ್ಯಕ್ಷರು. ಅದರ ಬಗ್ಗೆ ನಂಗೆ ಮಾತೆರಳ ಗೊತ್ತುಂಡು. ಈ ಭವನ ಇನ್ನು ಈ ಮಟ್ಟೋಡು ಬುಳೆದು ಈ ಹಂತೋಡು ಆವೋಡ್ದಂಡ ಪ್ರಮುಖ ಕಾರಣನೇ ಆರು ಅರೆಗೆ ಯಾನು ಅಭಿನಂದನೆ ಸಲ್ಲಿಸ ಒಂದು ಈ ನಮ್ಮ ಸಂಘದ ಸುರೇಶನ್ನೇ ಸಂಘನು ಕಟ್ಟಿ ನಡೆದು ಬೊಕ್ಕ ಈ ಭಾಗದ ಈ ಸಂದರ್ಭದ ಈ ಅವಧಿದ ಅಧ್ಯಕ್ಷರಾದ ಇದು ಪೊರ್ಲದ ಒಂಜಿ ಕಾರ್ಯಕ್ರಮನು ಅರಣ ನೇತೃತ್ವಡು ಆವೊಂದುಂಡು ಅರೆಗಲ ಅಭಿನಂದನೆ ಸಲ್ಲಿಸ ಒಂದು ಇನಿ ಕಾಂಡೆ ಧಾರ್ಮಿಕ ಕಾರ್ಯಕ್ರಮ ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಸಮಾಜದ ಜೋಕುಲೆಗ್ ಅಕಲಕಲ ಶಾಲಾ ಕಾಲೇಜುಡು ವೇದಿಕೆ ಖಂಡಿತವಾದಲ ತಿಕ್ಕೊಂಡು ಆಂಡ ನಮ್ಮ ಸಮಾಜದ ಈ ಒಂಜಿ ಭವನಡು ನಮ್ಮ ಆಯ್ನ ಇಲ್ಲಡು ನಿಕೊಳೊಂಜಿ ಅವಕಾಶ ಮಲ್ತು ಕೊಡ್ತಿದ್ದಾರೆ ಅಕಲ್ನ ಪ್ರತಿಭೆನು ಈ ವೇದಿಕೆಡು ಮಲ್ತು ತೋಜ್ಪಾವನ ಗುರುತಿಸವನಂಚಿನ ಕೆಲಸ ಮಲ್ತಾರೆ ಐಕ್ಯ ಬೋಡಾದ ಯಾನ ನಿಖಿಲ ಕೃತಜ್ಞತೆ ಸಲ್ಲಿಸ ಒಂದು ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡ್ದು ಬರೊಂದುಂಡು ಬಯ್ಯದ ಕಾರ್ಯಕ್ರಮಲ ಯಶಸ್ವಿಯಾದ ನೆರವೇರಡು ವೇದಿಕೆಡು ಅಕಲ್ನ ಪ್ರತಿಭೆನ ತೋಜ್ಪಾವನಂಚಿನ ಈ ಕಾರ್ಯಕ್ರಮ ಆ ಜೋಕ್ಲೆಗೆ ಮಾತೆರ್ಗಲ ಶುಭಾಶಯನು ಕೋರೊಂದು ನನದುಂಬುಗುಲ ಈ ಉಳ್ಳಾಲ ವಲಯ ಎಂಕಲ್ನ ಬಂಟ್ವಾಳ ತಾಲೂಕುದ ನೆರೆ ಒತ್ತ ಒಂಜಿ ಸಂಘ ಈ ಸಂಘ ನಿರಂತರವಾದ ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರಡು ನಿಖುಲ್ ಮಲ್ಪನ ಕಾರ್ಯಕ್ರಮದ ಒಟ್ಟಿಗೆ ಎಂಕುಲುಪ್ಪುವ ಜಾಗತಿಕ ಬಂಡ್ ಸಂಘದ ಅಧ್ಯಕ್ಷರು ನಮ್ಮ ಹರೀಶ್ ಅಣ್ಣನ ಒಂಜಿ ಆಸೆ ಉಂಡು ಜಗತ್ತುಪ್ಪುನ ಪ್ರತಿಯೊಂಜಿ ಬಂಡ್ ಸಂಘ ನೆತ್ತಾಡಿಟ್ಟು ಇತ್ತೊಂದು ಎಡ್ಡೆಡ್ಡೆ ಸಮಾಜಮುಖಿ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಬರಡು ಎಂಕ್ಲೆಡ್ದು ವಾರಿತ ಸಹಕಾರ ಮಲ್ಪರೆ ಸಾಧ್ಯತೆ ಉಂಡ ಐನ್ ನಿರಂತರವಾದ ಮಲ್ತೊಂದು ಬರ್ಪಿನಂಚಿನ ಶಕ್ತಿನ ನಂಗೆ ನಮ್ಮ ಮಾತೆರ್ಲು ನಮ್ಮೊಂದು ಬೈದಿನಂಚಿನ ದೈವದೇವರಗಳು ಕೊರಡು ಪಂಪಿನ ಆಶದ ಒಟ್ಟಿಗೆ ಏತೋ ನಮ್ಮ ಸಮಾಜದ ಆರ್ಥಿಕವಾದ ತೊಂದರೆತ್ತಿನ ಜನಕುಲೆಗ್ ಇಲ್ಲು ಕಟ್ಟದ ಕೊರ್ಪುನಂಚಿನ ವ್ಯವಸ್ಥೆ ಆಂಡು ಐತ ಒಟ್ಟಿಗೆ ವಿದ್ಯಾರ್ಥಿಗಳಿಗೆ ಅಕಲಿಗೆ ಕಲ್ಪರೆ ಕಷ್ಟ ಇತ್ತಿನ ಅಕಲಿಗೆ ಕಲ್ಪರೆ ಸಹಾಯ ಮಲ್ಪನಂಚಿನ ವ್ಯವಸ್ಥೆ ಆವೊಂದುಂಡು ಐತ ಒಟ್ಟಿಗೆ ಏತೋ ಮದುವೆ ಆ ಒಂದೇ ಆರ್ಥಿಕವಾದ ತೊಂದರೆತ್ತಿನ ಜೋಕಲಿಗೆ ಅಂಚಿನ ವ್ಯವಸ್ಥೆಲು ಆವೊಂದುಂಡು ಐತ ಒಟ್ಟಿಗೆ ಬೇತೆ ಬೇರೆ ತಿದ್ರಿತ ಸೀಕು ಸಂಕಟಲು ಮುಖ್ಯವಾಯಿನ ಕ್ಯಾನ್ಸರ್ ದಂಚಿನ ಕಿಡ್ನಿ ಫೇಲ್ಯೂರ್ ದಂಚಿನ ಮಲಮಲ್ಲ ಸೀಕಲಿಗೆ ತೊಂದರೆ ಇಡುತ್ತದೆ ಆರ್ಥಿಕವಾದ ಕಷ್ಟ ಉಡ್ತಿನ ಅಕಲಿಗೆ ಮಲ್ಲ ಸಹಕಾರ ಮಲ್ಪನಂಚಿನ ಕೆಲಸ ಜಾಗತಿಕ ಬಂಡ್ ಸಂಘದ ಹರೀಶಣ್ಣನ ನೇತೃತ್ವ ಆವೊಂದುಂಡು ಇನಿ ಜಾಗತಿಕ ಬಂಡ್ ಸಂಘದ ಒವೇ ಒಂಜಿ ಆರ್ಥಿಕವಾದ ವ್ಯವಸ್ಥೆ ಅಲ್ಪ ಇಜ್ಜಿ ಆರು ದೂರದ ಬೊಂಬಾಯಿಡು ಅರೆ ಗೊತ್ತುತ್ತಿನಕ್ಲಡ ನಟ್ಟದು ಪಟ್ನಂಚಿನ ಈ ಮಾತು ಕಾರ್ಯ ಅರಣ ಕಾಯ್ದು ಆವೊಂದುಂಡು ದುಂಬದ ದಿನೊಟ್ಟು ಒಂಜಿ ಬಾರಿ ಪೊರ್ಲುದ ಮುಳುಕಿದ ನಮ್ಮ ಜಾಗತಿಕ ಬಂಡ್ ಸಂಘದ ಜಾಗಡು ವಿಶ್ವ ಬಂಟರ ಭವನ ತರೆದಿರ್ತದೆ ಉಂತುದು ಲೋಕಾರ್ಪಣ ಆಯರೆ ಐತ ಪಿರ ಹೊಡೆದು ಬೇಲೆ ಕಾರ್ಯ ಆವೊಂದುಂಡು ಐಕ್ ನಿಖಿಲಡ್ ಸಾಧ್ಯ ಆಪುನಂಚಿನ ಸಹಕಾರನು ಕೊರ್ಲೆ ಐಟ್ ಬರ್ಪುನ ಆದಾಯ ದುಂಬುದ ನಮ್ಮ ಸಮಾಜದ ಜನಕುಲೆಗೂ ಬೇತೆ ಬೇತೆ ರೀತಿಯ ಕಷ್ಟೊಡ್ಪುನಗಳಿಗೆ ಸಹಕಾರ ಖಂಡಿತವಾದಲ ಆಪುನು ಪಂಪಿನ ಪಾತ್ರನು ಪನಂದು ದುಂಬುದ ದಿನೊಟ್ಲ ಈ ಉಲ್ಲಾಲವಯ ನಮ್ಮ ಸಮಾಜದ ಜನಕುಲೆಗೂ ಕಷ್ಟೊಡುತ್ತಿನಕಲಿ ಸ್ಪಂದಿಸವನಚಿನ ಕೆಲಸಗಾರರು ನಿರಂತರವಾದ ಆ ಒಂದು ಬರಡ ಪಂಪಿನ ಪಾತ್ರನು ಪನೊಂದು ಅವಕಾಶಗಾದ ಒಂದಿಸ ಒಂದು ಬಯ್ಯಡ್ ಯಾನ್ ಈ ಕಾರ್ಯಕ್ರಮದ ಭಾಗವಹಿಸಿಡುತ್ತಂಡು ಬಯ್ಯಡ್ ಬಂಟ್ವಾಳ ತಾಲೂಕು ಬಂಡ್ ಸಂಘದ ಒಂಜಿ ಮಹತ್ತರವಾಯಿನಂಚಿನ ಸಭೆ ಅವು ಎನ್ನ ನೆತ್ತರೊಡುತ್ತರು ಆಪಿನದ ಹತ್ರ ನಿಖಲೆ ಮಾತಾಡಲ್ಲ ಯಾನು ವಿನಂತಿನ ಮಲ್ತಂದು ಎನ್ನ ಈ 2 ಪಾತ್ರ ಮುಗಿಪುವೆ. ನಮಸ್ಕಾರ.
ಸೋಲ್ಮೇಲು ಈ ಕಾರ್ಯಕ್ರಮ ಇತ್ತನೆ ಮುಗಿತದ ನಮ್ಮ ಸಾಂಸ್ಕೃತಿಕದ ಕಾರ್ಯಕ್ರಮ ಮಲ್ಪ ಐಕ ದುಂಬು ಇನಿ ಬಯ್ಯದ ಲೇಸಿಡ್ ಅಧ್ಯಕ್ಷರು ನಮ್ಮ ಸಮಾಜಕ್ಕೆ ಬೋಡಾಪ್ ನೆಚ್ಚಿನ ಮಾರ್ಗದರ್ಶನ ಬೊಕ್ಕ ಹಿತ ನುಡಿತ ಅಧ್ಯಕ್ಷೀಯ ಪಾತೆರ ಉಲ್ಲೇರು ಆಂಡ ಈ ಪೊರ್ತುಡು ಮಧ್ಯಾಹ್ನ ನಮ್ಮ ಸಮಾಜದ ಅನಗ್ಯ ರಡ್ಡು ರತ್ನಲು ಬತ್ತದು ಈ ಕಾರ್ಯಕ್ರಮ ಪೊರ್ಲು ಮಂತ್ ಕೊಡ್ತೇರು ಈ ಪೊರ್ತುಡು ಆರ್ಲ ಒಂಜಿ ರಡ್ಡು ಶುಭಾಶಯದ ಅಧ್ಯಕ್ಷೀಯ ನುಡಿ ಕೊರಡು ಪಂಡದು ರಜತ ಸಂಭ್ರಮದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬುಳ್ಳೆಗುತ್ತು ವಿವೇಕ್ ಶೆಟ್ಟಡ ವಿನಂತಿ ಮಲ್ತಂದುಲ್ಲ. ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಶ್ರೀ ಐಕಲ ಹರೀಶ್ ಶೆಟ್ರೆ ಅತ್ತಂದೆ ನಮ್ಮ ಪರಮ ಮಿತ್ರರೇ, ಅವೇ ರೀತಿ ಬಂಟ್ವಾಳದ ಬಂಟ ಸಂಘದ ಶ್ರೀ ಚಂದ್ರ ಶೆಟ್ರೆ, ಅವೇ ರೀತಿ ಉಳ್ಳಾಲ ಬಂಟ ಸಂಘದ ಶ್ರೀ ಸುರೇಶ್ ಚೌಟರೆ ನಮ್ಮದಾದ ಹೆಚ್ಚ ಪಾತ್ರನ ಅಗತ್ಯ ಹೆಚ್ಚಿದೆ ಬಂಡ ನಮ್ಮತ್ತೆ ಉರಿಯನೇ ವಿಷಯ ಪಾತ್ರ ತೂಡು ನಡೆದಂಡ ಒಂಜಿ ಐಕಲ ಹರೀಶ್ ಶೆಟ್ರು ಏತೋ ಸಂಘ ಸಂಸ್ಥೆ ಎತ್ತದಾಡಲ್ಲ ಆಡ ಪ್ರತಿ ಒಂಜಿ ಬಂಟೆ ಬಡವೆ ಬಂಟೆ ಮಾತಾ ಜಾಗೆಗಳಪ್ಪೋದು ಮಾತಾ ಏರಿಯಗಳಪ್ಪೋದು ಮಾತಿನೆಲ್ಲ ಕಷ್ಟ ದುಃಖ ಸಿಕ್ಕುವಾದ ಒಂಜಿ ಬಂಟರ ಸಂಘ ಐಡ್ದು ಪಾಪದಾಗಲೇ ಒಂಜಿ ಬೆನಿಫಿಟ್ ತಿಕ್ಕೊಂಡು ಬಡ್ದು ಪಾಪದೇ ಒಂಜಿ ಅಂದಾಜು ಮಲ್ದು ಅಡೆ ಬುಟ್ಟ ಮಲ್ಪುರಂಚಿನ ಒಂಜಿನ ಮಹಾಮಲ್ಲ ಮಹತ್ ಕಾರ್ಯ ಗವರ್ಮೆಂಟ್ ಮಲ್ಪಂದಿನ ಹಿಡ್ದು ಅಥವಾ ಮಲಮಲ್ಲ ನಮ್ಮ ಮಾತೃಸಂಘ ಅಥವಾ ಬೇತೇರ್ಲ ಮಲ್ಪಂದಿನ ಒಂಜಿ ಮಲ್ಲ ಕೆಲಸನು ನಮ್ಮ ಐಕಲ್ ಹರೀಶ್ ಶೆಟ್ರು ಮಲ್ದಿರೆ ಅದರ ಅಭಿನಂದನೆ ಮಲ್ಪ. ಅವೇ ರೀತಿ ಚಂದ್ರ ಶೆಟ್ಟಿ ಅಕಲ ನಮ್ಮತ್ತೆ ಬಂಟ್ವಾಳ ಬಂಟ ಸಂಘ ಭಾರಿ ಎಟ್ಟೆ ಕಾರ್ಯಕ್ರಮ ಮಲ್ತೊಂದುಂಡು ಆರು ಪಲ್ಲೆಕನೆ ಒಂಜಿ ಮಹತ್ತರమైన ಅಕಲು ಕೆಲಸ ಮಲ್ಪಟ್ಟು ಬಂಡ ಅವು ಒಂಜಿ ಮಲ್ಲ ಅಮೌಂಟು ದೇಕ್ಲಾಗಿ ನಮ್ಮ ಪೂರ ಪಾಪದಕ್ಲೆ ಎಜುಕೇಷನ್ಗೆ ಅಥವಾ ಬಾಕಿದಾಗ ಮಾತ್ರ ಕೊರ್ಪುನಂಚಿನ ಕೆಲಸ ಐನ ನಮ್ಮ ಸಾಧ್ಯ ಆಡದಾಡ ಬಾಕಿದ ಬಂಟರ ಸಂಘದ ಕುಲ್ಲ ಅಂಚನೆ ಮಲ್ತೊಂದು ಪೋಡು ಬಂಡದು ಎನ್ನ ರಿಕ್ವೆಸ್ಟ್ ಇವಾಗ ಒರಿದಿನ ಮಾತುಂಡತ್ತ ಎನ್ನ ನೆಕ್ಸ್ಟ್ ಟು ರೈಟ್ ಮಾತಾಡು. ಓಕೆ, ಥ್ಯಾಂಕ್ ಯು ವೆರಿ ಮಚ್. ಸೋಲ್ಮೇಲು ಇನ್ನಿತ ಈ ಮಧ್ಯಾಹ್ನದ ಕಾರ್ಯಕ್ರಮಕ್ಕೆ ಬತ್ತದು ಈ ಕಾರ್ಯಕ್ರಮವನ್ನು ಪುರ್ಲು ಮಂತ್ ಕೊರ್ನಂಚಿನ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷರಾಯ ನಂಚಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರಿಗೆ ನಮ್ಮ ಸಮಸ್ತ ಬಂಟ ಬಂಧುಗಳ ಪರವಾದ ರಜತ ಸಂಭ್ರಮ ಸಮಿತಿದ ಪರವಾದ ನಮ್ಮ ಪ್ರೀತಿಪೂರ್ವಕವಾದ ನಂಚಿನ ಧನ್ಯವಾದ ಕೊರಂದುಲ್ಲ. ಅಂಚಿನೆ ಪ್ರೀತಿ ಇದು ಬತ್ತದು ನಂಗೆ ಶುಭಾಶಯದ ನುಡಿಕೋರು ನಂಚಿನ ಬಂಟ್ವಾಳ ಬಂಟರ ಸಂಘದ ಅಧ್ಯಕ್ಷರಾಯ ನಂಚಿನ ಚಂದ್ರ ಶೆಟ್ಟಿ ರಂಗೋಲಿ ಮೆರೆಗಲ ನಮ್ಮ ಸಮಸ್ತ ಬಂಟ ಬಂಧುಗಳ ಪರವಾದ ಧನ್ಯವಾದ ಅರ್ಪಣೆ ಮಲ್ತಂದುಲ್ಲ. ವೇದಿಕೆಡು ಉಪಸ್ಥಿತರು ಪುನಚ್ಚಿನ ನಮ್ಮ ರಜತ ಸಂಭ್ರಮದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಬಿ ಬುಳ್ಳೆಗುತ್ತು ವಿವೇಕ್ ಶೆಟ್ರಿಗೆ ಅಂಚಿನೆ ನಮ್ಮ ವಲಯ ಸಂಘದ ಅಧ್ಯಕ್ಷರಾಯನಂಚಿನ ಸುರೇಶ್ ಚೌಟ ಕಕ್ಕೆ ಮಜಾಲ್ ಮುಕುಲೆಗಳ ಧನ್ಯವಾದ ಕೊರೊಂದು ನನ್ನ ನಡಪುರಂಚಿನ ಮಾತ ದುಂಬುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಯ್ಯದ ಸಭಾ ಕಾರ್ಯಕ್ರಮಡು ಸಮಾಜ ಬಂಧುಲು ಉಪಸ್ಥಿತರಿತದು ಪುರ್ಲಮಂತು ಕುರುಡು ಪಣ್ಪುನಂಚಿನ ವಿನಂತಿ ಸೊಲ್ಮೇಲ್. ಇತ್ತೆ ವಲಯದ 14 ಗ್ರಾಮ ಸಮಿತಿದ ಸಾಂಸ್ಕೃತಿಕ ವೈವಿಧ್ಯ ಕಾರ್ಯಕ್ರಮ ನಡೆಪೆರುಂಡು. ಸಾಂಸ್ಕೃತಿಕ ಸಮಿತಿದ ಕಾರ್ಯದರ್ಶಿಲು ಆಯ್ನಚ್ಚಿದ ರಿತೇಶ್ ಶೆಟ್ಟಿ ಕಲಪಾಡಿ ಬಾವ ಬೇರೆ ಈ ಕಾರ್ಯಕ್ರಮ ತುಂಬತ್ತೋಡು ಐಕ್ಯ ಸಂಬಂಧಪಟ್ಟದು ಆ 14 ಗ್ರಾಮದ ಸಾಂಸ್ಕೃತಿಕ ಸಮಿತಿದ ಮಾತ ಬಂಧುಲ್ಲ ತಯಾರಾದಿದ್ದು ಅತ್ಯಂತ ಕ್ಷಿಪ್ರವಾದ ನನ್ನ ದುಂಬುಗು ನಡಪೆರು ಪುನಚಿನ ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಕಾರ್ಯಕ್ರಮಕ್ಕೆ ಅನುಮಂತು ಕೊರ್ರೆ
ಅತ್ಯಂತ ಕ್ಷಿಪ್ರವಾದ ನಮ್ಮ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ನಡಪಾದ ಕೊರಡು ಪಂಡು ದಾಖಲೆಡ ಕೇಳೋದಿಲ್ಲ. ವಿಘ್ನಗಳ ಅಧಿಪತಿ ಆನೆ ಮೋನೆದ ಗಣಪತಿ ದೇವರಡ ಮನಸಾರೆ ಸುಗಿತಂದು ಅಂಚಿನಿ ಗ್ರಾಮ ನಿಲಯ ನೆಂಚಿನ ಮಾತಾ ದೈವ ದೇವನಲ ಪಾದಗ ಅಡ್ಡಬರೊಂದು ಬದಲೆ ಬಂಟರ ಸಂಘ ಉಲ್ಲಾನ ವಲಯ ಅಸೆಗೋಲಿ ನೆತ್ತ ರಜತ ಸಂಭ್ರಮ 25ನೇ ವರ್ಷದ ರಜತ ಸಂಭ್ರಮದ ಲೇಸಿಗೆ ವೈದ್ಯಂಚನ ಮಾತಿರನ್ನ ಮೋಕೆಡ ಎದುಕೊಂಡೊಂದು ಬದಲ ಇಣಿತ ಲೇಸಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸುರೂತ ನಲಿಕೆ ನಲಿಪೆರೊಲ್ಲೇರು ಸೋಮೇಶ್ವರ ಗ್ರಾಮದ ಸದಸ್ಯರು ಜೋರಾಯಿನ ಕೈ ತಾಟಿದ ಹೊರಟು ಅಕ್ಲೇನು ಮೋಕೆಡಿ ಎದುಕೊಂಡಿರುವುದು ಭಿನ್ನಯ ಮಂತಂದರು. ಸುಖೇಶ್ ಚೌಟ್ರ ನಿಂತಿನಲ್ಲ ದಯವಂತದ ಆಯಾಯ ಗ್ರಾಮದ ಸದಸ್ಯರು ನಿಖಿಲ ಸಾಂಗನ ನಮ್ಮ ಸಂಸಾರ ಪಕ್ಕದ ನಮಕ ಸಹಕಾರ ಮಾಡ್ಬಿಡೋದಕ್ಕೆ ಏನಂದಲ್ಲ
ಸಲ್ವೆಲು ಪುಟನೆ ಅಲ್ಪ ಸ್ಟೇಜ್ ಉಂಟೋಡು ಸೋಭಿಷ ಗ್ರಾಮದ ಸದಸ್ಯರಾಗ ನಮ್ಮ ಸಂಘದ ಉಪಾಧ್ಯಕ್ಷರ ಹೆಂಚಿನ ಜಗದೀಶ್ ರೈ ಬೆಲ್ವ ಬೇರೆ ನೆಂಪುದ ಕಾಣಿಕೆ ಅವ್ರದ್ದು ಕೊರಡು ಬಣ್ಣದ ಅಭಿನಯ ಮತ್ತೊಂದಲ್ಲ ಅಂಚಲಿಂದನ ತುಂಬದ ಕಾರ್ಯಕ್ರಮ ಕರ್ಪನ ಗ್ರಾಮ ಸಮಿತಿ ಉಳ್ಳಾಲ ಅವೆಡ್ದ ಪಕ್ಕ ಅರೆಕಲ ಗ್ರಾಮ ಸಮಿತಿಕಲ ರೆಡಿ ಆದಿಪ್ಪಡು 4ನೇ ಗ್ರಾಮ ಸಮಿತಿ ಕೋನಾಜ ಮುಕುಲ ತಯಾರಾದಿಪ್ಪಡು ನಿಖಲ ಪೆಂಡ್ರೈವ್ ಅವಾರ್ಡ್ ಅತ್ತನ ಫೋನ್ ಅವಾರ್ಡ್ ನಮ್ಮ ಸೌಂಡ್ ಸಿಸ್ಟಮ್ ದಲ್ತ ಆಯ್ನತ್ತ ಬೇಗ ಕಂತುಕೊಂಡೊಂದು ಭಿನಯ ಮಂತದ್ದಲ್ಲ ಸ್ವಲ್ಪಲು ಜಗದೀಶ್ ರೈ ಬೆಲ್ಮ ನನ್ನ ದುಂಬದ ನಳಿಕೆ ನಳಿಪೇರು ಬರೋದಲ್ಲೇರು ಉಳ್ಳಾಲ ಗ್ರಾಮದ ಸದಸ್ಯರನಾದ್ರು ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರತರ ಪಿರಾಗಧರ ಸುಂದರತರ ಪಿರಾಗ ಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ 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 ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ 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 ಧಮ್ಮದರಗೊಟ್ಟು ಟಮರುತಾన్ని ದಂಚಿಕೊಟ್ಟು ಅಡ್ಡ ದಿಕ್ಕುಲದಿರಡಟ್ಟು ತಾಂಡವೇಶ್ವರ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ ಮೊದಲು ತಟ್ಟು ಅಮೃತಾన్ని ಪಂಚಿಪೆಟ್ಟು ಗುಂಡೆ ಬೆಂಡಿಕೊಂಡ ಏಟು ಗುಂಡಲೇಶ್ವರ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ ಜಯ ಶಂಕರ ಜಯ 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 ಶಂಕರ ನಿಪ್ಪು ಕಣ್ಣು ಇಪ್ಪಿ ಜನವು ತಪ್ಪುನು ಕಾಲ್ಕಲ್ಯರ ಜಯ ಶಂಕರ ಶಿವ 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 ಶಂಕರ ನಿಪ್ಪುಲವು ತಿಪ್ಪಿ ಸೂಪಿ ಮಚ್ಚಿ ದಾರಿ ನಡಪರ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಶಿವಾಯ
ಕೊಡೋರ ಜೋರಾದ ಚಪ್ಪಲ ಕೊಡೋದು ಪುಟಾಣಿಲೆ ಸಲ್ಮೆಲೋ ಪುಟಾಣಿ ಬೆರಗ ಪ್ರಸಾದ್ ರೈ ಕಲ್ಲಿಮಾರ್ ಮಿತ್ತರಮೆದ ಚಾವಡಿಗೆ ಬತ್ತದ ನೆಂಪದ ಕಾಣಿಕೆ ಕೊರಡೊಂದು ಭಿನ್ನಯ ಮಂತೊಂದುಲ್ಲೆ ಸಲ್ಮೆಲೋ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರೆಗೆ ನನ್ನ ತುಂಬದ ನಲಿಕೆ ನಲಿಬೇರ ಬರೋದಲ್ಲೇರು ಹರೆಕಲ ಗ್ರಾಮ ಸಮಿತಿದಾಗಲ ಅವೆದ ಬೊಕ್ಕ ಕೋಣಜ ಗ್ರಾಮ ಸಮಿತಿದ ಸದಸ್ಯರ ರೆಡಿ ಆದಿಪ್ಪಲೆ ಅವೆದ ಬೊಕ್ಕ ಕೂಡ ಹರೆಕಲ ಗ್ರಾಮ ಸಮಿತಿದಾಗಲ ರೆಡಿ ಆದಿಪ್ಪಲೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಮರುಳನು ಮಾಡುವ ತಟವಟ ವಿದ್ಯೆಯ ಸರಕಿನ ಬುಟ್ಟಿಯ ಶಿರದೊಳಗಿರಿಸಿ ಮರುಳನು ಮಾಡುವ ತಟವಟ ವಿದ್ಯೆಯ ಸರಕಿನ ಬುಟ್ಟಿಯ ಶಿರದೊಳಗಿರಿಸಿ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕಾಡಿನ ಮೂಲಿಕೆಯು ಬೇಕಿದೆ ಪೇಳಿರಿ ನಾರ್ಬೇರು ಕಾಡಿನ ಮೂಲಿಕೆಯು ಬೇಕಿದೆ ಪೇಳಿರಿ ನಾರ್ಬೇರು ಕಾಡಿಗೆ ತುಪ್ಪ ಶೀಲಿಯು ಪುನುಗು ಸೋಂಕನು ಕಳೆಯುವ ಕಾಡಿನ ಸೊಪ್ಪು ಕಾಡಿಗೆ ತುಪ್ಪ ಶೀಲಿಯು ಪುನುಗು ಸೋಂಕನು ಕಳೆಯುವ ಕಾಡಿನ ಸೊಪ್ಪು ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಮಂತ್ರದ ಮೋಡಿದೆ ತಾಯಿತ ತಂತ್ರದ ಪಿಚ್ಚೆಯಿದೆ ಮಂತ್ರದ ಮೋಡಿದೆ ತಾಯಿತ ತಂತ್ರದ ಪಿಚ್ಚೆಯಿದೆ ದಿಟ್ಟಿಯ ಮಣಿಯಿದೆ ಜಿಂಕೆಯ ಕೊಂಬಿದೆ ಕರಡಿಯ ಕೂದಲು ಹೆಬ್ಬುಲಿಯುಗುರು ದಿಟ್ಟಿಯ ಮಣಿಯಿದೆ ಜಿಂಕೆಯ ಕೊಂಬಿದೆ ಕರಡಿಯ ಕೂದಲು ಹೆಬ್ಬುಲಿಯುಗುರು ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಯಾವುದು ಬೇಡವೆನೆ ನೀಡಿರಿ ದಯೆಯೊಳು ದಾನವನೇ ಯಾವುದು ಬೇಡವೆನೆ ನೀಡಿರಿ ದಯೆಯೊಳು ದಾನವನೇ ಹಸಿವೆಯೊಳಯ್ಯೋ ಬಸವಳಿಯುತ್ತಿಗೆ ಬಡವೆಗೆ ಹಿಡಿಯನ್ನವ ಕೊಡಿರವ್ವ ಹಸಿವೆಯೊಳಯ್ಯೋ ಬಸವಳಿಯುತ್ತಿಗೆ ಬಡವೆಗೆ ಹಿಡಿಯನ್ನವ ಕೊಡಿರವ್ವ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ
ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಮರುಳನು ಮಾಡುವ ತಟವಟ ವಿದ್ಯೆಯ ಸರಕಿನ ಬುಟ್ಟಿಯ ಶಿರದೊಳಗಿರಿಸಿ ಮರುಳನು ಮಾಡುವ ತಟವಟ ವಿದ್ಯೆಯ ಸರಕಿನ ಬುಟ್ಟಿಯ ಶಿರದೊಳಗಿರಿಸಿ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ ಕೊರವಿಯಾದಾಳೆ ಮಾಯದ ಕೊರವಿಯು ಬಂದಾಳೆ. ಸೊಲ್ಮೆಲು ಪುಟಾಣಿಗ ಮೆರಗ ಸಂಜೀವ ಶೆಟ್ಟಿ ಅಂಬ್ಲಮಗರು ಮಿತ್ತರ್ಮದ ಚಾವಡಿಗೆ ಬತ್ತದ ನೆಂಪುದ ಕಾಕ ಕಾಣಿಕೆ ಕೊರಡೊಂದು ಭಿನ್ನಯ ಮಂತೊಂದುಲ್ಲ ನನ್ನ ದುಂಬದ ಕೋನಜೆ ಗ್ರಾಮದಕಲ ರೆಡಿ ಆದಿಪ್ಪಲೆ ಅವೇದ ಬೊಕ್ಕ ಕುಡ ಹರೆಕಲ ಗ್ರಾಮದಕಲ ರೆಡಿ ಆದಿಪ್ಪಲೆ ಸೊಲ್ಮೆಲು ಸಂಜೀವ ಶೆಟ್ಟಿ ಅಂಬ್ಲಮಗರು ಮೇರೆಗೆ ನನ್ನ ದುಂಬದ ನಲಿಕೆ ನಲಿಪೆರ ಬರೊಂದುಲ್ಲೇರು ಕೋನಾಜೆ ಗ್ರಾಮದ ಸದಸ್ಯರನ್ನಾಗಲ सर ऑलरेडी उशिरा आला यू डोंट इवन लव मी कसले रे कमी सांगू का मम्मीला तू बनतो शाणा माझी सासू तुझी मदर ए माझी होणारी हम सफर आय लाइक योर ब्युटी आय लाइक योर फॅशन तुझ्यावर थांबून माझी नजर एक नंबर तुझी कंबर हाय चाल शेकी शेकी हाय किती सुंदर तुझं डिंपल जे पाहिजे ते एक नंबर तुझी कंबर हाय चाल शेकी शेकी हाय किती सुंदर तुझं डिंपल जे पाहिजे ते Okay, 1, 2, 3 start, they already start killing my eyes, the OG gangster I love to the passion, to viral sensation representing nation, पन्नाकरे हजार किती साधी simple तरी दिसते stylish तुझ्या समोर फीकी baby बिल्ली Eilish तुझ्या diamond तुझ्यासाठी काय पण तुझे नखरे हाय पण I like it तुझं nose pin, earring, eyelashes bling bling highlight of blush आणि lipstick pink pink ए माझी girl, ए जाने जिगर ए चमक छल्लो मी तुझा king जादू मंतर हा मंतर तुझा स्वॅग ओजी ओजी हाय तुझी कंबर एक नंबर तुला 100 पैकी एक नंबर तुझी कंबर हाय चाल शेकी शेकी हाय किती सुंदर तुझं डिंपल जे पाहिजे ते ಸೊಲ್ಮೆಲು ಪುಟಾಣಿಗ ಮೆರಗ ಕೃಷ್ಣ ಶೆಟ್ಟಿ ತಾಮಾರ ಮಿತ್ತರ್ಮದ ಚಾವಡಿಗೆ ಬತ್ತದ ನೆಂಪದ ಕಾಣಿಕೊರಡೊಂದು ಭಿನ್ನಯ ಬಂತಂದಿಲ್ಲ ನನ್ನ ದುಮ್ಮದ ನೆಲಿಕೆಗೆ ಹರೆಕಲ ಗ್ರಾಮ ಸಮಿತಿಯ ಸದಸ್ಯರು ರೆಡಿ ಆದಿಪ್ಪಡು ಅವೇದ ಬೊಕ್ಕ ಕುಡ ಕೋನಾಜ್ ಸೊಲ್ಮೆಲು ಕೃಷ್ಣ ಶೆಟ್ಟಿ ತಾಮಾರ ಮೇರೆಗ ನನ್ನ ದುಂಬದ ನಲಿಕೆ ನಲಿಪೆರ ಬರೊಂದುಲ್ಲೇರು ಹರೆಕಲ ಗ್ರಾಮದ ಸದಸ್ಯರು
ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲದ ಕರೆ ಬರಿಟು ಮಡಲದ ದೊಂಪ ತಡಿಟು ಮದಿಮೇದ ಐತ ಸಿಂಗಾರ ಪಾಡಲೇ ಸೆಸೆನಿಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಮಂಜಾಲ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು ಕಣ್ಣಾಡು ಅಂಗುಂಡು ಬಿಮ್ಮೂಡು ರಂಗುಂಡು ಕಂಡೋಡೆ ಕವಿತೆನ ಕಣ್ಪಾಲೆ ಮಂಜಾಲ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು ಕಣ್ಣಾಡು ಅಂಗುಂಡು ಬಿಮ್ಮೂಡು ರಂಗುಂಡು ಕಂಡೋಡೆ ಕವಿತೆನ ಕಣ್ಪಾಲೆ ಮುಡಿತು ನಿಲಿಕೆ ಪೂಜಲ್ಲಿ ಸಿಂಗಾರೋ ದುಡಿತು ತೆಲಿಕೆ ಸಂಪಿಗೆ ಐಸಿರೋ ಬ್ಯಾಂಡ್ ವಾದ್ಯ ಕೊಂಗು ಕಲಸ ಪೂರ ಭಾರಿ ಜೋರುಯೇ ಜನಜಾತ್ರೆ ಒರ್ಮೆ ಸೇರು ದಾಂಡು ಜಾರು ನಿಲಿಕೆಯೇ ಕಣ್ಣರಕ್ಕೆ ತಕ್ಕ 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 ಪಂಡು ನಾಡು ನುಂಡು ಮದಿ ಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೇ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ பின்னரு போடு மாமீனுக்கு ஓடு பாடாட கண்ணீரு ஓ பொண்ணால வச்சிது ஆனாக கப்பால தற்கொலை பன்னீரு ಬಿನ್ನೆರು ಬಣ್ಣಗ ಪನ್ನೀರು ತಲಿಪುಲೆ ದಾರೆದ ಪೊರ್ತುಗು ಬೆಡಿ ಮರ್ದು ಪುಡಪುಲೆ ಪುರದೊಂಪೊಡಿತ್ತಿ ಪೊದ್ವೆರೆಗ್ ಕಲಸ ಮುಟ್ಟಾಲೆ ನನ್ನ ಘಳಿಗೆ ಆಂಡು ಆಣು ಕಣ್ಣು ಮಾಲೆ ಪಗಪುಲೆ ಮದ್ಮೆ ಪಂಡಿ ಕೂಡ್ಲೆ ಬೊಚ್ಚಿ ಪಂಡಿ ಬಾಲೆ ಮೆನ್ಕೊಂಡುಂಡು ನಾಚಿಗೇಡು ದಾನೆ ಮೊನೆ ಪಾಡುವೆ ಸೇಸೆನಿ ಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಸೊಲ್ವೆಲು ಅರೇಕಲ ಗ್ರಾಮದಕ್ಲೆಗ ಮಿತ್ತೆ ಉಂತಡು ಅಲ್ಪನೆ ಉಂತಲೆ ಮೆರೆಗ ರಮೇಶ್ ರೈ ಕೋಣಾಜೆ ನೆಂಪದಾಗ ಕಾಣಿಕೆ ಕೊರಡು ಪಂಡದ ಭಿನ್ನಾಯ ಮಂತಂದಿಲ್ಲ ನನ್ನ ದುಂಬದ ನಲಿಕೆ ನಲ್ಪೆರ ಬರ್ರೆ ಕೋಣಾಜೆ ಗ್ರಾಮದಕಲು ಅವೆರ್ದು ಬೊಕ್ಕ ಬೋಳಿಯಾರ ಗ್ರಾಮದಕಲು ರೆಡಿ ಆದಿಪ್ಪಡು ಅವೆರ್ದು ಬೊಕ್ಕ ಮಂಜನಾಡಿ ಗ್ರಾಮದಕಲ್ಲ ರೆಡಿ ಆದಿಪ್ಪಡು ಸೊಲ್ಮೆಲು ರಮೇಶ್ ರೈ ಕೋಣಜ ಬೇರೆಗ ನನ್ನ ತುಂಬದ ನಲಿಕೆ ನಲಿಪೆರೆ ಬರೊಂದುಲ್ಲೇರು ಹರೇಕಲ ಗ್ರಾಮದ ಸದಸ್ಯರನ್ನ ಕೋಣಾಜೆ ಗ್ರಾಮದ ಸದಸ್ಯರನ್ನ
ಈಶನೇ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಹೋ ಈಶನೇ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಹೋ ಈಶನೇ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಹೋ ಈಶನೇ ಸಾರಂಗಧರ ಗಂಗಾಧರ ಅರ್ಧನಾರೀಶ್ವರ ಪ್ರಭೋ ಸಾರಂಗಧರ ಗಂಗಾಧರ ಅರ್ಧನಾರೀಶ್ವರ ಪ್ರಭೋ ಚಂದ್ರಮಕುಟಧರ ಚರ್ಮಾಂಬರಧರ ನೀಲಕಂಠನೆ ಪಾಹಿ ವಿಭೋ ಚಂದ್ರಮಕುಟಧರ ಚರ್ಮಾಂಬರಧರ ನೀಲಕಂಠನೆ ಪಾಹಿ ವಿಭೋ ಈಶನೇ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಗೋ ಈಶನೇ ಕೈಲಾಸನಾಥನೆ ಭಯಹರನೆ ಪಾಪಗಳ ನೀಗಿಸು ಶುಭಹರನೆ ಕಷ್ಟಗಳನ್ನು ಕಳೆ ಭಯಹರನೆ ಪಾಪಗಳ ನೀಗಿಸು ಶುಭಕರನೆ ಕಷ್ಟಗಳನ್ನು ಕಳೆಯೈ ಮೃಗಧರನೆ ಹೃದಯದಿ ಶಶಿಧರನೆ ಮೃಗಧರನೆ ಹೃದಯದಿ ಶಶಿಧರನೆ ತಾಂಡವಗೈ ಹರಿತಜಂ ಹರಿತಜಂ ಋಗುಧರಿತ ಕುಕುಧರಿತ ತಗಜಣುತಂ ಹರಿತಜಂ ಹರಿತಜಂ ಋಗುಧರಿತ ಕುಕುಧರಿತ ತಗಜಣುತಂ ಹರಿತಗ ಕುಕುಧರಿ ಜಣುದರಿ ಬಿಡದ ಹಿಂಗಿಣ ತೊಂಗಿಣ ತೊಂಗಿಣ ತೊಂಗರಿತಗ ಕುಕುಧರಿ ಜಣುದರಿ ಬಿಡದ ಹಿಂಗಿಣ ತೊಂಗಿಣ ತೊಂಗೀಶನೇ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಹೋ ಈಶನೇ ದೀನರ ಪೋರೆವ ಸಭಾಪತಿಯೇ ದೀನರ ಪೋರೆವ ಸಭಾಪತಿಯೇ ದೈನ್ಯದಿ ಬೇಡುವೆ ಬಳಿಪಾರೆಯ ದೀನರ ಪೋರೆವ ಸಭಾಪತಿಯೇ ದೈನ್ಯದಿ ಬೇಡುವೆ ಬಳಿಬಾರೆಯ ತಾಯು ಮಾನವನಾಗಿ ಕೂಸನು ಪೊರೆದೆ ತಾಯು ಮಾನವನಾಗಿ ಕೂಸನು ಪೊರೆದೆ ಎನ್ನ ನೀ ಪಾಲಿಸೆಯ ಬಂದು ಉದ್ಧರಿಸೋಣ ಕಲ್ದಪಗರನೆ ಮೋಕ್ಷವ ಕರುಣಿಸು ನಟರಾಜನೆ ಬಂದು ಉದ್ಧರಿಸೋಣ ಕಲ್ದಪಗರನೆ ಮೋಕ್ಷವ ಕರುಣಿಸು ನಟರಾಜನೆ ಬ್ರಹ್ಮ ಕಪಾಲವ ಕರದಲ್ಲಿ ಪಿಡಿದ ಘೋರ ರೂಪ ಭಯಂಕರನೆ ಬ್ರಹ್ಮ ಕಪಾಲವ ಕರದಲ್ಲಿ ಪಿಡಿದ ಘೋರ ರೂಪ ಭಯಂಕರನೆ ಭಸ್ಮಾಂಗರುಳ್ಳ ಮಾಲಾಲಂಕೃತ ತ್ರಿನೇತ್ರನೇ ಲೋಕನಾಥನೆ ಭಸ್ಮಾಂಗರುಳ್ಳ ಮಾಲಾಲಂಕೃತ ತ್ರಿನೇತ್ರನೇ ಲೋಕನಾಥನೆ ಲಿಂಗರೂಪನೆ ಭುಜಂಗಮಾಲನೆ ಮಂಗಳಾಂಗನೆ ಮಹೇಶನೇ ಲಿಂಗರೂಪನೆ ಭುಜಂಗಮಾಲನೆ ಮಂಗಳಾಂಗನೆ ಮಹೇಶನೇ ಮೌನದಲ್ಲಿ ಮೌನದಲ್ಲಿ ಓಂಕಾರವ ಮೊಳಗಿಪ ವೇದರೂಪ ಭಗಂಡೇಶನೇ ಮೌನದಲ್ಲಿ ಓಂಕಾರವ ಮೊಳಗಿಪ ವೇದರೂಪ ಭಗಂಡೇಶನೇ ಹರ ಹರ ಮಹಾದೇವ ಶಂಭೋ ಹರ ಹರ ಮಹಾದೇವ ಶಂಭೋ ಹರ ಹರ ಮಹಾದೇವ ಶಂಭೋ ಹರ ಹರ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಶಂಭೋ ಶಂಭೋ
సల్మెలో కుమారి నిష్మిత మేరగా ఇరు చావడి ఇప్పడు నిష్మిత ಮೇರೆಗ ದಿನೇಶ್ ರೈ ಉಳ್ಳಲಾಗುತ್ತೋ ಮಿತ್ತರ್ ಮೆದ ಚಾವಡಿಗೆ ಬತ್ತದ ನೆಂಪದ ಕಾಣಿಕೆ ಕೊಡೊಂದು ಭಿನ್ನಯ ಮಂತೊಂದುಲ್ಲ ನನ್ನ ದುಂಬದ ಕಾರ್ಯಕ್ರಮ ಕೊರ್ರಲೇರು ಬೋಳ್ಯಾರ್ ಗ್ರಾಮ ಸಮಿತಿ ದಾಖಲೆ ಅವೆಡ್ದ ಬೊಕ್ಕ ಮಂಜನಾಡಿ ಗ್ರಾಮ ಸಮಿತಿ ದಾಖಲೆ ಅವೆಡ್ದ ಬೊಕ್ಕ ತಲಪಾಡಿ ಗ್ರಾಮ ಸಮಿತಿ ದಾಖಲೆ ಮುಗುಲು ಮಾತೆರ್ಲ ತಯಾರಾದಿಪ್ಪಡು ಸಲ್ಮೆಲೋ ದಿನೇಶ್ ರೈ ಉಳ್ಳಲಾಗುತ್ತೋ ನನ್ನ ದುಂಬದ ನಲಿಕೆ ನಲಿಪೆರ ಬರೊಂದುಲ್ಲೇರ ಬೋಳ್ಯಾರ್ ಗ್ರಾಮದ ಸದಸ್ಯರ್ನಾಗ प्रणवालय पाहि परिपालय परमेशी कमलालय श्रीदेवी कुरिपिंचवे करुणांबुरासी धीं तारा जतुलतो प्राणमे नाट्यं चेसे गतुलतो नामशतं मूल नतुलतो नापैननी चूपापेला शरणन्तिने जननी नाद विनोदिनी भुवन पालिनी वे अनाथ रक्षणनी विधि कादते मोरविनी चेरवटे ఆలోచనే నిరంతరం నీకు నివాళినివ్వాలని నాలో ఆవేదనే నువ్వు ఆదరించేలా నివేదనవ్వాలని దేహమునే కోవెలగా నిన్ను కొలువుంచా జీవముతో భావముతో సేవలు చేసా ప్రతి ఋతువు ప్రతి ఋతువు నీవని ఎంచా సతతము నీ స్మరణే ధీంతానా చతులతో ప్రాణమే నాట్యం చేసే గతులతో నామశతం మూల నతులతో నాపైన నీ చూపు ఆపేలా
ಉರ್ಲಗಡ್ಡದ ನಲಿಗೆ ನಲಿತಿನ ಜನ ಬೋಲಿಯಾರ್ ಗ್ರಾಮ ಸಂಸ್ಥೆಗಳಿಗೆ ಸೊಲ್ಮೇಲು ಮುಕ್ಲೆಗ ಸೌಮ್ಯ ಆರ್ಷಟ್ರ ಮಿತ್ತರ್ಮದ ಚಾವಡಿಗೆ ಬತ್ತದ ನೆಂಪದ ಕಾಣಿಕೆ ಕೊರಡೊಂದು ಭಿನ್ನಯ ಮಂತೊಂದುಲ್ಲ ನನ್ನ ದುಂಬದ ಕಾರ್ಯಕ್ರಮ ಕೊರ್ರೆಪ್ಪಿನಕಲು ಮಂಜನಾಡಿ ಗ್ರಾಮದಕಲು ಅವೆರ್ದ ಬೊಕ್ಕ ತಲಪಾಡಿ ಅವೆರ್ದ ಬೊಕ್ಕ ಮಂಜನಾಡಿ ಮಾತೆರ್ಲ ತಯಾರಾದಿಪ್ಪಡು ಸೊಲ್ಮೆಲು ಸೌಮ್ಯ ಆರ್ ಶೆಟ್ಟಿ ಮೇರೆಗ ನನ್ನ ದುಂಬದ ನಲಿಕೆ ನಲಿಪೆರೆ ಬರ್ರೆ ಒಳ್ಳೆರ ಮಂಜನಾಡಿ ಗ್ರಾಮದ ಸದಸ್ಯರ್ಲಾಕಲ ರೂಪಿಣಿ ಶಿವಕಾಮ ಸುಂದರಿ ಶಂಕರಾರ್ಧಾಂಗಿಣಿ ಸಾಮಗಾನ ಪ್ರಿಯ ಪೀತಾಂಬರಾಲಂಕೃತೆ ಮೀನಲೋಚನಿ ಮಹಾಮಾಯೆ ಸರ್ವಮಂತ್ರ ಸ್ವರೂಪಿಣಿ ಓಂಕಾರ ರೂಪಿಣಿ ಶಿವಕಾಮ ಸುಂದರಿ ಶಂಕರಾರ್ಧಾಂಗಿಣಿ ಸಾಮಗಾನ ಪ್ರಿಯೆ ಓಂಕಾರ ರೂಪಿಣಿ ಶಿವಕಾಮ ಸುಂದರಿ ಶಂಕರಾರ್ಧಾಂಗಿನಿ ಸಾಮಗಾನ ಪ್ರಿಯೆ ಪೀತಾಂಬರಾಲಂಕೃತೆ ಮೀನಲೋಚನಿ ಪೀತಾಂಬರಾಲಂಕೃತೆ ಮೀನಲೋಚನಿ ಮಹಾಮಾಯೆ ಸರ್ವಮಂತ್ರ ಸ್ವರೂಪಿಣಿ ಓಂಕಾರ ರೂಪಿಣಿ ಶಿವಕಾಮ ಸುಂದರಿ ಶಂಕರಾರ್ಧಾಂಗಿನಿ ಸಾಮಗಾನ ಪ್ರಿಯೆ ಪೀತಾಂಬರಾಲಂಕೃತೆ ಮೀನಲೋಚನಿ ಮಹಾಮಾಯೆ ಸರ್ವಮಂತ್ರ ಸ್ವರೂಪಿಣಿ ಸಂಹಾರಿಣಿ ಸಿಂಹವಾಹಿನಿ ರುದ್ರರೂಪಿಣಿ ಚಾಮುಂಡಿ ಘೋರ ಮಹಿಷಾಸುರ ಅರ್ಥಿನಿ ಭೈರವಿ ಸಕಲ ಮುನಿಗಣ ಪೂಜಿತೆ ಸೌಮ್ಯ ರೂಪಿಣಿ ಓಂಕಾರ ರೂಪಿಣಿ ದುಷ್ಟ ಸಂಹಾರಿಣಿ ಸಿಂಹವಾಹಿನಿ ರುದ್ರ ರೂಪಿಣಿ ಚಾಮುಂಡಿ ಓಂಕಾರ ರೂಪಿಣಿ ದುಷ್ಟ ಸಂಹಾರಿಣಿ ಸಿಂಹವಾಹಿನಿ ರುದ್ರ ರೂಪಿಣಿ ಚಾಮುಂಡಿ ಘೋರ ಮಹಿಷಾಸುರ ಮರ್ದಿನಿ ಘೋರ ಮಹಿಷಾಸುರ ಮರ್ದಿನಿ ಘೋರ ಮಹಿಷಾಸುರ ಮರ್ದಿನಿ
ಸಿಂಹವಾಗಿನಿ ರುದ್ರರೂಪಿಣಿ ಚಾಮುಂಡಿ ಘೋರ ಮಹಿಷಾಸುರಮರ್ದಿನಿ ಭೈರವಿ ಸಕಲ ಮುನಿಗಣ ಪೂಜಿತೆ ಸೌಮ್ಯರೂಪಿಣಿ ತದ್ಧಿ ತಾಂ ತಾಂ ತತ ತದ್ಧನ ಧಿಂ ಧಿಂ ತತ ತಜ್ಜುಮ್ಮಿ ತುಂ ತುಂ ತತ ತದ್ಧಿಮ್ಮಿ ನುಂ ನುಂ ತತ ತದ್ಧಿ ತಕ್ಕ ತದ್ಧನ ತಜ್ಜುಮ್ಮಿ ತಕ್ಕ ತದ್ಧಿಮ್ಮಿ ತಂ ತಂ ತದ್ಧಿಮ್ಮಿನ್ನ ತುಂ ತಕ ಧಿಮ್ಮಿನ್ನ ತುಂ ಕೃತ ಧಿಮ್ಮಿನ್ನ ತುಂ ಸಚ್ಚಿದಾನಂದ ರೂಪಿಣಿ ಸರ್ವಮಂಗಳೆ ಶಾಂಭವಿ ಶ್ರೀಚಕ್ರರಾಜರಾಜೇಶ್ವರಿ ಸಪ್ತ ಸ್ವರಾಲಂಕೃತೆ ಸಪ್ತಮಾತೃಕೆ ಆದಿಶಂಕರ ಭೂಸುರಾರಿ ಸುಪೂಜಿತೆ ಸಚ್ಚಿದಾನಂದ ರೂಪಿಣಿ ಸರ್ವಮಂಗಳೆ ಶಾಂಭವಿ ಶ್ರೀಚಕ್ರರಾಜರಾಜೇಶ್ವರಿ ಸಚ್ಚಿದಾನಂದ ರೂಪಿಣಿ ಸರ್ವಮಂಗಳೆ ಶಾಂಭವಿ ಶ್ರೀ ಚಕ್ರರಾಜರಾಜೇಶ್ವರಿ ಸಪ್ತ ಸ್ವರಾಲಂಕೃತೆ ಸಚ್ಚಿದಾನಂದ ರೂಪಿಣಿ ಸರ್ವಮಂಗಳೆ ಶಾಂಭವಿ ಶ್ರೀ ಚಕ್ರರಾಜರಾಜೇಶ್ವರಿ ಸಪ್ತ ಸ್ವರಾಲಂಕೃತೆ ಸಪ್ತಮಾತೃಕೆ ಆದಿಶಂಕರ ಭೂಸುರಾರಿ ಸುಪೂಜಿತೆ ತದ್ಧಿ ತಾಂ ತಾಂ ಭಿನ್ನ ತುಂ ತದ್ಧಿಂ ತರಿಕಿಟ ತುಂ ಧರಿಕಿಟ ತದ್ಧನ್ನ ತುಂ ಧಿಂ ಭಿನ್ನ ತುಂ ತದ್ಧಿಂ ಭಿನ್ನ ತುಂ ಧರಿಕಿಟ ತಜ್ಜುನ್ನು ತುಂ ತುಂ ಭಿನ್ನ ತುಂ ತದ್ಧಿಂ ತರಿಕಿಟ ತುಂ ಧರಿಕಿಟ ತದ್ಧಿಮ್ಮಿ ನಂ ನಂ ಭಿನ್ನ ತುಂ ತದ್ಧಿಂ ತರಿಕಿಟ ತುಂ ಧರಿಕಿಟ ತದ್ಧಿ ಧರಿಕಿಟ ತದ್ಧನ್ನ ಧರಿಕಿಟ ತಜ್ಜುನ್ನು ಧರಿಕಿಟ ತದ್ಧಿಂ ತದ್ಧಿಂ ತರಿಕಿಟ ತುಂ ತಕಧಿಂ ತರಿಕಿಟ ತುಂ ಕೃತಧಿಂ ಕೃತಕ ಧರಿಕಿಟ ಸರ್ವ ಅಲಂಕಾರ ಭೂಷಿಣಿ ಕಲ್ಯಾಣಿ ಭಕ್ತ ಜನ ಪೋಷಿಣಿ ಸೌಭಾಗ್ಯದಾಯಿನಿ ಗುರು ಪೂಜಿತೆ ಪಾಹಿ ಮಾಂ ಜ್ಞಾನದಾಯಿನಿ ನಮಸ್ತೆ ನಮಸ್ತೆ ಸದಾ ಲೋಕಪಾಲಿನಿ ನಮಸ್ತೆ ನಮಸ್ತೆ ಸದಾ ಲೋಕಪಾಲಿನಿ ನಮಸ್ತೆ ನಮಸ್ತೆ ಸದಾ ಲೋಕಪಾಲಿನಿ ಸರ್ವಾಲಂಕಾರ ಭೂಷಿಣಿ ಕಲ್ಯಾಣಿ ಭಕ್ತ ಜನ ಪೋಷಿಣಿ ಸೌಭಾಗ್ಯದಾಯಿನಿ ಗುರು ಪೂಜಿತೆ ಪಾಹಿ ಮಾಂ ಜ್ಞಾನದಾಯಿನಿ ನಮಸ್ತೆ ನಮಸ್ತೆ ಸದಾ ಲೋಕಪಾಲಿನಿ ಸದಾ ಲೋಕಪಾಲಿನಿ ಸ್ವಲ್ಪೇಲೋ ಪುಟಾಣಿಗ ಪುಟಾಣಿ ಅಲ್ಪನೆ ಉಂತೋಡೊಂದು ಕೇಳೊಂದಲ್ಲ ಮೇರೆಗ ಅರುಂಧತಿ ಶೆಟ್ಟಿ ಮಿತ್ತರ್ಮೆದ ಚಾವಡಿಗೆ ಬತ್ತದ ನೆಂಪುದ ಕಾಣಿಕೆ ಕೊರಡೊಂದು ಭಿನ್ನಯ ಮಂತೊಂದಲ್ಲ ನನ್ನ ದುಮ್ಮದ ಕಾರ್ಯಕ್ರಮ ಕುರುಪನಕಲ ತಲಪಾಡಿ ಗ್ರಾಮದ ಸದಸ್ಯರನಕಲ ಅಂಚನೆ ಅವಿಡ್ದ ಬೊಕ್ಕ ಮಂಜನಾಡಿ ಅವಿಡ್ದ ಬೊಕ್ಕ ಕೋಟೆಕಾರ್ ಅಕೇರಿದ ಮುನ್ನೂರ್ದಕಲ ತಯಾರಾದಿಪ್ಪಡು ಸ್ವಲ್ಪೇಲೋ ಅರುಂಧತಿ ಶೆಟ್ಟಿ ಮೇರೆಗ ನನ್ನ ದುಂಬದ ನಲಿಕೆ ನಲಿಪೇರೆ ಬರ್ರೆ ಒಳ್ಳೆರ ತಲಪಾಡಿ ಗ್ರಾಮದ ಸದಸ್ಯರನಾಕಲ
ಚತುರ್ವೇದಗಳ ಸೃಷ್ಟಿಕರ್ತ ಮಹರ್ಷಿ ವೇದವ್ಯಾಸರು ಸ್ವಯಂ ಗಣಪತಿಯಿಂದ ಬರೆಸಲ್ಪಟ್ಟ ಮಹಾಕಾವ್ಯ. ಮಹಾನ್ ಮಹಾಪರಾಕ್ರಮಿಗಳು ಹೋರಾಡಿದ ಕುರುಕ್ಷೇತ್ರದ ಕತೆ, ಪ್ರತಿ ಮಾನವನ ಜೀವನದ ಸ್ವಾರಸ್ಯವನ್ನು ಹೇಳುವ ಜಗತ್ತಿನ ಏಕೈಕ ಮಹಾಕಾವ್ಯವೇ ಮಹಾಭಾರತ. ಜಗತ್ತೇ ತನ್ನ ಮುಷ್ಟಿಯಲ್ಲಿದ್ದರೂ ಸಾಮಾನ್ಯ ಜನರಂತೆ ಬದುಕಿ ಜೀವನದ ಸ್ವಾರಸ್ಯಗಳನ್ನು ಬೋಧನೆ ಮಾಡಿದ ಮಹಾಚೇತನ. ಅಧರ್ಮದ ವಿರುದ್ಧ ತೊಡೆತಟ್ಟಿ ಧರ್ಮದ ಸಂಸ್ಥಾಪನೆಗಾಗಿ ಕೇವಲ ರಥವನ್ನು ಚಲಾಯಿಸುತ್ತಾ ಜಗತ್ತು ಕಂಡು ಕೇಳರಿಯದ ಮಹಾಭಾರತ ಯುದ್ಧವನ್ನು ನಿಯಂತ್ರಿಸಿದ ಮಹಾನ್ ಯೋಧ. ಆತನೇ ಮಹಾಭಾರತದ ಕರ್ತೃ ಕೃಷ್ಣ. गोविंद बोलो हरि गोपाल बोलो, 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 राधा रमण हरि गोपाल बोलो, राधा रमण हरि गोपाल बोलो, गोविंद बोलो हरि गोपाल बोलो, गोविंद बोलो हरि गोपाल बोलो. राधे श्याम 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 सीता राम राम राम, सीता राम राम राम, राधे श्याम श्याम, राधे श्याम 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 सीता राम राम राम, सीता राम राम राम, राधे श्याम श्याम. गोविंद बोलो हरि गोपाल बोलो, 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 राधा रमण हरि गोपाल बोलो, राधा रमण हरि गोपाल बोलो, गोविंद बोलो बोलो गोपाल बोलो, गोविंद बोलो गोपाल बोलो, राधा रमण हरि गोपाल बोलो, राधा रमण हरि गोपाल बोलो, राधा रमण हरि गोपाल बोलो.
राधे श्याम राम राम राधे श्याम राम राम सीता राम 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 सीता राम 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 राधे श्याम राम राम। यदा यदा हि धर्मस्य ग्लानिर्भवति भारत अभ्युत्थानमधर्मस्य तदात्मानं सृजाम्यहम्। परित्राणाय साधूनां विनाशाय च दुष्कृतां धर्म संस्थापनार्थाय संभवामि युगे युगे। ಸಲ್ಮೆಲು ತಲಪಾಡಿ ಗ್ರಾಮದ ಸದಸ್ಯರನಾಗ್ಲೆಗ ಮುಕ್ಲೆಗ ರವೀಂದ್ರ ಶೆಟ್ಟಿ ಅರೆಕಲ ಮಿತ್ತರಮೆದ ಚಾವಡಿಗೆ ಬತ್ತದ ನೆಂಪದ ಕಾಣಿಕೆಗಳೊಂದು ಭಿನ್ನಯ ಮಂತೊಂದುಲ್ಲ ಸಲ್ಮೆಲು ರವೀಂದ್ರ ರೈ ಹರಿಕಲ ಮೇರೆಗ ನನ್ನ ದೊಂಬದ ನಲಿಕೆ ನಲಿಪೆರೊಲ್ಲರ ಮಂಜನಾಡಿ ಗ್ರಾಮದಾಕಲು ಅಬೆಡ್ದ ಬೊಕ್ಕ ಕೋಟೆಕಾರು ಅಕೇರಿದ ಕಾರ್ಯಕ್ರಮ ಕೊರ್ರೆ ಪಿನಂಚಿನಕಲು 300 ಗ್ರಾಮದಾಕಲು ಒಂಜಿ ಎಲ್ಲಿಯ ಬದಲಾವಣೆ 300 ಒಂಜಿ ಎಲ್ಲಿಯ ಬದಲಾವಣೆ ಒಂಜಿ 300 ದಾಖಲದೆ ನನದ ನಲಿಕೆ ನಲಿಪೆ ಬರೊಂದುಲ್ಲೇರು 300 ಗ್ರಾಮದ ಸದಸ್ಯರನಾಗಲು பெருமேத ஆளுகலே யக்ஷகான ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ತಂದನಾನ
ಶಂಕರ ಓಂ ಶಿವೋಹಂ ಓಂ ಶಿವೋಹಂ ರುದ್ರನಾಮಂ ಭಜೇಹಂ ಭಜೇಹಂ பாயுதே கண்ணா என் மனம் அலை பாயுதே உன்னானந்த மோகன வேணுகானமது அலை பாயுதே கண்ணா മഹിഷിയെ കൊല്ലാനായി പിറന്ന ബാല മഹിയുടെ രക്ഷയ്ക്കായി തെളിഞ്ഞ ദേവ കരകളിലൂടെ ശരങ്ങളോടെ പടച്ചുനി പോയില്ലേ ശബരിനാഥ ഒഴുക്കിനി അമ്പാലെ അഹങ്കയെല്ലാം കുടിച്ചുനി അയ്യപ്പ ചരിതമേയില്ല പുലികളെ ഒന്നോടെ നയിച്ചു വീര തിരിച്ചു വന്നെത്തിയിലെ ശിവകുമാര നേട്ടം പോയോനെ നേട്ടം കൊണ്ടാടാൻ പേട്ട കെട്ടുന്നേ സ്വാമിയേ പേട്ട തുള്ളുന്ന സ്വാമിമാർക്കെല്ലാം മോക്ഷം നൽകേനെ അയ്യനേ അമ്പേന്തി കൊമ്പേന്തി ചായങ്ങ പൂസുന്നേ അനുമാനം തന്നരുളവേ സ്വാമി തിനകത്തോം തോം അയ്യപ്പ തിനകത്തോം തോം സ്വാമി തിനകത്തോം തോം അയ്യപ്പ തിനകത്തോം ಬಾರಿ ಪೊರ್ಲ ಕಂಠದ ನಲಿಕೆ ನಲಿತಿನಂಚಿನ ಕೋಟೆಗಾರ ಗ್ರಾಮ ಸಮಿತಿದ ಸದಸ್ಯರಿಗ ಸೊಲ್ಮೇಲು ದಯಮಂತದ ಮಿತ ಚಾವಡಿ ಪೊಡು ಮೊಕ್ಲೆಗ ಬಾಬು ಶೆಟ್ಟಿ ಮುನ್ನೂರು ಮಿತ್ತರ್ಮೆದ ಚಾವಡಿಗೆ ಬತ್ತದ ನೆಂಪುದ ಕಾಣಿಕೆ ಕೊರಡೊಂದು ಭಿನ್ನಯ ಮಂದೊಂದಿಲ್ಲ ಬದಲ ಇನ್ನಿತ ಈ ಕಜ್ಜಗು ಪೊರ್ಲ ಕಂಠದ ಸಾಂಸ್ಕೃತಿಕ ಲೇಸಿಗ ಡಾನ್ಸ್ನ ತಯಾರು ಮಂತಿನಂಚಿನ ಪ್ರತಿ ಗ್ರಾಮದ
ಸದಸ್ಯರನ್ನಾಗ್ಲಿಗ ಅಧ್ಯಕ್ಷರನ್ನಾಗ್ಲಿಗ ಅಂಚನೆ ಪದಾಧಿಕಾರಿನಾಗ್ಲಿಗ ಉಡಲು ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಮೊದಲ ಇನಿತಿ ಸಾಂಸ್ಕೃತಿಕ ಲೇಸಗ ಮುಗಿತನದ ಚುಕ್ಕೆ ದೀವಂದುಲ್ಲ ಕಲಾಭಿಮಾನಿ ಬಂಧುಲದ ಒಂದು ವಿನಂತಿ ಇತ್ತೆ ಪ್ರಸಿದ್ಧ ಯಕ್ಷಗಾನ ಕಲಾವಿದರ ನೇತೃತ್ವಡು ಗಿರೀಶ್ ರೈ ಕಕ್ಕೆ ಪದವು ಮೇರ್ನ ಭಾಗವತಿಕೆಡು ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಪನ್ಪಂಚಿನ ಒಂಜಿ ಬಾರಿ ಪೊರ್ಲುದ ಯಕ್ಷ ಕಾರ್ಯಕ್ರಮ ನಡಪೆರುಂಡು ಐದು ಬೊಕ್ಕ ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿಡು ಬಯ್ಯದ ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಇನ್ನಿತ ಈ ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಕಾರ್ಯಕ್ರಮ ಈತ ಕ್ಷಿಪ್ರವಾದ ಶುರುವಾದ ಐದು ಬೊಕ್ಕ ನಡಪು ನಚ್ಚಿನ ಸಭಾ ಕಾರ್ಯಕ್ರಮ ನೆಟ್ಟು ಮಾತ ಸಮಾಜ ಬಂಧುಲು ಪಾಲ್ದೆತ್ತೊಂದು ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರಡು ಬಂಡದು ವಿನಂತಿ ಮಂತೊಂದುಲ್ಲ
ಪ್ಲಾಸ್ಟಿಕ್ ಸೌಂಡ್ ತೂಪರ ಫುಲ್ ಆಪರೇಟರ್ ನನ್ನ ಸೌಂಡ್ ಅಣ್ಣ ಅಲ್ಪ ಎಲ್ ಇಡಿ ಸೌಂಡ್ ಇತ್ತು ನಮಗೆ ಬಂದ ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ, ನಮ್ಮ ಬಂಟರ ಸಂಘದ 25ನೇ ವರ್ಷದ ರಜತ ಸಂಭ್ರಮದ ಪೊರ್ಲುಗು ಐತ ಪೊರ್ಲುನು ಹೆಚ್ಚಾಯರೆ ಬೈದು ನಚ್ಚಿನ ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ತಂಡಗೆ ನಮ್ಮ ಮಾತೆರಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಕೊರಂದಿಲ್ಲ. ಈ ಜಿಲ್ಲೆ ತೋಯಿ ನಚ್ಚಿನ ಪ್ರಖ್ಯಾತ ಕಲಾಬಂಧುಲ್ಲ ಕೂಡುವಿಕೆ ಆಪುನಚ್ಚಿನ ಈ ಒಂಜಿ ಯಕ್ಷ ಕಾರ್ಯಕ್ರಮಗ್ ಕುಡೋರ ನಿಕ್ಲಿಗೆ ಮಾತರಿಗಳ ಸ್ವಾಗತವನ್ನು ಕೊರಂದಿಲ್ಲ. ಈ ಕಾರ್ಯಕ್ರಮಡ್ ಭಾಗವತರಾದ ಯಕ್ಷಗಾನ ರಂಗ ತೂಯಿ ನಚ್ಚಿನ ಪ್ರಬುದ್ಧ ಯುವ ಕಲಾವಿದೆ ಗಿರೀಶ್ ರೈ ಕಕ್ಕೆ ಬದಾವ್ ಮೇರು ಭಾಗವತರಾದ ಇನಿ ನಮ್ಮ ಎದುರು ತೋಜರುಲ್ಲರು. ಮದ್ದಳೆಡು ಶ್ರೀ ಗಣೇಶ್ ಭಟ್ ನೆಕ್ಕರೆ ಮಾಲೆ, ಚಂಡೆಡು ರೋಹಿತ್ ಉಚೀಲ್, ಅಂಚಿನೆ ಮುಮ್ಮೇಳಡು ಶ್ರೀ ಸುಂದರ್ ರೈ ಮಂದಾರ, ಕಡಬ ದಿನೇಶ್ ರೈ, ಶ್ರೀ ದಿನೇಶ್ ಕೋಡಪದವು ಬೊಕ್ಕ ಶ್ರೀ ರಾಜೇಶ್ ನಿಟ್ಟೆ. ಮುಕ್ಲೆಗೆ ಮಾತ ಪ್ರೀತಿದ ಹೊರಟು ಸ್ವಾಗತವನ್ನು ಕೊರಂದು ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವಗ ಕುಡೋರ ಮುಕ್ಲಿನ ಎದುಕೊರಂದು ವೇದಿಕೆಯನ್ನು ಶ್ರೀ ಗಿರೀಶ್ ರೈ ಕಕ್ಕೆ ಬದಾವ್ ಮೇರೆಗೆ ಬುಡ್ದು ಕೊರಂದು.
Yeah.
ಮಕ್ಕಳಿಗೆ ಗೊತ್ತಾವ ನಮನೆತ್ತಿ ಶರವೂರ ಮಧುರಾಜೆ ಎಂದು ಪಂಡ ನಮ್ಮ ಸಂಗೀತ ಕ್ಷೇತ್ರಡು ಅನನ್ಯವಾಯಿನ ಸಾಧನೆ ಮಲ್ಪುಣದ ಮುಖಾಂತರ ಅತಲ ವಿತಲ ಸುತಲ ಪಾತಾಳ ತಲಾತಲ ಕಲಕಲ ಬೊಲಿಕಲುಡು ಮತ ಸಿದ್ಧಿ ಪ್ರಸಿದ್ಧಿ ಪಡೆಯಿನ ಸಂಗೀತ ಸಾಧಕೆ ಮಧುರಾಜೆ ಎಂದು ಪಂಡ ನಮ್ಮನೆ ಬೇರೆ ಉಬ್ಬಡ ಯಾನೈನ್ ಬೋಡೈ ಲೆಕ್ಕ ಮಲ್ಕೊಂಡು ಅಂಜಾದು ಪುಣಗ ಈರು ಪಂಡ ನಂಬಾರು ಬೇರೆ ಭಾಗವತರೆ ಯಾನ ಇಲ್ಲಲ್ಲಿ ಎನ್ನ ಬೊಡೆದಿನ ಬುಡುವ ಶ್ರುತಿನ ಬುಡಾಯ ಅಂಚ ಶ್ರುತಿ ಪಂಡ ಓವುಂದೆನ್ಯಾನಿ ಶ್ರುತಿ ಪಂಡ ಈರ್ನ ಬರೀಟೊಂಜಿ ಶ್ರುತಿ ಬೆಟ್ಟಿಗೆ ಸಂಗೀತಗಾರರಿಗೆ ಪ್ರಧಾನವಾದ ಬೋಡಾಯಿನಿ ಓವು ಅವು ಒಂಜಿ ವೇಳೆ ಈರು ಇಲ್ಲಲು ಮರತು ಬರ್ತಾರನಲ್ಲ ಈರ್ನಲ್ಲ ಮುಳುದಾಲ ಅವೇ ನಿಖಲು ಈರು ಪಂಡ ನಂಬಾರು ಬೇರೆ ಏನನ್ನು ಮೀರಿ ಸಾಯಿನ ಸಂಗೀತ ವಿದ್ವಾಂಸೆ ಇಡೀ ಜಗತ್ತಡಿ ಏರ್ಲ ಇಜ್ಜಿ ಯಾನು ಬಿದಾಯಿ ಪೋಪೆ ಮೂಜಿ ತಿಂಗೋಲ್ ಗೊರ ಬಿದಾಯಿ ಎಂಚಿನ ಉಷ್ಣಾತಂದು ಬಣ್ಯತ್ಯಾನ್ ಬಿದಾಯಿ ಸಂಗೀತ ಎನ್ನ ಸಂಗೀತ ಕಚೇರಿ ಕೊರಿಯರೆ ಮೂಜಿ ತಿಂಗೋಲ್ ಗೊರ ಬಿದಾಯಿ ಪೋಪೆ ಎಂಗ್ ತಿಕ್ಕ ದಿನ ಸನ್ಮ ನಾಲ್ಕು 10 ಪುಜಂಕ್ಲಿ ಎಂಗ್ ತಿಗದಿನ ಸನ್ಮಾನ ಮಿನಿ ತೂಯಾರ್ನ ಬೇರೆ ಇಂದೇ ಇಂದು ಓಲ್ ಗೊತ್ತುಂಡ ತಿಗದಿನಿ ಇಂದು ಗೋಕರ್ನಾಡು ಇಂದೇ ಇಂದು ಉಪಾರಡು ಇಂದು ಸೋಮೇಶ್ವರಡು ಎಂಚಿನೇ ದಾದೆಯನ್ನು ಪಿಂಡ ಬುಡಿಯರೆ ಪೂತು ನಿಂದೇನಿಯ ಎಂಗ ಆತಿನಂಚಿನ ಸನ್ಮಾನದ ವಿಚಾರಣೆ ನಾನು ಪಂಡ್ರಿ ಈರು ಬಣ್ಣ ನಂಬರ್ 5555 ಶಿಷ್ಯ ವರ್ಗನು ತಯಾರು ಮಲ್ಸುದೆ ನಂಚಿನ ಕೀರ್ತಿ ಐನೈನು ಪಂಡ ಕೂಟ ಒಂಜಿ ಸೇರ್ನ 5550 ಆಜಿ ಆಪುಜ ಬೊಕ್ಕ ಈರು ಇತ್ತೆ ಎನ್ನನ್ನು ಅನುಕರಣೆ ಮಲ್ತೊಂದುಲ್ಲರು ಎಂದು ಪಂಪಿನ ಒಂಜಿ ಮಾಹಿತಿ ಬೈದನು ನಂಗೆ ದೇ ಭಾಗವತರೆ ನಮ್ಮ ಏಪಲ ನಮ್ಮ ಸ್ವಂತಿಗೇನು ಪ್ರಯೋಗ ಮಲ್ಪೋಡು ಎನ್ನನ್ನು ಅನುಕರಣೆ ಮಲ್ತದ್ದು ಈರ್ದಾಯಿ ಮಲ್ಲ ಜನ ಅದು 15,000 ಪೂನ ಕೊನೊಪ್ಪಿನಿ ಏರ ಪಣ್ಣೊಂದುಲ್ಲೆ ರೈಕ್ ಬನ್ನಿ ಬೇಜಾರು ಮಲ್ತ ನಡೆಂಬೇರೆ ಅಂಜಾದು ಪುನಗ ಬೇರೆ ಯಾನದಲ್ಲ ಈರ್ ಲೆಕ್ಕ ಮೂಲಕ ಅಕ್ಕೆ ಪದೋಡು ಮಾತ ಕಲ್ತುದಿನಿ ಅತ್ತು ಬೇರೆ ನಮ್ಮ ಅಂಚಿಗೆ ಕಂಚಿ ನಾನ ಇಂಚಿ ಅಂಚಿ ನಮ್ಮನ್ನು ಗೆನ್ಪುನ ಮನುಷ್ಯ ಕಂಚಿದಲ್ಲ ಇಂಚಿನ ಕಂಚಿದ ಪೆಟ್ಟಿಗೆ ಹಚ್ಚಿ ಕಂಚಿ ಪಂಡ ತಂಜಾವೂರು ಅಂಚಿ ನನ್ನ ನಮ್ಮ ಇಂಚಿ ಅಂದ ಅಂಚ ಬೇರೆ ಬೊಕ್ಕ ಉಂಡತ್ತಿ ಇತ್ತೆ ಒಂಜಿ ಜನಕ್ಲೆಗ್ ಮತ್ತ ಸುಲಾಬಡು ಆಹಾರ ಆಪುಣಿ ಏರ್ ಬನ್ನೆಗೆ ಕಲಾವಿದರು ಮಾತ್ರ ಅವಿ ದೂರೋಡು ಕುಲ್ಲೊಂದು ಪಣ್ಯಾರೆ ಆಪುಂಡ ಆಯ ಅಂಚ ಮಾರೆ ಆಯ ಪಣ್ಣಾನಿ ಬರ್ಪುಣ್ಣ ಆಯ ಕೈ ಕೊರ್ಪಿ ಬೊಕ್ಕ ಇತ್ತದ ಕಲಾವಿದರು ಕೆಲವು ಮಲ್ಪುಲ್ ಅಂಚನಿ ದಿನಕ್ಕೂ ಮೂಜಿ ನಾಲೇನು ವಯಸ್ಸೊಣ್ಣು ಓಳು ಹೆಚ್ಚಿಗೆ ಕೊರ್ಪೇರೆ ಅಟೆಗೆ ಹೋಪುನು ಮೂಲು ಪಾಪ ಮೂಲು ಈತು ಬಂಗ ಬತ್ತದು ಈತು ಮಲ್ಲ ಕಾರ್ಯಕ್ರಮನ ಸಂಘಟನೆ ಮಲ್ತೇನೆ ಆಯ ಸೋತು ಪೋಪೆಶೆ ಆಯ ಬೈಜೇನ ಅಂಬಿಯನ ಸಾವು ಪನ್ಪಿನಿ ಕೆಲವು ಲೋಕದ ಕಥೆಗಳೇನು ಮಾತ ಪನ್ಪುನು ಬೇರೆ ಈ ನಂದು ಪನೋಡು ಬೇರೆ ಈರು ಯಾನೆ ವಿಷಯ ಗೊತ್ತಾಂಡ ಈರೆಗಿ ಯಾನದೆಲ್ಲ ಮೂಲು ಕಾರ್ಯಕ್ರಮ ಕೊರಿಯರ ವೈದ್ಯನಿ ಅತ್ತಿತ್ತೆ ನಮ್ಮ ಸುತೆ ತಾಪೆದ ಮೇಟೊಂಜಿ ಬಾರಿ ಮಲ್ಲೊಂಜಿ ಸನ್ಮಾನ ಕಾರ್ಯಕ್ರಮ ಅಂದದಿಯೊಂದೆ ಬೊಕ್ಕ ನಿಕ್ಕಳಿಗೆ ಮಾತ್ರ ಹಾಪುನಿ ಈರು ಎಂಗ್ ತಿಕ್ಕದನ ಬಿರುದು ತೂಂಡ ಮಾರ್ರೆ ಈರು ಮಂಡೆ ಬೆಚ್ಚಾದ ಪದ ಪನ್ಪಿನೇನು ಉಂಟವಾರು ನೇ ಎಂಗ್ ಮುರಾಣಿ ಇಂಚಿ ಬತಿಕ್ಕದನು ಮೂಲು ಜಪ್ಪುಡು ಮಿತ್ತು ಕುಲ್ಲಾಯಿ ನಾನು ಜಪ್ಪುಡದು ಒಂಜಿ ಸನ್ಮಾನ ತಾರಾಯಿ ತಿಕ್ಕದಿನಿ ಅವು ಈರೆಗ ಅವಳು ಗಾಲವಾಡ್ನಾಗ ತಾರಾಯಿ ತಿಕ್ಕದಿನಿ ಅತ್ತೆ ಬಿರುದು ತಿಕ್ಕದಿನಿ ಓ ಗಾನ ಮಯಾನ ಪೆಲಕಾಯಿಗೆ ಮಾತ್ರ ಮಾಯನ ಪುಣ ಅವು ಯಾನ್ ಒಂಜಿ ಪತ್ತೊಂದು ಪೋಯಂದಾಂಡ ಪೆಲಕಾಯ್ದ ಮಾಯನದ ಅಕೇರಿ ಮುಖ ಜೀವ ಫೋಂಡಲ ಬುಡಾಯ ನಮ್ಮ ಅವಸ್ಥೆ ಎತ್ತಿ ಎನ್ನ ಅವಸ್ಥೆ ಇರಿಗೆ ನೋಡ ಗೊತ್ತು ಕೆಲವು ಪ್ರತಿಧ್ವನಿ ಇತ್ತು ನಾವು ಎನ್ನ ಮಂಡೆ ಬೆಚ್ಚನ್ ಎಂಕ್ ಒರಿಯಗೆ ಫನೋಡಾತಿ ಮೂಲು ಪುರ ಅಂಚಿನ ಸಮಸ್ಯೆ ದಾಲಜ್ಜಿ
ತುಲೆ ಈತ ಮಲ್ಲ ಬರ್ಸೋಗುಲ ಈ ನಮ್ಮನೆ ಗಾಲಿಗ್ಲ ಈತ ನಮ್ಮನ ಬಂಟ ಬಾಂಧವ್ಯರು ಈತ ಒಂಜಿ ಪೊರ್ಲುಡು ಶಿಸ್ತುಡು ಬತ್ತದು ಕುಳ್ಳುದೇರಿಂದಾಂಡ ಒಂದು ಸಮುದಾಯಕ್ಕೆ ಒಂಜಿ ಪೆರ್ಮೆತ್ತೆ ನಮ್ಮ ಅಂಜವನ್ಲಿ ಅಲ್ಲಿ ಇತ್ತೆ ಅಂಡ ಸಮ ಅಡೆ ಮುಟ್ಟಲ್ಲ ಕೇನುಂಡು ಒಂದು ಅರ್ಥ ನೆತ್ತ ಅಂಚ ಯಾನಿತ್ತೆ ಒಂಜಿ ಸುದೆತ ಆಪೆದ ಮೇಯ್ಕಿ ಒಂಜಿ ಸನ್ಮಾನ ಕಾರ್ಯಕ್ರಮದ ಒಟ್ಟುಗು ಎನ್ನೊಂಜಿ ಸಂಗೀತ ಕಚೇರಿ ಕಾರ್ಯಕ್ರಮ ನಡಪೆರೊಂಡು ಮೇರೆ ಅಂಚ ಆ ಮೇಯ್ಕ್ ಪೋಂದುಲ್ಲ ಯಾನೆ ಆವಂದ ಹೋದ್ ಬರ್ಬೇಕು ಒಕ್ಕ ದಿಕ್ಕಗ ಅವೇ ಫೋನಗ ದಾಲ ಉಂಡ ಫೋನಗ ದಾಲ ಇತ್ತನ ಕೊರ್ಲ ಇಜಿನ ಎನ್ನ ತೆಗೆ ಹೋಗ್ತಾನೆ ಈ ಅನಗುವಾಣೆ ರಂಗ ನಿನಗುವಾಣೆ ನಿಬ್ಬರು ಭಕ್ತರಾಣೆ ಎನಗುವಾಣೆ ರಂಗ ನಿನಗುವಾಣೆ ರತ್ನ ಬಿಬಿಡಿ ಸಿರಿನ ಸಂವಾಗಡೆ ಪರಬೆಳೆ ನಿರ್ಮಲ ಸುಧಿ ಬೆಳಗೆಯ
ಶೋಭೆ ಪಂದು ಪನ್ಪುನ ಪಾತಿರನ ಯಾನಕೇಂದ್ರ ನಾಲು ಐಕ ಬೋಡಾದ ಯಾನ ನಾಟ್ಯ ಕಲೆನ ಕಲ್ತು ನಾಲು ಅಂದಪ್ಪ ಇತ್ತ ಈ ನಾಟ್ಯ ಕಲೆನ ಕಲ್ತು ನಡಿಗೆ ಆಂಡೆ ಐನು ಪ್ರದರ್ಶನ ಮಲ್ಪಡು ನಾಂಡ ಒಂಜಿ ವೇದಿಕೆ ಬನ್ಪುನವು ಬೋಡಾಪುಂಡು ಎನಡೈಪುನ ಚಿತ್ತ ಸೌಭಾಗ್ಯಡು ಆ ವೇದಿಕೆನ ಯಾರೇ ಸೃಷ್ಟಿ ಮಲ್ತೋನಲಿ ಆಂಡ ಅವು ಎನ್ನ ಪ್ರತಿಭೆಗೂ ಬೋಡಾದ ಯಾನ ಸೃಷ್ಟಿ ಮಲ್ತಿನ ವೇದಿಕೆಯಿಂದ ಆಪುಜೆ ಹಂಚತ್ತು ಕಲಾಭಿಮಾನಿ ನಕಲು ಸೃಷ್ಟಿ ಮಲ್ತಿನ ವೇದಿಕೆಡು ಯಾನಪೋದು ಎನ್ನ ಪ್ರತಿಭೆನ ತೋಜ ಎಂದಾಂಡ ಆ ಪುರ್ತುಗೆ ಎನ್ನ ಕಲೆಕೊಂಜಿ ಬೆಲೆ ಬನ್ಪುನವು ತಿಕ್ಕೊಂಡು ಐಕ ಬೋಡಾದಿ ಓಲು ನಾಟ್ಯ ಸ್ಪರ್ಧೆ ಉಂಡು ಪನ್ಪುನವಿನ ಆಲೋಚನೆ ಮಲ್ತೊಂದಿತ್ತೆ ಅದಕ್ಕೆ ಈ ಊರುಳತ್ತಿ ಸುದೆತ್ತ ಆಯರಿಟ್ಟು ಅಲ್ಪ ಒಂಜಿ ಕಾರ್ಯಕ್ರಮ ಉಂಡೆಗೆ ಒಂಜಿ ಭವನ ಉದ್ಘಾಟನೆ ಕಾರ್ಯಕ್ರಮ ಐಕ ಬೋಡಾದು ಅಲ್ಪ ಪೋದು ಎನ್ನ ನಾಟ್ಯ ಸ್ಪರ್ಧೆಯನ್ನು ಯಾನು ತೋಜಾವುಡು ಪನ್ಪುನ ಆಲೋಚನೆ ಮಲ್ತೊಂದೆ ಮುರುಂತುನತ್ತು ಬೇಗ ಅಡೆಗೆ ಯಾನ್ ಎತ್ತೋಡು ಬಣ್ಣಗೆ ಇರ್ನ ಬೊಡೆದಿನಲ್ಲೇ ತಂದು ಬೈದರೆ ಎಕಡಿಜ್ಜಂದಿನ ಪೊಣ್ಣು ಮೂಲ ಇತ್ತೆಂಚ ಪ್ರತ್ಯಕ್ಷ ಓ ಪೊಣ್ಣೆ ದಾನೆ ನೆಕ್ಕ ದುಂಬು ನಿನನ್ಯಾನು ತೂತಿನ ಎತ್ತು ಏನನು ತೂತಿನ ಅಲತ್ತು ಒಂದು ತಾನೆ ಈ ನಮ್ನಿ ರಾಗಡು ಬಾತಿರ್ನ ಯಾನು ಬಾತಿರ್ನೆ ಫಲಂಚನಿ ಒರೊರ್ದು ಒರೊಣೆ ಈ ಪುಣ್ಯ ಭೂಮಿಡಿ ಪ್ರತ್ಯಕ್ಷ ಆವಡುಂದಾಂಡ ಅದೇ ಯಾರು ಎಂಜಿನ ಯಾನು ಅಷ್ಟಭುಜೇನ ಮೂಲ ಪ್ರತ್ಯಕ್ಷ ಅವರ ವಾ ಭುಜೆ ಎಂದು ಗೊತ್ತಿಜಿ ಎಂಕ ತೂನಗ ಈ ಪೊಣ್ಣು ಲೆಕ್ಕ ತೋಜುವ ಮಾರ ಪೊಣ್ಣು ಲೆಕ್ಕ ಅತ್ಯ ಪೊಣ್ಣೆ ಪೊಣ್ಣೆನಾ ಸೆಕ್ ಸೆಕ್ಕ ಅಂಚ ಅದು ಪುನಃ ಈ ಒಲ್ತುರ್ದು ಬೈದ ವಾ ಉದ್ದೇಶನು ದಿಯೊಂದು ಇಡೆ ಬೈದ ನನ್ನ ದುಂಬಾಗ ಓಡೆ ಪೋಪಿನಾಲು ನಿಕ್ ಫಲಯ ಉಳ್ಳೇನ ಫಲಯ ಇತ್ತೆಂದಾಂಡ ಈ ಜೋರುಳ್ಳೇನಾ ಅಂದ ಪಾನುವಾನ ಒಂಜಿ ವೇಳೆ ಜೋರಿತ್ತನ ದಾದಾಪುಂಡು ಜೋರಿತ್ತನ ಮುಲ್ತಿ ಯಾನ್ ಎನ್ನಾತೆಗೆ ಎನ್ನ ಊರುಗು ಪೋಪೇನು ಪಾಪ ಆನಂದ ನಿನ್ನೊಟ್ಟಿಗೂ ಗಂಟೆ ಗಟ್ಲೆ ಕುಳ್ಳುದು ಪಾತೆರುವೆ ಜೋರುಲ್ಲೆ ನನ್ನ ಪೋಯಂದ ನಾವು ಒಂಜರೆ ಗಂಟೆಗೆ ದುಂಬು ಮುಗಿಯೋಡುದು ಪಂಚೇರು ಮಾರ ಅಂಚ ಅದು ಪುನಗ ಗೋಡೆ ಬೋಪಿನಲ್ಲ ನಿನ್ನ ಬುದರೆಂಚ ವಾ ಉದ್ದೇಶನ ದಿಯೊಂದಿದೆ ಬೈದಂದು ನಿನ್ನ ಬಾಯಿರ್ದು ರಡ್ ಅನಿಮುತ್ತುಲು ಪಿದೈ ಬೂಡುವ ಬಾಯಿರ್ದು ಹನಿ ಮುತ್ತುಲು ಪಂಡ ನೆರಿಯರೆ ಬಲ್ಲಿ ಪೊರ್ಲುದ ರಡ್ಡು ಪಾತೆರ ಅಂದ ಲೆಕ್ಕ ನೋಡಿ ನೋಡಿ ಅಂಚ ಅಂಚ ಇದು ಎನ್ನ ಪರಿಚಯಕ್ಕೆ ನಿನ್ನ ಪರಿಚಯ ಎನ್ನ ಪರಿಚಯ ಮಾತೆರೆಗ್ಲುಂಡು ನಿನ್ನ ಪರಿಚಯ ಇನಿ ಶುರುವತ್ತ ದೂಪಿನಿ ನಾನು ಅಂಚ ಅಂಚ ಒಂದು ಓ ಯಾನು ದೂರದಲ್ಲತ್ತಪ್ಪ ದೂರದಲ್ಲತ್ತಂದನ ಕೈತಲ್ದ ಅಂದ ಲೆಕ್ಕ ಒಂದುವೇ ಕೈತಲ್ದ ಊರ್ದಾಲ್ಯ ಅಂದ ಒಲ್ತಾಲಯ ಒಲ್ತಾಲೆ ಓ ಮುಲ್ತಾಲೆ ಆಡು ಮುಲ್ತಾಲೆ ಕೈತಲ್ಲ ಎಡ್ಡೆ ವಿಷಯ ಅಂದಂದು ಓಡಿ ಓಡಿ ಹೋಗಿ ಎನ್ನ ಪುದರ ಕವನ ಪಂಡದು ಕವನ ಹಾ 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 ಕವನ ಆತ ಎಡ್ಡೆ ಪುದರೆ ಬೊಕ್ಕ ದೂರ ಬಿದಡ್ನಿ ದೂರ ನಾಟ್ಯನ ಕಲ್ತು ನಾಲು ನಾಟ್ಯ ಸ್ಪರ್ಧೆ ಒಂಜಿ ಸಿದ್ಧವಾಗ್ತದೆ ಅವು ಸುದೆತ್ತ ಆಯರೆಟ್ಟೆ ಸುದೆತ್ತ ಆಯರೆಂದು ಮೂಲು ಮಾತ ಬೋಡಾಯಿನ ವ್ಯವಸ್ಥೆ ಮಾತ ಉಂಡು ಮೂಲೆ ಮಲ್ ಅವು ಮೂಲೆ ಉಂಡು ಶೌಚಾಲಯದ ವ್ಯವಸ್ಥೆ ಸುದೆತ್ತ ಆಯರೆ ಸುದೆತ್ತ ಆಯರೆಗೆ ಬೊಕ್ಕ ದೂರ ದಾಯ ಬಿದ ನಾಟ್ಯ ಸ್ಪರ್ಧೆಯನ್ನು ಕೊಡಿಯರೆ ಇದ ನಾಟ್ಯ ಸ್ಪರ್ಧೆ
ಯಾನಿ ಏರ್ದು ಗೊತ್ತಾ ನನಗೆ ಗೊತ್ತಾಯ್ತಿ ಬಾರಿ ಮಲ್ಲ ಸಂಗೀತ ವಿದ್ವಾಂಸೆ ವಿದ್ವಂಸೇನಾ ವಿದ್ವಾಂಸೆ ಯಾನು ತಾನೆ ಬಡ್ಕಲರ್ದು ಬೈದನಿ ವಿದ್ವಾಂಸತ್ಯಾನು ವಿದ್ವಾಂಸೆ ಸಂಗೀತ ಕ್ಷೇತ್ರುಡು ಓ ಮಾತ ರಾಗ ತಾಳ ಲಯ ಜ್ಞಾನ ಮಾತ ಉಂಡ ಐನು ಕರತಲ ಮಲಕ ಮಲ್ತಿನಂಚಿನ ಕರತಲ ಮಲಕ ಪಂಡ ಪೂರೆಲ್ಲ ಕಲ್ತದಿನೇ ಯಾನು ಸರ್ವಾಂಗ ಸಂಪನ್ನೆ ಐನೇ ಯಾನು ಶರವೂರ ಮಧುರಾಜೆ ಎಂದು ಪಂಡ ಯಾನೆ ಓ ಈರಾವು ಕೇಂದನ ಕೇಂದ್ರ ದುಂಬುವರ ಒಂಜಿ ಚೂರು ಕೇಂದಿತ್ತೆ ಅಪ್ಪಗ ಇತ್ತೆ ಪೂರ ಕೇಳಲೆ ಕಾಯ್ಜ ಅಂಚೆತ್ತೆ ಕೇನ್ನ ವ್ಯಕ್ತಿ ಈ ಆಕೃತಿನ ಮಾತ್ರ ಯಾನ ತೂದು ಚಾಂಡ್ ಆಕೃತಿ ಎಂಚಿನಂದು ಎನ್ನ ಪ್ರತಿಕೃತಿ ಯಾನೈ ಆಕೃತಿ ಎತ್ತು ಯಾನೆ ಯಾನೆ ಮಧುರಾಜೆ ಬಂಡ ಯಾನೆ ಅಂದೆ ಈತೆ ಖುಷಿ ನರ್ತಕಿ ಅತ್ತ ಅಂದ ನರ್ತಕಿ ಹೋಯ್ತಾ ನರ್ತಕಿ ಬಂಡ ನೃತ್ಯಗಾರ್ತಿ ಈ ನಾಟ್ಯ ಮಾತ ಬಾರಿ ಪೊರ್ಲು ಮಲ್ಪುವ ತುಲ ಎಂಕ್ ಬೊಡೈನಾತ್ ಮಲ್ಲ ಮಲ್ಲ ಜನಕ್ಕಲ್ಲ ಮತ ಸಂಪರ್ಕ ಉಂಡು ನಿನ್ನ ನೃತ್ಯೋನ್ ಯಾನುವರ ಎನ್ನ ಕಣ್ಣಾರ ತೂಯ ಅಂದಾಂಡ ಯಾನ ನಿಕ್ ಬೇತೆ ಬೇತೆ ಕಡೆಟಿ ವೇದಿಕೆಲೇನು ಮತ ಕಲ್ಪಿಸವೆ ಯಾನ್ ಅಂಚೆ ಅದು ಪುನಗ ಈ ನಾಟ್ಯಗಾರ್ತಿ ಅತ್ತ ಎನ್ನ ಒಂಜಿ ಗಾಯನಗ್ ನಿನ್ನ ಒಂಜಿ ಎಲ್ಲಿ ನೃತ್ಯ ಮಲ್ತದಿ ಎಂಕೈಕ್ ಮನಸ್ಸಿಗೆ ಸಂತೋಷ ಆನಂದಾಂಡ ನಿಕ್ ಮತ ಬೇತೆ ಬೇತೆ ವೇದಿಕೆಯನ್ನು ಕಲ್ಪಿಸವೆ ಎಂಚಾವ ಇತ್ತೆ ಅಪ್ಪಣ್ಣ ಗಾನ ನೃತ್ಯಾರ್ಚನೆ ಆವೋಡ ಅವು ಅವಡು ಗಾನ ಎನ್ನ ನೃತ್ಯ ನಿನ್ನ ಹಿಮ್ಮೇಳ ಹಾಕಲ್ನ ಹಿಮ್ಮೇಳ ಗಟ್ಟಿ ಉಂಡು ಅಂದಿ ಮುಮ್ಮೇಳೆಲ್ಲ ಗಟ್ಟಿ ಗಟ್ಟಿ ಉಂಡು ತೂಕನ ಪಗ ತೂಕ ಒಂಜಿ ತೂಕ ಎನ್ನ ಪದಕ್ಕೂ ನಿನ್ನ ನೃತ್ಯ ಪದ ಶುರು ಮಲ್ಪೆರೆ ಪಂಡ ಎಂಕ್ ಪ್ರಾರಂಭದ ಒಂಜಿ ಎಲ್ಲಿಯ ಸಮಸ್ಯೆ ಉಂಟು ಎಂಕ್ ಒಂಜಿ ಪ್ರಾರಂಭ ಅವಡ ಐರ್ದು ಬೊಕ್ಕ ಈರು ಪೋಯರ್ನಲ್ಲ ಮಲ್ಲೆ ಅದು ಅವೇ ತೊಂದರೆ ಅಪ್ಪನತೆ ಪ್ರಾರಂಭ ದೆಪ್ಲೆ ದೆಪ್ಲೆ ಅದು ಈ ಊರು ಆಗಡು ಬಂದ್ಬಾರೆ ನೀಕು ಊರು ಆಗೋಗ ನಲಿಪೆರ್ರೆ ಅಪ್ಪನ ತೀರ ಒಂದು ನಮ್ಮ ಮುರಾಣಿದ ಅವ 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 ಶಂಕರ ನಾಥ ಶರೀರ ಪರ ವೇದ ವಿಹಾರ ಜೀವೇಶ್ವರ ಶಂಕರ ನಾಥ ಶರೀರ ಪರ ಶಂಕರ ಶಂಕರ ನಾಥ ಶರೀರ ಪರ ವೇದ ವಿಹಾರ ಶಂಕರ ಶಂಕರ
ಒಂದು ಭಾಗವತರು ಪಂಡಿನ ಪದ ಅಂದು ಪಣಬೇರ ಪಂಡ ಸ್ವರ ಪಂಡ ನಮ್ಮ ಅಂಚ ಏರು ಪಂತಿನಿಂದ ಏರೆಗಳ ಗೊತ್ತಾಯರ ಬಳ್ಳಿ ಓಡೆ ಗೊತ್ತಾಪುಣಿ ನಾದ ಸುಸ್ವರವಾದ ಪಿದೈ ಬರ್ಪುಣಿ ಅಂಚ ದೊಂಡೆಡತ್ತಿ ನಾ ಬಿರ್ದು ಪಿದೈ ಬರೋಡಿಗೆ ಇತ್ತೆ ಮೂಲ ಆಯಿನವಲ್ಲ ಅವೇ ಸರಿ ಬೋಡತ್ತೆ ಕಂಟಲ ಸೊಂಟಲ ಕಲಾವಿದರಿಗೆ ಸಮಾಯ್ತನಂದಾಂಡ ಅಕಲು ಪರಿಪೂರ್ಣ ಕಲಾವಿದರಿಂದ ಅರ್ಥ ತುಳ ಎನ್ನ ಕಂಠ ಸಮ ಉಂಡು ನಿನ್ನ ಸೊಂಟ ಸಮ ಉಂಡು ಆ ದೃಷ್ಟಿಡು ಈತೆ ಸುದೆತ ಆಪೆದ ಮೈಕ ಕಾರ್ಯಕ್ರಮ ಕೊರಿಯರೆ ಹೋಗಿದಾಡ್ನಿ ಯಾನ ನಿಕ್ಕವಳು ಕುಡೊಂಜಿ ವೇದಿಕೆ ಯಾನ ನಿರ್ಮಾಣ ಮಲ್ಪೆ ಬಲ ಎನ್ನೊಟ್ಟಿಗೆ ಹೋಯ್ ನಮ್ಮ ಎನ್ನೊಟ್ಟಿಗೆ ಬಲ ಕಾರ್ಯಕ್ರಮ ಯಾನ್ ಕೊರ್ಪೆ ನಿಕ್ಕಿ ಹೋಯ್ ಬಲ ಭಾಗವತ ಏರ್ ಗೊತ್ತಾಂಡ ವಾಸು ಅಗರಬತ್ತಿ ಕುಂಬ್ರದ ನಾರಾಯಣ ಅಗರಬತ್ತಿ ತಂಬಿಲೋಗು ಒಂಜಿ ಊದುಬತ್ತಿ ಯಾವುಂಡ ಇಂಚಿನಿಗೆ ಒಂಜಿ ಯಾವ್ ಏರು ಅಂದಾಜಿ ಐಜತ್ ಯಾನತೆ ಮರ್ದದ ಪಂಡಿತಿ ಮರ್ದುಂಡು ಏತ್ ಎಂಕೊಂಜಿ ಸೊನ್ಪದಿಕ್ಕುವ ಸಕ್ ಈರ ನಿಂಗುಣ ಮರ್ದತ್ತವು ಒಂದು ಅಲ್ಲಿ ಮರ್ದ ನಾಟ್ಯ ವೈದ್ಯ ಈರೇನಾ ಯಾನೆ ಮಧುಕರೆ ಈರಿತೆ ಮಧುಕರೆ ಈರ್ ಮಧುಕರೆ ಯಾನು ಮಧುರಾಜೆ ಓ ನಮ್ಮ ಅರ್ಜೆಂಟ್ ಎಲ್ಲ ಮಧುಂಡು ಆಯ್ತಾ ಮಧುಕರೆ ವೃತ್ತಿ ಎನ್ನದು ಮಧುಕರೆ ವೃತ್ತಿ ಎನ್ನದು ಮನ ಬನ ಏರು ಮಾರ್ರೆ ಬೇರೇನು ಬರ್ರೆ ಅಂತೀನಿ ಆರಿದ್ಯರ್ನ ಬೇರೆ ಅಂತೀನಿ ಅಂಚಕ್ಕವು ಪದುಮನ ಬನ ಪಾದ ಯಾನ್ ಸೀದಾ ಪೋವೆ ಎಂಚಿನ ಬಂಡಾರ ಪದ್ಮನಾಭ ಪಾದ ಏತು ಯಾನು ತೂಯಿನ ಮಟ್ಟು ಪದ್ಮನಾಭಗ ರಡ್ಡೆ ಮಣಿ ಪಂದೆ ಕುಲ್ಲೋಡ್ದಿಜ್ಜಿ 1 ಗಂಟೆ ಮೂಳಿತ್ತಿನ ಆಜನನೆ ಮಯಕಾಪುಂಡು ಅತ ಮಗ ಇಂಚ ಉಂಟುದೆ ರೈಕಿಗೆ ಯಾನು ಸುದೇತ ಆಪೆದ ಮೈಟ್ ಒಂಜಿ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಎನ್ನ ಸಂಗೀತ ಕಾರ್ಯಕ್ರಮ ಉಂಡು ಅವೇ ವೇದಿಕೆ ಒಂಜಿ ಭರತನಾಟ್ಯದ ಕಾರ್ಯಕ್ರಮ ಗಂದು ಯಾನ್ಲೆ ತುನು ಪೋಪಿ ಈರೆ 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 ಅರ್ಧ ವರ್ಪಣ ಪಂಡಿತೆ ಈರ ನಾನು ಮಾತೆಗಳ ಮಾಡ್ತು ವರ್ಪೆ ಮಾತ ಗಟ್ಟ ಮೇಲೆ ಸೊಂಟ ಮೇಲೆ ಊದಕ್ಕೇನು ಚೆನ್ನಟ ವೈಕಿ ಇಜ್ಜಿಂದಿಗೆಲ್ಲಿ ಅಂದ ಕಂಜಿ ಕೈ ಕಂಜಿ ಹಿಡಿದು ಬರ್ತಾನೆ ನಾನು ಅಮ್ಮನೆ ಬಿಟ್ಟು ಅಂದ್ರೆ ನಮ್ಮ ಓ ಇದೆ ಬಲ್ಲಿ ಇದೆ ತರಕಾಗಿರತಿ ಇಂದು ದಾದಂ ಬೇರೆ ಇಂದು ಸೋಂಕುದ ಬೇರು ಪಂಡ ಸೋಕುದ ಬೇರು ಸೋಕುದ ಸೋಂಕುದ ಕಾಟೋರ್ದು ಗಣ ಇದೀನಿ ಅಂದ ಕಾಟೋರ್ದು ಗಣತ್ತಿನ ಗಣ ಕಿಂಚದೋಜಿ ನಂದು ಕುಕ್ಕುದ ಗಣಕ್ಕ ಬೇರೆ ಒಂದು ದಾದಂದ ಎತ್ತ ವಿಶೇಷ ದಾದಂ ಬೇರೆ ಒಂದು ಸೋಂಕು ಗಾಪುಡು ಐದು ಬಕ್ಕಂದು ಸುಮಾರು ಮರ್ದಾಪು ಮಾತೆಗಳಾಪುಡು ಒಯ್ಕ್ ಬೇರೆ ಇತ ಒಂಜಿ ವೇಳೆ ಸೋಂಕುಗು ತೂದಿ ವಾಡಿರಿ ಎಂಗಳಿಗೆ ಪ್ರಾಯ ಆತನ ನನ್ನ ಮತ್ತ ಏರ್ನಲ್ಲ ಕಣ್ಣು ಮುಟ್ಟುಜಿ ನಂಗೆ ಮಾತ ಇರೆಗ್ ಸಾಧಾರಣದ ಮುಟ್ಟ ಅಂದಲ್ಲ ಅಂದ ಇತ್ತೆ ಎಂದು ಒಲ್ಲ ಕಿರ್ಮುನೆಗೆ ಮಾತ ಆಪುಂಡ ಕಿರ್ಮುನೆ ಆಪುಡು ಕಿರ್ಮುನೆಗೆ ಚರ್ಮ ರೋಗವು ಕಿರ್ಮುನೆಗೆ ಬಾರಿ ಅಟ್ಯಾಕ್ ಒಂಜಿ ವೇಳೆ ಒಂಜಿ ಬೆರ್ರಿ ಮೀನಿ ಕಿರ್ಮುನದು ಮನ್ಕ ಉಂದೆಂದ ಅದ ಅನ್ಪುಣು ಬೇರೆ ಹೊರ ಸೋಂಟೆ ಕೊರ್ಲಿ ಹೊರ ಅವೇ ಸೋಂಟೆ ನೆತ್ತಿಗೆ ಹಾಕಿದ ಕೆರ್ಪೇರಿ ಬೇರೆ ಕಿರ್ಮುನೆಗೆ ಮಾಡ್ತೀವಿ ಬೇರೆ ಕಿರ್ಮುನೆಗೆ ಎಂತ ಕಿರ್ಮುನೆ ಓಲಲ್ಲ ಮಾರ್ಕೊಡ್ಬೋದು ಪೊಟೇರ್ನ ಬುಜಿ ತಪ್ಪುಂಟು ಕಷಾಯ ಮಲ್ತದೆ ಕಷಾಯ ಮಲ್ತ ಮೀನ್ ಅಂದ ಬೇತೆ ಬೇತೆ ದಾದ ಈರ್ನ ವಿಶೇಷ ದಾದ ಬೇತೆ ನಮ್ಮ ಸಂತಾನಗೂ
ವಿಶೇಷತೆ ಪಂಡ ಜೋಕುಲಿದ್ದನ್ನಕ್ಲೆಗ್ ಸಂತಾನ ಪ್ರಾಪ್ತಿ ಓ ದೇವರಿ ಪಂಡ ನಂಬಾರೆ ಅಕೀರ್ ಪಂಡ ಯಾನು ನಂಬುವೆನ್ 14 ವರ್ಷ ಅಂಡ್ ಮದಿಮೆ ಅದು ಜೋಕುಲಿ ಜನ್ನಗಳು ಎನ್ನಡೆ ಬತ್ತೇರು 4 ಸರ್ತಿ ಮರ್ದು ಕೊಡ್ತುನಿ ಇಲ್ಲ ನಿಲ್ಕೆ ಜೋಕುಲಿ ಅಪ್ಪೆಮ್ಮೆ ತೋಜುನ್ನಿಜ್ಜೇರು ಎನ್ನಲೆ ಕೊಡು ಇರು ತತ್ತದ ಒಲ್ಲ ಅಂಗನವಾಡಿ ದಡೆ ಹೋತಾರ ಅಂಗನವಾಡಿ ಬೋತನತ್ತಿ ಆರ್ನ ಇಲ್ಲಲ್ಲ ಆತು ಜೋಕುಲು ಅಂದ ಬೊಕ್ಕ ಆರ್ನ ಬುಡೆದ್ದಿ ಬತ್ತು ಬನ್ನಿ ನಾನು ಜೋಕುಲು ಅವಂದಿ ಲೆಕ್ಕದಲ್ಲ ಇತ್ತಿನ ಕೊರ್ಲೇದು ಐಕ ಗಂಡನೇನು ಬಿದೈ ದೇಶ ಗಡಪುಂಡ ಐಜ ಅವ್ರು ಕೇಳು ಜೇರಿಗೆ ಬಾಯಾರೆ ಅಚ್ಚೆ ಉಂಡ ಅಂಚನ ಮಾತ ಇಂದು ಇತ್ತೆ ಊರುದಕ್ಕಲಿಗೆ ಮಾತ ಸಂತಾನ ಪ್ರಾಪ್ತಿಗೆ ಬೋಡದು ಈಗ ಮರ್ದದ ಮಾತ ವ್ಯವಸ್ಥೆ ಉಂಡತೆ ಒಲ್ತುಪುರ ಸಕಲೇಶ್ವರ ಹೊಡ್ದು ಅದೇ ಮಡಿಕೇರಿ ಹಿಡ್ದು ಅಂದ ಒಲ್ತುಪುರ ಬಂದು ಸಪುರ ಇತ್ತನಕ್ಲದ ದಪ್ಪ ಪುನೇಕದಲ್ಲ ಸಪುರ ಪಿನಕ್ಲಿಗೆ ತೋರ ಓಡುಂದಾಂಡ ಅಂಚೆ ಇತ್ತನೆ ಯಾನೆ ದೇತೋರುಜ ಒಂಜಿ ವೇಳೆ ಈರು ದೆತ್ತೊಂದು ತೋರ ಯಾರನ್ನ ಈರೆಗೆ ಈ ಕ್ಷೇತ್ರುಡು ಬೇಲೆ ತಿಕ್ಕುವ ಈ ಜೈಕೆ ತಂದೆತೋನಂದಿನಿ ತೋರತ್ತನಕ್ಲೆ ಗಂಡ ಸಪುರ ಯಾರು ಉಂಡೆ ಸಪುರ ಅವು ಪೂರ ಕಟ್ಟದ ಅಂಚೆ ಆತ ನೀವು ಆಯ್ತು ಕಟ್ಟ್ಯಾರ ಉಂಡು ನನ್ನ ಪಟ್ಟ್ಯಾರ ಇತ್ತೆ ಊರ್ದಕ್ಲೆಗ್ ಮಾತ ಸಂತಾನ ಪ್ರಾಪ್ತಿಗೆ ಮಾತ ಈತ ಮರ್ತುಂಡು ಉಂಡು ಈರೆಗೆ ಮದಿಮೆ ಆತನ ಬೇರೆ ಮದಿಮೆ ಆತನ ಬೇರೆ 16 ವರ್ಷ ಅಂಡೆ ಮದಿಮೆ ಆತ 16 ವರ್ಷ ಅಂಡೆ 16 ವರ್ಷ ಅಂಡೆ ಒಡೆದಿ ಇಲ್ಲ ಅಲ್ಲ ಜೋಕುಲು ಇಜ್ಜಿ ಮದಿಮೆ ಆದೆ 16 ವರ್ಷ ಅಂಡೆ ಜೋಕುಲು ಇಜ್ಜಿ ಒರ್ರ ಸೋಂಟೆ ಕೊರ್ಲೆ ಒಂಜೇ ಪೆಟ್ಟು ಹಾಕನೆಟ್ಟು ಈರ್ನ ಪುನಃ ಸತ್ತು ದಿಕ್ಕೇರೆ ಬಳ್ಳಿ ಊರ್ದಕ್ಲೆಗ್ ಮಾತ ಸಂತಾನ ಪ್ರಾಪ್ತಿಗೆ ಮರ್ದು ಕೊರ್ಪಿನಾರ ಈರೆಗೆ ಒಂಜಿ ಸಂತಾನ ಪ್ರಾಪ್ತಿಗೆ ಒಂಜಿ ಮರ್ದು ತೆತ್ತೊಂಡ್ರೆ ಸಣ್ಣ ಈರೆಗೆ ಇತ್ತೆ ಮರ್ದಿ ಎರಡೆ ಪುಣಿ ಮರ್ದಿ ಎರಡನೆಗೆ ಅಂದ ಊರ್ದಕ್ಲೆಗ್ ಪೂರ ಸಮಸ್ಯೆ ಅಂಡ ಏನುಲ್ಲೆನ ಎಂಕ್ ಏಪಲ ಮರ್ದಿಗೆ ತೊನ್ನಲ್ಲತ್ತೆ ಎನಡನೇ ಪೂಜ ಅತ ಎಂಕೊಂಜ ಅಜಿಪ ವರ್ಷ ಕರಿ ಬುಕ್ಕಲ್ಲ ಮರ್ದು ನಕ್ಕೊಳ್ಳಿ ಅತ್ತ ಅಂದ್ ಅಜಿಪ ವರ್ಷ ಕರೀದಲ್ಲ ಮರ್ದು ನಕ್ಕೊಳ್ಳಿಂದ ಬಂಡದು ಕಾತುಕೊಳ್ಳುದರ್ನ ಈರ್ನ ಬೊಡಿದಿಗೆ 75 ವರ್ಷ ಅಂಡ ಬೊಕ್ಕ ಮರ್ದು ನಡಪುಂಡೆ ಬುಡಿದಿಗ ಜಿಲ್ಲೆ ಎಂಕಾಯರ ಬಲ್ಲಿಂದ ಅಲೆಜ್ಜತ್ತ ಆತೆ ಬರಿತ ಇಲ್ಲ ಎಟ್ಟೈತನ ಅಂಡತ್ತ ಆತ ಇರ್ಲೇ ಕೊಡಿ ಆ ಡಾರ್ನಜಿ ಪರಕ್ಕೆ ಆರ್ನಜಿ ಪರಕ್ಕೆ ಬಾಕಿತ್ತನೆ ನೀರು ಸುದತ್ತ ಆಯ್ರಿಗ ಅತ ಈರ್ ದುಂಬೂರ್ದೆಂದುವೇನ ಯಾನಿ ಸಾಧಾರಣ ಎನ್ನ ಅಮ್ಮೇರಿನ ಕಾಲು ದಿಂಚನಿ ಅಂಚಂದ ನಮ್ಮ ಇಲ್ಲಲ್ಲಿ ಪೆತ್ತ ಸಾಂಕೊಂಡಿತ್ತ ಪೆತ್ತ ಕಂಡ ಇತ್ತನೆ ತೋಟ ಇತ್ತನೆ ಬಾಕ ಈ ಊರ್ದ ಪೆತ್ತನ ಮತ್ತೆ ಸಾಂಕದ ಪ್ರಯೋಜನ ಅಪನಿ ಬೇರೆ ಏರ್ ಐನ ಅಂಬಿದೆ ಪುನು ಏರ್ ತಪ್ಪು ಅಡ್ನು ಏರ್ ಇಂದು ಅವು ಸಾಂಕನಾಯನೆ ಪಾಡುಡತ್ತನೆ ಬರಿತೆಲೆ ದೇವತ್ತು ಪಾಡುವೆನೆ ಅಂದ ಐಕ ಪೆತ್ತನೆ ಮುರು ಮಾರ್ನಿ ರಗಾಲೆ ಬೊಡ್ಚಿ ಅಲೆ ಪೆತ್ತ ಬೊಡ್ಚಿ ಇಂದು ಪೆತ್ತನ ಎಲ್ಲೆ ಮಲ್ತು ನಮ್ಮ ಏಪಲ ಪಾತೆರೆಲ್ಲ ಬಲ್ಲಿ ಅವೇ ಪೆತ್ತಗ ನಮ್ಮ ಭವ್ಯವಾಯಿನ ಭಾರತ ದೇಶೋಡೆದು ಪವಿತ್ರವಾಯಿನ ಮಹತ್ವರವಾಯಿನ ಸ್ಥಾನಮಾನ ಕೊಡ್ತೇರನ್ನು ಗೊತ್ತುಂಡೇರಿಗೆ ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಯಿನವು ಪೆತ್ತದ ಮೋನೆಡು ಬ್ರಹ್ಮದೇವರೇನೆ ಪೆತ್ತದ ಕಂಟೆಲೆಡು ರುದ್ರದೇವರೇನೆ ಪೆತ್ತದ ರಡ್ಡು ಕಣ್ಣಲೆಡು ರಾಮ ಲಕ್ಷ್ಮಣರೇನೆ ಪೆತ್ತದ ರಡ್ಡು ಕೊಂಬುಲೆಡು ಸೂರ್ಯ ಚಂದ್ರರೇನೆ ಪೆತ್ತದ ಮೇಯ್ತಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನೆ ಪೆತ್ತದ 4 ಕಾರಡು 4 ವೇದೊಲೇನೆ ಪೆತ್ತದ 4 ಕಾರದ ಎನ್ಮ ಹಾವಡಡು ಅಷ್ಟದಿಕ್ ಪಾಲಕೆರೇನೆ ಪೆತ್ತದ ಕೆರ್ಂದೆಲೆಡು ಅಮೃತನು ತೂಯಿನ ದೇಶತ್ತ ನಮ್ಮ ಭಾರತ ಇಡೀ ಒಂಜಿ ಸಿದ್ಧಗಟ್ಟೆ ಜಿಲ್ಲೆ ಕಾಟಿ ಪೆತ್ತ ಏಪೊಲ ನಂಕ್ ಬೋಡ್ ಅವು ನಮ್ಮ ಧರ್ಮದವು ಅರ್ಥ ಪೆತ್ತನ ಎಲ್ಲಿಯ ಮಲ್ತನತ್ತೆ ಪೆತ್ತನ ಎಲ್ಲಿಯ ಮಲ್ಪೆರ ಈರೇರ್ದ ಆಪಯ ವಾತೆ ಪುಣೆ ಏನಡೆ ಪೆತ್ತ ಇತ್ತನವೇ ಎಲ್ಲಿಯವು ಅಂಜನ ಈರಿತ್ತ ಸುದತ್ತಾಯರಿಗೆ ಅಲ್ಲ ಸುದತ್ತಾಯರಿಗೆ ಯಾಳ ಸುದತ್ತಾಯರಿಗೆ ಸಂಗೀತ ಕಚೇರಿ ನಮ್ಮ ಇತ್ತ 3 ಜನ ಸುದತ್ತಾಯರಿಗೆ ಹೋಡುದನ್ನ ನಂಗೆ ಓಡದ ವ್ಯವಸ್ಥೆ ಓಡದ ಲೆಪ್ಪುಗ ಓಡ ಓಡ ಪಡಬಳು ಬೇಲಿನಿ ನಂಬುದೇ ಆಯಿ ಪಡಬಳು ಬೇಲಿನಿ ನಂಬುದೇ ಆಯಿ ಪಡಬು ತಾಯಿ ತುಂಬುದೇ ಐತೆ ಕಣಕುರಿ ಬೇಲಿನಿ ನಂಬುದಾ ಪಡಬಳು ಬೇಲಿನಿ ನಂಬುದೇ ಆಯಿ ಪೈದಾರ ಗಿಲ್ಲಿದ ಜನ ಯಾರು ಗೊತ್ತಾನೆ ಯಾನಿ ಎಂಕಣ್ಣಿ ಎಂಕಣ್ಣಿ ಎಣ್ಣಣ್ಣಿ ಏರ್ಕೆ ಎಣ್ಣತ್ತಿ ಎಂಕಣ್ಣಿ ಬುದಾರಿ ಎಂಗ ಮಾತೆರೆಲ್ಲ ತೂನಗ ಮಂಡಿ ಚಾಪುನು ಐಟ್ಲ ಈ ಜನ ಮಾತ ತೂನಗ ಸೈಕೊಂದೆ ಆಪುನಿ ಆ ಜನನೇ ತೂನಗ ಅಂಚತಿ ಎತ್ತು ಕೂಸಿಟುಲ್ಲೇರು ತುಲೆ ಗಡ್ಡ ಕುಜಾಲ ಬಂತ ಸಂತೋಷುಲ್ಲೇರು ಅದೇ ಎಂಕು ದುಡ್ಡುಗೋರ್ನೆಲ್ಲ ತೆಲಿಕೆ ಏರ್ಪುಜಿ ಬೇರೆ ಮಂಡೆಚ್ಚ ಬೆಂದಿನ ಮತ ಯಾವ ಜನ ಎಲ್ಲೆಪ್ಪನಗ ಬಂಡೇರಿ ಶಾಲೆಗೆ ಬೋಲ ಕಲ್ಪುಲ ಅಂದ್ ಓಲು ಕಲ್ಪನೆ ಅಂಚಂದು ಶಾಲೆಗೆ ಬೋತೆ ಶಾಲೆ ಬೋತೆ ಅಂದ
ಯತ್ನ ಬಿಟ್ಟು ಒಂದು ವಾರ ಬೋತೆ ಚೆಕ್ ಚೆಕ್ ಅವು ಕಾಲ್ಪ ಗುರುಕುಲ ನಕಲು ಸಮಾಧಿಯರು ಮೇರೆ ಹೊಂದಾಣಿಕೆದ ಕೊರತೆ ಬುಡಿಯ ಶಾಲೆ ಅಂದ ಒಂದು ಒಂಚು ದಿನ ಗುರುಕುಲನಲ್ಲೆತ್ತು ಬಂದೇರಿ ಎಂಕಣ್ಣ ಇಲ್ಲಿ ಬಾ ಮಾರೆಯ ಹೀಗೆ ಮಾಡಿದ್ರೆ ಆಗಲಿಕ್ಕಿಲ್ಲ ನಾಳೆ ಕಲಿಬೇಕು ಅಂತ ಬಂದೆ ಅಂದ ಸಾಧ್ಯತೆ ಜೋಪುಡ ಮಾತ ಬಂದ ಅಂಚೆ ಬೇರೆ ಕೊಲ್ಲ ಆಚೆನಾರು ಗುಡ್ಲ ಒಂಚುದವು ನಮ್ಮ ಗುಡ್ಲದ ವೆಚ್ಚದ ಗುರುಕುಲು ಗಟ್ಟದಾರಿ ಅಂಚಾರೆ ಗಟ್ಟದಾರ ತೊಲ್ಲ ಆಚೆಡೊಂದು ಮನದಾನಿ ಶಾಲೆ ಬಂದು ಅಂಜು ಕುಪ್ಪಿಡು ಕಾಲಿವಾತು ಒಂದು ಭಯ ಮನದಾನಿ ಆರು ರಜೆ ಕಲಿಬೇಕು ಬಣ್ಣ ಗುರುಕುಲು ರಜೆ ಆರು ಅಕ್ಲೇನ್ ಮಾತ ಕೇಣ ಗುರುಕುಲು ಪೇರಿತೆ ಮೂಂಕೋಪಾಧ್ಯಾಯರು ಮುಖ್ಯೋಪಾಧ್ಯಾಯ ಅವೇ ನಮ್ಮ ಮಾತ ಮೂಂಕುಡು ಕನ್ನಡ ಕದಿಯೊಂಬ ಪೇರು ಜೋರ್ ಮಾಲ್ತೊಂದು ಜೋಕ್ಲೇಜಿ ಆರಿಗೆ ಮೂಂಕೋಪಾಧ್ಯಾಯ ಬನ್ನಿನಿ ಆರ್ಯ ನಾನು ಲೆತ್ತದ ಕೆಂಡೇರಿ ಎಂತದ್ದು ಮಗ ಕೈಯಲ್ಲಿ ಕಲಿ ಗುರುಕುಲೆ ಬಂಡೆ ಬಂಡಿ ಬೆಟ್ಟಿಗೆ ಮಧ್ಯಾಹ್ನ ಮುಟ್ಟ ಅಡ್ಡಬಾರ್ದು ದೊಂಕುತ್ತೀರಿ ಆನಿ ಶನಿವಾರ ಮಧ್ಯಾಹ್ನ ದುಃಖ ರಜೆ ಐತಿ ಒಂದಪ್ಪ ಒಳ್ಳೆ ಶುಕ್ರವಾರ ಮಿನಿ ನನಗೆ ಕೆರ್ಪಿಯರು ಯಾರು ದೊಂಕುದಿ ಆಂಡ ಕಲೀಜು ನೆನೆತ್ತವಲ್ಲ ಬೇರೆ ದಾಯ ದೊಂಕುನ್ನದ ಅನ್ನ ಅಂದಾಜಾಯ ಜನ ಬುಕ ಮನ ಒಂದು ವಾರ ಕರಿತೇನೆ ಕರಿಬೆಟ್ಟಿಗೆ ಕೂಡ ಎನ್ನ ಸುರೂತ ಗುರುಕುಲೆ ಲೆತ್ತೀರಿ ಲೆತ್ತದ ಬಂಡೇರಿ ಎಂಕನ್ನ ಹೀಗೆ ಮಾಡಿದ್ರೆ ಆಗ್ಲಿಕ್ಕಿಲ್ಲ ಮಾರ್ಯ ಸೋಮವಾರ ಕಲಿಬೇಕು ಕೂಡ ಕೂಡ ಕಲಿಬೇಕು ಸೋಮವಾರ ದನಿ ಬಣಕ ಪೀರಾ ಕಲಿಬತ್ತೊಂದು ಪಯಣ್ಣ ಸೋಮವಾರ ದನಿ ರಡ್ಡು ಗುರುಕುಲ್ ನಕಲ್ಲ ಅಡ್ಡ ಹೊಡ್ದು ದೊಂಕುದಿರಿ ಶಾಲೆಗೆ ಕಲಿಕೊಂಡ್ರಿ ಬಮ್ಮಗ ಅಟ್ಲಾರು ಮೂಂಕೋಪಾಧ್ಯಾಯ ಬಂದ್ಪು ಸೋಮವಾರದ ನನ್ನ ಮಿನಿ ಸಾಲದ ಜಾಲ್ರಿ ನಾನು ತೋಜನ ಮಗ ಕಾರ್ಡ್ ಬತ್ತು ಧ್ವಜ ಕಂಬೋಗ ಹಾಕುವೇನು ಒಗ ಮುಕ್ಕಲ್ನೆಲ್ಲರಿ ಹೊಂದಾಣಿಕೆ ದಾಯ್ತಕ್ಕೆ ಬೋಡು ಕಲಿಯಬೇಕು ಅಂತ ಕಲಿಬೇಕು ಅಂದೆ ಬಂತೀನಿ ಹೋಯ್ತೆ ಕಲ್ಪೋಡು ಅನ್ಪುಣೆ ಕಲಿಬೇಕು ಅನ್ಪುಣ್ಣ ಆಗ್ಲೇ ಕಲ್ಪೋಡು ಅನ್ಪುಣೆ ಗೊತ್ತು ಜಿಬುಕ ಅಂಚಿತ್ತನ ಶಾಲೆಗೆ ದಯ ಬಪ್ಪು ನನ್ನ ಯಾನ್ ಶಾಲೆ ಬುಡಿಯೇ ಶಾಲೆಗೆ ಕಲ್ಪೋಡು ಕೈಟು ದುಡ್ಡು ಮಾಲ್ತಲ್ಲ ಮರ್ಯಾದೆ ತಿಕ್ಕುನಿಗೆ ಸಮಾಜೋಡು ದುಡ್ಡು ಮಾಲ್ಪುಣ ಬೇಲೆ ಗೊತ್ತು ನಿತ್ಯ ಸುಲಾಬೋಡು ಎಸ್ಸಗಾನ ಆಟ ಕಲ್ಪೋಡು ಇದ್ದಿದ್ದಿ ಆಟೋಡು ನೋಡ ಭಾರಿ ದುಡ್ಡು ಮಲ್ಪೇರೆ ಸುಲಭಗೆ ಎಂಡಾರು ಒಂಜಿ ಸೆಟ್ರ್ ಬಂತೇರಿ 60 ಯಾನ್ ಮತ್ತ ಕಲ್ತು ಜಿಂಬಿಯಾ ಆಟೋಡು ದುಡ್ಡು ಮಲ್ಪೇರೆ ಕಲ್ಪೋಡು ನುದ್ದಿ ಒಂತೆ 4-5 ಸಫಾಯಿ ಬೋಡು ಬುಕ್ಕ ಜನಕ್ಕಲೇನು ಮಂಗೆ ಅಲ್ಪೇರೆ ಗೊತ್ತು ಬೋಡು ದುಡ್ಡು ಮಲ್ಪೇರೆ ಆಟೋನೆ ಬೋಡು ಬಂಡ ಕರಾವಳಿದ ಗಂಡು ಕಲೆನ ಆಟೋನು ದಯ ಬನ್ನಿ ఒక ఈత కలెక్కులు మాత్రం ఆటనే గండు కలెన్ దయ పండేరి ತುಲೆ ಒಂಜಿ ಪೊರ್ತು ಕಂತೊಂದು ಬಣ್ಣಗ ದೇವೇರ್ ನಲ್ಪ ಪೂಜೆ ಮಾತ ಆದು ಬತ್ತನಕಲೆ ಒನಸು ಮಾತ ಕೊರ್ದು ಒಂಜಿ ಪೊರ್ತು ಕಂತನಗ ಶುರುವಾಯಿನ ಕಾರ್ಯಕ್ರಮ ಬೊಲ್ಪು ಮುಟ್ಟ ಉಂತಂದೆ ನಿರಂತರ ನಡಪುನೊಂಜಿ ಕಲೆ ಇತ್ತಿನ ಯಕ್ಷಗಾನ ಮಾತ್ರ ಗೊತ್ತುಂಡೆ ಯಕ್ಷಗಾನದ ನನ್ನಲ ವಿಶೇಷತೆ ಗೊತ್ತುಂಡೆ ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದು ನಮ್ಮ ಮತ ಎಡ್ಡೆ ಪುರಾಣ ಗರುಡ ಪುರಾಣ ಶಿವ ಪುರಾಣ ದೇವಿ ಪುರಾಣ ನಿನ್ನ ಮತ ಜನಕ್ಕೂಲೆಗೂ ಸುಲಭ ತೆರಿಪಾಣ ಕಲೆವು ಅವು ಯಕ್ಷಗಾನ ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದು ನಮ್ಮ ಐತಿಹಾಸಿಕ ವೀರರಾಯನ ಕೋಟಿ ಚೆನ್ನಯ್ಯರು ಕಾಂತಬಾರೆ ಬುಧಬಾರೆ ತುಳುನಾಡ ಸಿರಿ ದೇವು ಪೂಂಜೆ ಮುಕ್ಕುಲ ಮತ ಕಥೆಕ್ಕುಲೇನೆ ಇತ್ಯಾದಿ ಜನಕ್ಕೂಲೆ ಸುಲಭ ತೆರಿಪಾಣ ಕಲೆವು ಅವು ಯಕ್ಷಗಾನ ಒಂಜಿ ರಾತ್ರಿ ಬೊಲ್ಪ ಹೊಡ್ದು 4 ಕೋಟಿಗೆ ಹೋದು ಮೂಜಿ ಮೂಜಿಯೇ ಪಥ ಬಂಡದು 10,000 ಕಣಪನ ಕಲೆವು ಅವು ಯಕ್ಷಗಾನ ಹಾಸ್ಯ ಗಡ್ಡೆ ತೆಗೆದುಬಹುದು ಯಕ್ಷಗಾನ ಎನ್ಪ ಸಾರ ಕೊರಂಡ ಒಟ್ಟಿಗೆ 10 ಜನ ಪೇರು ಒರಿಯೋರಿಗೆ ಎನ್ಮ ಸಾರ ಕೊರಂಡ ವಯಸ್ಸೊನ್ನಯೇ ಕೈಡ್ದೇ ಕೊರ್ಪು ಗಾಡಿ ಇತ್ತನೇ ಮಾರ್ದು ನಾಡ್ತೋ ಒಬ್ಬನಿತ್ತೆ ಗೊತ್ತುಡ್ಲಿ ಆಂಡಲ ಯಕ್ಷಗಾನ ದಯ ಬನ್ನಿ ಗೊತ್ತು ನನ್ನ ಈಡ್ಲಕ್ಕ ಎಟ್ಟೆಟ್ಟೆ ಪುದಾರ್ಥ ಭಾಗ ತೆರ್ನಕ್ಲು ಎತ್ತು ಜನ ಇಗ್ಗೇರಿ ಒರಿಯೋರಿ ಒಂಜಿ ದಿನೊಟ್ಟು 4 ಕೋಟಿಗೆ ಪೋಡ್ನಾಂಡ ಆತ ಜಿಕ್ಕಡ ಕಾರ್ಯಕ್ರಮ ಮಲ್ಪವನಕ್ಲು ಬೋಡ್ಚ ಬುಕ್ಕ ಕಲಾವಿದೆ ಬೋಡನ್ನ ಇಮಾಂಡಿಯೇ ಅಂಚಿಂಚಿ ತಿರುಗುನಾಯ ಅವಡನ್ನ ಕಲಾವಿದೆ ಏತ್ಮಲ್ಲ ಸಂಗತಿ ಆಂಡಲ ಕಲಾ ಪೋಷಕರಿತ್ತಿನ ಮಾತ್ರ ಕಲಾವಿದಾಗ ಮರ್ಯಾದೆ ಇದ್ದಿನಾಯೇ ಇಲ್ಲಲೇ ಆಯಲ ಬೈರಸ್ತು ತಂದು ಎರುನೇ ಪಡು ಗೊತ್ತುಂಡಿ ಬೇಟೆದಾಯ್ತು ಅಂತ ಆಟಕ್ಕೆ పోయాని ఎసగను అల్పల ఇంక పెట్టుబడి అవుదాಯ್ತನ ಅಲ್ಪಲ್ಲ ಹೊಂದಾಣಿಕೆದ ಕೊರತೆ ಹಾಕಲ್ ನಾವು దాని మల్తి అక్కలు నోతినే దాని పోయినని చురుటు వెంజిన పురుషంగ ಗೊತ್ತುಂಡಿ ಸತ್ಯಹರಿಚಂದ್ರ ಪುರುಷಂಗ ಸತ್ಯಹರಿಚಂದ್ರ ಏನಾರು ಲೆತ್ತೇರಿ ದನಿಕುಲು ಆಟದ ದನಿಕುಲು ಎತ್ತಿಕೊಂಡ್ರೆ ಆಟಕ್ಕೆ ಬರ್ತೀಯಲ್ಲ ನೀನು ಬರ್ಪೆ ದನಿಕುಲೆ ಬಂದೆ ನೀನು ಯೋಸ ಮಾಡ್ತೀಯ ಕೇಂದ್ರಿ ಸುರುತಾನಿ పోయినని ಒಂಜಿ ಅಂಚಿತ್ತನ ಆಟೋಡಿ ಎಂಕೊಂಜಿ ಏಸತಿ ಕೊಡ್ನಂಡ ಎನ್ನ ಪುಣ್ಯ ತಾನ ಏಮ ಏಸ ಮಾಡ್ತೇನೆ ದನಿಕುಲೆ ನನಗೆ ಪಾತೇರ್ಲಿಕ್ಕೆ ಗೊತ್ತಿಲ್ಲ ಬಂದೆ ನೀನು ಪಾತೇರ್ಬೇಡ ಮರೆ ನೀನು ಜಪ್ಪಿದ್ರೆ ಆಯ್ತು ನಿನ್ನ ಪುನತೆ ಏಸ ಅಂದೀರಿ ಎನ್ನ ಪುನತೆ ಏಸ ಎನ್ನ ಓವು ಏಸ ಗೊತ್ತುಂಡಿ ಎನ್ನ ರೋಹಿತಿನ ಏಸ ಅರ್ನ ರೋಹಿತ್ ಆ ಹರಿಚಂದ್ರನ ಮಗೆ ರೋಹಿತಿನ ಏಸ ಹರಿಶ್ಚಂದ್ರ
ಆನಿ ರೋಹಿತ್ ಗುಚ್ಚು ಚುಚ್ಚರೆ ಯಾನ್ ಆಟೋ ಹೋಯ್ನಾನಿ ರೋಹಿತ್ ಗುಚ್ಚು ಚುಚ್ಚರು ಏತು ಗೊತ್ತು ಅಣ್ಣ ಯಾನ್ ಅರ್ಸಣ್ಣನ ಮಗೆ ರೋಹಿತನ ಬನ್ನೆ ಜಗ್ಗಣ್ಣನ ಮಗನ್ ಬನ್ನತ್ತಣ್ಣ ಅಲ್ಪ ರೋಯೋ ಏತು ಹೊರ್ತುಕು ಮೂಜಾರಕ್ಕೆ ಸರಿ ತುಚ್ಚಿನ ಒಂದಿತ್ತೇರಿ 4:20 ತುಚ್ಚಿನಾಗ ಮುಗಿನಾಗ ಸಾಧಾರಣ 5:45 ಮುಟ್ಟ ಅಂತೋಜು ಉಚ್ಚು ಚುಚ್ಚಿನತಿ ಚುಚ್ಚಿದನಕ ಅರ್ಚಣ್ಣನ ಬುಡೇತಿ ಉಮ್ಮ ಹತ್ತಿ ದೇವ್ರ ತಂಪ ಮಗನ್ ಉಮ್ಮ ಹತ್ತಿನ ಸಿದ್ಧಪ್ಪ ಚಂದ್ರ ಒಂಜಿ ದಿನ ತಾಟತೆ ವಾವತ್ತಿಂದ ಗೊತ್ತುಜಿ ಆ ಪೊಂಜು ದೇವ್ರ ತಂಪುದು ಬುಲ್ಪುನಿ ಬೇರೆ ಇದು ಲಕ್ ಮಗ ರೋಹಿತ ಲಕ್ ದಾಯ ಜೆತ್ತದ ಲಕ್ ಮಗ ರೋಹಿತ ಲಕ್ ಯಾನ್ ಮೆಲ್ಲ ಲಕ್ಕೆ ಲಕ್ ಕೊಚ್ಚಿ ಮಗ ಜಪ್ಪು ಮಗ ರೋಹಿತ ಜಪ್ಪು ಒಂಚಿನ ಬುಲ್ಪುನ ನಾರ್ಚ್ ಸೀರಿಯಸ್ ಮಲ್ತನಾರು ఉండేది పొడిలో ಹೋಯ್ತು ನಾ ಜನ ಕನ್ನಡ ಜಾತಿ ನಡೆದೈತೆ ಮೂಂಕುಡಿ ಜಾತಿ ಅವಳ ಮೂಂಕುಡು ಕಪ್ಪು ಕಪ್ಪು ಅಟಿಲ್ದ ಕೋಣೆ ఉండేది ಅಟಿಲ್ದ ಕೋಣೆಗೆ ತಗಾರ್ದ ಮಾಡಿ ಮಲ್ತನ 8 ಸಗಾರಿನಾಗ ನಟ ರೆಗ್ಗಲೋಡು ಜಪ್ಪುಜ ಅಂತೆ ಜಪ್ಪುನು ಈ ಜನ ಇಂಚ ಉರ್ದು ಕೂಡ ಬುಲ್ಬುಲು ಲಕ್ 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 ಒಂತೆ ಬರ್ತಾನಾಗ ಎನ್ನ ಮುಸುಂಟಿ ಎಂಚಾತನ ಗೊತ್ತುನೆ ಅನ್ನ ಗಣೇಶ್ ಭಟ್ರನ ಅಂಬಿ ಆಡ್ತಿನ ಪೊಸ ಜಾಲಕ್ಕೆ ಬರ್ಸ ಹತ್ತಲೆಕ ಆತನಿ ಗಣೇಶ್ ಭಟ್ರನ ಅಂಬಿ ಆಡ್ತಿನ ನರಮಣಿ ಉಂಟು ಅಲ್ಪ ಅಟ್ಟ ಅಂಚಾತನಿ ಮುಖ ಕಡೆಕ ಕುಡ ಬುಲ್ಪುನ ಲಕ್ಕದ ಕುಲ್ಲಿಯ ನೀನ್ ಯಾಕೆ ಆಪ ಮುರಿ ಹಿಡಿದು ಯಾನ್ ಜೋಲ್ಲೆ ದಾಯ್ತ ಬನ್ಪು ನನ್ನ ದನಿಲ ಸಿರಿಯಸ್ ಅದಲ್ಲ ರಡ್ಡು ಜಲ್ನ ಹೋಯ್ತಂಬೋದು ನಾಯಿಗೆ ಹಾಕ್ಲೆಕ್ ಹಾಕಿರು ನಿನ್ನ ವೇಷ ಎನ್ನ ರೋಹಿತ್ ನೇಸ ಪುನತ್ತ ವೇಷ ಅಂದು ಪುನಃ ಲಕ್ಕೆರ ದಿಂದಕಲು ಸುರುಟು ಪನೋಡ್ಚಂಡ ಪನೋಡ್ಚ ಏರ್ದಕ್ಕೇನು ನನ್ನ ಭಾಗತೆರ ಓಡಿಯಕೇನು ಭಾಗತೆರ ಬತ್ತನ್ನೇ ಮುಕ್ಕಾಲ ಆಟ ಆಯ್ಬೇಕು ಅವು ಗೊತ್ತು ನೀರಿಗೆ ಆರು ಓಲಾ ಒಂಜಿದ ಕಡೆ ಬಣ್ಣಗ ಬೊಲ್ಲೋಡು ಮುರ್ಕುದಿತ್ತು ಯಾರನ್ನ ಗಾಡಿ ಬಾಕಿ ಆತ ಇನ್ನಿತ್ತ ಕೆಲವು ಭಾಗತೆರ್ ಮಾತಾಡ್ತು ಕೆಲವು ಜನ ಅವಸ್ಥೆ ಗೊತ್ತುಂಡಿ ಭಾಗತೆರ್ನ ಗಾಡಿದ ತರ್ಕೊಳ್ನು ಜೌಳಿಗಟ್ಟುನ ಎದೆಪ್ಪುನೆ ಭಾಗತೆರ್ ಗಾಡಿಡ್ದೆ ಗಜಮುಖದಾಗೆ ಪನ್ನೊಂದು ಬಾಲ್ ತೊಂಬಾರ್ಪುಂಡು ಗೊತ್ತು ಅಂತ ಆಟ ಹೊಂದಾಣಿಕೆ ತಗೋರತ್ತೆ ಒಚ್ಚಿ ಕಲ್ಪುಂಡೆ ಇತ್ತ ಎಣ್ಣನೆ ಬೇಲೆ ಇತ್ತೆಂದು ಬೇಲೆ ಅಡಿಗೆದ ತೀರಿ ಎಣ್ಣನು ಎಂಡ ಅಂಚಿನಲ್ಲ ಎಂಕನೇರ್ಲಿ ಎನ್ನ ಬೇಲೆ ಜಾಲ ಬನೊಚ್ಚಿ ಅಡಿಗೆದತ್ ಇಂದು ಓಡೊಚ್ಚುನ ಜಲ್ಲ ಅವು ಎಕಡೆ ಮನೋಜಿ ರೈಕುಲು ಕೊನ ತೋರಿಬೇಕ ಜಲ್ಲನೆ ಅವತ್ತಿ ಯಾನಿತ್ತೆ ನಾನು ಫೋನಾಗ ಉನ್ನಾರ ಫೋನಾಗ ಇಲ್ಲ ಬಣ್ಣ ಪತ್ತೊಂದೊಪ್ಪನತಿ ಇತ್ತೆ ಜನಕುಲೆಗೆ ಪುರ್ಸೊತ್ತಿದ್ದೆ ಅತ್ತಣ್ಣ ಪುರ್ಸೊತ್ತಿದ್ದೆ ಜನಕುಲೆಗೆ ಪುರ್ಸೊತ್ತಪ್ಪನ ಅಲ್ಪ ಗೊತ್ತುಂಡಿ ಮಾರ್ಗೋಡಿಂಚ ಗೆರ್ರೆಬಾರ್ದು ಪೂಜಾರ ಗಾಡಿಯಿಂದ ಹಿಡ್ದು ಹಂಚಿపోయారు ಎಲ್ಲಿಂದ ಅಲ್ಪ ఆయన ಗಾಡಿದ ರಡ್ಡು ಚಕ್ರ ಎದುರುಡೆ ಪುಣೆ ಕೆಲವು ರಡ್ಡು ಚಕ್ರ ಎದುರು ಪೋಪಂದ್ರು ಅಲ್ಪ ತೂಪನೆ ಆಜಿ అయినానಗ ఆయన పోదాడి ఎత్తుదా ಐತಿ ಅಂತ ಆಂಡ ಆಯ ಪುರುಷೋತ್ತಪ್ಪನ ಅಲ್ಪ ಆತ ಹೋಯ್ತು ಪೋಪನಿ ಗಡಂಗದ ಹಾಕಿಲ್ದಿ ಅಲ್ಪ ಪೋತು ಬೋಡನಿ ಕಡಿಯ ಕಾರ್ ಬನ್ನೋಡು ಗಡಂಗದ ದನಿಕುಲ್ ಬತ್ತ ಲಕ್ಕಲೆಮ್ಮ ಪೊರ್ತಾಂಡ್ 11 ಎಂಕ್ಲೆಗೆ ಬಾಕಿಲು ಅಡಿಯರುಂಡು ಅಂಚ ಐಕಿಂದೆ ಮುರನೇರ ಉಂಡುದು ವರ್ಪೆ ಓಡಜ್ಜನ್ನ ಓಡೋನಿಯರವ್ರು ಹುಡುಗಿ ಅಮ್ಮಸರುಂಡು ಜಲ್ಲ ಹತ್ತಿನ ಒಚ್ಚೊಂದು ಪೋತೀನಿ ಈ ಬುಕ್ಕ ಯಾನು ನನ್ನೋರ್ನ ಓಡೋಡ್ಬೋದು ಎಣ್ಣೆ ಓಡೋನ್ 19 ಐನು ಬುಕ್ಕ ಆಯ ಪೋತ್ಕೊಂಡೋಡು ಎಣ್ಣೆ ನಿಂಬೆ ಕೊಡುತ್ತಿದ್ದೇನೆ ಬುಕ್ಕ ಐಕಿತ್ತೆ ಅನ್ನ ಓಡಕೊನಪ್ಪು ನಂದಿ ಮೂರನೇರ ತುಪ್ಪ ಒಂಜಿ ಭೂತದಲ್ಪ ಕೋರ್ದಾಜಿಪು ಮಾಗುತ್ತೋದು ಮುಕ್ಕಳು ಕೋರ್ದಾಜಿಪು ಮಗ ಪಂದಿ ಸಾದಿ ರೇಕಿತ ಪಾತೊಂದೇ ಹೋಗು ಏರ್ಲ ಬತ್ತೇರ್ನ ಕಡಪ ಶ್ರೀನಿವಾಸ ರಾಜ ವೆಂಕಟೇಶ ರಾಜ ಶ್ರೀನಿವಾಸ ದೋಣಿಲ್ಲ ಬಿಡ್ತೆ ಮೂರನೇ ರೋಹಿತಿಲ್ಲ ಬಿಡಿಯೇ ಕೊಯ್ಲಿಲ್ಲ ಬಿಡಿಯೇ ಹೋಯ್ನಿ ಅವತ್ಯ ಓಟ ಓಡನೆ ನೆಟ ಓಡ್ನ ಸೊಂಟೋಲಿ ಗೊತ್ತೋದು ಜನ ಓ ಪುಣ್ಯಾತ್ಮ ಮುಳ್ಳು ಓಡ ಬುಡ್ಪನೆ ಓಡ ಬುಡಿಯರಿದ್ದೆ ಬುಡ್ದೆಪ್ಪನೆ ಇಲ್ಲಡನೆ ಕಟ್ಟದೊಪ್ಪನೆ ಓಡ ಒಚ್ಚುನೆ ಒಚ್ಚರಿದ್ದಿ ನೀರು ದಿಪ್ಪನತೆ ಮಣ್ಣಾಪಿ ಜೈತಿ ಓಡೋಡು ಎಂಕ್ಲೇನು ಕುಳ್ಳೋಡು ನಿಕ್ಲೇನು ಕುಲ್ಲ ಇರಿದ್ದಿ ನಿಕ್ಲೆ ಕುಲ್ಲೋಡು ಓಡೋಡು ಈಯರೆ ಆಯರೆಗೆ ನೀರ್ದು ಕೊಡಪುನೆ ಓ ಕಡಪದಾಯಿ ಆಯರೆ ಯಾನೆ ಪದೆ ಪದೆ ಬೆಂಡೆ ಬಂದತೆ ಇದು ಬಂತು
ఎల్లి ప్రాయుడు మల్లంది వీరుడు మెరపాయినే బెదే సొగిపుగ కుంకిన పాదనే సొగిపుగ ఎల్లి ప్రాయుడు మల్లంది వీరుడు మెరపాయి పాదనే సొగిపుగ ಮಕ್ಕಳೇ, ಸುರುಳನಾದ ಮಹಿಷಾಸುರನ ವಧೆಗಾಗಿ ಸಿಂಹವಾಹಿನಿಯಾಗುತ್ತೇನೆ, ಸಿಂಹವಾಹಿನಿಯಾಗುತ್ತೇನೆ, ಸಿಂಹವಾಹಿನಿ. ನಿಖಿಲ್ನ ಇಟ್ಲ ಚೂರು ಹೊಂದಾಣಿಕೆದ ಕೊರತೆ ಉಂಟಂದ ದಯಗಿ ಆ ಜನ ಅಲ್ಪ ಬರ್ತದೆ ಆರು ಸುಬ್ರಹ್ಮಣ್ಯ ದೇವರನ ಪದವನೊಂದು ಲೇರಿ ಬೇರೆ ತಟಗಾತೊಂದು ದೇವಿ ಮಾತ್ಮದ ದೇವಿನ ಅರ್ಥವಾತೇರೊಂದು ಲೇರಿ ಶಿವಾಯಿನ ಆಗುತ್ತೇನೆ ಶಿವವಾಗಿನ ಆಗ್ತೇನೆ ಏರ್ಮೈ ಏರ್ಮೈ ಯಾನು ಎಂಕೆ ಈ ಎಂಕೆ ಈರೆಗೆಂಜಿನ ಕಜಿಪುಗ ಎನ್ನ ಬುದಾರಿ ಎಂಕೆ ಈ ಎಂಕೆ ಈರೆ ಇದಾಚೆಗೆ ಯಾನು ಎಂಕೆ ಎಂಕೆ ఒక ఎంకే ఎంకే నుంచి అనుకున్నారు కొనమారే కుజ్జి అత ధైర్యం ఎంకులద్ది ఎదురుదే మణిపందులు మాత్రమే నమ్మల రాపట నిన్నదారు వెంకన్యంద వెంకన్య 6 ಜನ ಮಲ್ಲ ಅಂದು 6 ನಿನ್ನ ನನ್ನೆಂದು ಬನ್ನಿಯರಾಪು ಜತ ಅಪ್ಪ ಎಂಕಪ್ಪೆ ಬನ್ನಡಿ ಯಾವ ಅಪ್ಪ ಅವ ಇರ್ದು ಮಲ್ಲ ಜಂಬೆ ಇವ ಅದಕ್ಕೆ ಅಮ್ಮೆ ಜಂಬೆ ಅಂದು ಯಾನಿ ಇರ್ದು ಗೊತ್ತು ನಮ್ಮೆ ಯಾನಿ ಇರ್ದು ಗೊತ್ತು ನಗೆ ನೀ ಓರರ ಬೈಯಡಿ ಏಳರೆ ಗರಿನಗ ಯಾನಿ ಏರಿಂದೆ ಎಂಕ ಗೊತ್ತಾಪು ಜನ್ನ ಬಕ ಈರಿ ಏರಿಂದು ಎಂಕ ಎಂಚ ಗೊತ್ತಾಪು ಬಕ ಇಲ್ಲಡೆ ಗಿಂಚ ಬೋಪನ್ನ ಇಲ್ಲಡೆ ಏರ್ಲ ಬರಿತೆಲ್ಲದ ಸಾಯಿಬೇರೊಟ್ಟಿಗೆ ಕೊಣತು ಬಿಡ್ಪುನು ಇದು ನಿಂದ ಪೊರೆ ಮೋನೆ ಉಡಕ್ ಪುರೆಲ್ತು ಬಿಟ್ಟು ಬೋಡೆ ಬಿಡು ಬಿಡು ಒಂದು ಲೋಕಜ್ಞಾನ ಗೊತ್ತುಂಡೆ ನಿಕ್ಕ ಲೋಕಜ್ಞಾನ ಗೊತ್ತುಂಡಗೆ ಲೋಕ ಏನು ಗೊತ್ತುಂಡೆ ಲೋಕಲ್ ಜ್ಞಾನ ಲೋಕಜ್ಞಾನ ಸಮಾಜ ಬಂಡದಾದ ಗೊತ್ತು ನಮ್ಮ ಸಮಾಜ ಅಜ್ಜಿ ಯಾನು ಒಂಜು ವಾರ ಶಾಲೆ ಗೊತ್ತುನತಿ ಎಂಕ್ಲೆ ಬುಕ್ಕ ಪಾಠ ಪುಸ್ತಕ ದಿಕ್ಕೇರೆ ನಿಕ್ಕ ಸಮಾಜ ಕನ್ನಡ ಗೊತ್ತು ನಮ್ಮ ಮಂಡ್ಯ ಸಮಾಜ ಶಾಲೆ ಬೋತ ನಂಬೈ ಶಾಲೆ ಬೋತೆ ಶಾಲೆ ಬೋತ పోతే ಒಂಜು ವಾರ ಹೋತೆ ಒಂಜಿ ವಾರ ಬೋಂಡ ಶಾಲೆ ಹಿಡಿತೆ నేను ಮಾತ ಕಲ್ಬೇರಪ್ಪ ನಮ್ಮೆ ಮಾತ ಕಲ್ತಿಜಿ ಬೊಕ್ಕ ಕಲಿತ ಗಲಟ್ಟೆ ಅನ್ ಬಿಡ್ದು ಅತ್ತೆ ಸರಿ ಶಾಲೆ ಬುಡ್ಕ ಶಾಲೆ ಬೋತುಜಿ ಶಾಲೆ ಬೋತುಜಿ ನಿಕ್ಕ ಪುರಾಣ ಗೊತ್ತು ನಮ್ಮೆ ಗೊತ್ತುಜಿ ವೇದ ಗೊತ್ತು ನಮ್ಮೆ ಗೊತ್ತುಂಡು ಏರಿ ಅವು ಈ ಜನತ ತೊಕ್ಕೊಟ್ಟುದ ತೊಕ್ಕೊಟ್ಟುದ ವೇದ ನಮ್ಮೆ ಬೊಕ್ಕ ತೊಕ್ಕೊಟ್ಟುದ ವೇದ ಗೊತ್ತುಜಿ ಅವು ಆಪೆದ ಅಂತೇನು ಕುಸುಮ ಕುಸುಮ ಏನ್ ಅಂದಾಜಿಗೆ ಒಣ್ಣೆ ಅದೇನು ಒತ್ತುಂಡು నీకు దశరథే ಗೊತ್ತು ನಮಗೆ ಗೊತ್ತುಜಿ ದಶರಥೆ ಗೊತ್ತಿಜ್ಜ ಗೊತ್ತುಜಿ ఏంటి అనార్కలి ಗೊತ್ತು ನನಗೆ ಅನರ್ಗಲಿ ಗೊತ್ತುಜಿ ಶ್ವೇತಕುಮಾರಿ ಗೊತ್ತುಂಡ ಶ್ವೇತಕುಮಾರಿ ಗೊತ್ತುಜಿ ಧರ್ಮರಾಯ ಗೊತ್ತುಂಡ ಧರ್ಮರಾಯ ಗೊತ್ತುಜಿ నీకు ఆర్యభట ಗೊತ್ತುಂಡ ಆರ್ಯಭಟ ಗೊತ್ತುಜಿ ಆರ್ಯಭಟ ಗೊತ್ತಿಜ್ಜಿ ಗೊತ್ತಿಜ್ಜ ఒక 2 ವರ್ಷ ದುಂಬು ಎರಡನ್ನ ಶಿಫಾರಸು ಮಂತದ ಆರ್ಯಭಟ ಪ್ರಶಸ್ತಿ ದೆತ್ತೊನ್ನಗ ನೀಕು ಕಣ್ಣು ಬಿಡದು ನಾನು ಆರ್ಯಭಟ ಗೊತ್ತಿಜ್ಜಿ ಐದು ಬಂದ್ಬಿಟ್ಟು ಲೋಕಜ್ಞಾನ ಗೊತ್ತುಬೋಡು ಶಾಲೆಗೆ ಬೋಡು ಗುರುಕುಲ ಬಂಡದಾದಂದು ಗೊತ್ತುಬೋಡು ನೀಕು ಬನ್ಯಾನ ನೀಕು ಪತಂಜಲಿ ಗೊತ್ತುಂಡ ಕೊರ್ತುಜರನ್ನ ಕೊರ್ತುನ ಪತ್ತೊಂದೊಲಿ ಇದ್ದಿಂಡಲ್ಲ ಪತೊಂದೊಲಿ ಅತ್ತೆ ಪತಂಜಲಿ ಬಂಡಾರೊಂಜಿ ಋಷಿ ಸಂಗೀತದ ಬಗ್ಗೆ నీకు సంగీత ಗೊತ್ತುಂಡ ಸಂಗೀತ ಗೊತ್ತುಜಿ ಸಂಗೀತ ಗೊತ್ತಿಜ್ಜ ಗೊತ್ತುಜಿ ಶ್ರುತಿ ಗೊತ್ತುಂಡ ಶ್ರುತಿ ಗೊತ್ತುಂಡು ಶ್ರುತಿ ಗೊತ್ತುಂಡು ಅವಜ್ಜಿ ತುಲೆ ಕೆಲವರಿಗೆ ಕೆಲವು ವಿಭಾಗಗಳು ಕೆಲವುದು ಗೊತ್ತಿತ್ತು ಆಗ ಶ್ರುತಿ ಗೊತ್ತು ಶ್ರುತಿ ಗೊತ್ತು ಶ್ರುತಿ ನಮ್ಮ ಮಹೇಂದ್ರನ ಬುಡಿದ್ಯ ಓ ರಾಮ ದೇವರೇ ಶ್ರುತಿ ಕಂದಣ್ಣನ ಬುಡಿಯಲ್ಗೆ ಕಂದಣ್ಣನ ಬುಡಿ ಏರ್ ವಾಸುತಿ ಇವನ್ನ ವಾಸುತಿ ಗಟ್ಟಿ ಮೇಲ ಶ್ರುತಿ ಗಟ್ಟಿ ಮೇಲ ಜೋಪಾನ ರಾತ್ರಿ ಆತೋ ಜಾಗರಣೆ ಖಾತ್ರಿ ಆತೋ ಒಳಗ ಪಕ್ಕಲ್ಲ ಕುಂತವನಲ್ಲ ಜೊತೆಗೆ ಇರಲೇ ಕಾಸ್ತಯ ಮುಳು ಮರ್ಲೇರಿಪ್ಪು ನಂಬೆ ಸನ್ನಿ ಮೇರಿಯರೆ ಮರಳು ಕಟ್ಟುವೆ ಮೂಲ ಐನೇ ಮುಕ್ಕಾಲಿಗೆ ಮುಗಿದು ನಾನು ಆ ಜನ 57 ವರ್ಷ ಆತು ಉಂತ್ಯಾರ ಅಪ್ಪುಜಿ ಕುಡಾರು ಎಲ್ಲಿ ಅಭಿಪ್ರಾಯ ಎಕ್ಕಡೊಂಜಿ ಮರಳು ಕಟ್ಟಾರ ಈ ಪದ ಉಂಟು నీకు పురాణ పుణ్య పురుషేర్న మత ಗೊತ್ತು ನಮ್ಮೆ నీకు ವಿವೇಕಾನಂದ ಇರ್ದಾದ ಬಂತೇರ್ ಗೊತ್ತು ನನಗೆ ವಿವೇಕಾನಗರ ಗೊತ್ತು ವಿವೇಕಾನಂದ ಶ್ರುತಿ ಬಣ್ಣ ಈ 6 ಶ್ರುತಿ ಅತ್ತವು ಅವು ಭಾಗವತರನ ಪೆಟ್ಟಿಗೆ ಇದು ಶ್ರುತಿ ಭಾಗವತರನ ಪೆಟ್ಟಿಗೆನಾ ಅವರ ಬುಡಿಯತಿ ಗೊತ್ತುಂಡ ಬುಡಿಯತಿ ಗೊತ್ತುಂಡ ಶ್ರುತಿ ಭಾಗವತರನ ಪೆಟ್ಟಿಗೆಗೆ
ಉಡೇತಿಗೆ ಗೊತ್ತು ಈ ಪೆಟ್ಟಿಗೆ ಅವ್ನು ನೆಟ್ಟಿನ ಅರೆಕಾಲದ ಐತೆ ಮಾರನ ಬಿಡೇತಿ ಈ ಅರೆಕಾಲರ್ ದತ್ತು ಮಾರೆ ಇಡೀ ಲೋಕ ಗೊತ್ತಾಪನು ಮಾರೆ ಮರಲ ಅವತ್ತು ಆರ್ನಾಲ್ ಬಂಜಿ ಪೆಟ್ಟಿಗೆ ಜಾ ಐದು ಪಿಂಟು ಇಂಚ ಪಿಂಟ ಅವರು ಗೊತ್ತದ ಪಿಂಟು ಪಿಂಟು ಗೊತ್ತದ ಪಿಂಟು ಗೊತ್ತುಂಡು ಬಾಗತ್ತೆ ಪೆಟ್ಟಿಗೆ ಪಿಂಟುಂಡಿಗೆ ಐದು ಇಂಚ ಪಿಂಟ ಒಂದು ಶಬ್ದ ಅರ್ಬುಜ ಅಂದು ಎಂಚ ಅವಂಚತ್ತು ಬೇ ಎಂಚ ಪಣ್ಣು ಮಾರ ಎಂಚು ಸಾ ಐದು ಇಂಚ ಪಿಂಟವನ ಮಾರೆ ಇಂಚ ಪಿಂಟವನ ಅಂತವು ಗೊತ್ತಲ್ಲ ಇಂಚ ಪಿಂಟ ಮಿಯಾವ್ ಓ ಸುದ್ದಿ ಪೆಟ್ಟಿಗೆ ಅವು ಗೊತ್ತುಂಡು ಗೊತ್ತುಂಡ ವಿವೇಕಾನಂದ ದಾದ ಅಂತರಿಗೆ ವಿವೇಕಾನಂದರ ದಾದ ಬಂತೇರಂದು ಗೊತ್ತು ನಮಗೆ ದಾರ್ಶನಿಕರೈನ ವಿವೇಕಾನಂದರ ನಮ್ಮ ಲೋಕದ ಯುವ ಜನಕ್ಕೆ ದಾದ ಬಂತೇರಿ ಹೇಳಿರಿ ಹೇಳಿರಿ ಎದ್ದೇಳಿರಿ ಮಂಗಲ ಮಾಡುವ ಗೊತ್ತಾಯ್ತು ಶುರುವಾನಲ್ಲಿ ನಾಲ್ಕರೆ ಹತ್ತನಿದ್ದೆ ಮಂಗಲ ಆಡುವ ಓಡಿ ಹತ್ತು ಬೇಗ ಮಂಗಲ ಪೆಟ್ಬೋರ್ಡ್ ಬೇರೆ ಫೋನಾಗ ವಿವೇಕಾನಂದರ ದಾದ ಬಂತೇರು ಗೊತ್ತುಂಡ ಯುವ ಜನತೆ ಹೇಳಿರಿ ಎದ್ದೇಳಿರಿ ಮಂಗಲ ಮಾಡುವ ಈ ಮಣಿಪದಲ್ಲಿ ವಿವೇಕಾನಂದರು ಬಂತೇರ ಹೆಜ್ಜಾಂಡ ಪಗ ಜೆತ್ತುರಿ ಎಂಚಿನ ಓಡಿ వచ్చి ನಾಯನ ಕೈತಾಲ್ ಬರ್ತದೆ ಅರ್ಧ ಆಯ್ತಾ ಅಂತೇರಿ ಮೇರೆದಾಯ್ತಾ ಅಂತೇರಿ ಎಂಕೆಂಡ್ ಹೆಂಗ್ ಗೊತ್ತಾಪ್ನ ಏರಿ ಜನ ಏರಿ ಮಾಮಲ್ಲ ಸಂಗೀತ ವಿದ್ವಾಂಸ ಎಂದು ಬಂಡ ಯಾನೆ ಸಂಗಿಸುಮಾರ್ನೆ ಈಶ್ವರ ಶೆಟ್ಟಿಗಾರ ನಿಕ್ಕದಾದ ಕಾಲ ಆಡ್ರಂಡ ಸಂಗೀತ ವಿದ್ವಾಂಸೆ ಅತಲ ವಿತಲ ಸುತಲ ಪಾತಾಲ ತಲಾತಲ ಉಟ್ಲ ಸಂಗೀತ ವಿದ್ವಾಂಸೆ ಮಧುರಾಜ ಏರದು ಬಂಡ ಎಲ್ಲಿಯ ಬಾಲ ಸತ್ತಿಗೆ ಎಂಡ ಮನ್ಬುಡು ಗೊತ್ತುಂಡೆ ಗೆಬ್ಡಾಸ್ ಆರು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಸಂಗೀತೋಡು ಕುದರ್ಗೊಣತ್ತೀನಿ ಪುರಾಣಿ ಒಂಜಿ ದಾದನ ಗಾಡಿ ತಡಾದು ಒರಿತೀನಿ ಇಜಿನಾರ ಅವೇ ಇಮಾನೋಡು ಪಿದಾಯಿರು ಗೋಪುನಾರು ಲೆಕ್ಕೋಡು ಕೋಡೆ ಎನ್ನ ಬೂದಿ ಮುಚ್ಚಿಯಾರೆ ಗೊತ್ತುಂಟ ನಾನು ಪೋವಂದನೇಟು ಬಾಕಿ ಆಯ್ತು ಬರ್ಪಂಡ ನಿತ್ತೆ ಮಾರೆ ಒರಿನಿ ಒಳ್ಳೆ ಬೋನ್ನ ಬಾರಿ ಎಡ್ಡೆ ಮಾತ್ರ ಇಜ್ಜಿನ ಇನಿಕ್ಕು ಕೂಡ ಒಂಜಿ ಬೇತೆ ಜನತ ಕೈ ಕಾರುವತ್ತೋಡು ಅಂಚ ಆರು ಸಂಗೀತ ವಿದ್ವಾಂಸೆ ಆ ಗೊತ್ತಡ ಅರೆ ಗೊತ್ತಾ ಅವತ್ತು ಆರು ತಲಪಾಟಿ ಇಡ್ದು ಹೊತ್ತಿನಿ ತಲಪಾಟಿ ತಲಪಾಟಿ ಸುಂಕ ವಸೂಲಾತಿ ಕೇಂದ್ರದಲ್ಲಿ ಸಖಿ ಅನೆ ಬರಗೆ ತಲಪಡಿ ದತ್ತೆ ಬ್ರಹ್ಮರ ಕೊಟ್ಲು ಹಾಕೊಚ್ಚಿ ಪೊಲಿಮಣದಲ್ಲೇ ಕೊಟ್ಟು ಕೈಯವು ಇತ್ತೆ ಮಾತ್ರ ಸತ್ಯ ಹಾಕದಲ್ಲ ಕವನ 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 ಬುಡು ನಮ್ಮ ರಾಜ್ಯದ ದೆಪ್ಪುಗ ಏರ್ ಜನ ಅಂಜುವ ಪುಂಜುವ ಮೂನೆ ತುನ್ನಗ ಪೊನ್ನ ಲೆಕ್ಕ ತೋಜುನು ಕೈತ ಪೆಟ್ಟು ಬುರ್ನಗ ಆನ ಲೆಕ್ಕ ಬುರ್ನು ಅವಳ ಬಜಿ ಬಜಿಯಾನತ್ ಮೀನ್ ಮಾರ್ನ ಕೈಯವು ನಿಕ್ ಬಂಗುಡೆಡ ಕೊಡಿಯ ಭಾಷೆ ಜನ್ನೆ ಪೊಂಜೋಕುಲು ಹಾಕಂಡ ಮಲ್ಲ ವಿಷಯ ಪುಜಮ್ಮ ಈ ಒಲ್ಲ ಚೂರಿ ಹೆಚ್ಚು ಕಮ್ಮಿ ಪಾತಿರಂಡ ಆಜಿ ತಿಂಗೋಳು ಉಳಾಯಿ ಮಣಿಪಂದಂತು ಆರೆ ಬಾರಿ ಮಲ್ಲ ನೃತ್ಯಗಾರ್ತಿ ನಾಟ್ಯ ಕಲಾವಿದೆ ಕವನ ನೃತ್ಯ ನೃತ್ಯ ಭರತನಾಟ್ಯ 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 ಎಂಚಕ್ಕೆ ಪುದರಂಚಕ್ಕೆ ಕವನ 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 ತುವನತ್ಯ ಕವನ ತುಯಡ ಉಲೈ ಕಾನಮ್ನೆ ಮತ್ತ ಗಾಡಿದ ಬೋರಿ ಕಟ್ಟಲೆಕ್ಕ ಕಟ್ಟಂದೇರೆ ಓಲಿಯಾ ಅವು ಶೃಂಗಾರ ಸಾಧನ ಗೊತ್ತು ನನಗೆ ಬಂಗಾರ ಅವು ಬಂಗಾರ ಆತ ಸಾಧನೆ ಮಲ್ದೇರ ತುಲ ಮಿತ್ತು ತುಲ ಅಣಿದಿ ಲೆಕ್ಕ ಬರದಿತ್ತು ನಾವು ಆತುಲ ತುಟ್ಟುಂಡ ಕಂಡೋಟೆಂಡು ಈ ಎಂಚಿನ ವನ್ಪ ಈ ಇಲ್ಲಡಿಗೆ ಅರಿಸಾಮಾನ್ಯ ಎಂಚ ಕೊಣಪುನಿ ಏನು ಚೀಲೋಡು ಬಡಂದು 6 ಚೀಲೋಡು ಪಣಾವು ಕೊಣಪುನಿ ಅಂದ ತರಕಾರಿ ಮತ್ತೆ ಎಂಚ ಕೊಣ ತರಕಾರಿ ಪುರ ಕಿಸೆಟ್ ಮಾಡೊಂದು ಹೋಪುನಿ ಬಕ ನೀರುಳ್ಳಿ ನಿಂಚ ಕಾರಡು ಕುಟ್ಟೊಂದು ಹೋಪುನಿ ಅಂದ ಅರಪಗೆ ಇಲ್ಲರ ಕೋರ್ದಾಜಿ ಪಂಪುನ ಬಾರಿ ಬಂಗ ಏತ್ ಸರ್ತಿ ಅಂಗಡಿ ಬೋಡು ರವನಗ ರಡ್ಡೆ ನೀರುಳ್ಳಿ ये दाय ನಂಗೆ ತಿಕ್ಕೆ ಮಾರೆ ನಮ್ಮ ಸುದೆ ನೀಂದೊಂದಲ್ಲ ಹೋತೋಲಿ ರಾತ್ ಕಾಸುದಾರ ಅಟ್ಟಿ ಕೊಣಪುಣಿ ಬುಕ ರಾತ್ ಕಾಸುದಾರ ದಾನಿ ಬುಕ ಪೇರ್ ಮುದೇಡ್ ಬಾಡಿಗೆಗೆ ಪುಣೆ ಇಜ್ಜಂದ್ರೆ ಇನ್ನು ಪಗಲಿ ಅಡ್ಡ ತನಿಕ್ ಪೇರ್ ಮುದೇಡ್ ಬಾಡಿಗೆ ಪುಣೆ ಬಟ್ರೆ ಇರ್ತಲ್ಪ ಮೀನು ಮಾರ್ನೆ ಭಾಷೆ ಬೇತೆ ಬೇತೆ ಸರಿ ಅಣ್ಣ ಮಾರಿಗೆ ಮಾರಿದ ಕತೆಗೆ ಬೇರೆ ದುಂಬು ಇತ್ತು ದತ್ತಂಡು ಅಂದು ಮಾರಿ ಇರುವ ಬರೊಂದಿತ್ತುಂಡು ಒರ್ಂಬಣ ಪತ್ತ ಆತಿ
ಇತ್ತೆ ಬೇರೆ 10 ಬರ್ಪುನು 25 ಮಾರಿ ಜೋಕು ಪಾಸ್ ಇಚ್ಚಂದೆ ಯಾನೇರು ಗೊತ್ತುಂಡ ಅವೇ 6 ಇರು ಬಂಡಿ ವಿದ್ವಾಂಸರು 6 ದುಡ್ಡುದಾರೆ ಈರಿಯೇರಿ ನಾಟಿ ವೈದ್ಯ ಮರ್ದದ ಪಂಡಿತೆ ಪಂಡಿತರ ಓಡಿ ಮಾಡುವ ಮಾರೆ ನಿನ್ನ ಸಾವು ಕಲಿಪೇರೆ ಮರ್ಲ ನಿಕ್ ಆರ್ನ ಕಾರು ಮಾಡೋಣ ಬೈದು ಅವಳ ಆದ್ರೆ ಮನೋಜನ್ನಡ ಬಂತೇನೆ ಒಂಜಿ ಚೂರು ಎಲ್ಲಿಯ ಬರ್ತಾಯಿದ್ದ ನೀಲಿಯ ಬರ್ತಾಯಿದ್ದ ತುಂಬೆ ಉಸಾರಿಜ್ಜಿ ಮಾರೆ ಪಂಡಿತರ ಇದ್ದ ದೂರು ಕೊಡ್ತ ಮಂಡಿತರ ಈರಣ್ಣ ಇಲ್ಲಡೆ ಬಲ್ಲೆ ಈರಣ್ಣ ಇಲ್ಲಡೆ ಬಲ್ಲೆ ನೀರ್ನ ಇಲ್ಲಡೆ ಒಪ್ಪೆ ಅಂಚಿ ಎಣ್ಣ ಇಲ್ಲಡೆ ಬಲ್ಲೆ ಎಂಗೊಂದು ಪಂಡಿತರೆ ಬೋಡಿತ್ತು ಎನ್ನ ಅಕ್ಕನ ಮಗೆಯರು 2 ದಿನ ದಿಂಚು ಪಾತೆರ್ನಲ್ಲಿದ್ದೆ ನಡಪೇರ್ಲ ಆಪು ಜನ ಒಂಜಿ ಮಾರ್ತು ಬರಿಯಾರೆ ಬಲ್ಲೆ ಅದೇ ದಾದಿ ಪಂಜಿಮೇನ ಪಂಜಿಮೇನೆ ನಿನ್ನ ಅಮ್ಮಗ ಅವಳು ಅಂತಃಕರಣದ ಭಾವನೆಯನ್ನು ಬಿದೈ ಬಾಡಿಯರ ಪ್ರಯತ್ನ ಮಲ್ತೊಂದುಲ್ಲೆ ನಡುಟು ಪಾತೆರು ದಾದಾಜಿ ಎಂಕ ಪಪ್ಪ ಎಂಚಿತ್ತಿನ ಪಾತೆರದ ನುಡಿ ನಿನ್ನ ಬಾಯಿರ್ದ ಸ್ಫುರನಾಂಡು ಎಂಕ ಏರಿಯಾ ಅಬ್ದುಲ್ ಏರಿಯಾ ದಾದ ಬಂಡೈ ನಿನ್ನ ಅಕ್ಕ ನಮಗೆ ರಟ್ಟು ತಿನ್ನೋಡ್ತಿಜ್ಜಿ ಪಾತೆರ್ನಲ್ಲಿಜ್ಜೆ ನಡಪುಳ್ಳಜ್ಜೆ ಎಂಕ ಈ ಭೂಮಿದ ಬೊಲ್ಪು ತೋಡಾಯಿ ನಂಚಿನ ಒಂಜಿ ಬಾಳೆ ರಟ್ಟು ತಿನ್ನೋಡ್ತಿಜ್ಜಿ ಪಾತೆರ್ನಲ್ಲಿಜ್ಜೆ ನಡಪುಳ್ಳಜ್ಜಿ ಇಂದು ಬಂಡ ಇನ್ನು ಬೆತ್ತಿನ ಅಪ್ಪೆಮ್ಮನ ದುಃಖ ಈ ಏಳಿದ ಸಂತಾನನೇ ದಾದ ಅನ್ಕೊಂಡು ಬೇಗ ಮುಗಿಪುಲೆಂದು ಪನ್ಪುಲ್ಲಾಯಿ ಒಯ್ಪುಲ್ಲಾಯಿ ನಿನ್ನ ಅಕ್ಕ ನಮಗೆ ರಟ್ಟು ತಿನ್ನೋಡ್ತಿಜ್ಜಿ ಪಾತೆರ್ನಲ್ಲಿಜ್ಜಿ ನಡಪುಳ್ಳಜ್ಜಿ ಎಂದು ಬಂಡ ಹಿಂಚಿತ್ತಿನ ಆ ಘಟನೆ ಜೋಕಲೆಗಳ ಬರಿಯರೆ ಬಲ್ಲಿ ವಿದೇಶಡು ಅವಿಯೇತೋ ಮಲ್ಲ ಮಲ್ಲ ವ್ಯಕ್ತಿನ ಸಂಪರ್ಕ ಎಂಕೊಂಡು ಅಂಚಿತ್ತಿನ ಮಲ್ಲ ಮಲ್ಲ ಜನಕಲೆ ಜ್ಞಾನ ಪತ್ತದು ನಿನ್ನ ಅಕ್ಕನ ಮಗನ ವಿದೇಶಗಳೆತ್ತೊಂದು ಬೋದಲ್ಲ ನಿನ್ನ ಅಕ್ಕನ ಮಗನ ಆರೋಗ್ಯನ ಸಮಮಲ್ಪಿನ ಜವಾಬ್ದಾರಿಯನ್ನ ಮೆತ್ತುಂಡು ಎಂಕ ನಿನ್ನ ಅಕ್ಕನ ಮಗಕ್ಕೆ ಇತ್ತ 7 ವರ್ಷ ಪ್ರಾಯಾಂಡಂದು ಪಣ ಮಗ ಅಂದಪ್ಪ ರಡ್ಡು ದಿನೋಡ್ದಿಂಚಿ ಪಾತೆರ್ನಲೆಜ್ಜೆ ನಡಪುಳ್ಳಜ್ಜೆ ಪಂಪಿನ ವಿಚಾರ ಸತ್ಯ ಅಣ್ಣ ನಿನ್ನ ಅಕ್ಕನ ಮಗಕ್ಕೆ ಇತ್ತ ವರ್ಷ ಎತ್ತು ಪ್ರಾಯತಾನಂದು ಪಣಮ್ಮ ಪ್ರಾಯದಿಂಜಾತಿಗೆ ಬೆತ್ತದ 2 ದಿನ ಆಯ್ನಾತಿ ಏರು ಸುಂದರ ಬಲ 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 ಏರ್ಲ ಏರ್ಲ ಮಣಿಪೇರಲ್ಲಿ ಬಲ ಬಲ ಮೂಜಿಗಾಸ್ತಾಯ ಬಲ ಬಲ ನಿನ್ನ ಬಲ ನಿನ್ನ ನೀ ಉಳ್ಳಾಲ ಸಂಕೋದ ಅಡಿಕಬಾರ್ದು ಕೇರ್ಪೆ ಬಲ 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 ನಿನ್ನ ಯಾಂದಾಲ ಅನ್ಪುಜಿ ಪಟ್ಲದಾರನ ಪಂಡದ ವರ್ಷೋಗು ತಿಕ್ಕುನೇನು ನಿಕ್ಕ ಕಡಿತ ಮಲ್ಪವನ್ ಓಡೆ ನಿನ್ನ ಅಮ್ಮಾಡೆ ಬಲ ಬಲ ಏರ್ಲ ಮಣಿ ಪಚ್ಚಿ ಆಯನ ಗ್ರಾಚಾರ್ಯ ಅಂದೆ ಬಲ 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 ಇದೆ ಬಲ ಏರ್ಲ ಮಣಿಯರಲ್ಲಿ ಈ ಪಾತೆರ ಬೇಗ ಬರ್ತೀರ ವಾರ ಬರ್ತೀರಲ್ಲ ರಡ್ಡು ದಿನತ್ತ ಬಾಲೆ ಲಕ್ಕದ ನಡಪುಂಡು ಇಜಿನ ಪಾತೆರ್ದು ನಿಕ್ಕ ನಿನ್ನ ಅಮ್ಮೇರು ಎಂತುತ್ತೆ ಎಂತುತ್ತೆ ಉಲ್ ಏನ್ ಮುರನಿ ಶನಿವಾರದನಿ ಶನಿವಾರ ಓಲ್ದಿ ನಮ್ಮ ಬೈಲ್ಡಿ ಉಳು ನಮ್ಮ ಬೈಲ್ಡಿ ಓಲು ನಮ್ಮ ಬೈಲ್ಡಿ ನಮ್ಮ ಬೈಲಿಡು ಸ್ಪಷ್ಟವಾದ ಪನೋಡ ಅವೇ ಫಸ್ಟ್ ನಮ್ಮ ಬೈಲ್ ಸ್ಪಷ್ಟ ಸ್ಪಷ್ಟ
ಸೈತೆ ಬಡವು ಸೈಯಡ್ ಎಂತೂತೆ ಮೊಬೈಲ್ ಬೈಲ್ಡ್ ನಮ್ಮ ಮೊಬೈಲ್ ಎನ್ನೆರಡು ಬೈಜವು ಬೈಲ್ಡ್ ಒಂದು ಎಂಚಿನ ತುಯ್ನಿ ಅವು 7 ದಿನದ ಬಾಳೆ ಬೋದು ತರಕಾರಿ ಮಾಡ್ತೀನಿ ಜಾನು ಕಾರ್ತಿಕೇರಿ ಕಾಲ ಕಲ್ಜಿಗತ್ತೆ ವಿದ್ವಾಂಸರೇ ದಾದೆಗೆ 7 ದಿನದ ಒಂಜಿ ಬಾಳೆ ಒಂಜಿ ತರಕಾರಿ ಮಾಡ್ತಾನೆ ಕರ್ತಿಗೇರ್ನಾಗೆತ್ತ ಅತ್ತ ಎಂಚಿನ ಅವಸ್ಥೆ ಇದು ಒಡಿ ಮುಟ್ಟೆ ಎತ್ತು ಕಾಲ ಎಂಚ ಅತ್ತ ಓಲು ನಮ್ಮ ಬೈಲ್ 7 ದಿನದ ಬಾಳೆ ಕೇರ್ನಿ ಓ ಮರ್ಲ ಓ ಈ ಆಟೋದ ಕತೆ ಮಾಡ್ಬಿಡ ಅಂದು ಆಟೋದ ಕತೆ ಅವಂಚತ್ತಿ ಎಂಚಂದು ಬುಡುಪದು ಸಮಪನೆ ಓ ದೇವ್ ಬೇರೆ 6 ಮತ್ತೊಂದನೆಯ ದಿನದಲ್ಲಿ ಘೋರಧನುಜನ ಶಿರವ ತರಿದ ವೀರ ಷಣ್ಮುಖ ಕೊಡು ನಮಗೆ ಇಷ್ಟ ಅಂತ ಸಂಪದ ಅಂದವೇ ಕಾರ್ತಿಕೇಯ ಅವು ಬಡ್ಡ ಇದು ಷಣ್ಮುಖ ದೇವರಿಗೆ ಆಜಿ ಮೋನೆ ಐಕಾರಿಗೆ ಆರ್ಮುಗ ಅಂತ ಬುದಾರು ಗೊತ್ತಾಂಡ ಅಂಚ ಸೈಯಡ್ ಈ ಆಟಗೂ ಬುಡ್ಕ ಎಂಕ್ಲೆಗೆ ಆಯರೆ ಬಿಟ್ಟ ಬಾರು ಎಂಕ್ಲೆನ ಆಯರೆ ಬಿಟ್ಟ ಬಿಡು ಅಂದ ಎಂಕ 10 ಜನ ಹತ್ರ ಮಾತ್ರ ಅನ್ಕೊಂಡು ಪುಣ್ಯ ಜಿನಾಪುಜಿ ಕಮ್ಮಿ 10 ಜನ ಪೂರ ಎಂಕ್ಲೆನೆ ಬರ್ಪ ಅಂದ ಆತ್ಮೀಯ ನಮ್ಮ ಸಮಾಜ ಬಂಧುಲೆ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟರ್ಡ್ ನೆತ್ತ 25ನೇ ವರ್ಷದ ರಜತ ಸಂಭ್ರಮ ಕಾರ್ಯಕ್ರಮಗೂ ಇನ್ನಿತ ಸಭಾ ವೇದಿಕೆಗೆ ಮುಖ್ಯ ಅತಿಥಿಯಾದ ಬರ್ರೆತ್ತಿನಂಚಿನ ನಮ್ಮ ಈ ಕ್ಷೇತ್ರದ ಶಾಸಕರು ಬೊಕ್ಕ ಘನ ಕರ್ನಾಟಕ ಸರ್ಕಾರದ ವಿಧಾನಸಭೆದ ಸಭಾಧ್ಯಕ್ಷರಾಯಿನಂಚಿನ ಶ್ರೀ ಯುಟಿ ಖಾದರ್ ಬೇರೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರು ತುರ್ತು ಕಾರ್ಯನಿಮಿತ್ತವಾದ ಬೆಂಗಳೂರಿಗೂ ವಿಮಾನ ಮುಖೇನ ಪ್ರಯಾಣ ಮಲ್ಪರೇದ ಅವರ ಅರೇನ ನಮ್ಮ ಗೌರವಿಸಿದ ಅರ್ನ ಶುಭ ಹಾರೈಕೆದ ನುಡಿಯಿಡ್ದು ಬೊಕ್ಕ ಅರೆ ನಮ್ಮ ಬೀಳ್ಕೊಡಿರಲ್ಲ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಚೌಟ ಕಕ್ಕೆ ಮಜಾಲು ಸಭಾಧ್ಯಕ್ಷರನ್ನು ವೇದಿಕೆಗೆ ಎದುಕೊನೋಡು ನಮ್ಮ ರಜತ ಸಂಭ್ರಮದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟಿ ದಯ ಮಲ್ತದು ವೇದಿಕೆಗೆ ಬರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಆತ್ಮೀಯ ಬಂಧುಲೆ, ಬಂಟರ ಸಂಘ ಉಳ್ಳಾಲ ವಲಯದ ನಮ್ಮ ಲೆಪ್ಪುಗು ಪ್ರೀತಿದ ಓಕೊರ್ದು ತನ್ನ ಬಹು ಕಾರ್ಯ ಬಾಹುಳ್ಯದ ನಡುಡುಲ ನಮ್ಮೊಟ್ಟಿಗೆ ಬತ್ತದ ಸೇರೊಂದಿನಾರು ನಮ್ಮ ಸಭಾಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಯುಟಿ ಖಾದರ್ ಮೇರೆಗೆ ನಮ್ಮ 14 ಗ್ರಾಮದ ಸಮಸ್ತ ಬಂಟ ಬಂಧುಲ್ನ ಪರವಾದ ನಮ್ಮ ರಜತ ಸಂಭ್ರಮದ ಅಧ್ಯಕ್ಷರು ಸ್ವಾಗತ ಮಲ್ಪೋಡು ಬಂಡದು ವಿನಂತಿಯನ್ನು ಮಲ್ತೊಂದಿಲ್ಲ. ನಂಗೆ ಮಾತೆರೆಗಳ ಗೊತ್ತಿತ್ತಲ್ಗನೆ ನಮ್ಮ ಯುಟಿ ಖಾದರ್ ನಮ್ಮ ಉಳ್ಳಾಲ ವಲಯದ ಒಂಜಿ ಶಾಸಕರು ಆರು ಕಾಲಿ ಶಾಸಕರತ್ತು ಆರು ನಂಗೆ ಪ್ರತಿ ಊರಿಯಾಗಲ ಪ್ರತಿ ಕಮ್ಯುನಿಟಿದಾಗಲ ಮಾತೆರೆಗಳ ಒಂಜಿ ಅಡ್ವೈಸರ್ ಅಥವಾ ಒಂಜಿ ಭಾರಿ ಎಡ್ಡೆ ಕೆಲಸ ಮಲ್ತನಾರು. ಅವೇ ರೀತಿ ಕರ್ನಾಟಕ ಗೌರ್ಮೆಂಟ್ ಹಿಡ್ದು ಈ ಜಾಗ ನಂಗೊಂತೆ ತಿಕ್ಕೊಡು ನಡ ಆರ್ನ ಪ್ರಯತ್ನ ಭಾರಿ ಇತ್ತು. ಅಂಚಾದ ಉಪ್ನಾಗ ಅರೆಗೊಂತೆ ಮಲೇಷಿಯಾ ಪೋಪು ಅವರ ಫ್ಲೈಟ್ ಪತ್ತರುಂಡು ಯಾನು ಈಗೆಲ್ಲ ಮಾತಾಡನಲ್ಲ ಈ ಉಳ್ಳಾಲ ಬಂಡ ಸಂಘದ ಪ್ರತಿಯೊಂದು ಮೆಂಬರ್ ಲೆಕ್ಕೋಡು ಅದೇನು ಹಾರ್ದಿಕವಾದ ಸ್ವಾಗತ ಮಲ್ತಂದರು.
ಶಾಲುಮೊಕ್ಕ ಸ್ಮರಣಿಕೆದ ಹೊರಟು ಅರೇನು ಪ್ರೀತಿಪೂರ್ವಕವಾದ ಎದುಕೊಂಡು ಬಂಡದು ರಜತ ಸಮಿತಿದ ಅಧ್ಯಕ್ಷರ ವಿನಂತಿ ಮತ್ತೊಂದಲ್ಲೇ ಒಟ್ಟದು ವಲಯ ಅಧ್ಯಕ್ಷರ ಸೇರನೋಡು ಬಂಡದು ಕೇಳು. ಪ್ರೀತಿದ ಹಾರೈಕೆದ ಭಿನ್ನಾದಿಗೆ ಅದರಡ್ಡು ನುಡಿಕೋರು ಬಂಡದು ಮಾನ್ಯ ಸಭಾಧ್ಯಕ್ಷರ ವಿನಂತಿ ಮತ್ತೊಂದು. ಬಂಟರ ಸಂಘ ಉಲ್ಲಾಲ ವಲಯ ಇದರ ರಜತ ಸಂಭ್ರಮದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಸಮಾರಂಭದ ಅಧ್ಯಕ್ಷರನ್ನು ವಹಿಸಿದಂತಹ ನಮಗೆ ಅತ್ಯಂತ ಗೌರವಿತರು, ನನ್ನ ಸನ್ಮಿತ್ರರು, ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರಂತಹ ಬಂಟರ ಸಂಘ ಉಲ್ಲಾಲ ವಲಯ ಅಧ್ಯಕ್ಷ ಅಂತ ಸುರೇಶ್ ಚೌಟ್ರವರೇ, ಅದೇ ರೀತಿ ಅದೇ ರೀತಿ ನಮ್ಮ ಜೊತೆ ವೇದಿಕೆ ಮೇಲೆ ಉಪಸ್ಥಿತವಂತಹ ರಜತ ಮಹೋತ್ಸವದ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿದಂತಹ ನಮ್ಮೆಲ್ಲ ಆತ್ಮೀಯರು, ಗೌರವಿತರು, ನಮಗೆಲ್ಲರಿಗೂ ಚಿರಪರಿಚಿತ ಆಗುವಂತಹ ಗೌರವಂತ ವೀಕ್ಷಕರವರೇ, ವೇದಿಕೆ ಮುಂದಿರುವ ನನಗೆ ಅತ್ಯಂತ ಗೌರವಿತರು, ಹಿರಿಯರು. ನಾನು ಅತ್ಯಂತ ಸಣ್ಣ ಶಾಲೆ ಸಮಯದಿಂದಲೇ ಅವರು ಪ್ರತಿಯೊಂದು ಸಲ ಮನೆಯಲ್ಲಿ ಹೋಗಿ ಅವ್ರು ಊಟ ಮಾಡುವಂತು, ಆಟ ಮಾಡುವ ಅವ್ರ ಮಗ ಮತ್ತು ನನ್ನ ಕ್ಲಾಸ್ಮೇಟ್ ಸದಾನಂದ ಶೆಟ್ಟರವರ ಮಗ, ಅದಕ್ಕೆ ಮುಂದಿರುವಂಥ ಸದಾನಂದ ಶೆಟ್ಟರವರೇ, ಬಹುಶಃ ಇಡೀ ನಮ್ಮ ದೇಶಕ್ಕೆ ಮತ್ತು ರಾಜ್ಯಕ್ಕೆ ಮತ್ತು ಜಿಲ್ಲೆಗೆ, ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇವತ್ತು ಬಾಂಬೆಯಲ್ಲಿ ಇಮ್ಯಾಜಿಕಾ ಎಂಬ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡಿ ನಮಗೆಲ್ಲರಿಗೂ ಅತ್ಯಂತ ಗೌರವದ ಆ ಒಂದು ಸ್ವಾಭಿಮಾನ ವ್ಯಕ್ತಿ ಅಂತಕ್ಕಂಥ ಮನಮೋಹನ್ ರೈ ಅವರೇ, ಸೀತಾರಾಮ್ ಶೆಟ್ಟಿ ಅವರೇ, ಕೃಷ್ಣ ಶೆಟ್ಟಿ ಅವರೇ, ಇನ್ನಿತ ಎಲ್ಲ ನಮ್ಮ ಮುಂದಿರುವ ಗುರು ಹಿರಿಯರೇ, ಸೋದರರೇ, ಆತ್ಮೀಯರೇ, ಮತ್ತು ನಮಗೆ ಬಹುಶಃ ಇಲ್ಲಿ ನನ್ನ ಕ್ಷೇತ್ರ ಸಾಮಾಜಿಕವಾಗಿ ನಮಗೆ ಮುಂದಾಳತ್ವ ವಹಿಸುವಂಥ ನಮ್ಮ ರವೀಂದ್ರ ಮಾಸ್ಟರ್ ಅವರೇ, ಇನ್ನಿತ ಎಲ್ಲ ನಮ್ಮ ಭಾಳಷ್ಟು ಜನ ಇದ್ದಾರೆ. ಆದ ಕಾರಣ ಎಲ್ಲ ನನ್ನ ಗುರು ಹಿರಿಯರೇ, ಸೋದರ ಆತ್ಮೀಯ ಮಿತ್ರರೇ, ಅತ್ಯಂತ ಸಂತೋಷವಾಗ್ತಿದೆ ಈ ಬಂಟರ ಸಂಘ ಉಲ್ಲಾಲ ವಲಯದ 25ನೇ ವರ್ಷದ ರಜತ ಮಹೋತ್ಸವದ ಈ ಒಂದು ಅರ್ಥಪೂರ್ಣ ಮತ್ತು ಸುಂದರ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ. ಸಂಪೂರ್ಣವಾದ ಕಾರ್ಯಕ್ರಮ ನನಗೆ ಇರಬೇಕೆಂಬ ನನಗೆ ಇಚ್ಛಿದ್ರು ಕೂಡ ಅಗತ್ಯ ಆದ ಕೆಲವೊಂದು ಕಾರ್ಯಕ್ರಮ ಇದ್ದ ಕಾರಣ ಹೋಗಲೇಬೇಕಾದ ಕಾರಣ ಸ್ವಲ್ಪ ಬೇಗ ಬಂದು ಬೇಗ ಹೋಗುವಂಥ ಅವಕಾಶ ನಾನು ಇವತ್ತು ಪಡ್ಕೊಳ್ತಿದ್ದೇನೆ. ಅದಕ್ಕೆ ನಾನು ಬಹುಶಃ ಇವತ್ತು ನಮ್ಮ ಅತ್ಯಂತ ಗೌರವಿತ ನನ್ನ ತಂದೆಗೆ ಅತ್ಯಂತ ಆತ್ಮೀಯರಾಗಿದ್ದಂಥ ನಾನು ಅತ್ಯಂತ ಗೌರವ ಕೊಡಿದಂತಹ ತೋಟದಲ್ಲಿ ನಮ್ಮ ಮಹಾಬಲ ಶೆಟ್ಟರವರು ಅವತ್ತಿನ ಕಾಲದಲ್ಲಿ 25 ವರ್ಷಗಳ ಹಿಂದೆ ಈ ಊರ ಇನ್ನತದಲ್ಲಿ ಸೇರಿಕೊಂಡು ಬಹುಶಃ ಈ ಸಂಸ್ಥೆಯನ್ನು ಇವತ್ತು ಪ್ರಾರಂಭ ಮಾಡಿ ತದನಂತರ ಎಲ್ಲ ಹಂತವಾಗಿ ಇದರ ಚುಕ್ಕಾಣಿ ಹಿಡಿದಂಥ ಪ್ರತಿಯೊಬ್ಬರು ಕೂಡ ಹಂತವಾಗಿ ಇದನ್ನು ಒಗ್ಗಟ್ಟಿನಿಂದ ಇದಕ್ಕೆ ವಿಶೇಷವಾದ ಆ ಸೇವೆಯನ್ನು ಕೊಟ್ಟು ಈ ಒಂದು ಬಂಟರ ಸಂಘ 25 ವರ್ಷದಲ್ಲಿ ಇವತ್ತು ಅತ್ಯಂತ ಪ್ರೀತಿಯ, ಸೌಹಾರ್ದತೆಯ, ಸೋದರತೆ ಮತ್ತು ಸರ್ವರಿಗೂ ಕೂಡ ಮೆಚ್ಚುವಂಥ ಸಂಘ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಮತ್ತು ತಮ್ಮ ಈ ಬಂಟರ ಸಂಘದ ಕೆಲಸ ಕಾರ್ಯಗಳು ಅದು ಬರೀ ನಿಮ್ಮ ಸಮುದಾಯ ಅಲ್ಲ, ಈ ಊರಿನ ಎಲ್ಲ ಸಮುದಾಯ ಕೂಡ ಬಂಟರಗಳನ್ನು ವಿಶೇಷ ಗೌರವಿಸಿ ಪ್ರೀತಿಯಿಂದ ಮತ್ತು ತಮ್ಮ ಕೆಲಸವನ್ನು ಯಾವಾಗಲೂ ಕೂಡ ಕೊಂಡಾಡೋದು ಮತ್ತು ಅದಕ್ಕೆ ವಿಶೇಷವಾದ ಗೌರವ ಕೊಡ್ತಾ ಇರೋದು ಕೂಡ ನಮಗೆ ಹೆಮ್ಮೆಯ ವಿಚಾರ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಸರ್ವರ ಒಂದು ವಿಶೇಷದ ಗೌರವ ಮತ್ತು ಪ್ರೀತಿ ಸಿಗಬೇಕಾದ್ರೆ ಅದು ನಿಮ್ಮ ಸಮಾಜದ ಪ್ರತಿಯೊಬ್ಬರ ವ್ಯಕ್ತಿತ್ವ ಅದಕ್ಕೆ ವಿಶೇಷವಾದ ಕಾರಣ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅದಕ್ಕೆ ಬಹುಶಃ ಕರಾವಳಿ ಪ್ರದೇಶದ ಈಗ ಬಹುಶಃ ಕರಾವಳಿ ಪ್ರದೇಶದಿಂದ ತಮ್ಮ ಬಂಟ ಸಮುದಾಯ ಎತ್ತು ಅಂತ ಒಂದು ಬೇಲೆ ಬಂದಿದ್ದರೂ ಕೂಡ ಇವತ್ತು ಬರೀ ಕರಾವಳಿ ಪ್ರದೇಶಕ್ಕೆ ಮಾತ್ರ ಅಲ್ಲ, ಅಥವಾ ಬಾಂಬೆ ಮತ್ತು ಡೆಲ್ಲಿಗೆ ಮಾತ್ರ ಅಲ್ಲ, ವಿಶ್ವದ ಬೇರೆ ಬೇರೆ ದೇಶ, ಅದು ಲಂಡನ್ ಇರಲಿ, ದುಬೈ ಇರಲಿ, ಕುವೈಟ್ ಇರಲಿ, ಕತಾರ್ ಇರಲಿ, ಎಲ್ಲಿಯಾದರೂ ಕೂಡ ಬಂಟರ ಸಂಘಕ್ಕೆ ವಿಶೇಷವಾದ ಗೌರವ ಮತ್ತು ವಿಶೇಷ ಕೆಲಸ ಕಾರ್ಯ ಎಲ್ಲ ಕಡೆದು ಸಿಗ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದು ಬಹುಶಃ ನಿಮ್ಮ ಸಂಪತ್ತಿನ ಮುಖಾಂತರ ಮಾತ್ರ ಅಲ್ಲ, ಅದು ನಿಮ್ಮ ಕಠಿಣವಾದ ದುಡಿಮೆ, ನಿಮ್ಮ ಛಲ, ಪ್ರಾಮಾಣಿಕತೆ, ವ್ಯಕ್ತಿತ್ವ ಮತ್ತು ಆ ಗುತ್ತಿನ ಮನೆಯ ಸಂಸ್ಕೃತಿಯೇ ನಿಮ್ಮನ್ನು ವಿಶೇಷದ ಗೌರವ ಕೂಡ ಎಲ್ಲ ಕಡೆ ಇವತ್ತು ಸಿಗ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು.
ಅದಕ್ಕೆ ನಾನು ನಿಮ್ಮ ಸೇವೆಯೇ ನೀವು ಸಮಾಜಕ್ಕೆ ತಮ್ಮ ಸೇವೆ ತಮ್ಮ ಸಮುದಾಯ ಜೊತೆಯಲ್ಲಿ ಈ ಒಂದು ಪ್ರದೇಶದ ಎಲ್ಲ ಪ್ರದೇಶ ಅಭಿವೃದ್ಧಿಗೆ ತಮ್ಮ ಎಲ್ಲ ರೀತಿಯ ವಿಶೇಷ ಸಹಕಾರ ಇವತ್ತು ಕೊಟ್ಟಿದ್ದೀರಿ ಅಂತ ನಾನು ಇವತ್ತು ಹೇಳಿಕೊಂಡು 25 ವರ್ಷ ಇವತ್ತು ಎಲ್ಲ ಹಿರಿಯರಿದ್ದಾರೆ, ಬಹುಶಃ ಸೀತಾರಾಮನ್ ಹಿಡಿದು ನಮ್ಮ ಚಂದ್ರಸೇನ ಎಲ್ಲ ಹೇಳ್ಬೋದು. 25 ವರ್ಷಗಳ ಹಿಂದಿಂದ ಹಲವಾರು ಇದಕ್ಕೆ ಶ್ರಮ ಪಟ್ಟವರಿದ್ದಾರೆ, ಒಂದು ಹಂತಕ್ಕೆ ತಂದು ಇವತ್ತು ನಿಲ್ಲಿಸಿದ್ದಾರೆ. ಇದನ್ನು ಇನ್ನು ಮುಂದಕ್ಕೆ ತೆಕೊಂಡು ಹೋಗುವಂಥ ಜವಾಬ್ದಾರಿಯನ್ನು ನಿಮ್ಮ ಸಮುದಾಯದ ಯುವ ಜನಾಂಗ ಖಂಡಿತವಾಗಿ ಹಮ್ಮಿಕೊಳ್ತಾರಂಥ ವಿಶ್ವಾಸನೆ ಖಂಡಿತವಾಗಿ ಇವತ್ತಿದೆ. ಆದ ಕಾರಣ ಇವತ್ತಿನ ಕಾರ್ಯಕ್ರಮ ಬರೀ ಇದು 25 ವರ್ಷದ ರಜತ ಮಹೋತ್ಸವದ ಕಾರ್ಯಕ್ರಮ ಮಾತ್ರ ಅಲ್ಲ, ಈ ಊರಿನ ಮತ್ತು ನಿಮ್ಮ ಸಂಸ್ಕೃತಿ ಏನು, ಪರಂಪರೆ ಏನು, ಆಚಾರವೇನು, ವಿಚಾರವೇನು, ನಿಮ್ಮ ಸೇವೆ ಮನೋಭಾವ ಏನು, ನಿಮ್ಮ ಒಂದು ನಾಯಕತ್ವದ ಗುಣ ಏನು, ಅದನ್ನು ಯುವ ಜನಾಂಗ ವಿದ್ಯಾರ್ಥಿ ಸಮುದಾಯ ಮತ್ತು ಇನ್ನು ಹುಟ್ಟಿ ಬರೋ ಮಕ್ಕಳಿಗೆ ವರ್ಗಾಯಿಸುವಂಥ ಒಂದು ಟ್ರಾನ್ಸ್ಫಾರ್ಮಿಂಗ್ ಪ್ರೋಗ್ರಾಮ್ ಅಂತ ಹೇಳಿ ಕೂಡ ನಾನು ಇವತ್ತು ಬಯಸ್ತೇನೆ. ಆದಾಗ ನಿಮ್ಮ ಈ ನಾಯಕತ್ವದ ಗುಣವನ್ನು ಯುವ ಜನ ಹಮ್ಮಿಕೊಂಡು ಮುಂದೆ ತೆಕ್ಕೊಂಡೋಗಿ ಈ ಸಮಾಜಕ್ಕೆ ದೊಡ್ಡ ಮಟ್ಟದ ಶಕ್ತಿಯಾಗಿ ಖಂಡಿತವಾಗಿ ಮುಂದೆ ಬರ್ತಾರೆ ಎಂಬ ವಿಶ್ವಾಸ ಖಂಡಿತವಾಗಿ ಇದೆ. ಅದು ಆಗಬೇಕಂತ ನಾನು ಯುವಕರಿಗೆ ಹೇಳಲಿಕ್ಕೆ ಬಯಸ್ತೇನೆ. ಯಾಕೆ ಬಹುಶಃ ನಿಮ್ಮ ಯುವಕರಿಗೆ ವಿಶೇಷದ ಜವಾಬ್ದಾರಿ ನಾನು ಹೇಳ್ಕೊಂತಿದ್ರೆ, ಇಡೀ ನಮ್ಮ ಸಮಾಜದ ಎಲ್ಲ ಜಾತಿ ಮತ್ತು ಎಲ್ಲ ವರ್ಗದವರು ಒಗ್ಗಟ್ಟಾಗಿ ಒಂದಾಗಿ ಒಂದು ನೇತೃತ್ವ ಕೊಡೋ ಸಮುದಾಯ ಇದ್ದರೆ ಅದು ಬಂಟರ ಸಮುದಾಯ ಅಂತ ನಾನು ಹೇಳಲಿಕ್ಕೆ ಬಹಳ ಹೆಮ್ಮೆ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಎಲ್ಲರೂ ಕೂಡ ನಿಭಾಯಿಸ್ಕೊಂಡು ಹೋಗುವಂಥ ಶಕ್ತಿ ನಿಮಗೆ ಪ್ರತಿಯೊಂದು ಕೂಡ ಇದು ಗ್ರಾಮದಲ್ಲಿದೆ. ನನಗೆ ಉದ್ಲಾಲೇನಚ್ಚ ನಾನು ದಿನಷ್ಟಾಗಿ ಮೊನ್ನೆ 2 ಗಂಟೆಗೆ 1 ಗಂಟೆಗೆ ರಾತ್ರಿ ಫೋನ್ ಮಾಡಿದ್ದೆ, ಅವ್ನು ಮಲಗಿದ್ದು. ಹೀಗೆ ಸಮಸ್ಯೆ ಇದೆ ಮಾಡಿದ್ರು, ಕೂತ್ಕೊಂಡು ಬಗೆಹರಿಸಂತೆ. ಅದು ಬೆಳಿಗ್ಗೆ ಕೂತ್ಕೊಂಡು ಬಗೆಹರಿಸಿ ಒಂದು ಫೋನ್ ಮಾಡಿ ನಾನು ಎದ್ದೆಲ್ಲೋ ಮುಂಚೆ ಅವ್ರು ನನಗೆ ಫೋನ್ ಮಾಡ್ತೇನೆ, ಈ ರೀತಿ ಬಂದಿದ್ದಾರೆ. ಈ ರೀತಿ ಆ ಒಂದು ಪ್ರದೇಶದಲ್ಲಿ ಅವರಿಗೆ ಒಂದು ದೊಡ್ಡ ಮಟ್ಟದ ನಾಯಕತ್ವದ ಗುಣ ಇದೆ, ಅದನ್ನು ಮುಂದೆ ಕೂತ್ಕೊಂಡು ಹೋಗುವಂಥ ಕೆಲಸ ಇವತ್ತಾಗಲಿ. ನಮ್ಮ ಒಂದು ವಿಶ್ವಾಸಭರಿತವಾದ ಸಮಾಜ, ಅಭಿವೃದ್ಧಿಯ ಕರ್ನಾಟಕ ಮತ್ತು ಬಲಿಷ್ಠವಾದ ಭಾರತ, ಇದು ನಮ್ಮ ಮುಖ್ಯ ಉದ್ದೇಶ ಮತ್ತು ಧ್ಯೇಯ ಇವತ್ತು ಆಗಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಬಹುಶಃ ನಿಮ್ಮೆಲ್ಲ ಕೆಲಸ ಕಾರ್ಯ ನನ್ನ ಸಂಪೂರ್ಣವಾದ ಸಹಕಾರ ಹಿಂದೆ ಈ ಒಂದು ಸ್ಥಳ ಆಗಬೇಕಂತ ಹೇಳಿದಾಗಲೂ ಕೂಡ ನನ್ನಿಂದ ಎಲ್ಲ ರೀತಿಯ ಸಹಕಾರನೂ ಕೂಡ ಎಲ್ಲ ಅಧಿಕಾರಿಗಳ ಫೋನ್ ಮುಖಾಂತರ ಮಾತಾಡಿ ಈ ಸ್ಥಳಾವಕಾಶ ಮಾಡಲಿಕ್ಕೆ ಆದಷ್ಟು ನನ್ನ ಸಹಕಾರ ಕೊಟ್ಟಿದ್ದೆ. ಬಿಲ್ಡಿಂಗ್ ಕಟ್ಟಬೇಕಂತ ಇಲ್ಲಿ ಬಂದಾಗ ನಾವು ಚರ್ಚೆ ಇಲ್ಲೇ ವೇದಿಕೆಯಲ್ಲಿ ಶಂಕುಸ್ಥಾಪನೆಯ ದಿವಸ ಇದಕ್ಕೆ ಅನುದಾನ ಬಿಡುಗಡೆ ಮಾಡ್ತೀನಿ ಅಂತ ಹೇಳಿ ಸುಮಾರು 30 ಲಕ್ಷ ರೂಪಾಯಿ ಅನುದಾನ ಕೂಡ ಇದನ್ನು ಸರ್ಕಾರದ ಮುಖಾಂತರ ನಾನು ಬಿಡುಗಡೆ ಮಾಡಿ ಕೊಟ್ಟಿದ್ದೇನೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಇನ್ನು ಮುಂದಕ್ಕೆ ಕೂಡ ನಿಮ್ಮ ಉತ್ತಮವಾದ ಸಮಾಜಕ್ಕೆ ನಿಮಗೆ ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ, ಸರ್ಕಾರಕ್ಕೆ ಮತ್ತು ನಮಗೆ ಪ್ರತಿಯೊಬ್ಬರ ಮನೆ ಮುಂದೆ ಹೋಗಿ ನಿಲ್ಲಲಿಕ್ಕೆ ನಮಗೆ ಸಾಧ್ಯವಿಲ್ಲ, ಪುರುಸೊತ್ತು ಕೂಡ ಇಲ್ಲ. ಆದರೆ ಸರ್ಕಾರ ಮತ್ತು ಜನಪ್ರತಿನಿಧಿಗಳು ಇಂಥ ಸೇವಾ ಸಂಘಗಳಿಗೆ ತನ್ನ ಸಂಪೂರ್ಣವಾದ ಸಹಕಾರ ಕೊಟ್ಟರೆ ಅದು ಪರೋಕ್ಷವಾಗಿ ಈ ರಾಜ್ಯ ಸಮಾಜದ ನಮ್ಮ ಜನರ ಪರವಾಗಿ ಅವರಿಗೆ ಮುಟ್ಟುವಂಥ ಕೆಲಸ ಇವತ್ತು ಆಗ್ತದೆ, ಪ್ರಯೋಜನ ಪರೋಕ್ಷವಾಗಿ ಜನರಿಗೆ ಸಿಕ್ಕುವಂಥ ಅವಕಾಶ ಇವತ್ತು ಆಗ್ತದೆ ಅಂತ ಹೇಳಿಕೊಂಡು. ಆದಾಗ ಮುಂದಿನ ದಿನಗಳಲ್ಲಿ ಏನೆಲ್ಲ ಸಹಕಾರ ಬಹುಶಃ ಇವತ್ತು ಏನಾದರೂ ನಿಮ್ಮ ಯೋಜನೆ ಇದ್ದರೆ ಏನೋ ಸಹಕಾರ ಬೇಕಾದಲ್ಲಿ ನಾನೊಬ್ಬ ಸೋದರನಾಗಿ ಮುಂದೆ ನಿಂತು ನನ್ನ ಎಲ್ಲ ರೀತಿಯ ಸಹಕಾರವನ್ನು ಖಂಡಿತವಾಗಿ ನಾನು ಕೊಡ್ತೇನೆ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇದೀಗ ತಮ್ಮೆಲ್ಲರ ಪ್ರೀತಿಯಿಂದ ಒಂದು ಸೋದರತೆಯಿಂದ ನನ್ನ ಶಾಸಕನಾಗಿ ಮಾತ್ರ ಅಲ್ಲ, ವಿಧಾನಸಭೆಯ ಸಭಾಧ್ಯಕ್ಷನಾಗಿ ಕೂಡ ಕೂತ್ಕೊಂಡು ಅವಕಾಶ ಇವತ್ತು ಮಾಡಿ ಇವತ್ತು ಕೊಟ್ಟಿದ್ದೀರಿ. ನಾನು ರಾಜ್ಯದ ವಿಧಾನಸಭೆಯ ಸಭಾಧ್ಯಕ್ಷ ಸ್ಥಾನವನ್ನು ವಹಿಸುವ ಸಂದರ್ಭದಲ್ಲಿ ರಾಜ್ಯ ಮತ್ತು ರಾಷ್ಟ್ರದಲ್ಲಿ ಭಾಳಷ್ಟು ಚರ್ಚೆ ಇತ್ತು. ಟಿ ವಿಗಳಲ್ಲಿ, ಪೇಪರಲ್ಲಿ, ಜನರ ಮಧ್ಯೆ ಭಾಳ ಚರ್ಚೆ ಇದು. ಇದು ಕರಾವಳಿಯವರಿಗೆ ಇದನ್ನು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ, ತುಳುನಾಡಿನವರಿಗೆ ಇದನ್ನು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ, ಅದು ಉಳ್ಳಾಲದ ಯುವಕರಿಗೆ ಇದನ್ನು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ? ದೊಡ್ಡ ದೊಡ್ಡ ನಾಯಕರು ಇರುವಾಗ ರಾಜಕೀಯದಲ್ಲಿ ಸಣ್ಣ ಒಂದು ಅನುಭವ ಇರುವಂತಹ ಕರಾವಳಿ ಪ್ರದೇಶದ ಕನ್ನಡ ಸರಿಯಾಗಿ ಉಚ್ಚಾರ ಮಾಡಲಿಕ್ಕೆ ಬರದ ತುಳುನಾಡಿನ ತುಳು ಮಾತಾಡುವವರಿಗೆ ಇದು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟು ಬಹಳ ಚರ್ಚೆ ಇತ್ತು. ಯಾರು ಸಾಧ್ಯವಿಲ್ಲ ಅಂತ ಎನಿಸಿಕೊಂಡಿದ್ರೆ ಅದು ತುಳುನಾಡಿನ ತುಳು ಮಾತಾಡೋರು ಸಾಧ್ಯವಿದೆ ಅಂತೇಳಿ 2 ವರ್ಷದಲ್ಲಿ ತೋರಿಸಿಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇನ್ನು ಮುಂದಿನ ಕೂಡ ನಿಮ್ಮೆಲ್ಲರ ಆಶೀರ್ವಾದ ಇರುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ಕೇಳಿಕೊಳ್ತಾ ನಿಮಗೆಲ್ಲರಿಗೂ ನನ್ನ ಪ್ರೀತಿಪೂರ್ವಕ ಅಭಿನಂದನೆ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಒಬ್ಬ ಸೋದರನಾಗಿ ನನ್ನ ಯಾವ ರೀತಿಯ ಸಹಕಾರ ನಿಮಗೆ ಬೇಕಾ ಎಲ್ಲ ರೀತಿಯ ಸಹಕಾರ ಮುಂದಿನ ಖಂಡಿತ ನಾನು ಕೊಡ್ತಂತ ಹೇಳಿಕೊಳ್ಳುತ್ತಾ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಳ್ಳುತ್ತಾ ನನ್ನ 2 ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು ಮಾನ್ಯ ಸಭಾಧ್ಯಕ್ಷರಿಗೆ ಸಮಸ್ತ ಬಂಟ ಬಂಧುಗಳ ಪರವಾದ ಧನ್ಯವಾದ ಕೊರಂದು ಅರೇನು ಸಭಾ ವೇದಿಕೆ ನಿಂದ ನಂತರ ನಮ್ಮ ಮಾತೆಲ್ಲ ಅನುಮತಿ ಕೊಂಡು ಬಂದ ವಿನಂತಿ ಬಂದದ್ದಲ್ಲ ಸೊಲ್ಮೆಲು. ಇತ್ತೆ ನನ್ನ ದುಂಬುಗು ಇರುವ ನಿಮಿಷ ಯಕ್ಷಗಾನ
ನಾಟ್ಯ ಹಾಸ್ಯ ವೈಭವ ಮುಂದುವರಿಯುವುದು ದಯಮತ್ತು ಸಭಾಂಗಣ ಮಾತೆಲ್ಲ ಉಪಸ್ಥಿತರಿದ್ದು ಐದು ಬೊಕ್ಕ ನಡಪುನಂಚಿನ ಸಭಾ ಕಾರ್ಯಕ್ರಮ ಉದ್ಘಾಟನಾ ಕಾರ್ಯಕ್ರಮ ನಿಖಿಲ್ ಮಾತ ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಬಂದದ್ದು ಮಧುಸೂದನ ಮೋಹನ ನಾರಾಯಣ ಕೇಶವ ಮಧುಸೂದನ ಮೋಹನ ನಾರಾಯಣ ಕೇಶವ ನಟವರಲಾಲ ಗಿರಿಧರ ಬಾಲ ಕರುಣಾಕರ ಕೃಷ್ಣ ಮುರಳೀಧರ ಊಟೆ ಮುಟ್ಟ ಏತು ದೂರ ಮೂಳೆ ಮೂಳೆ ಪಂಡದು ಏತು ದೂರ ನಡಪೈನಿ ಮಾರೆ ಎಂಕ ಈರ್ನ ಬಂಜಿ ತಿಂಜೋಡು ನಾನು ಮಲ್ಲ ಮಲ್ಲ ಕುಳಿತು ಮಾತ್ರ ದವ ಎಂಕ ಇದು ಓಡೋಡು ಪೋಯ್ತ ಓಡೋಡು ಗೋಪಿನಂದ್ ಮಾರೆ ಬಾರಿ ಜಾಗೃತ ಓಡವ ಒಂದು ಎಂಕ್ ಪಿರಾವುದ ಆಸನೋಡು ಕುಳ್ಳಿಯರೆ ಬಂಗ ಒಂಚೂರು ಬೆರಿಬೇನೆ ಮತ್ತ ನಡುಟ್ಟುದಲ್ಲ ವ್ಯವಸ್ಥೆ ಉಂಟ ಪಿರಾವುಡು ಕುಳ್ಳುನ ಬೆರಿಬೇನೆ ಎನ್ನ ಓಡ ಕಲ್ಲಡ್ತದ ಮಾಗುಡು ಎನ್ನ ಓಡ ನೀರಿಗೆ ಹೋಗ್ತದೆ ಸರಿ ಇಟ್ಟ ತೂತ ಕಲ್ಲಡ್ಕ ಮಾರ್ಗ ಅವು ಮಿತ್ರ ವ್ಯಾನ್ ಬಂದೆ ತಿರುಗಿದ ಯಾನ್ ಮಿತ್ರ ಹೋಗ್ತಿದ್ದ ఒక అయినారు ఖండిత బరీటి అని పుల్ల ఓడోడు ఖండిత బరీటి ఇంకా అపగపగ ఉప్పియోడ ఈ ఖండిత బరీటి నాటే గుడి ఉప్పియోడు ఓడ కట్టిండి పోయ పగ నిన్న ఓడ మరత్తవ ತಗಡ್ದವಡ ಪೇರಜಿ ನಿಂಗೆ ಬೊಯ್ಯ ಪೇರುಂಡ ಇಟ್ಲಿಗೆ ತೀರು ಅದನ್ನ ಕಾಸು ಬೆಕ್ಕಲ ಬಂಗಾರದ ಓಡ ಕಾಸುಂಡು ಬಂಡದ ಬಂಗಾರದ ತಗಡ ಕೊಡಿಮರವು ಮುಚ್ಚಿನ ಎಲ್ಲ ಲಾಗಿದು ಬೋದು ತೆಂಗಿದು ಕೂಡ ನಚ್ಚಿನ ಕಾಲಾಡಿದು ಕಲಿಯುಗ ಗೊತ್ತಾಗುತ್ತೆ ಕಾಸು ಮಲ್ಪೆರೆ ಬಂಗ ಕಲೆವಣಿರೆ ಬಾರಿ ಸುಲಭ ಎಕ್ಕಡ ಉಂಟು ಬಾ ನಿಕ್ಕಲ ಉಂಟು ಸಿಕ್ಕಿನ ಮತ್ತೆ ಬಂಗಾರ ವಿಚಾರ ಓಡ್ತಾರೆ ಏರಡ ಏತು ವ್ಯವಹಾರ ಮಾಡ್ಕೊಡು ಅತ್ತೆ ಮಾಡ್ಕೊಡು ನಮ್ಮ ಬೇರೆದಾತ ಓಡೋಡು ಬೋಪಿನಂತ ಹೋಯ್ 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 ಚಾಲಕನ ಹಿಂದಿನ ಆಸನ ಮಹಿಳೆ ಅವನಿಂದ ಓಡೋಡಿಚ್ಚ ಅಲ್ಲ ಓಡ ಪೋವಳ ನೀರಾವಳಿ ಪುರ ದೂರನ ಸೇರಳೆ ಸೇಯುಗಾರಳೆ ಕಮ್ಮಿನ ಊರೇ ಪಸರಳೆ ಪಚ್ಚೆ ಪೈರಳೆ ಕಂಡ ಬೈಲೆ ಭೂಮಿಯ ಬೇಗೆ ತಮ್ಮನ ಬಾಲ ತೂಳಿ ರಂಗೇಣ
ದಾಲಕ್ಕೆ ರಾಗೋಡು ಎಂಚಿನ ಬೋರ್ಡ್ ಅಂಚಿನ ಮಲ್ಪೆ ಸಾಕ್ಷಾತ್ ದೇವೇರನ್ನು ನಿನ್ನ ಕಣ್ಣೆದುರು ಪ್ರತ್ಯಕ್ಷ ಮಲ್ಪೋಡ ಎನ್ನ ಪದೊಟ್ಟು ದೇವಸ್ಥಾನದ ಬಾಕಿಲ್ ತೆಪ್ಪದೆ ಭಜನೆ ಭಜನೆ ನೀತು ಅವಶ್ಯಕತೆ ದಾಯೆ ಅಧಿಕ ಪ್ರಸಂಗ ಗೊತ್ತೀಜಿ ಬಿಡು ಗೊತ್ತೀಜಿ ಕೋಟಿ ಕೋಟಿ ನಿಂಗೆರೆ ಓ ನಿಂದೆರೆ ಗೊತ್ತಜ್ಜಿ ಮರಳುಂಡ ದುಡ್ಡುದ ಅಟ್ಟಿಗೆ ನಿಂದೆ ದುಡ್ಡು ದಾಟಿ ನಿಂದೇರ ಬಾಳೆ ಎಂಕ ಒರಿಯೊರಿಯನೇ ಕುಟುಂಬದ ಅಗೆಲುಗಿಲೆತ್ತಿ ಲೆಕ್ಕ ಒರಿಯೊರಿಯನೇ ಲೆತ್ತದೆ ಈಗ ನಿಂದೆರೆ ಗೊತ್ತುಂಡ ಅದಕ್ಕೇನೊಂದು ಲಕ್ಷಯ ಎಂಕ ಇಂಚಿತ್ತಿನ ಶಬ್ದ ಪ್ರಯೋಗ ನಿನ್ನ ಬಾಯಿಡು ದಾಯಸ್ಪುರ ನಾನು ಮಗ ಈ ದಾಯಕ್ಕೇನುತ್ತುಳ್ಳ ನಿಖಲ ಮಾತ ಮಲ್ಲ ಮಲ್ಲ ಜನಕುಲತೆ ಅಂದ ಇತ್ತೆ ಒಂದೇ ಬರ್ತಾನ ಕೊಂಚ ಸುಳಿಗಾಲಿ ಲಕ್ಕದ ಮೋಟ್ ನಮ್ಮ ಓಡ ಮಕುರು ನಂದ ಮಕುರ ನಿಖಲ ಸೈಪಾರ ಇತ್ತೆಗೆ ನೀರು ಬಿದ್ದು ಹೋಗಿ ಬಿಡುತ್ತಿಲ್ಲ ನಮ್ಮ ಓಡ ಮುರ್ಕುಂಡಯ ಅಯ್ಯೋ ದೇವರೇ ಎಂಗ ಒಂಜಿ ಪಾತೆರ ಬಣೊಂದುಲ್ಲ ಬಲ್ಲೆ ಕೇಳು ಬಲ್ಲೆ ಈ ರಟ್ರು ಮಾರಿನ ನೀರು ಮುರ್ಕುದು ಸೈತನ ಮಾರಿ ಎನ್ನಂಚಿನ ಒಂಜಿ ಸಂಗೀತ ಲೋಕದ ಒಂಜಿ ಅನರ್ಥ ರತ್ನ ಒಂಜಿ ತಿಳಿಕೆದ ಪುಳ್ಳಿ ಒಂಜಿ ಬಾನುಡ್ದು ಅಸ್ತದ ತಾಡ ಸಂಗೀತ ಕ್ಷೇತ್ರಗೊಂದು ಮಾಮಲ್ಲ ದಿಗ್ಭ್ರಮೆ ಎಂಕ ಏನೊಂಜಿ ಬಡ್ಕಲ ಕಲಾಲೋಕ ಯಾನು ಸೈತನ ಆಘಾತುಡು ಮುಕ್ಕಂದೆಯ ಒಂಜಿ ಮಧ್ಯಾಹ್ನ
ಬಲ ಬಲ ಏ ದಿನೇಶ ಅಜ್ಜ ಅಲ್ರಿ ನಿನ್ನ ಕುದರ ಹೆಚ್ಚಿನ ಓಡಿ ಎಂಕ ಎಂಚಿತ್ತಿನ ವಿಚಾರ ಅಯ್ಯೋ ದೇವರೇ ಇಡಬಲ್ಲ ಒಂದು ಎಂಚಿ ಸಾವು ಅಂಚತ್ತೆ ಒಂದು ನಿನ್ನ ಕೈ ಎತ್ತಿ ಒಂದು ನಿನ್ನ ಕಾರು ಅವು ಕೈ ನೀರಿಗೆ ಬಿದ್ದು ನನ್ನ ಮಂಡೆಗೆ ಬಿಟ್ಟಲ್ಲೇ ಬಂದಿಲ್ಲ ಚಕ್ ಒಟ್ಟತ್ತೆ ಅವು ಕೂಳು ಕೂಲಿಯ ತೂಲತ್ತೆ ನಾಬಿ ಎಂಕ ಒಂದು ನಿನ್ನ ಕೈ ಎತ್ತೊಂದು ನಿನ್ನ ಕಾರಿಗೆ ಅಂಚತ್ತೆ ಎಲ್ಲ ಪಂಪಿನ ಪಾತ್ರೆಯನ್ನು ಸರಿಯಾದ ಸ್ಪಷ್ಟವಾದ ಕೇಳಿ ಎಂಕ ಪ್ರಾಯರ್ದು ಎನ್ನರ್ದು ಎಲ್ಲಿ ಆಯ್ನೆ ನಿನ್ನ ಕಾರಣ ಯಾನು ಪತ್ತೆ ಎಂದಾಂಡ ನಿನ್ನ ಆಯುಷ್ಯನೇ ಕ್ಷೀಣಾಪ್ನೆತ್ತಲ್ಲ ಎಂಕದಾಲ ಎಂಕ ಎನ್ನ ಅಪ್ಪೆಮ್ಮೆ ಜನ್ಮ ಕೊಡ್ತೀನಂಚಿನ ಬಾಲಯಾನ ದಾದಂಡ ಹೊರತ ಮಟ್ಟಿಗೆ ನೀರಿಗೆ ಮುಡ್ಕುದಾನಗ ಸಹಿತದ ಹೋದಾತನೆ ಎಂಗ ಪುನರ್ಜನ್ಮ ಕೊಡ್ತು ಎಂಗ ಹೊಸ ಜೀವನ ಕೊರ್ನ ಎನ್ನ ಪಾಲದ ಮಹಾನ್ ಭಾವೇರಿಯ ಎಂಕ ಎಂಕ ಅಹಂಕಾರ ಇತ್ತು ಸಂಗೀತ ಕ್ಷೇತ್ರಗಳು ಎನ್ನಾದಮಲ್ಲ ಸಾಧಕರಿದ್ದೀರಿ ಎನ್ನ ಮೀರ್ನ ಕಲಾವಿದರಿ ಲೋಕಡು ಏರ್ಲ ಇದ್ದೇರ್ದು ಬಂದ ಅಹಂಕಾರಡು ಮೆರೆಯುತ್ತಿನ ಅಣ್ಣ ಇತ್ತ ಸ್ಪಷ್ಟವಾಗಿ ಗೊತ್ತಾಯಿನ ವಿಚಾರದಾದ ಮಣಿಗೆ ವಿಜಯನಿಗೆ ವಿನಯವಿಲ್ಲದಿದ್ದರೆ ವಿನಾಶ ಖಂಡಿತ ಪಟ್ಟಣ ತಾತ್ಪರ್ಯವು ನಿನ್ನ ಮುಖಾಂತರ ಎಂಕ ತೋಜಾದ ಕುರಿಯ ಎಂಕ ಕಲ್ಪಾದ ಕುರಿಯ ನಿಗ್ಗಯಾನ ಶರಣು ಶರಣಾರ್ಥಿ
ಮಾಡ್ತದೆ ಬಾರಿ ಮಲ್ಲ ಜನ ಯಾವತ್ತು ಜನದ ಕಾಯಿಲೆಗಳು ಮತ್ತೆ ಇದು ಜನರ ಬದುಕಾಯ ಅಹಂಕಾರ ಎತ್ತಿನ ಆಟ ಪ್ರಕೃತಿದ ಎದುರು ನಮ್ಮ ಅಹಂಕಾರ ಹತ್ತು ಮಟ್ಟು ಮುಂಜಿ ಗೊತ್ತಾಡ ರಡ್ನೆ ಎಂಕೊಂಜಿ ಮರು ಜನ್ಮ ಕೊಟ್ಟ ಮಹಾನುಭಾವಿ ನಿಕ್ಕೆ ಶರಣು ಶರಣ ಎರಡ ಮಸ್ತ್ ಕಾಸು ಬಂದು ಅಹಂಕಾರ ಎಂಕಿತ್ತಿದ್ದ ಅವತ್ತೊಂದು ನಾಟ್ಯ ಕಲ್ಪನಾಲ ಬಂದು ನಮಗೆ ಅಭಿಮಾನಲ ಎಂಕಿತ್ತಿದ್ದ ಈ ಸೈಪುರ ಬರ್ತದೆ ಕಾಸಲ ಬರ್ತತಿ ನಾಟ್ಯದ ಬರ್ತತಿ ಈಯೇ ಬದುಕಾಯಿ ಈ ಎನ್ನ ಪಾಲದ ದೇವರಮ್ಮ ದೇವಿ ಸುರೂಕು ಬತ್ತವೆಟ್ಟಿಗೆ ಮಸ್ತ್ ಎಲ್ಲಿಯ ಜನಂದೆಲ್ಲ ಮಲ್ಲ ವಿಷಯ ಮಾಡ್ಕೊಂಡ ದೇವಣ್ಣ ಎಕ್ಕಿನ ಜೀವನೇ ತಾಳ ಮಲ್ಪೆರ ನಮ್ಮ ಬುಟ್ಟಿನ ತೊಳ ಸೈತನಾಡಿ ಬಿಟ್ಟದ ಸುಖ ಬರ್ಕೊಂಡು ಏರಿಯ ದಿಂಚನೆ ಅನ್ನಗೈದಿಂದ ಆಟಗೈದಿಂದ ದಿನಗಾರಿದ ವರ್ಷ ಕರಿಲೆ ಕಟ್ಟಿ ಅಣ್ಣ ನಿಗೊಂಜಿ ತೆರಿಯಲು ಒಂಜಿ ಒಂಬಮ್ಮ ಸಂಖ್ಯೆ ಒಂಜಿ ದಿನ ಪುಣ್ಯಕಾಂಡ ಲಕ್ಕಿ ಬೆಟ್ಟಿಗೆ ಹೊರಬತ್ತಿದ್ದು ಹೆಣ್ಮದ ಕೆತ್ತಂಡೆ ಹೆಣ್ಮ ಕೆಟ್ಟದ ನೋಬ ಮರ ಹೊರಬಾಂಡ ನಿಕ್ಲೋದು ಮಾತಾಡಲ್ಲ ಮಲ್ಲ ಐಕುನೋತೆ ಅಪ್ಪ ಹೆಣ್ಮಲ್ಲ ಮಲ್ಲೆನಂತ ಹೊರಕೊಂಡು ಹೆಣ್ಮದ ಏಲೆ ತೆಗೆದುದಿನಿ ಏಜ ಆಜೆ ಐನಕ್ಕಿಂತ ಮಿತ್ತಿಟ್ಟು ತಿರ್ದು ಮುಟ್ಟ ನೋತೊಂಬ ರಡ್ಡು ತಿರುಗಿದು ಒಂಜಕ್ಕೆ ನೋತೊಂದು ಒಂಜಿಗೆ ನಿಂತ ನೋಪ ಯಾರು ರಡ್ಡಿ ಅಣ್ಣ ಮಲ್ಲೆಂತೋ ಜಾರಿ ನೋತೆ ಒಂಜಿಲ ತಿರ್ಕಂಡು ಒಯ್ಕು ನೋಡು ಒಂಜಿ ಒಂಜಿಗಳಿಗೆ ಏಳು ಆಲೋಚನೆ ಮಾಡ್ತೀನಿ ಯಾನು ಆಲೋಚನೆ ಸೊನ್ನೆಗೆ ನೋತುತ್ತಾಯ ಮಲ್ಲ ಜನ ಸೊನ್ನೆ ಜೊತೆ ಕೈ ತಲ್ದು ಅಪ್ಪಗೆ ತಾಂಡು ಪತ್ತಾಯಿ ಬೆಟ್ಟಿಗೆ ಒರ್ಕೊಂಡು ಬಂದಂಗೆ ಅಂದ ಒರ್ಬ ಎಂತ ನಿಕ್ಲೆಡ್ದು ಮಾತಾಡ್ದು ಮಲ್ಲ ಇತ್ತೆ ಯಾನು ಮನಸ್ಸು ಮಾತ್ರ ಮಿತ್ತಿರ್ದು ತಿರ್ದು ಮುಟ್ಟಲ್ಲ ಪಾಡುವೆ ನೆಟ್ಟ ನಮ್ಮ ದಾದ ತೆರೆದು ಗೊತ್ತು ನನ್ನ ಏಪಲ ನಮ್ಮ ಎಲ್ಲಿಯ ಕಡೆ ಎಲ್ಲಿಯ ಮತ್ತು ವಾಕಾರಗಳು ನಮ್ಮ ಮಲ್ಲಾರಿ ನಮ್ಮ ಎಲ್ಲಿಯ ಕಡೆ ನಮ್ಮ ಮಟ್ಟವು ನಮ್ಮ ಕೊನತ್ತಂಡ ಸಮಾಜವು ನಮ್ಮ ಮಾತಾಡಿದ್ರೆ ಮಲ್ಲಾರಿ ತೋಜ ಎಲ್ಲಿಯ ಮಕ್ಕಳ ದಾಲಜ್ಜನ ದೇವರನ್ನ ಸೃಷ್ಟಿ 84 ಲಕ್ಷ ಜೀವರಾಶಿಗಳು ಪ್ರತಿ ಒಂಜಗಳ ಐನನೇ ಐನ ಪ್ರಾಮುಖ್ಯತೆ ಬೇತೇನೆ ಉಂಟು ಮಂಚದ ನಿಖಿಲಿನ ಪ್ರಾಮುಖ್ಯತೆ ಬೇತೆ ಉಂಟು ನಿಖಿಲ ಮರ್ತಿಗೂ ಯಾನ ನೀರಿಗೆ ಕೂಡ ಬೇರೆ ಸಂಗೀತಕ್ಕೂ ಕೂಡ ಇಂಚ ಮಾತ ಉಂಡನ್ನ ಏನಲ್ಲ ದಾಲ ತತ್ತೆ ಬಾತಿರ್ದಿತ್ತು ನಮ್ಮ ಮಾಪು ಮಲ್ಪಲೆ ವಿಜಯ ಎಂಕ ನಿನ್ನಂಚಿನ ಪಾಪದಯ ನಿಮಿತ್ತ ಈ ನಮ್ಮನಿದ ಈ ರೀತಿದ ಎನ್ನ ವ್ಯವಹಾರಕ್ಕೂ ಕಾರಣದಾದ ಗೊತ್ತುಂಡ ಎನಡೈತಿನಂಚಿನ ಸಂಸ್ಕಾರದ ಕೊರತೆ ಎಂಕ ಯಥೇಚ್ಛವಾಯಿನ ಸಂಸ್ಕಾರ ಸಂಸ್ಕೃತಿ ಉಂಡುಂದು ಯಾನಿ ಎನ್ನಿದೆ ತಂದೆ ನಿಜವಾದಲ್ಲ ಏನಡ ಇಜ್ಜಿ ಈ ಸಂಸ್ಕಾರಗಳು ಬರ್ಪಿನಿ ಓಲುಂದು ಪಣಿಗೆ ನಮ್ಮ ಇಲ್ಲಲಡು ಬರೋಡತ್ತ ಜನ್ಮತೋ ಜಾಯತೆ ಜಂತು ಒಂದು ತೆರಿದಿನಕಲು ಪಂತಿನೆದಾದ ಸಂಸ್ಕಾರಗಳು ಬರ್ಪಿನಿ ಒಲ್ತುರ್ದು ಜನ್ಮೂರ್ದು ಬರೋಡು ನರಮಾಣಿ ಪುಟ್ಟನೆಯೇ ಒಂದು ಜಂತು ಅದು ಪುಟ್ಟುವೆಗೆ ಅವಿರ್ದು ಬೊಕ್ಕ ಪರಿಸರದ ಪ್ರಭಾವಡ ಅಕಲ್ಡ ಮುಕ್ಕಳ ವ್ಯವಹಾರ ಮಲ್ತೊಂದ ನಂಗೆ ಸಂಸ್ಕಾರಗಳು ಬರ್ಪೊಂಡ್ಗೆ ಅಂಡ ಎಂಕ ಸಂಸ್ಕಾರದ ಕೊರತೆ ಇರ್ದು ಇಂಚ ಆತಂದ್ರೆ ಸಂಸ್ಕಾರ ಬರೋಡುಂದಾಂಡ ಇಲ್ಲ ಅಲ್ಲಿ ಪೊರ್ತುಗಂತ ನಂಗೆ ಒಂದು ಭಜನೆ ದಂಚಿನ ಒಂದು ಸಿದ್ಧಾಂತನು ನಮ್ಮ ದಿಯೋಡತ್ತ ಭಜನೆ ಎಂದು ಪಂಪಿನ ಮೂಜಿ ಅಕ್ಷರ ಅವು ಪಣ್ಯರ ಬಾರಿ ಸುಲಭಯ ಭಜನೆ ಭಜನೆ ಪಂಡ ಇತ ತಾತ್ಪರ್ಯದಾದ ಭಕ್ತಿಯಿಂದ ಜಗದ ಒಡೆಯನನ್ನು ನೆನೆಯುವುದೇ ಭಜನೆ ಎತ್ತಯ ಸಂಸ್ಕಾರ ಇಜ್ಜಂದೆ ನಿಂದ ವ್ಯವಹಾರ ಮಲ್ತ ಎಂಕ ಮಾಪು ಮಲ್ಪೊಡಿ ಒಂಜಿ ಬರ್ತುಡು ಒಂಜೊಂಜಿ ಅಪ್ಪೆ ಮಗ 10-15 ಜೋಕುಳುತ್ತೇರಿಗೆ ಆತು ಜೋಕುಳುತ್ತನಲ್ಲ ಸೈಪಿಕಾಲ ಮುಟ್ಟ ಅಪ್ಪೆಮ್ಮನ ಇಲ್ಲಲ್ದಿದೆ ಪೊರ್ಲುಡು ಸಾಂಕೊಂದಿತ್ತೇರು ದಾಯೆ ಇಲ್ಲಲ್ಲ ಭಜನೆ ಕೇನುಂದಿತ್ತು ವಿಭಜನೆ ಇಜ್ಜಾನ ಇತ್ತೆ ಅಂಚತ್ತಿ ಒಂಜಿ ಅಪ್ಪೆಮ್ಮಗ ರಡ್ಡು ಜೋಕುಳುತ್ತಲ್ಲ ಸೈಪಿಕಾಲಗ ಅಪ್ಪೆಮ್ಮನ ಕೊಡೋದು ವೃದ್ಧಾಶ್ರಮಡು ಉಡುಪೇರು ಕಾರಣ ಭಜನೆ ಕೇನು ಕಮ್ಮಿ ಆಂಡನ್ನ ವಿಭಜನೆ ಹೆಚ್ಚಾನೆ ನಾನೊಂಜಿ ನಮ್ಮ ಸಮಾಜನ ಸರಿಯಾದ ತೂಕಗೆ 35 ವರ್ಷೋಡೆ ಜನಕುಲು ಮಾತ್ರ ಸೈತೊಂದುಲ್ಲೇರು ಕಾರಣದಾದ ಗೊತ್ತುಂಡೆ ದುಂಬೊಂಜಿ ಪೊರ್ತುಡು ಊರ್ದ ದೇವಸ್ಥಾನಡು ಭಜನೆ ಪೂಜೆ ಆಪನ ಪೊರ್ತುಡು ಒರಿ ಭಜನೆ ಮಲ್ತದು ಒರಿ ಗಂಟೆ ಬಟ್ಟುದು ಒರಿ ಜಾಗಂಟೆ ಬಟ್ಟುದು ಒರಿ ಚೆಂಡೆ ಬಟ್ಟುದು ಪೊರ್ಲುಡು ಭಜನೆ ಒಂದಿತ್ತು ಇತ್ತೆ ಅಂಚತ್ತನ್ನ ಭಟ್ರು ಒರಿಯೇ ಕುಳ್ಳುದು ಆಪನಂಚಿನ ಪೂಜೆ ಆಪನ ಈ ದೇವಸ್ಥಾನ ನಮ್ಮ ಏತೇನು ತೂಪ ಆಂಡಲ ಗಂಟೆದ ಸ್ವರಕ್ಕೇನುಂಡು ಎಂಚ ಪದ್ರಾಡು ಮುಕ್ಕಲನ ಪೋದಿಂಚಾರ ಗೋಡೆಗೆ ಕೈದಿನಗ ದೇವೇರ್ನ ಪೂಜಾನಗ ಅಲ್ಪ ಯಂತ್ರ ಬಟ್ಟೆರ ಶುರುವಾಪನು ಏಪ ದೇವೇರ್ನ ಪೂಜಾನಗ ಯಂತ್ರ ಬಟ್ಟೆರ ಶುರುವಾನನ್ನ ಅಪ್ಪಕನೇ ನರಮನಿ 35 ವರ್ಷೋಡು ಯಂತ್ರೋಡು ಜಪಡದ ಮರ್ದ ಮರ್ತದ ಸೈಪು ನಾಡೆ ಮುಟ್ಟ ಎತ್ತಂದಿ ನರಮನಿ ಏತು ದುಂಬು ಪೋಪೇರ ದೇವೇರ ಹಿಡಿದು ದುಂಬು ಪೋಪೇರನ್ನ ನನ್ನ ಮುಖ್ಯವಾದ ನಮ್ಮ ನನಂಜಿ ಸತ್ಯತೆರೆ ನೋಡು ನಮ್ಮ ಪುಟ್ಟನಂಚಿನ ಧರ್ಮ ಎಡ್ಡೆ ಹಿಂದೂ ಧರ್ಮನ್ನ ಹಿಂದೂ ಧರ್ಮ ನನ್ನಲ್ಲ ಪಿರಬರೊಂದುಂಡು ಮಾತೆಲ್ಲ ಬಂದ್ಪೇರು ನಿಕ್ಕ ಕಾರಣದಾದ ಗೊತ್ತುಂಡೆ ಧರ್ಮ ಬಂದ್ಪನವು ನಮ್ಮ 4 ಜನಕ್ಕೂ ಗೊತ್ತಾಪ್ಲೆಕ ನಮ್ಮ ಊರ್ದ ಮೈದಾನದ ಕಪ್ಪೊಡ್ಗೆ ಜಾತಿ ಬಂದ್ಪನವು ನಮ್ಮ ಇಲ್ಲದ ತುಳಸಿ ಕಟ್ಟೆದಲಕ ನಮ್ಮ ಆವರಣದೊಳ ಇಪ್ಪೊಡ್ಗೆ ಇತ್ತೆ ಧರ್ಮ ಬಂದ್ಪನವು ಒಂದೇ ಗೊತ್ತಾಪು ಜನ ಕೆಲವು ಮಾತಾಡ್ತೆ ಕೆಲವು ಪೊಂಜನಕಲು ಪೇಂಟದ ನಡುತ್ತೆ ಪೊನಗ ನಾಚಿಕೆ ಹಾಪುದು ಬೊಟ್ಟುಂಡು ಎತ್ತದೆ ಚೀರಾವುಡಿನ ಚಪಾತ ಒಂದು ಪೋಪೇರು ಬೊಕ್ಕ ಇಲ್ಲದ ಮುಟ್ಟಿಗಾಲ ದಾಡಿ ಎತ್ತನಕ ಪತ್ತ ಒಂದು ಬರ್ಪ ನಿಜಿನ ಕಂಡ ನೀನು ಇರ್ಪೇರುತ್ತೆ ಧರ್ಮ ಬಂದ್ಪನವು ಒಂದು ಎರೆಗಳು ಗೊತ್ತಾಪು ಜನ ಅಂಚಂದು
ಜಾತಿ ಪಂಪನ ಪ್ರತಿ ಇಲ್ಲದ ಗೋಡೆಡು ಕಂಡಿಡು ಪಕ್ಕಸಡು ಬಾಕಿಲ್ಡು ಪ್ರತಿಯೊಂದು ದಿಕ್ಕಿನ ನೇಲು ನಂಚಿನ ಕಾಲ ಬೈದಿದ್ದು ಜಾತಿ ಪಂಪನೇನು ಬರಿಕದಿದೆ ಹಿಂದೂ ನಾವೆಲ್ಲ ಒಂದು ಬಂಡದ ನಮ್ಮ ಏಪ ಒಗ್ಗಟ್ಟಾದ ಲಕ್ಕುಂಟು ಬಾ ಐತ ಮನದಲ್ಲಿ ತನ್ನಾತೆಗೆ ನಮ್ಮ ದೇಶ ರಾಮರಾಜ್ಯ ಅಪ್ಪನನ್ನ ಏರ್ಲ ಭಂಗ ಬಾರೊಂದಿಜ್ಜಿ ಬೆಂಕ ಈ ಪಣ್ಣ ಒಜ್ಜಿ ವಿಷಯ ಆಡ ಪಂಜನಗಳ ಬೊಟ್ಟುದ ವಿಷಯ ಬಂಡತ ಐಟಿ ತೊಂತೆ ಬದಲಾವಣೆ ಆತನ ನಮ್ಮ ಸಿಂಧೂರ ಪಂಡ ಪ್ರಪಂಚ ಗೇಪ ಗೊತ್ತಾತಂಡ ನಾನಾಲ ನಮ್ಮ ಪಂಜನಗಳು ಚೂರು ಬದಲಾತ ಇದು ಬೊಟ್ಟು ಮಾಡೋದ್ರ ಕಲ್ಪೋಡು ವಿನಂತಿ ಇತ್ತದ ಕಾಲ ಎಂಚಾತನ ಗೊತ್ತುಂಡಿ ಜೋಕ್ಲಿಗೆ ಸಂಸ್ಕಾರ ಪಂಪು ನಾವು ಕಡಿಮೆ ಆಯರೆ ಕಾರಣದಾದ ಕೆಲವು ಇಲ್ಲಲ್ಬೋದು ತುಲೆಗೆನ್ನ ಅಪ್ಪೆ ಒಳ್ಳಂತುಂಡ ಅಪ್ಪೆ ಬೋದು ದಿಕ್ಕೆಲ್ದ ಗಟ್ಟೆಗೆ ಕಾರು ಕೊರ್ದು ಉರ್ದೊಂದು ಪೇರು ಅಮ್ಮೆ ಒಳ್ಳೆ ಅಂತುಂಡ ಅಮ್ಮೆ ಉಲಾಯ್ದ ಜಪ್ಪುನ ಕೋಣಿಡುಕೊಳ್ಳೊಂದು ಉರ್ದೊಂದು ಪೇರು ಮಗಳೆಂತುಂಡಾಲು ಕುಡಂಜು ಕೋಣಿಡು ಜೇತೊಂದು ಉರ್ದೊಂದು ಪಾಲು ಮಗೆ ಚಾವಾಡಿಡು ಜೇತೊಂದು ಉರ್ದೊಂದು ಮಾತೆಲ್ಲ ಉರ್ದು ನಕ್ಲೆ ದಾಲ ಬೊಚ್ಚನ್ನ ಮಲ್ತನ ಏರಲ್ಲ ಜವಣಿಯರು ಬತ್ತದ ಮಾರ್ಗೋಡು ಉರ್ದೊಂದು ಕಾಕಲ್ ಮಿತ್ತಿ ಅಂದ ನನ್ನಂಜಿ ಗೊತ್ತಿಲ್ಲ ನಿಕ್ಕಲು ಮಾತ ಮಲ್ಲಕ್ಕಲು ನಿನ್ನು ಯೋಚನೆ ಮಲ್ಪೋಡ ಸಪುರಾಯರೆ ಅಂತ ದಿನಾಲ ನಾಯಿನ ಬತ್ತೊಂದು ಬುಲ್ಪುಗುನ್ ಮಾರ್ಗದವರಿಗೆ ಬಲಿಪುನತ್ತಿ ವಾರಡು ವರಂಡ ಜೋಕ್ಲೇನ ಕೈಟ್ ಬತ್ತೊಂದು ದೇವಸ್ಥಾನ ಪೋಯರ ಸುರು ಮಲ್ತನ ಮಾತ ಸಮಾಪು ವಿಷಯ ಹೆಚ್ಚಿನ ನಾಡು ಬೆಂಕ ನಂಗೊಂದು ಪಾಠ ಒಂಜಾತು ತಿಳಿತೊಂದು ಒಂಜಾತು ಜನಕುಲಿ ತಿಳಿಪಾವದು ಎಡ್ಡೆ ಸಂದೇಶ ಕೊರ್ಪುನ ಪ್ರಯತ್ನ ಮಾಡ್ತದ ಈ ಪ್ರಯತ್ನ ಒಂದು ಎಡ್ಡೆ ವೇದಿಕೆ ಎದಿಗಿದ ಈ ವೇದಿಕೆ ನಂಗೆ ಏರು ಕೊರ್ನಿಕೆಂಡ ಭಟ್ರ ಸಂಘ ಉಳ್ಳಾಲ ವಲಯ ಮುಕ್ಕುಳೆಗ್ ಬೆತ್ತಪಿರ ಏರು ಮಾತ ಪ್ರತ್ಯಕ್ಷ ಯಾವ ಪರೋಕ್ಷವಾದ ಬೆಂತೇರ ದೆನ್ನು ಏರು ಈ ಕಾರ್ಯಕ್ರಮ ಪ್ರಾಯೋಜಕತ್ವ ಮಲ್ತೇರ ದಯವಂಡ ಸಂಘಟಕರು ಒರಿದ ಕಲಾವಿದರು ಒರಿಲೆಕ್ಕ ಅಚ್ಚಾತ ನಂಗೆ ಅಕಲೇ ದೇವೇರು ಅಚ್ಚನ ಈತ ಕೊಡ್ತು ಏರು ಮಾತ ತಾಳ್ಮೇಡು ದೆನ್ನು ತೂದು ನಂಗೆ ಆಶೀರ್ವಾದ ಮಲ್ತೇರ ಅಚ್ಚಿನ ಕಲಾಭಿಮಾನಿ ದೇವರನಕ್ಲಿಗೆ ಮಾತೆರೆಗಳ ನಮ್ಮ ಕೂಟದ ಪರವಾದ ಸೊಲ್ಮೆ ಸಂದೈತ ಮಲ್ತೊಂದು ನಮ ನಂಬಿನ ದೈವ ದೇವರು ಅಕಲು ನಂಬಿನ ದೈವ ದೇವರು ಜೀವನಡು ಆಯುಷ ಆರೋಗ್ಯನು ಕೊರಡು ನಾನಾತು ಇಚ್ಚಿನ ಲೇಸನು ಮಲ್ಪುನ ಎಡ್ಡೆ ಮನಸ್ಸನ್ನು ಕೊರಡು ಲೇಸನು ಮಲ್ಪುನ ಬರ್ತುಡು ನಮನೇ ಲೆಪ್ಪುನಂಚಿನ ಒಂಜಿ ಬುದ್ಧಿನ ಕೊರಡು ಆಯ್ತಾ ಒಟ್ಟುಗು ಒಂಜಿ ಬೇಗ ಸುರು ಮಲ್ತದು ಬೇಗ ನಮ್ಮನೊಂಜಿ ಕಡಪುಡಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ಈ ಕತೆಕ್ ಮಂಗಲ ಮಲ್ಪನಲ್ಪ ದೇವರ್ಲೆಕ್ಕೊಂದ ಕಲಾಭಿಮಾನಿನೆಲ್ಲ ಅಚ್ಚನೆ ಭಾಗವತರೆಲ್ಲ ಅನೌಕೆಡೊಂದಿಲ್ಲ ಭದ್ರಂ ಶುಭ ಮಂಗಳ ಆಕಾಶ ಭೂಮಿಗಳ ಮುನಿಸತಿಗೆ ಜೀವ ರಂಗನ ಶ್ರೀಪಾದನ ಪ್ರಭು ವಿಠಲ ವೇಣು ರುಕ್ಮಿಣಿ ಪ್ರಭು ವಿಠಲ ಪ್ರಭು ವಿಠಲ मंगल श्री काका की मंगल श्री अलगपुरे भक्तर पाली मुर्गा की मंगल के मंगल शोभलोरी ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ ಬಾರಿ ಪೊರ್ಲುಡು ಇನಿತ ಈ ಒಂಜಿ ಕಾರ್ಯಕ್ರಮಡು ಗಿರೀಶ್ ರೈ ಕಕ್ಕೆ ಪದವು ಮೇರ್ನ ನೇತೃತ್ವಡು ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಪನ್ಪುನಂಚಿನ ಪೊರ್ಲದೊಂಜಿ ಕಾರ್ಯಕ್ರಮನು ನಡಪಾದು ಕೊಡ್ತೀರಿ ಮುಕಲ ಇಡೀ ಕಲಾ ತಂಡಗೂ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯದ ಪರವಾದ ಹಾರ್ದಿಕವಾಯಿನ ಧನ್ಯವಾದ ನಮ್ಮ ಕೊರುಂದುಲ್ಲ ಇತ್ತೆ ಗಿರೀಶ್ ರೈ ಕಕ್ಕೆ ಪದವು ಬುಕ್ಕ
ಅರ್ನ ತಂಡಡ್ ಒಟ್ಟುಗು ಮದ್ದಳೆ ಬೊಕ್ಕ ಚಂಡೆಡ್ ಸಹಕಾರ ಕೊರ್ನಂಚಿನ ಗಣೇಶ್ ಭಟ್ ರೋಹಿತ್ ಉಚಿಲ್ ಅಂಚಿನೆ ಉಮ್ಮೇಳಡ್ ಸಹಕಾರ ಕೊರ್ನಂಚಿನ ಶ್ರೀ ಸುಂದರ್ ರೈ ಮಂದಾರ ಕಡಬ ದಿನೇಶ್ ರೈ ದಿನೇಶ್ ಕೊಡಪದವು ರಾಜೇಶ್ ನಿಟ್ಟೆ ದಯಮಲ್ತದು ವೇದಿಕೆ ಬರಡು ಪಂಡದ ವಿನಂತಿ ಮಲ್ತಂದುಲ್ಲ. ಏರ್ಲ ಸಭಾಂಗಣದ ಪಿದೈ ಪೇರಬಲ್ಲಿ ನಮ್ಮ ವಿಸ್ತೃತ ಸಭಾಂಗಣದ ಉದ್ಘಾಟನೆ ಆದೈತೆ 5 ನಿಮಿಷದೊಳೈ ಸಭಾ ಕಾರ್ಯಕ್ರಮ ಶುರು ಆಯರುಂಡು. ಸಭಾ ಕಾರ್ಯಕ್ರಮದ ಐಬೊಕ್ಕ ನಮ್ಮ ಉಳ್ಳಾಲ ವಲಯ ಬಂಟದ ಸಂಘದ ವ್ಯಾಪ್ತಿದ ನಮ್ಮ ಮಾತ ಬಂಟ ಬಂದುಲ್ಲ ಸಹಭೋಜನ ಕಾರ್ಯಕ್ರಮ ನಡಪೆರುಂಡು. ದಯಮಲ್ತದು ಮಾತೆರ್ಲ ಉಪಸ್ಥಿತರು ಕೂಡ ಪಂಡದ ವಿನಂತಿ ಮಲ್ತೊಂದುಲ್ಲ. ಬಂಟರ ಸಂಘ ಮಂಗಳೂರು ತಾಲೂಕು ಸಮಿತಿ ಅಧ್ಯಕ್ಷರಾಯ ನಂಚಿನ ನಿಟ್ಟೆಗುತ್ತು ರವಿರಾಜ್ ಶೆಟ್ಟರ್ ದಯಮಲ್ತದ ವೇದಿಕೆ ಬತ್ತದು ಕಲಾವಿದರಿಗೊಂಜಿ ಮಾನಾದಿಗೆ ಮಲ್ಪಡು ಬಂದದು ವಿನಂತಿ ಮಲ್ತಂದಿಲ್ಲ. ಆತ್ಮೀಯ ಬಂಧುಲೆ, ನಮ್ಮ ಈ ದಶಮ ಸಂಭ್ರಮದ ಸಲುವಾದ ನಡಪನಂಚಿನ ಈ ಕಾರ್ಯಕ್ರಮ ಇತ್ತೆ ನಮ್ಮ ಬೈದನಂಚಿನ ಮಾತ ಗಣ್ಯರ್ ಬಿಣ್ಯರ್ ನಕಲು ಈ ವೇದಿಕೆದ ಮೇಲ್ಭಾಗಡುಪುನಂಚಿನ ಹೊಸತ್ತು ಸಭಾಂಗಣ ಶ್ರೀಮತಿ ಶಶಿ ಮನಮೋಹನ್ ಶೆಟ್ಟಿ ಸಭಾಂಗಣ ಬೊಕ್ಕ ಬೊಳ್ಳೆಗುತ್ತು ಶ್ರೀಮತಿ ಸೀತಮ್ಮ ಐತಪ್ಪ ಶೆಟ್ಟಿ ವೇದಿಕೆಯನ್ನು ಲೋಕಾರ್ಪಣೆ ಮಲ್ತಂದುಳ್ಳರು. ಅಂಚನೆ ಪದ್ಮನಾಭ ಪಯ್ಯಡ ಗ್ಯಾಲರಿದ ಅಣ್ಣಾವರ ನಡಪೆರುಂಡು. ಐತ ಒಟ್ಟಿಗೆ ಇನ್ನಿತ ಈ ಸಭಾಂಗಣಗ ದಾನಿಲಾದ ಹೊಸತ್ತು ಲಿಫ್ಟ್ ವ್ಯವಸ್ಥೆಯನ್ನು ಮಲ್ಪಾದಕೋರ್ ನಂಚಿನ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಮುಕಲ್ನ ಮಾತಾಪಿತರಾಯ ನಂಚಿನ ಶ್ರೀಮತಿ ವಾರಿಜಾ ಸುಂದರ್ ಚೌಟ ಕಕ್ಕೆ ಮಜಲ್ ಮುಕಲ್ನ ಸ್ಮರಣಾರ್ಥದ ಲಿಫ್ಟ್ ವ್ಯವಸ್ಥೆಯಲ್ಲಿ ಉದ್ಘಾಟನೆ ಆಡಿ ಇತ ಇಂದು ಬೊಕ್ಕ ನಮ್ಮ ವೇದಿಕೆಗೆ ಬತ್ತದು ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟರ್ನ ಅಧ್ಯಕ್ಷತೆ ಬಾರಿ ಪೊರ್ಲದೊಂದು ಸಭಾ ಕಾರ್ಯಕ್ರಮ ನಡಪೆರುಂಡು. ದಯಮಲ್ತದು ಮಾತ ನಮ್ಮ ಬಂಧುಲ್ ನಕಲು ಉಪಸ್ಥಿತರಿತದು ಈ ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರಡು ಪಂಡದು ವಿನಂತಿ ಮಂತದುಲ್ಲ.
ಸದಾ ಸಮೃದ್ಧಿಯ ಕರಾವಳಿಯ ತುಳುನಾಡು. ಇಂತಹ ಸಮೃದ್ಧಿಯ ತುಳುನಾಡಿನಲ್ಲಿ ಶತಮಾನಗಳ ಹಿಂದೆ ಸಮಾಜ ಬಾಂಧವರಿಗೊಂದು ಶೈಕ್ಷಣಿಕ ನೆಲೆಯಾಗಿ 1908ರಲ್ಲಿ ಮಂಗಳೂರಿನಲ್ಲಿ ಬನ್ಸ್ ಹಾಸ್ಟೆಲ್ ಅನ್ನು ಸ್ಥಾಪಿಸಿದವರು ಬಂಟ ಸಮಾಜದ ಹಿರಿಯರು. ಬಂಟರ ಯಾನೆ ನಾಡವರ ಮಾತ್ರ ಸಂಘವನ್ನು ಸ್ಥಾಪಿಸಿದ ಅಗ್ಗಳಿಕೆಯು ಬಂಟ ಸಮಾಜ ಬಾಂಧವರದ್ದು. ಅಂದು ಹಿರಿಯರು ಸಮಾಜದ ಮುನ್ನಡೆಗಾಗಿ ಸ್ಥಾಪಿಸಿದ ಬಂಟರ ಸಂಘ ಚಿಗುರೊಡೆದು ರೆಂಬೆ ಕೊಂಬೆಗಳಾಗಿ ಬೆಳೆದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಸೇರಿದಂತೆ ದೂರದ ಮುಂಬೈ, ಪುಣೆ, ಬೆಂಗಳೂರನ್ನು ವ್ಯಾಪಿಸಿ ದೇಶ ವಿದೇಶಗಳಲ್ಲಿ ಹರಡಿಕೊಂಡಿದೆ. ನಮಗೂ ಬಂಟ ಸಮಾಜದ ಸಂಘಟನೆ ಬೇಕು ಎಂದು ಉಳ್ಳಾಲ ವ್ಯಾಪ್ತಿಯಲ್ಲಿಯೂ ಕನಸು ಕಂಡವರು ನಮ್ಮ ಹಿರಿಯರು. ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಆಗಿ ಬೆಳೆದು ನಿಂತ ಉಳ್ಳಾಲ ತಾಲೂಕು ಸೀಮೆ ದೇವಸ್ಥಾನ ಶ್ರೀ ಸೋಮನಾಥ ದೇವಸ್ಥಾನ, ಚರಿತ್ರೆಯಲ್ಲಿ ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿಯಾಗಿ ಅಜರಾಮರವಾಗಿರುವ ವೀರರಾಣಿ ಅಬ್ಬಕ್ಕಳ ನೆಲೆವೀಡಾಗಿ ಧಾರ್ಮಿಕ ಶೈಕ್ಷಣಿಕ ಕೇಂದ್ರವಾಗಿ ವಿಶೇಷ ಸ್ಥಾನ ಪಡೆದಿದೆ. ಮಂಗಳೂರು ವಿಶ್ವವಿದ್ಯಾಲಯ ಒಂದೆಡೆಯಾದರೆ ಮಂಗಳೂರು ವಿಶ್ವವಿದ್ಯಾಲಯ ರಸ್ತೆಯುದ್ದಕ್ಕೂ ಹರಡಿಕೊಂಡಿರುವ ಶಿಕ್ಷಣ ಸಂಸ್ಥೆಗಳು ನಮ್ಮವರದ್ದೇ ಆದ ದೇರಳಕಟ್ಟೆ ನಿಟ್ಟೆ KS ಹೆಗ್ಡೆ ಸ್ವಾಯತ್ತ ವಿಶ್ವವಿದ್ಯಾಲಯ ಸೇರಿದಂತೆ 4 ವೈದ್ಯಕೀಯ ಕಾಲೇಜುಗಳು, 2 ಇಂಜಿನಿಯರಿಂಗ್ ಕಾಲೇಜುಗಳು, ಅರೆ ವೈದ್ಯಕೀಯ ಕಾಲೇಜುಗಳು, ಹೀಗೆ ಸುತ್ತಮುತ್ತ ಶಿಕ್ಷಣ ಸಂಸ್ಥೆ ಧಾರ್ಮಿಕ ಕೇಂದ್ರಗಳ ಮಧ್ಯೆ ಅಸೈಗೋಳಿಯ ಕೇಂದ್ರ ಭಾಗದಲ್ಲಿ ನಮ್ಮ ಹೆಮ್ಮೆಯ ಬಂಟರ ಭವನ ವಿರಾಜಮಾನವಾಗಿದೆ. ಉಳ್ಳಾಲ ವಲಯ ಬಂಟರ ಸಂಘ ಸ್ಥಾಪನೆಯಾಗಿ 25 ಸಂವತ್ಸರಗಳ ರಜತ ಸಂಭ್ರಮವನ್ನು ಆಚರಿಸುತ್ತಿದೆ. ಉಳ್ಳಾಲ ವಲಯಕ್ಕೊಂದು ಸದೃಢ ಬಂಟರ ಸಂಘ ಬೇಕು, ಬಂಟ ಸಮಾಜಕ್ಕೊಂದು ಸ್ವಂತ ನೆಲೆಯಾಗಬೇಕು, ಸಮಾಜಕ್ಕೊಂದು ಮಾದರಿ ಸಂಘಟನೆಯಾಗಬೇಕು ಎಂಬ ಚಿಂತನೆಯೊಂದಿಗೆ ಹಿರಿಯರ ದೂರದರ್ಶಿತ್ವದ ಆಲೋಚನೆ ಸಮಾಲೋಚನೆಯಲ್ಲಿ 2000ರಲ್ಲಿ ಬಂಟರ ಸಂಘ ಉಳ್ಳಾಲ ವಲಯ ಮೊಳಕೆಯೊಡೆಯಿತು. ಉಳ್ಳಾಲ ವಲಯದ 14 ಗ್ರಾಮಗಳಲ್ಲಿ ಸಮಾಲೋಚನಾ ಸಭೆಗಳಾಗಿ ವಲಯಕ್ಕೊಂದು ರೂಪುರೇಷೆಯ ಚೌಕಟ್ಟನ್ನು ರೂಪಿಸಿ ವಲಯದ 14 ಗ್ರಾಮ ಸಮಿತಿಗಳಿಗೂ ಸಮಾನ ಸ್ಥಾನಮಾನದ ಅವಕಾಶ, ಆ ಮೂಲಕ ವಲಯದ ಪದಾಧಿಕಾರಿಗಳ ಆಯ್ಕೆ, ವಲಯಕ್ಕೊಂದು ಮಾದರಿಯ ಸಂವಿಧಾನ ಎಲ್ಲವೂ ಹಿರಿಯರ ಮಾರ್ಗದರ್ಶನದಂತೆ ಸುಭದ್ರ ಸಂಘಟನೆಯಾಗಿ ಬೆಳೆಯಲು ನಾಂದಿಯಾಯಿತು. 2002ರಲ್ಲಿ ಅಧಿಕೃತವಾಗಿ ಬಂಟರ ಸಂಘ ಉಳ್ಳಾಲ ವಲಯ ಹೆಸರಿನೊಂದಿಗೆ ನೋಂದಾವಣೆಗೊಂಡು ಉದ್ಘಾಟನಾ ಸಮಾರಂಭ ನಡೆಯಿತು. ಸ್ಥಾಪಕಾಧ್ಯಕ್ಷ ತೋರ್ದಲ ಮಹಾಬಲ ಶೆಟ್ಟಿಯವರ ಅಧ್ಯಕ್ಷತೆ, ಸ್ವಾಗತ ಸಮಿತಿಯ ಅಧ್ಯಕ್ಷ ಜಯರಾಮ ಆಳ್ವರ ನೇತೃತ್ವದಲ್ಲಿ ನಮೋ ಬಂಟೇರಿ ಪ್ರಥಮ ಸಮ್ಮೇಳನದೊಂದಿಗೆ ಭರ್ಜರಿ ಆರಂಭವನ್ನು ಪಡೆದ ಸಂಘ ಪ್ರತಿ ಹೆಜ್ಜೆಯಲ್ಲೂ ಯಶಸ್ಸಿನ ಛಾಪನ್ನು ಬೀರಿ ದಶಮ ಸಂಭ್ರಮಕ್ಕೆ ದಾಪುಗಾಲಿಕ್ಕಿತು. ಉಳ್ಳಾಲ, ಸೋಮೇಶ್ವರ, ಕೋಟೆಕಾರ್, ತಲಪಾಡಿ, ಕಿನ್ಯ, ಮಂಜನಾಡಿ, ಹರೇಕಳ, ಬೋಳಿಯಾರ್, ಪಾವೂರು, ಕೋಣಾಜೆ, ಬೆಳ್ಮ, ಅಂಬ್ಲಮೊಗರು, ಮುನ್ನೂರು, ಪೆರ್ಮನ್ನೂರು 14 ಗ್ರಾಮಗಳು ಸೇರಿ ಉಳ್ಳಾಲ ವಲಯ. ಪ್ರತಿ ಗ್ರಾಮದಿಂದ 4 ಜನ ವಲಯಕ್ಕೆ ಸದಸ್ಯರು. ಒಟ್ಟು 56 ವಲಯ ಸದಸ್ಯರಲ್ಲಿ ಅಧ್ಯಕ್ಷ, ಪ್ರಧಾನ ಕಾರ್ಯದರ್ಶಿ, ಕೋಶಾಧಿಕಾರಿ ಸೇರಿದಂತೆ 8 ಮಂದಿಯ ಪದಾಧಿಕಾರಿಗಳ ಆಯ್ಕೆ. ಸಂವಿಧಾನದ ರಚನೆಯಲ್ಲಿ ಪ್ರತಿಯೊಂದು ಹೆಜ್ಜೆಯಲ್ಲಿ ಸೂಕ್ಷ್ಮತೆ, ಭದ್ರತೆ, ಸಂಘ ಸುಸಾಂಗವಾಗಿ ದೀರ್ಘಕಾಲ ಮುನ್ನಡೆಯಲು ಬೇಕಾದ ರಚನಾಕ್ರಮವಾಯಿತು. ಕೀರ್ತಿಶೇಷ ತೋರ್ದಲ ಮಹಾಬಲ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರಾಗಿ 2000ದಿಂದ 2002ರವರೆಗೆ ಸಂಘವನ್ನು ಮುನ್ನಡೆಸಿದರು. 2002ರಲ್ಲಿ ಸಂಘ ಅಧಿಕೃತವಾಗಿ ನೋಂದಾವಣೆಯಾಗಿ ಉದ್ಘಾಟನೆಗೊಂಡಾಗ ಜಯರಾಮ ಸಾಂತ ಬೋಳಿಯಾರ್ 2 ವರ್ಷದ 2 ಅವಧಿಗೆ ಅಧ್ಯಕ್ಷರಾಗಿ ಸಂಘವನ್ನು ಯಶಸ್ವಿಯಾಗಿ ಮುನ್ನಡೆಸಿದರು. ಉಳ್ಳಾಲ ವಲಯ ಬಂಟರ ಸಂಘ 21 ವರ್ಷ ತುಂಬು ಸ್ಥಾಪನೆ ಆದ ಈತ ಬುಳೆಚ್ಚಲು ಆತನಂದು ಬಂದು ಈಗ ಭಾರಿ ಅತ್ಯಂತ ಸಂತೋಷದ ವಿಚಾರ. ಉಳ್ಳಾಲ ವಲಯಡು 14 ಗ್ರಾಮಗಳು ಅತ್ಯಂತ ಯಶಸ್ವಿಯಾದ 14 ಕಂಬೋಲ ಲೆಕ್ಕ ಈ ಉಳ್ಳಾಲ ವಲಯ ಬುಳೆಪದೇರು ಸ್ಥಾಪಕ ದೇಶರಾಯನಂಚಿನ ತೋಟದಲ್ಲ ಮಾಬಲ ಶೆಟ್ಟರು 5 ಬೊಕ್ಕ ಪ್ರತಿ ಒಂಜಿ ಸುರೂತ ಅಧ್ಯಕ್ಷನೇ ರಿಜಿಸ್ಟರ್ ಮಂತದ ಯಾನ ಆಯ್ನೆ 5 ಬೊಕ್ಕ ಆಯ್ನ ಪ್ರತಿಯೊಂಜಿ ಅಧ್ಯಕ್ಷನಲ್ಲ ಪೂರ್ಣ ಶ್ರಮಟ್ಟು
ಈ ಉಳ್ಳಾಲ ವಲಯ ಸಂಘನು ಮಿತ್ತುಕೊಂಡ್ರೆ ಭಾರಿ ಪ್ರಯತ್ನ ಮಾಡ್ತಾರೆ ಐಕ್ ಮಾತೆರೆಗ್ಲ ವಂದನ ಅರ್ಪಣೆ ಮತ್ತೊಂದು ಉಳ್ಳಾಲ ವಲಯನು ಈತ್ ಪೊರ್ಲುಡು ಹೊಂದೊತ್ತನ ಮಾತೆರೆಲ್ಲ ಎನ್ನ ಕೃತಜ್ಞತೆಗಳನ್ನು ಸಲ್ಲಿಸಾರೆ. ಈ ಹಂತದಲ್ಲಿ ಶ್ರೀಮತಿ ವಾಣಿ ವಿ ಆಳ್ವರ ನೇತೃತ್ವ ಮಾರ್ಗದರ್ಶನದಲ್ಲಿ ಸಿರಿ ಸ್ವಸಹಾಯ ಗುಂಪುಗಳ ರಚನೆ, ಒಕ್ಕೂಟದ ರಚನೆಯಾಗಿ ಸುವ್ಯವಸ್ಥಿತ ಸಿರಿ ಸ್ವಸಹಾಯ ಸಂಘವೊಂದು ಉಳ್ಳಾಲ ವಲಯ ಬಂಟರ ಸಂಘಕ್ಕೆ ಮತ್ತೊಂದು ಗರಿಯಾಗಿ ಸೇರ್ಪಡೆಗೊಂಡಿತು. 2006ರಿಂದ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡಮನೆ 2 ವರ್ಷದ ಅವಧಿಗೆ ಅಧ್ಯಕ್ಷರಾಗಿ ಮತ್ತಷ್ಟು ಯಶಸ್ವಿಯಾಗಿ ಸಂಘವನ್ನು ಮುಂದುವರಿಸಿದರು. ಆ ಸಮಯಡು ಒಂಜಿ ಎಂಕುಲು ಒಂಜಿ ವಿದ್ಯಾರ್ಥಿಕ್ ಈ ಸಾಧಾರಣ ಸಾವಿರ ವಿದ್ಯಾರ್ಥಿಗಳಿಗೆ ಈ ಬ್ಯಾಂಗ್ಳೂರು ಬಂಟರ ಸಂಘ, ಮುಲ್ಪದ ನಮ್ಮ ಮಾತೃ ಸಂಘ ಮಂಗಳೂರು ಮಾತೃ ಸಂಘ ಅವತ್ತಂದೆ ನಮ್ಮ ಈ ಸಂಘ ಉಳ್ಳಾಲ ವಲಯ ಸೇರ್ದು 1,000 ವಿದ್ಯಾರ್ಥಿಗಳಿಗೆ ಧನ ಸಹಾಯ ಮಾಡಿದ್ರು. ವಿದ್ಯೆಗಾತ್ರ ಧನ ಸಹಾಯ ಮಾಡಿದ್ರು. ಅವು ಒಟ್ಟಿಗೆ ಆ ಟೈಮಡು ಅವು ಪ್ರಥಮವಾದ ಆ ಒಂಜಿ ಸ್ಕೀಮನ್ನು ಪಾಡ್ದು ಬ್ಯಾಂಗ್ಳೂರ್ದಕ್ಲು ಪಾಡ್ನಿಟ್ಟು 1,000 ಜೋಕ್ಲಿಗೆ ಅವು ಒಂಜಿ ಪ್ರಥಮವಾದ ವಿದ್ಯಾರ್ಜನೆ ಮಲ್ಪರೆಗೆ ಧನ ಸಹಾಯ ಮಲ್ತಿನ ಒಂಜಿ ಸಮಯ ಅಂಚನೆಟ ಹತ್ರ ಅವು ಒಂಜಿ 4 ವರ್ಷ ನಿರಂತರ ನಡೆದಲು. 5 ಪಕ್ಕದ ದಾನದನ ಕಾರಣ ಅಂತೋಡು ಅವು ಒಂದು ಅಡೆಗೆ ಸ್ಟಾಪ್ ಆಗಬಹುದಿತ್ತು. ಆನಲ್ಲ ಆ ಸಮಯಡು ಎಡ್ಡೆ ರೀತಿಯ ಒಂಜಿ ವಿದ್ಯಾರ್ಜನೆ ಮಲ್ಪರೆ ಜೋಕ್ಲಿಗೆ ಒಂಜಿ ಎಡ್ಡೆ ಸಹಾಯ ಮಲ್ತಿನ ಒಂಜಿ ಸಮಯ. 2008ರಿಂದ ಸಂಘವನ್ನು ಮುನ್ನಡೆಸಿದ ಕುತ್ತಾರಗುತ್ತು ಚಂದ್ರಹಾಸ್ ಅಡ್ಯಂತಾಯರ 2ನೇ ಅವಧಿಯಲ್ಲಿ 2012ರಲ್ಲಿ ಅದ್ಧೂರಿಯ ದಶಮ ಸಂಭ್ರಮ ಯಶಸ್ವಿಯಾಗಿ ನಡೆದದ್ದು ಈಗ ಇತಿಹಾಸ. ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟುರವರ ಅವಧಿಯಲ್ಲಿ ಬಹಳ ವರ್ಷಗಳ ಪರಿಶ್ರಮದ ಬಳಿಕ ಸಂಘಕ್ಕೊಂದು ಸ್ವಂತ ಜಾಗ ನೋಂದಾಯಿಸಲ್ಪಟ್ಟು ಸ್ವಂತ ನೆಲೆ ಆಗಬೇಕು ಎಂಬ ಹಿರಿಯರ ಕನಸು ಪ್ರಯತ್ನ ಸಾಕ್ಷಾತ್ಕಾರವಾಗಿ ಬಂಟರ ಭವನಕ್ಕೆ ಶಿಲಾನ್ಯಾಸ ನಡೆಯಿತು. ಮಾತೆರಿಗಳ ನಮಸ್ಕಾರ. ಇನಿ ಈ 14 ಗ್ರಾಮಕ್ಕೆ ಸಂಬಂಧಪಟ್ಟಂಚಿನ ನಮ್ಮ ಈ ಉಳ್ಳಾಲ ವಲಯ ಬಂಟರ ಸಂಘಕ್ಕೆ 20ನೇ ವರ್ಷದ ರಜತ ಮಹೋತ್ಸವದ ಸಂಭ್ರಮದ ಮಾತೆಲ್ಲ ಏರ್ ಮಾತ ಈ ಒಂಜಿ ಉಳ್ಳಾಲ ವಲಯ ಬಂಟರ ಸಂಘದ ಸ್ಥಾಪನೆಗೆ ಬೆಳವಣಿಗೆಗೆ ಒಟ್ಟು ಕಾರಣಕರ್ತರ ಮಾತೆರಿಗಳ ನನ್ನ ಹಾರ್ದಿಕವಾದ ಶುಭಾಶಯ ಸಲ್ಲಿಸಲು. ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ಟಿಯವರ ಅವಧಿಯಲ್ಲಿ ಬಂಟರ ಭವನದ ಕಾಮಗಾರಿಗೆ ಅದ್ಧೂರಿಯ ಶುಭ ಆರಂಭ ದೊರೆತು ಬಹು ದೀರ್ಘ ಕನಸಿನ ಸ್ವಂತ ಕಟ್ಟಡ ಮೈದಳೆದು ಅಸೈಗೋಳಿಯ ಬಂಟರ ಭವನ ಬಂಟ ಸಮಾಜಕ್ಕೊಂದು ಹೆಮ್ಮೆಯ ಗರಿಯಾಯಿತು. ಬಂಟರ ಸಂಘ ಉಳ್ಳಾಲ ವಲಯದ ಹಿರಿಯರ ಬಹುದೊಡ್ಡ ಕನಸು, 14 ಗ್ರಾಮಗಳ ಗ್ರಾಮಸ್ಥರ ದೊಡ್ಡ ಕನಸು. ಸನ್ಮಾನ್ಯ ವೇಕ್ಷಟ್ರು ಕಟ್ಟಡ ಸಮಿತಿ ಅಧ್ಯಕ್ಷರಾಗಿ ನಮ್ಮ ತಂಡ ಉಳ್ಳಾಲ ವಲಯ ಬಂಟರ ಸಂಘದ ತಂಡ ಎಲ್ಲರ ಸಹಕಾರದೊಂದಿಗೆ ಅತಿ ಯಶಸ್ವಿಯಾಗಿ 14 ಗ್ರಾಮಗಳಲ್ಲಿ ಎಲ್ಲ ಗ್ರಾಮಗಳು ಕೂಡ ತನ್ನ ದೊಡ್ಡ ಮಟ್ಟದ ಕೊಡುಗೆಗಳನ್ನು ನೀಡಿ ಈ ಬಂಟರ ಭವನವನ್ನು ನಿರ್ಮಾಣ ಮಾಡಿದ್ದೇವೆ. ಈ 2016ರಿಂದ 18ರ ತನಕ ಸಹಕರಿಸಿದ ಎಲ್ಲ ಗ್ರಾಮ ಸಮಿತಿಗಳಿಗೆ ನಾನು ವಿಶೇಷ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ, ಎಲ್ಲ ಅಧ್ಯಕ್ಷರುಗಳಿಗೆ. ಪ್ರಸ್ತುತ ಕೆ ಸುರೇಶ್ ಚೌಟ ಕಕ್ಕೆಮಜಲು ಅಧ್ಯಕ್ಷರಾಗಿ 2ನೇ ಅವಧಿಗೆ ಸಂಘವನ್ನು ಮುನ್ನಡೆಸುತ್ತಿದ್ದು, ಇವರ ಅವಧಿಯಲ್ಲಿ ಬಂಟರ ಭವನವು ಮತ್ತಷ್ಟು ನವೀಕೃತಗೊಂಡು ರಜತ ಸಂಭ್ರಮವನ್ನು ಆಚರಿಸುತ್ತಿದೆ. ರಜತ ಮಹೋತ್ಸವದ ಈ ಸಂದರ್ಭದಲ್ಲಿ ಬಂಟರ ಸಂಘದ ಅಭಿವೃದ್ಧಿಗಾಗಿ ಕೊಡುಗೆ ನೀಡಿದ ಮಹನೀಯರನ್ನು ಸ್ಮರಿಸುವುದು ನಮ್ಮ ಆದ್ಯ ಕರ್ತವ್ಯ. ತೋರ್ದಲ ಮಾಬಲ ಶೆಟ್ಟೆನ ಮುತಾಲಿಕೆಡಿ 2000ನೇ ಇಸವಿಡೆ ಆರಂಭವೇನಂಚಿನ ಉಳ್ಳಾಲ ವಲಯ ಬನ್ ಸಂಘ 14 ಗ್ರಾಮನು ಸೇರೊಂದು ಇನಿ ರಜತ ಸಂಭ್ರಮದ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಉಲ್ಲ ನೆಕ್ಕೆ ಬೆಂತಿನ ಮಸ್ತ್ ನಮ್ಮ ಅಧ್ಯಕ್ಷರನಕಲು ಅಂಜನೆ ಸರ್ವ ಸದಸ್ಯರು ನೆಕ್ಕೆ ಪೂರ್ತಿ ಸಹಕಾರವನ್ನು ಕೊಡ್ತೇವೆ. ಮೆಕ್ಕಲ ಸಹಕಾರ ನನ್ನ ಮಿತ್ತಗಳ ಈ ಸಂಘಕ್ಕೆ ಇತ್ತದು ಇಂದು ಉತ್ತರೋತ್ತರ ಅಭಿವೃದ್ಧಿ ಆವಡೊಂದು ಎನ್ನ ಆರೈಕೆ ಬೊಕ್ಕ ವಿಶೇಷವಾದ ನಮ್ಮ ಈ ಸಂಘಡು ನಮ್ಮ ಪದಾಧಿಕಾರಿನಕ್ಕಳು ನೆಕ್ಕೆ ಪೂರ್ತಿ ಸಹಕಾರ ಎನ್ನೊಟ್ಟಿಗೆ ಕೊಡ್ತೇವೆ. ಅಕ್ಲೆಗಳ ನಮ್ಮ ಈ ಸಂದರ್ಭಡು ಕೃತಜ್ಞತೆಯನ್ನು ಪಡೆದಿಲ್ಲ. ಕೀರ್ತಿಶೇಷ ತೋರ್ದಲ ಮಹಾಬಲ ಶೆಟ್ಟಿ ತನ್ನ ಅನುಭವವನ್ನು ಧಾರೆ ಎರೆದು 14 ಗ್ರಾಮಗಳಲ್ಲಿ ಸಂಚರಿಸಿ
ಸಂಘಕ್ಕೊಂದು ಚೌಕಟ್ಟನ್ನು ರೂಪಿಸಿದರು. ಕೀರ್ತಿಶೇಷ ಜಯರಾಮ ಆಳ್ವರು ಪ್ರಥಮ ಸಮ್ಮೇಳನದ ಯಶಸ್ಸಿಗೆ ಶ್ರಮಿಸಿದರು. ಕೀರ್ತಿಶೇಷ ಗಂಗಾಧರ ಶೆಟ್ಟಿ ಉಳ್ಳಾಲ, ಮಾರಪ್ಪರೈ ಪೆರ್ಮನ್ನೂರು. ಹಿರಿಯರಾಗಿ ನಮ್ಮೊಂದಿಗಿರುವ ಭಾಸ್ಕರ ಶೆಟ್ಟಿ ಪೆರ್ಮನ್ನೂರು, ಕೆ ರವೀಂದ್ರ ಶೆಟ್ಟಿ ಉಳ್ಳಾಲ, ಸುರೇಂದ್ರ ಶೆಟ್ಟಿ ಪೆರ್ಮನ್ನೂರು, ಚಂದ್ರಹಾಸ್ ಶೆಟ್ಟಿ ತೊಕ್ಕೋಟು ಸ್ಥಾಪಕ ಸದಸ್ಯರಾಗಿ ಸಂಘದ ಅಭಿವೃದ್ಧಿಯಲ್ಲಿ ತಮ್ಮದೇ ಆದ ಕೊಡುಗೆ ನೀಡಿದವರು. ಇದರ ಜತೆಗೆ ಸಂಘದ ಅಭಿವೃದ್ಧಿಗಾಗಿ ಶ್ರಮಿಸಿ ಕೊಡುಗೆ ನೀಡಿ ಅಗಲಿದ ಹಿರಿಯ ಸದಸ್ಯರನ್ನು ನಾವು ಸದಾ ನೆನಪಿಸಿಕೊಳ್ಳುತ್ತೇವೆ. ಸ್ಥಾಪನೆಗೊಂಡ ದಿನದಿಂದ ಸಂಘದೊಂದಿಗೆ ಜತೆಯಾಗಿರುವವರು, ಈಗಲೂ ಸಕ್ರಿಯರಾಗಿರುವವರು, ಯಾವತ್ತೂ ಕೊಡುಗೆ ಸೇವೆ ನೀಡುತ್ತಿರುವ ಬಂಟ ಸಮಾಜದ 10 ಹಲವು ಪ್ರಮುಖರಿಗೆ ಬಂಟ ಸಮಾಜ ಉಳ್ಳಾಲ ವಲಯ ಸದಾ ಚಿರಋಣಿ. ಇವರ ಪೈಕಿ ಬೊಲ್ಲೆಗುತ್ತು ವಿವೇಕ್ ಶೆಟ್ಟರ ಹೆಸರನ್ನು ನಾವು ಉಲ್ಲೇಖಿಸಲೇಬೇಕು. 2002ರಲ್ಲಿ ನಮೋ ಬಂಟೆರು ಮಹಾಸಮ್ಮೇಳನದಲ್ಲಿ ಅತಿಥಿಯಾಗಿ ಜತೆಯಾಗಿ ಸಂಘದ ಪ್ರತಿ ಹಂತದ ಬೆಳವಣಿಗೆಯಲ್ಲಿ ತಮ್ಮ ಕೊಡುಗೆ ನೀಡಿ ದಶಮ ಸಂಭ್ರಮದ ಗೌರವ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿ ಬಂಟರ ಭವನ ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರಾಗಿ ನೇತೃತ್ವ ವಹಿಸಿ ಮುಂಬೈ ದಾನಿಗಳಿಂದ ಅತಿ ದೊಡ್ಡ ಮೊತ್ತವನ್ನು ಸಂಗ್ರಹಿಸಿ ವೈಯಕ್ತಿಕವಾಗಿ ತನ್ನ ಬಹುದೊಡ್ಡ ಕೊಡುಗೆಯನ್ನು ನೀಡಿ ಅಂದಿನಿಂದ ಇಂದಿನವರೆಗೆ ಪ್ರತಿಯೊಂದು ನಡೆಗೂ ನಡೆ ಸೇರಿಸಿ ರಜತ ಸಂಭ್ರಮದಲ್ಲೂ ನಮ್ಮ ಜತೆಯಾಗಿ ಆಧರಿಸಿ ನಿಂತವರು ಮುಂಬೈ ಉದ್ಯಮಿ, ಧಾರ್ಮಿಕ, ಸಾಮಾಜಿಕ, ಶೈಕ್ಷಣಿಕ ಮುಂದಾಳು ವಿವೇಕ್ ಶೆಟ್ಟಿ ಬೊಲ್ಲೆಗುತ್ತು. ಮುಂಬೈ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾಗಿ, SM ಶೆಟ್ಟಿ ಶೈಕ್ಷಣಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರಾಗಿ 10 ಹಲವು ಸಂಸ್ಥೆಗಳಿಗೆ ಮಾರ್ಗದರ್ಶನ ನೀಡಿದ ತನ್ನ ಅನುಭವವನ್ನು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಭಿವೃದ್ಧಿಗೂ ನೀಡುತ್ತಿರುವ ವಿವೇಕ್ ಶೆಟ್ಟಿ ಬೊಲ್ಲೆಗುತ್ತು ಅವರಿಗೆ ನಾವು ಸದಾ ಚಿರಋಣಿ. ಬಂಟರ ಸಂಘ ಉಳ್ಳಾಲ ವಲಯ ತನ್ನ 25ನೇ ವರ್ಷ ಕಂಪ್ಲೀಟ್ ಮಲ್ಪುಣ ಸಂಗತಿಕೆಯಿಂದ ಭಾರಿ ಒಂಜಿ ಸಂತಸಲಾಂಡು ಅಂಚನೆ ಭಾರಿ ಹೆಮ್ಮೆಲಾಂಡು ದಯಪಂಡ ಒಂಜಿ ಸಂಘ ಸಂಸ್ಥೆ ಕಟ್ಟುನ ಅಥವಾ ಪ್ರಾರಂಭ ಮನ್ಪುನ ಭಾರಿ ಸುಲಭದ ಕೆಲಸ. ಆಂಡ ಐನ್ ಒಂಜಿ ಕಂಪ್ಲೀಟ್ ಮಲ್ತದ್ದು ಒಂಜಿ 25 ವರ್ಷ ಮುಟ್ಟ ಕೊಂದು ಬರ್ಪುನ ಪಂಡ ಅವೊಂಜಿ ಭಾರಿ ಮಲ್ಲ ಸಾಧನೆ. ಐಕ್ ಯಾನ್ ಬಂಟ ಸಂಘದ ಮಾತಾ ಪದಾಧಿಕಾರು ಅಂಚನೆ ಬೊಕ್ಕದ 21 ವರ್ಷದ ಪ್ರೆಸಿಡೆಂಟ್ ಅಕ್ಲೇರ್ ಮಾತರನ್ನ ಅಭಿನಂದನೆ ಮಲ್ಪೆ. ಯಾನ್ ಉಳ್ಳಾಲ ಬಂಟ ಸಂಘಡು ಸೂಡ್ದಿಂಚಲ ಒಂಜಿ ಜೋಡಿನ ವ್ಯಕ್ತಿ ದಯಪಂಡ 2002 ಯಾನ್ ನಮ್ಮ ಬಂಟ ಸಂಘದ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬತ್ತನಾಯೆ 5 ಬೊಕ್ಕ ಯಾನ್ ಬಂಟ ಸಂಘದ ಒಟ್ಟಿಗೆನೆ ಉಲ್ಲೆ ಅವತ್ತಂದೆ ಪ್ರತಿ ಊರಿಲ ಈ ಒಂಜಿ ಸಂಘಗೂ ಅಕಲಕಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಮಲ್ತೊಂದು ಬೈದಿರಿ. ಅವತ್ತಂದೆ ಬೊಕ್ಕೊಂಜಿ ಮಲ್ಲ ಸಂಗತಿ ದಾದ ಪಂಡ ಒಂಜಿ 2018 ನಮ್ಮ ಉಳ್ಳಾಲ ಬಂಟ ಸಂಘ ಮಲ್ತನ ಮಲ್ಲ ಸಂಗತಿ ಪಂಡನಾಡ ಒಂಜಿ ನಮ್ಮ ಬಿಲ್ಡಿಂಗ್ ಕಂಪ್ಲೀಟ್ ಮಲ್ತನ ಅವಲ ಒಂಜಿ ಖಾಲಿ ಸುಲಭದ ಕೆಲಸತ್ತು ದಯಪಂಡ ಐಕ್ ದುಡ್ಡು ಆವಡು ಅಥವಾ ಭಾರಿ ಸಹಕಾರ ಆವಡು ಅಥವಾ ಕೋಆಪರೇಷನ್ ಮಾತೆಲ್ಲ ಕೊರ್ದು ಅವು ಎಂಚಾಂಡು ನಡಲ ಒಂಜಿ ಕಂಪ್ಲೀಟ್ ಆಡು ಅವು ಇತ್ತೆ ನಮ್ಮ 3ನೇ ಸ್ಟೇಜ್ಡುಲ್ಲ ಒಂಜಿ ಸೆಲೆಬ್ರೇಷನ್ ಒಂಜಿ ಆಫ್ 25 ಇಯರ್ಸ್ 25 ಇಯರ್ಸ್ ಪಂಡ ಸಿಲ್ವರ್ ಜುಬ್ಲಿ ರಜತೋತ್ಸವ ಅವು ಈ ನೇನು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಮಾತೆಲ್ಲ ಸಹಕಾರಡು ಇಲ್ಲ ಒಂಜಿ ನಮ್ಮ ಎಡ್ಡೆ ಮಲ್ತೊಂದು ದುಂಬು ಕೊಂದೋಡು ಅಂಚನೆ ನಮ್ಮ ಈ ಬಂಟ ಸಂಘ ಬಂದು ಉಳ್ಳಾಲ ಬಂಟ ಸಂಘ ನನಲ ದುಂಬುಗು ಮಿತ್ತದ ಎಡೆಡ್ಡೆ ಕಾರ್ಯಕ್ರಮ ಮಲ್ಪಟ್ಟು ಬಂಡದು ನಾನು ದೇವರಿಡ ಪ್ರಾರ್ಥನೆ ಮಾಡ್ತೀನಿ. ಉಳ್ಳಾಲ ವಲಯ ಬಂಟರ ಸಂಘ ಸ್ಥಾಪನೆಯಲ್ಲಿ ಸ್ಥಾಪಕ ಕಾರ್ಯದರ್ಶಿ ವಿಜಯಪ್ರಸಾದ್ ಆಳ್ವರ ಶ್ರಮ ಮತ್ತು 2002-2004ರಲ್ಲಿ ಅವರ ಪ್ರಯತ್ನದಲ್ಲಿ ಬೆಂಗಳೂರು ಯೂನಿವರ್ಸಲ್ ಎಜುಕೇಷನ್ ಸೆಂಟರ್ ಉಪೇಂದ್ರ ಶೆಟ್ಟಿ ಸಹಕಾರದಲ್ಲಿ IAS IPS ಉಚಿತ ತರಬೇತಿ ನೀಡಿದ ಪ್ರತಿಫಲವಾಗಿ ಸಮಾಜದ 2 ಬಂಧುಗಳು ಇಂದು ರಾಜ್ಯ ಸರ್ಕಾರದ ಉನ್ನತ ಹುದ್ದೆಯಲ್ಲಿರುವುದು ನಮಗೆ ಅತ್ಯಂತ ಹೆಮ್ಮೆ. ಬೆಂಗಳೂರಿನ ಉದ್ಯಮಿ ಕಾನ್ಫಿಡೆಂಟಲ್ ಇಕ್ವಿಪ್ಮೆಂಟ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆಯ
ಆಡಳಿತ ನಿರ್ದೇಶಕ ಡಾಕ್ಟರ್ ಸುಭಾಷ್ ಚಂದ್ರ ಶೆಟ್ಟಿ, ಉಳ್ಳಾಲ ವಲಯ ಬಂಟರ ಸಂಘದ ಶೈಕ್ಷಣಿಕ ದತ್ತು ಸ್ವೀಕಾರ ಯೋಜನೆಗೆ ಆರಂಭದ 4 ವರ್ಷ ನಮ್ಮೊಂದಿಗೆ ಕೈಜೋಡಿಸಿದ ಮಹನೀಯರು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಆಶ್ರಯದಲ್ಲಿ ಮಂಗಳೂರಿನ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ, ಬೆಂಗಳೂರು ಮತ್ತು ಮುಂಬೈ ಬಂಟರ ಸಂಘದ ಸಹಕಾರದಲ್ಲಿ ಗ್ರಾಮೀಣ ಶೈಕ್ಷಣಿಕ ಯೋಜನೆಯಲ್ಲಿ ಬೆಂಗಳೂರು ಬಂಟರ ಸಂಘದ ಸಹಕಾರದಲ್ಲಿ ಸುಮಾರು 20 ಮಂದಿ ಅರ್ಹ ಫಲಾನುಭವಿಗಳಿಗೆ ಮಾಂಗಲ್ಯ ಭಾಗ್ಯ ಯೋಜನೆಯಲ್ಲಿ ನೆರವು. MRG ಗ್ರೂಪ್ ಪ್ರಕಾಶ್ ಶೆಟ್ಟರ ನೆರವಿನಿಂದ ಕಳೆದ 4-5 ವರ್ಷಗಳಲ್ಲಿ ಆರೋಗ್ಯ, ಆರ್ಥಿಕ, ವಸತಿ, ಶೈಕ್ಷಣಿಕ ನೆರವು ಹೀಗೆ ಬಂಟ ಸಮಾಜದ ಗಣ್ಯ ದಾನಿಗಳ ಸಹಕಾರದಿಂದ ಸಾಮಾಜಿಕ ಶೈಕ್ಷಣಿಕ ಸೇವಾ ಚಟುವಟಿಕೆಯೊಂದಿಗೆ ಉಳ್ಳಾಲ ವಲಯ ಬಂಟರ ಸಂಘ ನಿರಂತರವಾಗಿ ಮುನ್ನಡೆಯುತ್ತಿದೆ. ಬಂಟ ಸಮಾಜದ 10 ಹಲವು ಪ್ರಮುಖರು ಉಳ್ಳಾಲ ವಲಯವನ್ನು ಅನವರತ ಪ್ರೋತ್ಸಾಹಿಸಿ ನೀಡಿದ ಬೆಂಬಲಕ್ಕೆ ನಾವು ಈ ಸಂದರ್ಭದಲ್ಲಿ ವಿನಮ್ರವಾಗಿ ಶಿರಬಾಗುತ್ತೇವೆ. ಉಳ್ಳಾಲ ವಲಯ ಕಳೆದ 25 ವರ್ಷಗಳಲ್ಲಿ ಭಾಗವಹಿಸಿದ ಅಗಣಿತ ಕಲೋತ್ಸವ ಕಾರ್ಯಕ್ರಮಗಳು, ಕ್ರೀಡೋತ್ಸವಗಳು, ವಿಶ್ವ ಬಂಟರ ಸಮ್ಮೇಳನಗಳು ಯಾವತ್ತೂ ಮರೆಯಲಾರದ ನೆನಪುಗಳು. ಪ್ರತಿ ವರ್ಷ ನಡೆಸುತ್ತಿರುವ ವಾರ್ಷಿಕ ಉತ್ಸವ, ವಾರ್ಷಿಕ ಕ್ರೀಡಾಕೂಟ, ಆಟಿದ ಕೂಟ, ಆಟಿದ ಮಿನದನ, ಬಂಟೆರೆ ಕೂಡುಕಟ್ಟು, ಮಾರ್ಗದರ್ಶಿ ಮಾಹಿತಿ ಕಾರ್ಯಕ್ರಮಗಳು, ಸಮಾಜಮುಖಿ ಸೇವಾ ಚಟುವಟಿಕೆಗಳು, ಮಹಿಳಾ ವಿಭಾಗ ಸಿರಿ ಒಕ್ಕೂಟದ ನೇತೃತ್ವದಲ್ಲಿ ದುರ್ಗಾ ನಮಸ್ಕಾರ ಪೂಜೆ ಎಲ್ಲವೂ ಉಳ್ಳಾಲ ವಲಯ ಬಂಟರ ಸಂಘದ ಕೀರ್ತಿ ಪತಾಕೆಯನ್ನು ಎತ್ತರಕ್ಕೆ ಏರಿಸಿದೆ. ಹೇಳ ಹೊರಟರೆ 25 ವರ್ಷಗಳ ಸಾಧನೆಯ ನಡೆ ಬಹಳಷ್ಟಿದೆ. ಇತಿಮಿತಿಯಲ್ಲಿ ಒಂದಷ್ಟನ್ನು ದಾಖಲಿಸುವ ಪ್ರಯತ್ನ ಇಲ್ಲಿ ಮಾಡಿದ್ದೇವೆ. ಈ ಎಲ್ಲ ಯಶಸ್ಸಿನ ಸಾಧನೆಯ ಹೆಜ್ಜೆಗಳನ್ನು ಉಳ್ಳಾಲ ವಲಯ ಬಂಟರ ಸಂಘದ ಸಮಸ್ತ ಸದಸ್ಯರಿಗೆ ಅರ್ಪಿಸುತ್ತೇವೆ. ಪ್ರತಿಯೊಂದು ಹೆಜ್ಜೆಯಲ್ಲಿ ನಮಗೆ ಬೆಂಬಲ ನೀಡಿದ ವಲಯದ ಹಾಗೂ ಎಲ್ಲ ಸಮಾಜ ಬಾಂಧವರಿಗೆ ಇದೆಲ್ಲವೂ ನಿಮ್ಮಿಂದ ಸಾಧ್ಯವಾಗಿದೆ ಎಂಬ ವಿನೀತ ಭಾವನೆಯೊಂದಿಗೆ ನಮ್ಮ ಅಭಿವೃದ್ಧಿಯ ಹಾದಿಯಲ್ಲಿ ಅನವರತ ನೀವೆಲ್ಲರೂ ಹೀಗೆಯೇ ಜತೆಯಾಗಿರಿ ಎಂದು ಕೇಳಿಕೊಳ್ಳುತ್ತಾ ಎಲ್ಲರಿಗೂ ನಮಸ್ಕಾರ. ಜೈ ಬಂಟ್ಸ್, ಜೈ ತುಳುನಾಡು. ಸೊಲ್ಮೆಲು ವಿದ್ಯಾರ್ಥಿನ ಈ ಒಂಜಿ ಡಾಕ್ಯುಮೆಂಟರಿ ಕೆಲಸಗೂ ಪೂರೆಲ್ಲ ಪರವಾದ ಸೊಲ್ಮೆಲ್ ಸಂದಾಯದ ಮಲ್ತದು ಆತ್ಮೀಯ ಬಂಧುಲ ಇನಿತ ರಜತ ಸಂಭ್ರಮ 25ನೇ ವರ್ಷದ ಈ ಪುರ್ಲುದ ಸಭಾ ಕಾರ್ಯಕ್ರಮಕ್ಕೆ ಎದುಕೊಂದು ಇನಿತ ಈ ಸಭಾಧ್ಯಕ್ಷತೆಯನ್ನು ವಹಿಸಿರುವ ರಚನ ಶ್ರೀ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರೇನು ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಂದು ವಲಯ ಸಂಘದ ಅಧ್ಯಕ್ಷರು ಸುರೇಶ್ ಚೌಟ್ಯರು ಅತಿಥಿಲೇನು ಮಿತ್ತ ಚಾವಡಿಗೆ ಎದುಕೊಂಡು ಬಂಡದ ವಿನಂತಿಯನ್ನು ಮಲ್ತಂದುಲ್ಲ. ಇನಿತ ನಮ್ಮ ಲೇಸಿಡ್ ಮುಖ್ಯ ಭಿನ್ನರಾದ ಉಪುನಂಚಿನ ನಮ್ಮ ಸಮಾಜದ ಹಿರಿಯರು, ಮಾರ್ಗದರ್ಶಕರು, ಬಂಟರ್ಯಾನೆ ನಾಡವರ ಮಾತೃ ಸಂಘದ ಮಾಜಿ ಅಧ್ಯಕ್ಷರು, ಶ್ರೀದೇವಿ ಎಜುಕೇಶನ್ ಟ್ರಸ್ಟ್ ದ ಸ್ಥಾಪಕ ಅಧ್ಯಕ್ಷರಾದ ಡಾಕ್ಟರ್ ಸದಾನಂದ ಶೆಟ್ಟಿ ಮೇರೇನು ಪ್ರೀತಿಪೂರ್ವಕ ವೇದಿಕೆಗೆ ಎದುಕೊಂಡುಲ್ಲ. ಮುಂಬೈ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಶ್ರೀ ಮನಮೋಹನ್ ಶೆಟ್ಟಿ ಬೊಕ್ಕ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಶಶಿ ಮನಮೋಹನ್ ಶೆಟ್ಟಿ ದಂಪತಿಲೇನು ಅಂಚನೆ ಬಂಟರ ಸಂಘ ಪುಣ್ಯತ ಅಧ್ಯಕ್ಷರಾದ ಕೆಂಜಾರ್ಗುತ್ತು ಅಜಿತ್ ಹೆಗ್ಡೆ ಬೊಕ್ಕ ಮಹಿಳಾ ವಿಭಾಗ ಬಂಟರ ಸಂಘ ಪುಣೆ ಮೂಲತ ಕಾರ್ಯಾಧ್ಯಕ್ಷರಾದ ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ ಮೆಕಲನ್ನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡುಲ್ಲ. ನಮ್ಮ ಸಮಾಜದ ಹಿರಿಯರು, ಮಾರ್ಗದರ್ಶಕರು, ಮುಂಬೈದ
ಆತ್ಮೀಯ ಬಂಧುಲೆ ಸಭಾ ವೇದಿಕೆಡು ನಮ್ಮ ಗಣ್ಯಾತಿ ಗಣ್ಯರು ಆಸನ ಸ್ವೀಕಾರ ಮಾಡ್ತಿದ್ದಾರೆ. ಇತ್ತೆ ನಮ್ಮ ಈ ಭಾಗದ ಕಲಾ ಪ್ರತಿಭೆ ಕುಮಾರಿ ಶ್ರೀಹಿತಾ ಶೆಟ್ಟಿ ವೇದಿಕೆ ಬದ್ದು ಪ್ರಾರ್ಥನೆ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಣ್ಣದ ವಿನಂತಿ ಮಾತಂದುಲ್ಲ. Hello, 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 hello. Krishna, Krishna, Krishna. ಜಗದ ಇರವು ಮೇಲಳಿವು ಹುಟ್ಟು ಐಸಿರಿಯ ಹಿರಿಯ ಯೋಗ ಬಾಳು ತಿಳಿವು ನಿಯಮನವು ಅಂತೆ ಅಜ್ಞಾನ ಬಂಧ ಮೋಕ್ಷ ಯಾವ ರಮೆಯ ಕಡೆಗಣ್ಣ ನೋಟಕ್ಕೆ ಎಲ್ಲ ನಡೆಯುತ್ತಿಹುದು ಅಂಥವಳನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ ಬ್ರಹ್ಮ ರುದ್ರ ದೇವೇಂದ್ರ ಸೂರ್ಯ ಯಮ ಧರ್ಮ ಚಂದ್ರರಾದಿಯೇ ಸುರರ ಗುಂಪು ಈ ಜಗದ ವಿಜಯವನು ತಿಳಿವಿಗೆಟುಕದಂಥ ಯಾವ ರಮೆಯ ಕಡೆಗಣ್ಣ ನೋಟದಾಶ್ರಯದಿ ಪಡೆಯುತ್ತಿಹುದು ಅಂಥವಳನ್ನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ ಧರ್ಮ ನಿರತ ಸಜ್ಜನರ ಪೂಜೆಯನ್ನು ಕೊಳ್ಳುವ ದೇವತೆಗಳು ಸತ್ಯದರಿವು ಧರ್ಮಾರ್ಥ ಕಾಮ ಮುಂತಾದ ಮಂಗಲವನ್ನು ಯಾವ ರಮೆಯ ಕಡೆಗಣ್ಣ ನೋಟದಾಶ್ರಯದಿ ನೀಡುತ್ತಿಹರೋ ಅಂಥವಳನು ತನ್ನ ಮೇಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ ಮಧ್ವ ಮುನಿಯ ಮುಖ ಕಮಲದಿಂದ ಹೊರಹೊಮ್ಮಿದಂತ ಹಾಡು ಹಿರಿಯ ಅರ್ಥವನು ಸಾರುತ್ತಿದೆ ಹರಿರಮೆಯರ ಮೆಚ್ಚು ಭಕ್ತಿಯಿಂದ ಭಗವಂತನನ್ನು ನೆನೆದಿದನು ಓದುವವನು ಹರಿಯ ರಮೆಯ ಕೃಪೆಯಿಂದ ಹೊಂದುವರು ತನ್ನ ಬಯಕೆಗಳನ್ನು ಹರಿಯ ರಮೆಯ ಕೃಪೆಯಿಂದ ಹೊಂದುವರು ತನ್ನ ಬಯಕೆಗಳನ್ನು
ಮಾಗಡೆದ ದೇವರೇನ ಅಂಚಿನ ಸೋಮನಾಥೇಶ್ವರ ದೇವರೇ ಅದಿಯಾದ ಮಾತ ದೈವ ದೇವರನ್ನ ಮನಸಾರ ಸುಗಿತೊಂದು ಭವನಗ ಕೈತಲ್ಲದೆ ಉಪ್ಪುನಂಚಿನ ಕೊರಗಜ್ಜನ್ನ ಗುಳಿಗನ್ನ ಈ ಪಡುತ್ತುಡು ಮನವರಿಕೆ ಮಂತದು ಲೇಸನ್ ದುಂಬತ್ತೊಂದುಲ್ಲ ಆತ್ಮೀಯ ಬಂಧುಲೆ ಬಂಟರ ಸಂಘ ಉಳ್ಳಾಲ ವಲಯದ 25ನೇ ವರ್ಷದ ಈ ಬಗ್ಗೆ ಸಾದಿ ಎಂಚ ಇತ್ತುಡು ಪನ್ಪುನೇನು ಪ್ರಸ್ತಾವನೆದ ಮೂಲಕ ರೆಡ್ಡು ಪಾತೆರೊಂದು ವೈದ್ಯರ ಮಾತ ಗಣ್ಯಾತಿ ಗಣ್ಯರೇನು ಸ್ವಾಗತ ಮಲ್ಪುಡು ಪಂಡದು ನಮ್ಮ ವಲಯದ ಅಧ್ಯಕ್ಷರ ನೆಚ್ಚಿನ ಶ್ರೀ ಸುರೇಶ್ ಚೋಟಕಕ್ಕೆ ಮಜಲ್ ಮೆರಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಂತದುಲ್ಲೆ. ಆತ್ಮೀಯ ಬಂಟ ಬಂಧುಲೆ, ಈ ಕಡಲ ಭರಿತ ಪೂರ್ಲದ ನಮ್ಮ ಉಲ್ಲಾಲ ವಲಯದ ವ್ಯಾಪ್ತಿದ ಸಮಸ್ತ ಬಂಟ ಬಂಧುಲೆನ ಉಡಲ್ದ ಒಂಜಿ ಕುಸಿತ ದಿನ. ನಮ್ಮ ಈ ಸಂಘದ ಅಧ್ಯಕ್ಷನ ನೆಲೆಟ್ಟು ಪಾತೆರೆ ಬಾರಿ ಹೆಮ್ಮೆ ಆವೊಂದುಂಡು. ನಮ್ಮ ಸಂಘ ಬಕ ನಮ್ಮ ಸಮಾಜದ ಎಂಚ ಕರಿನ 25 ವರ್ಷದ ಒಟ್ಟೊಟ್ಟಿಗೆ ನಡ್ತೊಂದು ಬತ್ತಂಡು ಪಂಪಿನ ಒಂಜಿ ಪೊರ್ಲದ ಚಿತ್ರಣವನ್ನು ನಿಖಲ ದುಂಬು ದಿಯರೊಲ್ಲೆ 2000ನೇ ಇಸವಿಡೆ ನಮ್ಮ ಸಮಾಜದ ಹಿರಿಯಕ್ಕಲು ಸಮಾನ ಮನಸ್ಕರು ಕುಳ್ಳದು ಒಂಜಿ ತೀರ್ಮಾನಗೂ ಬರ್ತದೆ, ಸಂಘನು ಸ್ಥಾಪನೆ ಮಲ್ದೇರು. ಐತ ಸುರೋತ ಅಧ್ಯಕ್ಷ ಆದ ದಿವಂಗತ ತೋಟದಲ ಮಾಬಲ್ ಶೆಟ್ರೆ ಎತ್ತೇರು ಆರು ಎನ್ನ ಚಿಕ್ಕಪ್ಪಲ ಅಂದು ಆರ್ನ ಒಂಜಿ ನೇತೃತ್ವ ನಡತನ ಸಂಘ 5 ಬೊಕ್ಕ ಕೆಲವಂಜಿ ಆತು ಬಂಟ ಗುರಿಕಾರನ ಅಕ್ಕಲೇನು ತೂಂಡು ಇತ್ತೆ ಕಡೆತ ಅವಧಿಡಿ ರಜತ ಸಂಭ್ರಮಡು ಎಂಗೆ ಈ ಅವಕಾಶ ತಿಕ್ಕನು. ಸುರತ ಅವಧಿಡು ತೋಟದಲ್ಲ ಬಾಬಲ್ ಶೆಟ್ರ ಆಗಿರಲಿಲ್ಲ 5 ಬೊಕ್ಕದ ಅವಧಿಡು ಜಯರಾಮ್ ಸಂತೀರು ಐಕೆ ಬಂಟರ ಸಂಘ ಉಬ್ಬಡಾಯಿನ ರೂಪುರೇಷೆಯನ್ನು ಕೊರೆದು ಸಂವಿಧಾನಬದ್ಧವಾದ ಐನ ನಡಪವನ್ನು ಪೋಯರು. 5 ಬೊಕ್ಕದ ಅವಧಿಡು ಡಾಕ್ಟರ್ ಜಯಪಾಲ್ ಶೆಟ್ರು ಆರ್ಲ ಭಾರಿ ಸಾಧನೆ ಮಲ್ದನಾರು. 5 ಬೊಕ್ಕದ ಅವಧಿಡು ನಮ್ಮ ಚಂದ್ರಾಸದ ಅಡ್ಡಂದಯರು ಭಾರಿ ಪೊರ್ಲುಡೆ ನಮ್ಮ ಸಮಾಜನ ಒಟ್ಟು ಸೇರಿಸ್ತಾಯಿರು. ನಮ್ಮ 14 ಗ್ರಾಮದ ಪ್ರತಿಯೊಂದು ಜನಕಲಿಗಲ ಆ ಪೊರ್ತುಡು ನಮ್ಮ ಒಂಜಿ ಸಮಾಜದ ಸಂಘ ಉಂಡು ಒಂದು ಪಂಡದ ತಿರಿಂಡು ಆರೆ ದಶಮ ಸಂಭ್ರಮದ ಒಂಜಿ ಕಾರ್ಯಕ್ರಮ ಮಾಡು 14 ಗ್ರಾಮಗಳ ಮಾತನ್ನ ಒಟ್ಟಿಗೆ ಜೊತೊಂದು ಭಾರಿ ಪೊರ್ಲುಡೆ ಆ ಕಾರ್ಯಕ್ರಮ ಮಲ್ತೇರು. 5 ಬೊಕ್ಕದ ಅವಧಿಡಿ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ರು. 6ನ ಅವಧಿಡಿ ಈ ಸಂಘಗೂ ಒಂಜಿ ಜಾಗದ ವ್ಯವಸ್ಥೆ ಆಂಡು 6ನ ಸಂಬಳ ಮೋನಪ್ಪ ಬಂಡಾರ್ಲು ಆ ಪೊರ್ತುಡು ನಂಗೆ ಮಸ್ತ್ ಸಹಕಾರ ಕೊರ್ನಾರು. ಆ ಪೊರ್ತುಡು ನಮ್ಮ ದಕ್ಷಿಣ ಭಾಗದ ಮುಖ್ಯಮಂತ್ರಿ ಅದು ಸದಾನಂದ ಗೌಡರಿದ್ದೀರಿ. ಆ ಪೊರ್ತುಡು ನನಗೆ ಈ ನಿವೇಶನದ ಜಾಗದ ಒಂಜಿ ಕೆಲಸ ಆರ್ನ ಮುಖಾಂತರ ಮೋನಪಂಡಾರ್ನ ಮುಖಾಂತರ ನಂಗೆ ಆಂಡು ಅವೇ ಪಡ್ತುಡು ನಮ್ಮ ಐಕೆ ಶಿಲಾನ್ಯಾಸ ಮಲ್ತದೆ. 5 ಬೊಕ್ಕದ ದುಂಬದ ಅವಧಿದೆ ನಮ್ಮ ಜಿತೇಂದ್ರ ಶೆಟ್ಟಿನ ಅವಧಿದೆ ಈ ಕಟ್ಟಡ 2018 ಲೋಕಾರ್ಪಣೆ ಆಂಡು. 2018 ಲೋಕಾರ್ಪಣೆ ಆಯ್ನ ಸಂದರ್ಭಡು ಈ ಕಟ್ಟಡದ ಗೌರವಾಧ್ಯಕ್ಷರಾದ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದ ನಮ್ಮ ಊರ್ದಾರೆ ಆಯ್ನ ಸನ್ಮಾನ್ಯ ವಿವೇಕ್ ಶೆಟ್ಟಿ ಐತ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಭಾರಿ ಪೊರ್ಲುಡೆ ಭಗೀರಥ ಪ್ರಯತ್ನೋಡು ಈ ಕಟ್ಟಡವನ್ನು ಮಲ್ತೇರು. ನೇನು ಸಮಾಜಕ್ಕೂ ಅರ್ಪಣೆ ಮಲ್ತೇರು. ಆರು ತನ್ನ ಕೈದು ದುಡ್ಡು ಪಾರ್ದು 9 6ನ ಹಿತೈಷಿ ಉದ್ಯಮಲಿನ 11
ಭಾರಿ ಪೊರ್ಲುದ ಒಂಜಿ ಸುಸಜ್ಜಿತ ಕಟ್ಟಡವನ್ನು ಲೋಕಾರ್ಪಣೆ ಮಲ್ತೇನೆ. ಈ ಅವಧಿಯಲ್ಲಿ ಕೆಲವೊಂಜಾತ ಕೆಲಸಗಳು ಒರಿದಿತ್ತನು ಆಂಡ ಐನೆ ಪೂರ್ತಿ ಮಲ್ಪೆರೆ ನಂಗೆ ದುಡ್ಡದ ಅವಶ್ಯಕತೆ ಇತ್ತನು ಐದವರ ಐನೆ ಬಿರಪಾಡಿಯ ನಮ್ಮ 5 ಪಕ್ಕದ ಅವಧಿಯಲ್ಲಿ ಹೆಂಗೆ ತಿಕ್ಕನೆ ಯಾನ ಅಧಿಕಾರ ದೇತೊಂಡಾಗ ಮೂಲು ವ್ಯವಸ್ಥೆ ದಾಲ ನಮ್ಮ ದುಡ್ಡುಲ್ಲ ಇಜ್ಜನ್ ಮುಕ್ಕೊಂಜಿ ಸಂದಿಗ್ಧ ಪರಿಸ್ಥಿತಿ ನಮ್ಮ ಎನ್ನಕ ಆ ಟರ್ಮಡು ತಿಕ್ಕನು ದಾದಂದ ಬಂಡ ಕೊರೋನಾದ ವ್ಯವಸ್ಥೆ ನಮ್ಮ ಸಮಾಜದ ಗಂಟ ಬಂದಲು ಮಾತೆರೆಗಳ ಭಾರಿ ಮಲ್ಲ ಪೆಟ್ಟು ಕೊರ್ತು ನಾವು ನಮ್ಮ ಬೊಂಬೈದ ಮಲ್ಲ ಹೋಟೆಲ್ದಾಗ್ಲೆಗ್ಲ ಆಗ್ಲು ತರದಿರ್ಬಂದ ಲೆಕ್ಕ ಮಲ್ಪುಲ ಅಂಜಿನ ವ್ಯವಸ್ಥೆ ಅಂಡ್ ದಾದನ 2017 ಲೋಕಾರ್ಪಣೆ ಆಯ್ನಿಟ ಅಂಡ್ ಅವು ಮಿನಿ ಕೊರೋನಾದ ಪಡ್ತುಡ ಹಾಪುಣದಾಂಡ ನಮ್ಮ ಮಕ್ಕಳ ತುಂಬುತ್ತು ಓಡುತ್ತೇನೆ 2017 ಎಂಕ ಅಧಿಕಾರ ತಿಕ್ಕನಾಗ ಈ ಕೊರೋನಾದ ನೆಟ್ಟೆ ನಮ್ಮ ಬಿಲ್ಡಿಂಗ್ ಬುಕ್ ಆತನೇನೆ ಕೂಡ ರಿಫಂಡ್ ಮಲ್ಪಡೋ ನಮ್ಮಿನ ಒಂಜಿ ಪ್ರಶ್ನೆ ಬರ್ತನು ವ್ಯವಸ್ಥಿತವಾದ ನಡ್ತೊಂದಿತ್ತನ ಗಂಟೆರೆ ಭವನ ಸಾಲದ ರೀತಿಯಲ್ಲಿ ನಮ್ಮ ಐನೆ ವ್ಯವಸ್ಥೆಯನ್ನು ಮುಂದುವರಿಸುವಂಚಿನ ಸ್ಥಿತಿಗತಿಗೆ ಬರ್ತನು ಆನ್ಲ ಕೆಲವೊಂಜಿ ಸಾಧನದ ಮುಖಾಂತರ ಐನೆ ನಡ್ಪೊಂದು ಭಯ 5 ಪಕ್ಕ ನಮ್ಮ ಮಣಿಪದ ಕುಲ್ಲ ಆಪುಜಿ ದಾದಾನಕ್ಕೆ ಸಾಧನೆ ಮಲ್ಪಡುವುದು ಬಂದ್ಬಿಡೋಂಜಿ ನೆಲೆಟ್ಟು ಕುಡರ ವಿವೇಕಾನಂದನ ಪೋದು ಪಾತೆರ್ದು ನಮ್ಮ ಒಂಜಿ ಆಟದ ವ್ಯವಸ್ಥೆ ಮಲ್ತದೆ ಈ ಸಂಘಗೂ ಸುಸಜ್ಜಿತವಾಯಿನ ಒಂಜಿ ಜನರೇಟರ್ದ ವ್ಯವಸ್ಥೆನ ಮಲ್ಪಡುವುದು ಪನ್ಪುನ ನೆಲೆಟ್ಟು ಪಾತೆರ್ನಾಗ ವಿವೇಕನ್ನೇ ಯಾನುಲ್ಲೆ ಮಲ್ಪುಂದು ಪನ್ಪುನ ಭರವಸೆನ ಕುರಿಯೇರಿ ನಮ್ಮ ಜತೆದು ಐಕೆ ಬೇಲೆ ಮಲ್ತ ಆ ಪುರ್ತುಡು ಹೆಚ್ಚು ಕಮ್ಮಿ ವಿವೇಕನ್ನೆಲ್ಲ ಪಾಡ್ತೀರಿ ಯಾಲ್ನ ಕೊಡ್ತೆ ನಿಖಿಲ ಮಾತಾ ಸಹಕಾರೋಡು 10 ಲಕ್ಷ ರೂಪಾಯಿ ವೆಚ್ಚಡು ಜನರೇಟರ್ದ ವ್ಯವಸ್ಥೆನ ಮಲ್ತ 5 ಪಕ್ಕ ನಮ್ಮ ಸಂಘಟನೆ ಅಂಜನೆ ನಿಖಿಲ ಬಂಟ ಬಂದುಲ್ನ ಪ್ರೋತ್ಸಾಹಡು ನಮ್ಮ ಕೆಲವೊಂಜಾತ ಕೆಲಸಗಳನ್ನು ಮಲ್ತೊಂದು ಪೋಯ ನಮ್ಮ ದುಮ್ಮುಪದ್ದು ಸಂಘಟನಾತ್ಮಕವಾದ ಕ್ರೀಡಾಕೂಟ ವಿವಿಧ ತಾಲೂಕು ಮಟ್ಟದ ಜಿಲ್ಲಾ ಮಟ್ಟದ ಸಾಂಸ್ಕೃತಿಕ ಕೂಟಗಳು ಪಾಲ್ದೆತ್ತೊಂದು ಉಳ್ಳಾಲ ವಲಯದ ಒಂಜಿ ಟೀಮು ಬರ್ಪುಣಿಗೆ ತೂಕ ಅಂದು ಪನ್ಪುನ ಒಂಜಿ ಮಟ್ಟಗೂ ನಮ್ಮ ಸಂಘನು ನಮ್ಮ ಬುಲೆಪಾಯ ನಮ್ಮ ಹಗ್ಗ ಜಗ್ಗಾಟ ಅವಾರ್ಡು ಕಬಡ್ಡಿ ಅವಾರ್ಡು ವಾಲಿಬಾಲ್ ಅವಾರ್ಡು ಅತ್ತಂಡ ಬೇತೆ ಸಾಂಸ್ಕೃತಿಕ ವಿಭಾಗದ ಅವಾರ್ಡು ಉಳ್ಳಾಲ ವಲಯದಕ್ಕಲು ಉಲ್ಲೇರಿಗೆ ಎಂದು ಪನ್ಪುನ ಒಂಜಿ ಓಡಿಗೆದ ದೃಷ್ಟಿಗೆ ನಮ್ಮ ಬಾಕಿ ಸಂಘದ ಲೆಕ್ಕಲಿಗೆ ಮಾದರಿಯ ದಯಪಂಡ ಪ್ರತಿಯೊಂದು ತೆಗಿಲ್ಲ ನಮ್ಮ ಪೋಯಿನವಳು ಸ್ಪರ್ಧಾತ್ಮಕವಾದ ಐಟೆ ನಮ್ಮ ಪ್ರೈಸನ್ನು ತೆತ್ತೊಂದು ಬೈದಿನಗಳು ಮಹಿಳೆಯರನ್ನ ನೆಟ್ಟೆ ಪಾಲು ದಿಂಜ ಉಂಡು ಅಕ್ಕಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ನೆಟ್ಟೆ ಪಾಲು ತೆತ್ತೊಂದು ಹೆಚ್ಚಿನ ಹಗ್ಗ ಜಗ್ಗಾಟದ ನೆಟ್ಟಿ ಪ್ರೈಸನ್ನ ತೆತ್ತೊಂದು ಬೈದಿರು ಇಂಚನೆ ನಮ್ಮ ವಿಶ್ವ ಬಂಟೆಯನ್ನ ಸಮ್ಮೇಳನ ಉಡುಪಿಡಾದಪ್ಪನ ಪಡ್ತುಡು ನಮ್ಮ ಮುಲ್ತೊಡ್ದು 200 ಜನ ಮಹಿಳೆಯರು ಐಟೆ ಪಾಲ್ದೆ ತಂದಿತ್ತ ನಮ್ಮ ಅವಳು ಆತ ಸಂಘ ಸಂಸ್ಥೆಯಲ್ಲಿ ಇತ್ತನಲ್ಲ ನಮ್ಮ ಟೀಮಿಗೂ ಪ್ರಥಮ ಬಹುಮಾನವನ್ನು ಪಡೆಯೊಂದು ಮೊದಲಿಂದು ಮಾತ್ರ ನಿಖಿಲ ಸೇರಿಕೆಡೆ ನನಗೆ ಸಾಧ್ಯ ಆತನ ತಂದೆ ಪಕ್ಕ ಏನೆಲ್ಲ ಒರಿಯನ ನೆಟ್ಟಿ ಇಂದು ಸಾಧ್ಯ ಆತನ ಎತ್ತಿ ನಿಖಿಲ ಮಾತ್ರ ಐಕೆ ಬೆರಿ ಸಹಾಯ ಕೊಡ್ತಾರೆ ಅಂಜನೆ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳು ಸಾಂಸ್ಕೃತಿಕ ಅವಾರ್ಡು ಕ್ರೀಡಾಕೂಟ ಅವಾರ್ಡು ಲೆಪ್ಪೋ ಲೆಕ್ಕೋಟ್ನೇಕೆ ನಮ್ಮ ಓದು ಅವಳು ಸ್ಪರ್ಧಾತ್ಮಕ ಸ್ಪರ್ಧೆಗೆ ನಮ್ಮ ತಯಾರಾದ ಓದುತ್ತಾ ಕೆಲವೊಂದು ಟಿಕೆಟ್ ನಮ್ಮ ಆ ಅವಕಾಶನು ನಮ್ಮ ಪ್ರಶಸ್ತಿದ ರೂಪಟ್ಲ ಪಡೆತನ ಉಂಡು ಬಹು ಮುಖ್ಯವಾದ ಈ ವ್ಯಾಪಿಸಿದ ಸಾಧಾರಣ ಎಂಗ್ಲ ಈ ಅವಧಿಯಲ್ಲಿ ಒಂದು 100 ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಥಿಗಳನ್ನೆಲ್ಲ ಕೊಡ್ತಾ ಕಠಿಣ 3 ವರ್ಷದ ಅವಧಿಯಲ್ಲಿ ನಮ್ಮ ಆರೋಗ್ಯದ ವಿಷಯಗಳು ಕೆಲವು ಅನಾರೋಗ್ಯದ ವಿಷಯಗಳು ಕೆಲವು ಇಲ್ಲದ ನಕಲಿಗೆ ಇಲ್ಲದ ರಿಪೇರಿದ ವಿಷಯಗಳು ನಮ್ಮದು ಸಂಘದ್ದು ಏತು ಸಾಧ್ಯ ಆಪುಂಡ ಆ ಮಟ್ಟಡು ನಮ್ಮ
ಅಕ್ಳಿಗೆ ನೆರವನ್ನು ಕೊಡ್ತಾ ಅಂದ್ಕೊಂಡು ಹೆಮ್ಮೆ ಉಂಟು. ಇಂದು ಮಾತ ಸಾಕಾರ ಕೊರಿಯರೆ ನಂಗೆ ನಮ್ಮ ಊರ್ದ ಒಂಜಿ ಉದ್ಯಮಿ ವಿವೇಕ್ ಸಿಟ್ ನಂಗೆ ತಿಕ್ಕನೆಟ್ಟು ಸಾಧ್ಯ ಆತನು ಆರು ಕೊಡುಗೈ ದಾನಿ ಆಂಡ ನಮ್ಮ ಬಂಟೆ ಸಂಘದ ಒಂಜಿ ಪೆರ್ಮೆದ ವಿಷಯ ಆರು ಸೂರ್ಯಚಂದ್ರ ಇತ್ತನಾಥ ಕಾಲ ನಮ್ಮ ಈ ಬಂಟರ ಸಂಘಡು ಅರ್ನ ಪುದರ್ ಶಾಶ್ವತ ದಾಯಪಂಡ ಅರಮಲ್ತನ ಸೇವೆ ಅಪಾರ ಇನಿಯಾರಿಗೆ ಮೂಲಭೂತ ಸೇವೆ ಮಲ್ಪಡುವುದು ಮನ್ಪುನ ಉದ್ದೇಶಿಸಿದ್ದಾನೆ. ದೂರದ ಬೊಂಬಾಯಿಡಾರು ಬಂಟರ ಸಂಘದ ಅಧ್ಯಕ್ಷ ಆದುತ್ತಿನಾರು ಭಾರಿ ಮಲ್ಲ ಪುದರ್ಡಿತ್ತಿನಾರು ಭಾರಿ ಮಲ್ಲ ಮಲ್ಲ ಉದ್ಯಮಿನ ಸಹಾಯನು ಜೊತೊಂದು ಅವಳು ಮಂತನ ಸಾಧನೆ ಅವು ನಮ್ಮ ಮೂಲ ಪಂಡನಿಗೆ ಅರ್ಥ ಒಂದು ಆತ್ಮಲ್ಲ ಸಾಧನೆ ಮಲ್ತೇರ ಅಂಜಿನ ವ್ಯಕ್ತಿ ನಮ್ಮ ಉಲ್ಲಾಲ ವಲಯದ ಒಂದು ಗುರಿಕಾರ್ಮೇನ ಜೊತೊಂದಿರ ಬಂದಾಗ ಇಂದು ನಮ್ಮ ಭಾಗ್ಯಂದೇ ಪಡೋಲಿ. ಇಂಜನೆ ನಮ್ಮ ದುಂಬುಬೋದು 2025 ನಮ್ಮ ರಜತ ಸಂಭ್ರಮದ ಈ ಒಂಜಿ ಪೊರ್ತುಡು ನಮ್ಮ ಮಿತ್ತದ ಕೆಲವೊಂಜಿ ಕೆಲಸಲು ಬಾಕಿ ಆದ ಪೊರ್ತುಡು ಐನೇ ಪೂರ್ತಿ ಮಲ್ಪಡು ಒಂದು ಪನ್ಪುನ ವಿವೇಕಾನಂದನ ನಿರ್ದೇಶನದ ಪ್ರಕಾರ ನಮ್ಮ ಐಕೆ ಕೆಲಸಕ್ಕೂ ಜೊತ್ತ ಸುಮಾರು 7 ಲಕ್ಷ ರೂಪಾಯಿ ವೆಚ್ಚಡು ಈ ಪೂರ್ತಿ ಕಾಮಗಾರಿ ನಡತೊಂದಿತ್ತನು. ನೆಟ್ಟಿ ವಿವೇಕಾನಂದನ ಭಾರಿ ಮಲ್ಲ ಕೊಡುಗೆಲ್ಲ ಉಂಡು ಬಾಕಿ ತನಕಲ್ಲ ಪರ ಹುಡ್ದ ದಾನಿಲಾಕಲೆಲ್ಲ ಮಲ್ಲ ಕೊಡುಗೆ ಉಂಡು. ನಮ್ಮ ಒಟ್ಟಿಗೆ ಇತ್ತೊಂದು ನಂಗೆ ಪೊರ್ತುಗೂ ಬೋಡಾಪಿನ ದುಡ್ಡದ ವ್ಯವಸ್ಥೆನೇ ವಿವೇಕ್ ಶೆಟ್ಟಿ ಬಾಂಬೆಡ್ತೀರ್ನೆಲ್ಲ ಎಂಚಿನ ಆಂಡು ದಾದಾಂದ ಪಡ್ಡದು ಐನು ವಿಚಾರ ಮಲ್ತೊಂದು ಓಟೆ ಮುಟ್ಟೆ ಕೆಲಸ ಇತ್ತಂದು ಎಂಚಿನ ಅವೊಂದೊಂದೊಂದು ಪಡ್ಕೊಂಡೇನೆ ಪ್ರತಿದಿನ ಎಲ್ಲ ತೆರೆಯೊಂದಿತ್ತೇರಿ ಅಂಚಿನ ನಮ್ಮ ಮೂಜನೆ ಮಾಡಿದ ಈ ಶಶಿ ಮನಮೋಹನ್ ಶೆಟ್ಟಿ ಸಭಾಂಗಣ ಅಂಚನೆ ಶ್ರೀಮತಿ ಸೀತಮ್ಮ ಇತಮ್ಮ ಶೆಟ್ಟಿ ಬಲ್ಯಗುತ್ತು ವೇದಿಕೆ ಭಾರಿ ಪೊರ್ಲುಡೆ ಆದ ಇನಿ ಲೋಕಾರ್ಪಣೆ ಆಂಡು ಇಂದು ಭಾರಿ ಖುಷಿತ ವಿಷಯ ಆಯ್ತು. ಮುಂದುವರೆದ ಭಾಗವಾದ ಪದ್ಮನಾಭ ಪಯ್ಯಡೆ ಗ್ಯಾಲರಿ ಅನಾವರಣ ಒಕ್ಕ ಸುವ್ಯವಸ್ಥಿತ ನಿರ್ವಹಣೆದ ದೃಷ್ಟಿ ಯಾನೆ ಎನ್ನ ಪಪ್ಪನಲ್ಲ ಅಮ್ಮನೆಲ್ಲ ಪುದರಡು ಒಂಜಿ ಲಿಫ್ಟ್ ವ್ಯವಸ್ಥೆ ಮಲ್ತೆ ನಮ್ಮ ಅಧ್ಯಕ್ಷ ಐನ ಒಂಜಿ ನೆಲೆಟ್ಟು ನಮ್ಮ ಒಂಜಿ ಪುದರಡು ದಾದಾಲ ಒಂಜಿ ಸಾಧನೆ ಉಪ್ಪಡನ್ನು ಒಂದು ಪ್ರದೇಶ ಮಲ್ತೆ ಹೊರತು ఒక ఎండ యానాత్మల్ల వివేకానందనాత్మల్ల దనికి ఎత్తి ನಮ್ಮ ಬಿಡ್ದು ಪೋನಾಗ ನಮಗೆ ಪುದರ್ ಪಂಪನಂಗೆ ರೀತಿ ನಮ್ಮ ಮಲ್ತೊಂದು ಪೋತ ನೆಕ್ಕಿ ಮಾತ ಇಂಚಿನ ಈ 4 ವರ್ಷದ ಅವಧಿಡಿ ನಮ್ಮ ಮಲ್ತನ ಸಾಧನೆನೇ ನಿಖಲ ತುಂಬ ಪಣದೊಲ್ಲೆ. ಅಂಜನೆ ಇಂಥ ಸಭಾ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಸೇರಿದ ನಂಜನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವ ನಂಜನ ಶ್ರೀಮಾನ್ ಬುಲ್ಯಗುತ್ತು ವಿವೇಕ್ ಶೆಟ್ಟಿಗೆ ನಮ್ಮ ಸಮಸ್ತ ಬಂಟ ಬಂಧುಗಳ ಪರವಾದ ಸ್ವಾಗತ ಹೊಂದೊಂದಿಲ್ಲ. ನಮ್ಮ ಶಾಸಕರು ಇತ್ತನೆ ನಮ್ಮ ಈ ಕಾರ್ಯಕ್ರಮ ಆದ ಪುನಃ ಬತ್ತದು ಪೋಯಿರು ನಂಗೆ ಶುಭ ಸಂದೇಶನ ಕೊಡ್ತೀರಿ ಅರೆಗಳ ಅರ್ನ ಅನುಪಸ್ಥಿತಿ ಅರೆಗೆ ಸ್ವಾಗತನ ಕೊರೊಂದಿಲ್ಲ. ಯುವ ನಾಯಕಿ ನಮ್ಮ ನೆಚ್ಚಿನ ಸಂಸದರಾಯನ ಈ ವ್ಯಾಪ್ತಿದ ತಲಪಾಡಿ ದೊಡ್ಡ ಮನೆ ಕುಟುಂಬದ ಸದಸ್ಯ ಆಯ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರು ಬರಿಯರವಲ್ಲೇರು ಆದ್ರೆ ನಮ್ಮ ಕಾರ್ಯಕ್ರಮದೊಟ್ಟಿಗೆ ಸೇರಿರವಲ್ಲೇರು ಅರೆಗಳ ಯಾನ ಪ್ರೀತಿದ ಸ್ವಾಗತನ ಕೊರೊಂದಿಲ್ಲ. ನಮ್ಮ ಹಿರಿಯರಾಯನ ಡಾಕ್ಟರ್ ಸದಾನಂದ ಶೆಟ್ಟಿ ನಮ್ಮ ಪ್ರತಿ ಒಂಜಿ ಬಂಟರ ಸಂಘದ ಒಂಜಿ ಕೆಲಸಗಳ ನಮ್ಮ ಅರೈತಡಿ ಪೋದು ಅದನ್ನ ಒಪ್ಪಿಗೆ ತಂದು ಮಲ್ದಂತ ಈ ಸರ್ತಿಲ್ಲ ಅಂಜನೆ ನಮ್ಮ
ಇನ್ವಿಟೇಷನ್ ಪಾಡ್ನೇക്ക് ತುಂಬು പോകാറുള്ള ಕೇರ್ನಾಗ ಮನ್ಪುಲೆ ಬರ್ಪೆ ಖಂಡಿತ ಅರೆಗಿತೆ ಪೋಯದ ತೀರುಜಿ ಅಲ್ಲ ನಮ್ಮ ಒಂಜಿ ಸಂಘದ ಮಿತಿ ಪ್ರೀತಿಡು ವಿವೇಕಾನಂದ ಮಿತಿ ಪ್ರೀತಿಡು ಅರೆ ಇನಿ ಬತ್ತದು ಕುಳ್ಳುದೇರು ಅರೆಗೆ ನಮ್ಮ ಸಂಘದ ಪರವಾದ ಸ್ವಾಗತನ ಕೊರೋನಲ್ಲ. ಶ್ರೀಮತಿ ಶಶಿ ಮನಮೋಹನ್ ಶೆಟ್ಟಿ ಬಕ್ಕಾರ್ನ ಶಶಿಮೋಹನ್ ಶೆಟ್ಟಿ ದಂಪತಿ ಇನಿ ನಮ್ಮ ಅತಿಥಿಗಳು ಮಾತ್ರ ಅಕಲು ನಮ್ಮ ಸಂಘದ ಅಭಿವೃದ್ಧಿದ ಶಕ್ತಿಲು ಅಕಲ್ನ ಪುತಾಡಿ ಇನಿ ನಮ್ಮ ಸಭಾಂಗಣ ಲೋಕಾರ್ಪಣೆ ಆತನು ನಂಗೆ ಇದು ಭಾರಿ ಖುಷಿತ ವಿಷಯ. ಈ ದಂಪತಿಲೇನೆ ಯಾನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದುಳ್ಳೆ. ಇನ್ನಿತ ನಮ್ಮ ಮುಖ್ಯ ಬಿನ್ನೇರಿ ಪುಣೆ ಬಂಟರ ಸಂಘದ ನೂತನ ಅಧ್ಯಕ್ಷರಾಯಿನ ಅಜಿತ್ ಹೆಗ್ಡೆ ಕೆಂಜಾರು ಗೊತ್ತು ಬೊಕ್ಕ ಅರಣ್ಯ ಧರ್ಮಪತ್ನಿ ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ. ನಮ್ಮ ಶಮ್ಮಿ ಅಜಿತ್ ಹೆಗ್ಡೆ ನಮ್ಮ ಊರ್ದಾರೆ, ನಮ್ಮ ಬಂಟರ ಸಂಘಕ್ಕೂ ಸೇರ್ನ ಕುಟುಂಬದಾರು. ಅಜಿತ್ ಹೆಗ್ಡೆ ನಮ್ಮ ಪೊದ್ದಿರಾಜ್ಪೇರು ಆದಿಷ್ಟರು ಈ ಕುಸಿತ ಲೇಸಡೆ ನಿಖಿಲೇನು ಎದುಕೊನೇರೆ ಎಂಗೆ ಭಾರಿ ಖುಷಿ ಆವೊಂದುಂಡು. ನಿಖಿಲೆಗಳ ಪ್ರೀತಿಪೂರ್ವಕ ಸ್ವಾಗತ. ನಮ್ಮ ಮುಖ್ಯ ಅತಿಥಿಗಳ ಹಿರಿಯ ಉದ್ಯಮಿ, ನಮ್ಮ ಸಮಾಜದ ಹಿರಿಯ ಮಾರ್ಗದರ್ಶಕರು ಆಯ್ನ ಕೃಷ್ಣ ಶೆಟ್ಟಿ ಬೊಕ್ಕ ಆರ್ನ ದಂಪತಿ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ಟಿ ದಂಪತಿಗಳಿಗೆ ಮೋಕೆದ ಎದಕ್ಕೊಂದು ಪ್ರೀತಿದ ಸ್ವಾಗತನ ಕೊರೊಂದುಲ್ಲೆ. ಅಂಜನೆ ಇನ್ನಿತ ಕಾರ್ಯಕ್ರಮದ ರಜತ ಸಂಭ್ರಮದ ಈ ಪೊರ್ಲದ ಕಾರ್ಯಕ್ರಮದ ನಿಮಿತ್ತ ಬೈದಿನ ನಮ್ಮ ಮಾಧ್ಯಮ ಮಿತ್ರರು ಅಂಜನೆ ಪದಾಧಿಕಾರಿಗಳು, ಅಂಜನೆ ಶ್ರೀಶಕ್ತಿ, ಅಂಜನೆ ಸಿರಿ ಒಕ್ಕೂಟ, ಮಹಿಳಾ ವಿಭಾಗ, ಯುವ ವಿಭಾಗ, ಕ್ರೀಡಾ ವಿಭಾಗ ಬೊಕ್ಕ ಸಾಂಸ್ಕೃತಿಕ ವಿಭಾಗದ ಮಾತೆರೆಗಳ ಎನ್ನ ಸ್ವಾಗತ. ಅಂಜನೆ ಇನಿ ಉಪಸ್ಥಿತಿ ಪುನಃ ಬೇರೆ ಮಾತಾ ಪರ ಉಡ್ದ ಬಂಡ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಸ್ವಾಗತನು ಕೊರೊಂದುಳ್ಳೆ. ಅಂಜನೆ ಪತ್ರಕರ್ತ ಮಾಧ್ಯಮ ದೃಶ್ಯ ಮಾಧ್ಯಮದ ಬಂಧುಗಳಿಗೆ ನಮ್ಮ ಪ್ರೀತಿದ ಸ್ವಾಗತ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರನ ಕೊರನಂಜನ ಮಾತೆರೆಗಳ ಈ ರಜತ ಸಂಭ್ರಮದ ಪರವಾದ ನಮ್ಮ ರಜತ ಸಂಭ್ರಮದ ಪೊರ್ಲನ್ನು ಹೆಚ್ಚಿಗೆ ಮಲ್ತುಕೊರ್ನ ಮಾತ ನಮ್ಮ ಸಮಾಜದ ಬಂಧುಲೆಗೆ ಕೈ ಬೇಕಿದ್ದು ಸೊಲ್ಮಿಲೇನೆ ಪರಂದು ಎನ್ನ ಸ್ವಾಗತ ಭಾಷಣನು ಇಡಗುಂತವನು ಸೊಲ್ಮೆಲು ಆತ್ಮೀಯ ಬಂಧುಲೆ ಇನ್ನಿತ ನಮ್ಮ ಈ ಲೇಸಿಡು ಭಿನ್ನರಾದ ಬತ್ತದು ನಂಗೆ ಮಾರ್ಗದರ್ಶನ ಕೊರಚಿನ ಶ್ರೀದೇವಿ ಎಜುಕೇಶನ್ ಟ್ರಸ್ಟ್ ದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ಎ ಸದಾನಂದ ಶೆಟ್ಟಿ ಮೇರೆಗೆ ಶಾಲು ಬೊಕ್ಕ ಸ್ಮರಣಿಕೆದ ಸ್ವಾಗತ ಮಲ್ಪೋಡು ಬಂಡದು ರಜತ ಸಮಿತಿ ಸಂಭ್ರಮದ ಅಧ್ಯಕ್ಷರು ಬೊಕ್ಕ ವಲಯದ ಅಧ್ಯಕ್ಷರ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತಂದಿಲ್ಲ. ನಮ್ಮ ವಿಸ್ತೃತ ಸಭಾಂಗಣದ ದಾನಿಲಾದ ಸಭಾಂಗಣದ ತನ್ನ ಪುದರ್ನ ಕೊರ್ಪಾದನಕ್ಕೆ ಬರಿಸಾಯ ಕೊರ್ಪನಾರು ಬಂಟರ ಸಂಘ ಮುಂಬೈದ ಮಾಜಿ ಅಧ್ಯಕ್ಷರು ಹಿರಿಯ ಉದ್ಯಮಿಲಾಯಿನಂಚಿನ ಶ್ರೀ ಮನಮೋಹನ್ ಶೆಟ್ಟಿ ಮೇರೆಗೆ ಪ್ರೀತಿಪೂರ್ವಕವಾಯಿನಂಚಿನ ಶಾಲು ಬೊಕ್ಕ ಸ್ಮರಣಿಕೆದ ಸ್ವಾಗತ ಮಲ್ಪಡು ವಿನಂತಿ ಮಲ್ತಂದಿಲ್ಲ. ಶ್ರೀಯುತ ಅಜಿತ್ ಹೆಗ್ಡೆ ಕೆಂಜಾರ ಗೊತ್ತು ಬಂಟರ ಸಂಘ ಪುಣೆ ಮೂಲದ ಅಧ್ಯಕ್ಷರು ಮೇರೆಗೆಲ ನಮ್ಮ ರಜತ ಸಂಭ್ರಮದ ಪರವಾದ ಪ್ರೀತಿಪೂರ್ವಕವಾದ ಗೌರವದ ಸ್ವಾಗತ ಮಲ್ಪಡು ವಿನಂತಿ ಮತ್ತೊಂದಿಲ್ಲ. ಹಿರಿಯರ ಮಾರ್ಗದರ್ಶಕರಾಯಿನಂಚಿನ ಕೃಷ್ಣ ಪ್ಯಾಲೇಸ್ ಮುಂಬೈದ ಸಂಸ್ಥಾಪಕರು ಶ್ರೀ ಕೃಷ್ಣ ಶೆಟ್ಟಿ ಮೇರೆಗೆ ಪ್ರೀತಿಪೂರ್ವಕವಾದ ಗೌರವದ ಸ್ವಾಗತ ಮಲ್ಪಡು ವಿನಂತಿ ಮತ್ತೊಂದಿಲ್ಲ.
ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ ವೇದಿಕೆ ಬಿನ್ನೆರಾದುಲ್ಲೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೋಡು ಪಂಡದು ಅಧ್ಯಕ್ಷರ ಕಡೆ ವಿನಂತಿ ಮಲ್ತೊಂದಿಲ್ಲ. ಕುಡರ್ತಿ ನಮ್ಮರೆ ಐನಂಚಿನ ಬಂಡರ ಸಂಘ ಪುಣ್ಯತ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಶಮ್ಮಿ ಹೆಗ್ಡೆ ಮೇರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀಮತಿ ಶಮ್ಮಿ ಹೆಗ್ಡೆ, ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ, ಕುಡೋರ್ತಿ ನಮ್ಮ ಬಿನ್ನೆದಿ ಬಂಡರ ಸಂಘ ಮಹಿಳಾ ವಿಭಾಗ ಮುಂಬೈದ ಮಾಜಿ ಅಧ್ಯಕ್ಷರಾಯಿನಂಚಿನ ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ ಮೇರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೊಡು ವಿನಂತಿ ಮಲ್ತೊಂದಿಲ್ಲ. ಇನ್ನಿತ ಸಭಾಧ್ಯಕ್ಷರು ವಹಿಸೋನ್ನಂಚಿನ ಶ್ರೀಯುತ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟಿ ಮೇರೆಗೆ ವಲಯ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಚೌಟ್ಯರು ಸ್ವಾಗತ ಮಲ್ಪೋಡು ಬಣ್ಣದ ವಿನಂತಿ ಮಾತೊಂದಿಲ್ಲ. ಅಂಚನೆ ನಮ್ಮ ವಲಯ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಸುರೇಶ್ ಚೌಟ ಮೇರೇನು ಶ್ರೀಯುತ ವಿವೇಕ್ ಶೆಟ್ಟರು ಸ್ವಾಗತ ಮಲ್ಪೋಡು ವಿನಂತಿ ಮತ್ತೊಂದು. ಬಾರಿ ಪೊರ್ಲುಡು ಬತ್ತನಚ್ಚಿನ ಬೆನ್ನೇರು ನಮ್ಮ ಎದುಕೊಂಡ ಇನ್ನಿತ ರಜತ ಸಂಭ್ರಮದ ಲೇಸು 25ನೇ ವರ್ಷದ ನಮ್ಮ ದೀರ್ಘವಾಯಿನ ಪ್ರಯಾಣದ ಒಂದು ಮುನ್ನುಡಿ ತಿಲಕ ಈತ ಈ ಲೇಸನ್ನು ತುಡರ್ನರ್ಲಾದ ಕಾರ್ಯಕ್ರಮ ಪೊರ್ಲು ಮತ್ತು ಕೊರಡು ಪಂಡದು ನಮ್ಮ ವೇದಿಕೆ ಉಡುಪಿನ ಅತಿಥಿಯಲಡ ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ, ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ ಮುಗ್ಲಡ ವಿನಂತಿ ಮಲ್ತಂದಿಲ್ಲ. ನಿಗಲು ಮುಜ್ಜಲ್ಲ ದುಮ್ ಬತ್ತದು ಹಿರಿಯಾಕಲ್ನ ಎದುರು ಬತ್ತದು ಆ ಒಂಜಿ ತುಡರ್ ನರ್ಲಾದ ಕೊರಡು ಬಂಡದು ಪ್ರೀತಿಪೂರ್ವಕ ಏನಂಚಿನ ವಿನಂತಿ. कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते शक्तिं स्वच्छामि मे ಬೈದನಂಚಿನ ಕತ್ತಲಗುರ ಮಾಜಿಗೆ ದುಂಪುದ ಸಾಧ್ಯರು ನಮ್ಮ ಸಮಾಜ ಅಂಚಿನ ನಮ್ಮ ಸಂಘಟನೆ ದುಂಪುಗಳು ಪಲ್ಪುನಂಚಿನ ಆಶಯದೊಟ್ಟಿಗೂ 3 ಜನ ಅತಿಥುలు ಅರ್ಲಾಯನಂಚಿನ ತುಡರು ನಮ್ಮ ಸಂಘದ ದುಂಬುದ ಉತ್ತರೋತ್ತರ ಅಭಿವೃದ್ಧಿಗೆ ಒಂಜಿ ಮಾದರಿ ಅವಕಾಶ ಪಡೆದ ಇನ್ನೊಂದು ಇನ್ನಿತ ಈ ಲೇಸನ್ನು ಪೊರ್ಲುಡು ಉದೀಪನ ಮಲ್ತಿನಂಚಿನ ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ, ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ ಬಕ್ಕ ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ ಮೊದಲಿಗೆ ಉಡಲ್ ಜಿಂಜಿನ ಸೊಲ್ಬೆಲ್ ಸಂದಾಯತ ಮತ್ತೊಂದಲ್ಲ. ಆತ್ಮೀಯ ಸಮಾಜ ಬಂಧುಗಳೇ, ಉದೀಪನ ಮಲ್ತಿ ಬಕ್ಕ ಆ ಉದ್ಘಾಟನೆದ
ರಡ್ಡು ನುಡಿಯನ್ನು ಕೊರುಡು ಪಂಡದು ನಮ್ಮ ಸಂಪ್ರದಾಯ. ಹಿರಿಯರಾಯನಂಚಿನ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ಟಿ ಎದುರು ಬರ್ತದು ಉದೀಪನದ ಬಗ್ಗೆ ರಡ್ಡು ಪಾತೆರಡು ಪಂಡದು ವಿನಂತಿ ಮಾಡ್ತದಲ್ಲ. ನಮಸ್ಕಾರ. ವೇದಿಕೆ ಇತ್ತಿನ ಅಧ್ಯಕ್ಷರಾಯಿನ ಬಂಡ್ ಸಂಘದ ಸುರೇಶ್ ಚೌಟ ಬೊಕ್ಕ ಇನ್ನಿತ ಚೀಫ್ ಗೆಸ್ಟ್ ಆಯ್ನ ವಿವೇಕ್ ಶೆಟ್ರು ಬೊಕ್ಕ ಮನ್ಮೋಹನ್ ಶೆಟ್ರು, ಸದಾನಂದ್ ಶೆಟ್ರು ದುಮ್ಮದ ಬಂಡ್ ಸಂಘದ ಚೇರ್ಪರ್ಸನ್, ಮನ್ಮೋಹನ್ ಶೆಟ್ರಲ್ಲ ಚೇರ್ಪರ್ಸನ್ ಆದಿತ್ಯರು, ಬೊಕ್ಕ ಅರ್ನ ಶ್ರೀಮತಿ ಶಶಿಕಲಾ, ಬೊಕ್ಕ ಅಜಿತ್ ಶೆಟ್ರು ಈ ಸರಿ ಬಂಡ್ ಸಂಘದ ಪ್ರೆಸಿಡೆಂಟ್ ಆತೇರು, ಪೂನಾ ಬಂಡ್ ಸಂಘದ. ಶಮ್ಯಕ್ಕ ಚೇರ್ಪರ್ಸನ್ ಆತೇರು. ಆಗಲೇಗ್ಲ ಅಭಿನಂದನೆ ಮಲ್ಪೆ. ವೇದಿಕೆಡು ಮಾತಿರ್ಲ ಗಣ್ಯ ವ್ಯಕ್ತಿಗಳು ಮಾತಲ ಸಮಾಜ ಸೇವೆ ಮಲ್ಪುನಗುಲೇ ಉಳ್ಳೇರು. ಬೊಕ್ಕ ಇನಿ 25 ವರ್ಷದ ಬಾರಿ ಮಲ್ಲ ಪರ್ಬ ಇನಿ ಉಲ್ಲಾಲ ಬಂಡ್ ಸಂಘ, ಉಲ್ಲಾಲ ವಲಯದ ಬಂಡ್ ಸಂಘದ ಬಾರಿ ಮಲ್ಲ ಪರ್ಬ ಒಂಜಿ ಸಂಘ ಕಟ್ಟುನ ಸುಲಭ. ಅವೇನು 25 ವರ್ಷ ನಡಪುಣ್ಣ ಬಾರಿ ಬಂಗದ ಕೆಲಸ ಮಾತೆರನ್ನು ಒಟ್ಟು ಮಲ್ತದು ಕೊನೋಡಾಪುಂಡು ಅವು ಕೆಲಸ ಮಸ್ತ್ ಬಂಗ. ಈ ಸಂಘಡು ನನಾತು ಎಡ್ಡೆ ಕೆಲಸ ನಡಪಾಡು ಬಂಡು ಸಂಘ ಪನ್ನ ಅವು ಒಂಜಿ ದೇವಸ್ಥಾನ ಕಟ್ಟಿನಕ್ಕನೆ. ದೇವಸ್ಥಾನೋಡು ಎಂಚ ಎಡ್ಡೆ ಕೆಲಸ ಆಪುಡು. ಪೂಜೆ ಪುರಸ್ಕಾರ ಒಂದು ಐರ್ದಿಲ್ಲ ಎಡ್ಡೆ ಜೋಕುಲೆ ವಿದ್ಯಾಭ್ಯಾಸ ಬೊಕ್ಕ ಮದುವೆ ಪಾಪದಗಳಿಗೆ ಈ ಬಂಡ್ ಸಂಘಡು ನಿರಂತರ ಎಡ್ಡೆ ಕೆಲಸ ಒಂದು ಪೋಡು. ಪಾಪದಗಲ ಗ್ರಾಮೀಣ ವಿಭಾಗಡು ಅಂತ ಬಡತನೊಡ್ಲ ಉಪ್ಪೇರು ನಮ್ಮ ಶೆಟ್ರನಗಳು. ಆಗಲ್ಲ ಕಣ್ಣೀರು ಒರೆಸಿನ ಕೆಲಸ ಸದಾ ನಡತೊಂದುಪ್ಪಡು. ಈ ಬಂಡ್ ಸಂಘ ಎಡ್ಡೆ ಭವಿಷ್ಯ ಪಡಿ ಬಂಡ್ ಸಂಘದ ಕೀರ್ತಿ ವರ್ಷ ಹೆಚ್ಚಾವಡು. ದೇವರನ ಅನುಗ್ರಹಲಪ್ಪಡು. ಸರ್ವೇ ಜನ ಸುಖಿನೋ ಬಂದು ಬಂದು ಎನ್ನ ರಡ್ಡು ಪಾತೆರಗು ಪೂರ್ಣ ವಿರಾಮ ಪಡು. ಸೊಲ್ಮೇಲು ಆಶಯದ ನುಡಿಕೋರ್ನಂಚಿನ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ಟರಿಗೆ ಆತ್ಮೀಯ ಸಮಾಜ ಬಂಧುಲೆ ಸಂಘ ಸಂಘಟನೆ ಗಟ್ಟಿಯಾವಡುಂದಾಂಡ ಐಕೆ ಪುಗೆಲ್ ಕೊರ್ಪುನಗುಲ್ಲ ಬೋರ್ಡ್ಗೆ ಇನಿ ನಮ್ಮ ಪ್ರತಿ ಒಂಜಿ ಕೆಲಸ ಕಾರ್ಯಗುಲ ಬೊಳ್ಳೆ ಗೊತ್ತು ವಿವೇಕ್ ಶೆಟ್ರನ್ನ ಆ ಒಂಜಿ ಪ್ರೀತಿ ಮಮಕಾರದ ಮಿತ್ತು ಅರ್ನ ಮುಂಬೈದ ಒಡನಾಡಿಲು ಉಳ್ಳಾಲ ವಲಯ ಬಂಟರ ಸಂಘದ ಪ್ರತಿ ಕಾರ್ಯಗುಲ ಎಡೇನ ತಾಂಗ್ ಕೊರ್ತಿನಕುಲು. ಇನಿ ನಮ್ಮೊಟ್ಟಿಗೆ ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ ಬೊಕ್ಕ ಶ್ರೀ ಮನ್ಮೋಹನ್ ಶೆಟ್ಟಿ ದಂಪತಿಲುಲ್ಲೇರು ಇನಿತ ವಿಸ್ತೃತವಾಯನಚಿನ ಸಭಾಂಗಣದ ಪುದರಾಡು ಕೊಡ್ತ ಅಕಲೇನಿ 14 ಗ್ರಾಮದ ಬಂಟರ ಸಂಘದ ಉಳ್ಳಾಲ ವಲಯದ ಪರವಾದ ನಮ್ಮ ಪ್ರೀತಿಪೂರ್ವಕವಾಯನಚಿನ ಸನ್ಮಾನ ಕೊರಿಯರಲ್ಲ ದಾಯ ಮಲ್ತದು ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ ಬೊಕ್ಕ ಶ್ರೀ ಮನ್ಮೋಹನ್ ಶೆಟ್ಟಿ ದಂಪತಿಲೇನು ಸನ್ಮಾನದ ಪೀಠಗೂ ಎದುಕೊಂಡು ಬಂಡದು ಅಧ್ಯಕ್ಷರನ್ನ ಕಡೆ ವಿನಂತಿ ಮಲ್ತದಲ್ಲ. ಆನಂದ್ ಶೆಟ್ಟಿ ದಯ ಮಲ್ತದು ಮುಗುಲ್ನ ಬಗ್ಗೆ ವಿಶ್ಲೇಷಣೆ ಕೊರಡು ಪಂಡದೊಂದು ವಿನಂತಿ. ಆತ್ಮೀಯ ಸಮಾಜ ಬಂಧವರೇ, ಇನಿ ಮಾನಾದಿಗೆದ ಪೀಠೋಡಿಪನಂಚಿನ ಸನ್ಮಾನ್ಯ ಶ್ರೀ ಮನಮೋಹನ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಶಶಿ ಶೆಟ್ಟಿ ದಂಪತಿಲ್ನ ಒಂಜಿ ಕಿರು ಪರಿಚಯನ್ನ ನಿಗಲನೆದುರುದಿಯರೆ ಸಂತೋಷ ಪಡೆಪೆ. ಭಾರತ ದೇಶದ ಉದ್ಯಮ ಕ್ಷೇತ್ರಡು ಮಲ್ಲ ಪುದರ ಪಡೆಯಂಚಿನ ಎಡ್ಲಬ್ಸ್ ಫಿಲ್ಮ್ಸ್ ಲಿಮಿಟೆಡ್ ದ ಸ್ಥಾಪಕರಾದ ಈ ಸಂಸ್ಥೆ ವಿಶ್ವ ದರ್ಜೆದ ಬೊಕ್ಕ ನಮ್ಮ ದೇಶದ ಅತ್ಯಂತ ಪುದರ ಪೋಯಿನ ಬೃಹತ್ ಮಾಧ್ಯಮ ಅಂಜನೆ ಮನೋರಂಜನಾ ಸಂಸ್ಥೆಯಾದ ಬೊಲೆಯರೆ ಕಾರಣಾಯನಂಚಿನ ಶ್ರೀ ಮನಮೋಹನ್ ಶೆಟ್ಟಿ ಅಡ್ಲಬ್ ಫಿಲ್ಮ್ ಸಂಸ್ಥೆಯ ಮೂಲಕ ಸುಮಾರು 19 ಹೆಚ್ಚಿಗೆ ಬಾಲಿವುಡ್ ಸಿನಿಮಾ ನಿರ್ಮಾಣ ಆದ ಇಪ್ಪು ನಾವು ನಂಗೆ ಮಾತಿರೆಗಳ ಪೆರ್ಮೆದ ವಿಚಾರ. ರಾಷ್ಟ್ರೀಯ ಸಿನಿಮಾ ಪ್ರಶಸ್ತಿ, ಫಿಲ್ಮ್ ಫೇರ್ ಪ್ರಶಸ್ತಿಲೇನೆ ಉತ್ತಮ ಸಿನಿಮಾ ನಿರ್ಮಾಣಗೂ ಪಡೆಯೊಂದಿನ ಸಂಸ್ಥೆ
ಹೆಡ್ಲಾಮ್ಸ್ ಫಿಲ್ಮ್ಸ್ ಲಿಮಿಟೆಡ್. ಸಾಮಾಜಿಕವಾದ ಬಾರಿ ಜವಾಬ್ದಾರಿದ ನೆಲೆಟ್ಟು ಮಾತಾ ಸಮಾಜದಲ್ಲ ಸೇವಾ ಕಾರ್ಯಡು ಪಾಲ್ದೆತೊಂಡನೆ ಮಾತ್ರ ತಂದೆ ನಮ್ಮ ಸಮಾಜದ ಮಿತ್ತಿದ ಪ್ರೀತಿಡು ಪ್ರತಿಷ್ಠಿತ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾದ ಸೇವೆ ಮಲ್ತಿನಾರು ಶ್ರೀ ಮನಮೋಹನ್ ಶೆಟ್ರು. ಅಂಚನೆ ಆರ್ನ ಧರ್ಮಪತ್ನಿಲ ಶ್ರೀಮತಿ ಶಶಿಯಕ್ಕೆ ತನ್ನ ಖಂಡನೆಯ ಒಟ್ಟುಗು ಅರೆನ ಮಾತ ಧರ್ಮ ಕಾರ್ಯಡು ಕೈ ಜೋಡಿಸಾದು ಬೆರಿತಾಂಗ್ ಕೊರ್ಪಿನಾರು. ಪ್ರಸ್ತುತ ನಮ್ಮ ಸಂಘದ ಬೊಲ್ಲೆ ಪರ್ಬದ ಅಧ್ಯಕ್ಷರಾಯನಂಜಿನ ಬೊಲ್ಲೆಗೊತ್ತು ವಿವೇಕ್ ಶೆಟ್ರನ ಆತ್ಮೀಯ ಒಡನಾಡಿಯಾದ ನಮ್ಮ ಸಂಘದ ಬಂಟರ ಭವನ ನಿರ್ಮಾಣದ ಪೊರ್ತುಡ್ಲ ಮಹಾಮಲ್ಲ ದಾಣಿಯಾದ ನಂಕ ಬೆರಿತಾಂಗ್ ಕೊರ್ದು ಇನಿ ಲೋಕಾರ್ಪಣೆ ಆಯ್ನಂಚಿನ ಮೂಜನೇ ಮಾಳಿಗೆದ ಶ್ರೀಮತಿ ಶಶಿ ಮನಮೋಹನ್ ಶೆಟ್ಟಿ ಸಭಾಂಗಣದ ದಾನಿಲಾದ ಇತ್ತೆ ವಿಶೇಷ ಮಾನಾದಿಗೆದ ಪೀಠದ್ದು ವಿರಾಜಮಾನರಾತೆರು. ರಜತ ಸಂಭ್ರಮದ ಈ ಅಮೃತ ಗಳಿಗೆಡು ರಜತ ಸಂಭ್ರಮ ಗೌರವ ಅಭಿನಂದನೆನ ನಮ್ಮ ಸಂಘದ ಸಮಸ್ತ ಬಂಧುಲಿನ ಪರವಾದ ಈ ರಡ್ ದಂಪತಿಗಳಿಗೆ ಸಮರ್ಪಣೆ ಮಲ್ತೊಂದು ಅಕಲೆಗೆ ಆಯುರಾರೋಗ್ಯ ಸಕಲ ಐಶ್ವರ್ಯನು ಕರುಣಿಸಾದ ನನಲಾತ್ ಸಮಾಜಮುಖಿ ಕಾರ್ಯನು ಮಲ್ಪನ ಸೌಭಾಗ್ಯನ ಶಕ್ತಿನ ಕೊರಡು ಪಂಡದು ತುಳುನಾಡದ ಸರ್ವ ದೈವ ದೇವರಡ ಅಂಜನೆ ನಾಗ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಈ ಗೌರವ ಅಭಿನಂದನೆಯನ್ನು ಸ್ವೀಕಾರ ಮಲ್ತೊಂದು ಅಕಲೆಡ ನಿವೇದನೆ ಮಲ್ತೊನ್ವೆ. ಸೊಲ್ಮೇಲು ಇತ್ತೆ ಮಾನಾದಿಗೆದ ಗದ್ದಿಗೆರ್ದು ಮಾನಾದಿಗೆ ಸ್ವೀಕಾರ ಮತ್ತು ನಂಚಿನ ಶ್ರೀಯುತ ಮನಮೋಹನ್ ಶೆಟ್ರು ರೆಡ್ಡು ಪಾತ್ರ ಬಂಡದು ವಿನಂತಿ ಮಾಡ್ತದಲ್ಲ. ವೇದಿಕೆಡಿತಿನ ಮಲ್ಲ ಜನಪಿಲ್ಲಿಗೆ ನಮಸ್ಕಾರ. ಪೂರ ಸಭಾಂಗಣ ಜನವಲ್ಲಿರತ್ತೆ ನಿಗಲೆಲ್ಲ ಎನ್ನಮಲ್ಲ ನಮಸ್ಕಾರ. ಯಾನು ಸ್ಪೀಚ್ ಕೊರ್ಪೊರೇಟ್ ಬಾರಿ ಪೀರಾ ಪಂಡದು ಯಾನ್ ಜಿಂದೆ ಫಂಕ್ಷನ್ ಪೋಪುಜಿ ಅಂಡ ವಿವೇಕನ್ನೇ ಬಿಡ್ಬುಜೇರಿ ನಾನು ಏಪಲ್ಲ 6 ಒಡೆ ಪೋಯರ ಅಡೆ ನನ್ನ ರಸಂ ಹೋಗ್ತಾರೆ ಯಾನ್ 6ನ ಬಿರಿಟ್ಟು ಯಾನ್ ತಿರುಪರಂತ ಹೋದಪ್ಪೆ ಓ 6 ಒಡೆ ಪೋಯರ ಅಡೆ ಪೋಪೆ. ಬಟ್ ಮೈ ಕಂಗ್ರ್ಯಾಚುಲೇಷನ್ಸ್ ಆನ್ 25 ಇಯರ್ಸ್ ಪೂರ ಕೆಲಸ ಮಲ್ದಿನಗೂ ನಿಗುಲ್ ಮತ್ತು ಒಟ್ಟಿಗೂ 25 ವರ್ಷ ಮಲ್ಪನಾಗ ಇಟ್ಸ್ ಎ ಬಿಗ್ ಅಚೀವ್ಮೆಂಟ್. Congratulations to the team, congratulations to the people who led, people who invested. It's a big achievement, I should say. But I also want to say here, Yan Bandsangadu active with Ji Dumbu before 1996. I was a member, but Yan Dalla active agala meeting day apala ponti jeng Bandsangadu dada undu dalandu avdala gottutti jeng. Onjidina SM Shetter ettbandere from tomorrow you are the president. Now I didn't know what they are doing, what is happening there, but somehow we managed. Vivek supported me. This is an example what a Bandsangha can do. Bandsangha is now 97 years old, right sir? 1996 it was around 77 years old or something like that.
what progress it done in being in a big city like Bombay in 77 years, it was, you can always say, nil. Look at that at that time. It could say that it could be absolutely nil. Just there was a night school they were running, but there was hardly anything happened. Just Bansanga building was done. But you see, it's a life of 77 years, and you can imagine how many presidents have gone through that, and how much work they have done. What happened in 98? SM Shetty donated the land. I single-handedly started the school, followed with Vivek, continued it. After that, every presidents have done. You have to see the balance sheet of Bansanga today. What is it worth? It is just a move that people have to work, not just managing the Bansanga weekly meeting, Tingul meeting, yearly meeting, but there is something else you need to do. You have a role model now. Every Bansanga in this country, in this place, has a role model what Bansanga Bombay has done. And it is possible for you to do it. Fortunately for this Bansanga, you are in the midst of an education place all over this place. And Honorable Kader Sahab has said he could do any help. So it is you need to take that, all right, 25 years happened. Now in next 25 years, you need to do much, much more than what you have done in the past 25 years. And again, I'm saying I'm so proud that SM Shetty made me the president, and I'm so proud today what Bansanga SM Shetty High School is doing for the Sangha. So it is possible to do it. We have another higher education building. Vivek Kuda and I got involved. I got involved again in that building and in that education, this one. So those two establishments owned by Bansanga today, you just have to see to believe it and see their numbers, what it means in terms of financial capacity and capability. So with all good wishes to you, thank you for inviting me here, and whatever I can do in the past, future also I will do, as Mr. Vivek Shetty, my friend, tells me, and thank you very much. ಸೊಲ್ವೆಲು ಶ್ರೀಯುತ ಮನಮೋಹನ್ ಶೆಟ್ಟರಿಗೆ ಆತ್ಮೀಯ ಬಂಧುಲೆ ಬಾರಿ ಒಂಜಿ ಹೆಮ್ಮೆದ ಸಂಗತಿ ನಮ್ಮ ಉಳ್ಳಾಲ ವಲಯದ ದಾದ ಅಂದ ಪನ್ನಗ ನಮ್ಮ ಊರ್ದ ಕಳ್ಳಿವಾರ್ ಮಲಿತನದ ಶ್ರೀಮತಿ ಶಮ್ಮಿ ಹೆಗ್ಡೆ ಇನಿ ಪುಣೆ ಬಂಡರ್ ಸಂಗಡ್ ಮಲ್ಲ ಸಾಧನದ ಸಾಧಿ ತೋಪುನಾರು ಐಕೆ ಕಾರಣದಾದ ಅಂದ ಕೆನ್ನಗ ಅರ್ನ ಯಜಮಾನ್ರು ಕೆಂಜಾರು ಗೊತ್ತು ಶ್ರೀ ಅಜಿತ್ ಹೆಗ್ಡೆ ಮೇರಿನಿ ಬಂಟರ ಸಂಘ ಪುಣೆತ ಹೊಸತ್ ನೂತನ ಅಧ್ಯಕ್ಷರಾದ ಆಯ್ಕೆಯಾದ ಆ ಸಂಘಗೊಂಜಿ ವಿನೂತನವಾಯಿನಂಚಿನ ರೂಪುರೇಷೆ ಕೊರ್ಪುನಂಚಿನ ಕಾರ್ಯಭಾಗವು ಜೈದಿನಾರ್ ಅಕಲ ಬಗ್ಗೆ ಹೆಮ್ಮೆ ಉಂಡು ನಂಕ್ ನಮ್ಮ ಊರ್ದ ಗುಲು ನಮ್ಮ ಊರ್ದ ಮಗಲು ಬೊಕ್ಕ ನಮ್ಮ ಊರ್ದ ಮರ್ಮಾಯಿ ಎಂದು ಪನಿಯರೆ ಮಾತರೆಗಳ ಖುಷಿಯಾಪುಂಡು ದಯಮಲ್ತದು ಅಜಿತ್ ಹೆಗ್ಡೆ ದಂಪತಿಲು ಸನ್ಮಾನದ ಪೀಠಗೂ ಅಧ್ಯಕ್ಷರು ಎದುಕೊಂಡು ಪಂಡದು ಸುರೇಶ್ ಚೌಟ್ರಡ ವಿನಂತಿ ಮಲ್ತಂದುಲ್ಲೆ. ಆತ್ಮೀಯ ಬಂಧುಲೆ, ರಜತ ಸಂಭ್ರಮ ಗೌರವ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪನಾರ್ಕಲೆ ನಮ್ಮ ಊರದ ಪೊದ್ವೆ ಅಂಜನೆ ನಮ್ಮ ಊರದ ಮಗಲು ಅಜಿತ್ ಹೆಗ್ಡೆ ಶಮ್ಮಿ ಹೆಗ್ಡೆ ದಂಪತಿಲು ಬಾಲ್ಕಟ್ಟ ಬೀಡು ಶ್ರೀ ಜಯಪಾಲ್ ಹೆಗ್ಡೆ ಬೊಕ್ಕ ಕೆಂಜಾರುಗುತ್ತು ನಾಗವೇಣಿ ಹೆಗ್ಡೆ ದಂಪತಿಲ್ನ ಸುಪುತ್ರೆ ನಮ್ಮ ಊರದ ಪದ್ವೆ ಶ್ರೀ ಅಜಿತ್ ಹೆಗ್ಡೇರು ಕಲಿಮಾರ್ ಶ್ರೀಧರ್ ರೈ ಬೊಕ್ಕ ಬಣ್ಣಂಪಲ್ಲಿ ಸೌದಾಮಿನಿ ರೈಕುಲ ದಂಪತಿಲ್ನ ಸುಪುತ್ರಿ ಕಲಿಮಾರ್ ಪ್ರಸಾದ್ ರೈ ಬೊಕ್ಕ ರಾಜಶೇಖರ್ ರೈಕುಲ್ನ ಒಪ್ಪ ಪುಟ್ಟಿನಾರು ಶ್ರೀಮತಿ ಶಮ್ಯಕ್ಕೆ. ಅಜಿತ್ ಹೆಗ್ಡೇರು ತನ್ನ ಪದವಿ ವಿದ್ಯಾಭ್ಯಾಸವನ್ನು ಕುಡ್ಲಾಡ ಮುಗಿಪಾದು MBA ವಿದ್ಯಾಭ್ಯಾಸವನ್ನು ಪೂರ್ಣಾಡ ಪೂರೈಸದು ಇಂಡಸ್ಟ್ರಿಯಲ್ ಕ್ಯಾಂಟೀನ್ ಗುತ್ತಿಗೆದಾರರಾದ ವ್ಯಾಪಾರ ಉದ್ಯಮಗೂ ಕಾರ್ದಿಯರು ಬೋಡುಬಾಡಾಯಿನಂಚಿನ ಅನುಭವವನ್ನು ಪಡೆದು ಹೋಟೆಲ್ ಉದ್ಯಮದ ದುಂಬು ಪೋಪಿನಂಚಿನ ನಿರ್ಧಾರ ಮಲ್ತೊಂದು ಪ್ರಸ್ತುತ ಹಲವು ಹೋಟೆಲ್ದ ಮಾಲಕರಾದ ನೂರಾರು ಕುಟುಂಬಗಳಿಗೆ ಉದ್ಯೋಗ ಕೊರ್ತಿನ ಆಶ್ರಯದಾತೆರು ಉದ್ಯಮದ ಒಟ್ಟುಗೂ ಸಂಘ ಸಂಸ್ಥೆಲೆಡೆ ಜವಾಬ್ದಾರಿಗೆ ತಂದು ಉತ್ತಮ ಆಡಳಿತ ನಾಯಕತ್ವ ಕೊರೆದು ಎಡ್ಡೆ ಗೌರವ ಪಡೆವೊಂದು ಬಂಟರ ಸಂಘ ಪುಣೆ ಹೋಟೆಲ್ ಮಾಲಕರ ಸಂಘ ಪುಣೆ ಕನ್ನಡ ಪರ ಸಂಘಟನೆಲೆಡ್ಡೆ ಅನ್ಯನ್ಯ ಜವಾಬ್ದಾರಿಯನ್ನು ನಿರ್ವಹಿಸದೆ ಆ ಸಂಸ್ಥೆಗೆ ಕೀರ್ತಿ ತಪ್ಪಾದ ಕೋರಿನಾರು ಅರಿನ ಧರ್ಮಪತ್ನಿ ನಮ್ಮ ಊರದ ಶಮ್ಯಕ್ಕೆಲ ಅಜಿತ್ ಹೆಗ್ಡೇರ್ನ ಮಾಲಕತ್ವದ ಸಮೂಹ ಸಂಸ್ಥೆಯಲ್ಲಿನ ನಿರ್ದೇಶಕರಾದ ಅವಿರತವಾದ ಬೇಲೆ ಮಲ್ಪನ ಪರಿಶ್ರಮದ ಮಹಿಳೆ
ಪೂನಾ ಬಂಟರ ಸಂಘದ ಮಹಿಳಾ ವಿಭಾಗಡು ಸುಮಾರು 21 ವರ್ಷದಲ್ಲ ಹೆಚ್ಚಿನ ಬೇರೆ ಬೇರೆ ಜವಾಬ್ದಾರಿದ ನಿರ್ವಹಣೆ ಮಲ್ತೊಂದು ಕ್ರೀಡೆ ನಾಟಕ ಸಹಿತ ಸಾಂಸ್ಕೃತಿಕ ಕಾರ್ಯಗಳಿಗೆ ಪ್ರೇರಣಾ ಶಕ್ತಿಯಾದ ಇತ್ತದು ಪ್ರಸ್ತುತ ಪುಣೆ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆಯಾದ ಜವಾಬ್ದಾರಿದೆ ತೊಂದರೆ ವಿವೇಕಣ್ಣನ ಅಂಜನೆ ನಮ್ಮ ಮಾತಿರ್ನಲ್ಲ ಪ್ರೀತಿಡು ಇನಿ ನಮ್ಮ ಈ ಲೇಸಿಡು ಮಾನಾದಿಗದ ಪೀಠೋಡು ವಿರಾಜಮಾನರಾತೀರು ರಜತ ಸಂಭ್ರಮದ ಈ ಅಮೃತ ಗಳಿಗೆಡು ರಜತ ಸಂಭ್ರಮ ಗೌರವ ಅಭಿನಂದನೆಯನ್ನು ನಮ್ಮ ಸಂಘದ ಸಮಸ್ತ ಬಂಧುಳಿನ ಪರವಾದ ಅಜಿತ್ ಹೆಗ್ಡೆ ಶಮ್ಯ ಹೆಗ್ಡೆ ದಂಪತಿಗಳಿಗೆ ಸಮರ್ಪಣೆ ಮಲ್ತೊಂದು ಮಕ್ಕಳಿಗೆ ಆಯುರಾರೋಗ್ಯ ಸಕಲ ಐಶ್ವರ್ಯನ ಕರುಣಿಸಾದೆ ನನಲಾತ್ ಸಮಾಜಮುಖಿ ಕಾರ್ಯ ಮಲ್ಪನ ಸೌಭಾಗ್ಯನ ಶಕ್ತಿನ ಕೊರಡ ಬಂಡದು ತುಳುನಾಡದ ಸರ್ವ ದೈವ ದೇವರೆಡ ನಾಗದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಈ ಗೌರವ ಅಭಿನಂದನೆಯನ್ನು ಸ್ವೀಕಾರ ಮಲ್ತೊಂಡು ಪಂಡದು ಅಗಲೇಡ ನಿವೇದನೆ ಮಲ್ತೊಂದು ಬಂಧುಲೆ ಇನಿ ನಮ್ಮ ವೇದಿಕೆಡು ಮುಖ್ಯ ಅತಿಥಿಲಾದ ಪುನಂಚಿನ ಹಿರಿಯ ದಂಪತಿಗಳು ಮುಂಬೈದ ಪ್ರತಿಷ್ಠಿತ ಕೃಷ್ಣ ಪ್ಯಾಲೇಸ್ದ ಸಂಸ್ಥಾಪಕರಾಯಿನಚ್ಚಿನ ಶ್ರೀ ಕೃಷ್ಣ ಶೆಟ್ರು ಬೊಕ್ಕ ಮುಂಬೈ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರಾಯಿನಚ್ಚಿನ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ರು ನಿರಂತರವಾದ ಸಮಾಜದೊಟ್ಟಿಗೆ ಕೆಲಸ ಮಲ್ಪನಂಚಿನ ಮುಗ್ಲೇನು ಇನಿ ಸನ್ಮಾನ ಪೀಠದ ಆಹ್ವಾನ ಮಲ್ಪರೆ ಮಸ್ತ್ ಹೆಮ್ಮೆಯ ಒಂದುಂಟು ಪ್ರೀತಿದ ಸನ್ಮಾನದ ಓಲೇನು ಆನಂದ್ ಶೆಟ್ರು ಓದೋಡು ಪನೊಂದು ಆಕ್ಲೆಗೆ ನಮ್ಮ 14 ಗ್ರಾಮದ ಪರವಾದ ಪ್ರೀತಿಪೂರ್ವಕ ಗೌರವವನ್ನು ನಮ್ಮ ಈ ಮುಖಾಂತರ ಸಂದಾಯ ಮತ್ತೊಂದಿಲ್ಲ. ಆತ್ಮೀಯ ಸಮಾಜ ಬಾಂಧವರೇ, ನಮ್ಮ ಮಾಣಾದಿಗೆದ ಪೀಠಗಳು ವಿರಾಜಮಾನಂಚಿನ ಶ್ರೀ ಕೃಷ್ಣ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಉಮಾಕೃಷ್ಣಿ ದಂಪತಿಗಳನ್ನ ಪರಿಚಯನು ನಿಖಿಲ ಎದುರು ದುಂಬೇರೆ ಸಂತೋಷ ಪಡಪೆ. ನಮ್ಮ ಸಮಾಜದ ಹಿರಿಯರೇ ಮುಂಬೈ ಮಹಾನಗರಡು ಪ್ರತಿಷ್ಠಿತ ಕೃಷ್ಣ ಪ್ಯಾಲೇಸ್ ಸಮೂಹ ಹೋಟೆಲ್ ಉದ್ಯಮದ ಸ್ಥಾಪಕರಾದ ಸಾವಿರಾರು ಕುಟುಂಬಗಳಿಗೆ ಆಶ್ರಯ ಕೊರಿನಾರು ಶ್ರೀ ಕೃಷ್ಣ ಶೆಟ್ರು ಒರಿ ಶಿಕ್ಷಣ ಪ್ರೇಮಿಯಾದ ಮುಂಬೈ ಬಂಟರ ಸಂಘಗೂ ತನ್ನ ಕೊಡುಗೆದ BBM ಕಾಲೇಜಿನ ಸಮರ್ಪಣೆ ಮಲ್ತಿನಾರು. ಕೊಡುಗೈ ದಾನಿಯಾದ ಹಲವು ಸಂಘ ಸಂಸ್ಥೆಗಳಿಗೆ ಪ್ರೋತ್ಸಾಹ ಕೊರ್ಪಿನಾರು. ಅಂಜನೆ ಆರ್ನ ಧರ್ಮಪತ್ನಿ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ರಿಲ್ಲ ಮುಂಬೈ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರಾದ ಸಮಾಜಮುಖಿ ಕಾರ್ಯಲಡು ದುಂಬತ್ತ ಉಂತುದು ನಾಯಕತ್ವ ಕೊರಿನಾರು. ಈ ದಂಪತಿಲು ಊರ್ಧ ಪರವೂರ್ಧ ದೇವಸ್ಥಾನಲಿನ ಜೀರ್ಣೋದ್ಧಾರ ಅಂಚನೆ ಅಭಿವೃದ್ಧಿ ಕಾರ್ಯಲಿಗೆ ಅಂಚನೆ ಅಶಕ್ತ ಕುಟುಂಬಲಿನ ಸಹಯೋಗ ದುಂಬು ಬತ್ತದು ಎಲೆಮರೆತ ಕಾಯ್ದ ಲೆಕ್ಕ ಪ್ರಚಾರದ ಅಂತೆ ಕೆಲಸ ಮಲ್ಪಿನಕಲಿ. ನಮ್ಮ ರಜತ ಸಂಭ್ರಮದ ಅಧ್ಯಕ್ಷರು ಬುಲ್ಲೆಗೊತ್ತು ವಿವೇಕ್ ಶೆಟ್ನ ಒಡನಾಡಿಯಾದ ನಮ್ಮ ಸಂಘಗಳ ಸಹಕಾರ ಕೊರ್ದು ಮಾರ್ಗದರ್ಶಕರಾದ ಒಪ್ಪುಣ ಈ ದಂಪತಿಗಳಿಗೆ ರಜತ ಸಂಭ್ರಮದ ಈ ಅಮೃತ ಗಳಿಗೆಡೆ ಗೌರವ ಅಭಿನಂದನೆ ನಮ್ಮ ಸಮಾಜದ ಸರ್ವ ಬಂಧುಗಳ ಪರವಾದ ಸಮರ್ಪಣೆ ಮಲ್ತೊಂದು ಅಗಲಿಗೆ ಆಯುರಾರೋಗ್ಯ ಸಕಲ ಐಶ್ವರ್ಯಲೇನ ಕರುಣಿಸಾದೆ ನಲಲಾತ್ ಸಮಾಜಮುಖಿ ಕಾರ್ಯವನ್ನು ಮಲ್ಪನ ಸೌಭಾಗ್ಯನ ಶಕ್ತಿನ ಕೊರಡು ಪಂಡದು ತುಳುನಾಡದ ಸರ್ವ ದೈವ ದೇವರೆಡ ನಾಗದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಈ ಗೌರವ ಅಭಿನಂದನೆ ಸ್ವೀಕಾರ ಮಲ್ತೊಂಡು ಪಂಡದು ಆ ದಂಪತಿಲೆಡ ನಿವೇದನೆ ಮಲ್ತೊಂದು.
ಪ್ರೀತಿದ ಸನ್ಮಾನ ಸ್ವೀಕಾರ ಮಂತ್ರಿಂಚಿನ ದಂಪತಿಗಳಿಗೆ ಸೋಲ್ಮೇಲ್ ಚಂದಾಯಿತ ಮಂತಂದಲ್ಲ ಇತ್ತೆ ಭಿನ್ನಾದಿಗದ ಗದ್ದಿಗೆ ಇರಿದು ಪುಣೆ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಕಿಂಜಾರ್ ಗೊತ್ತು ಶ್ರೀ ಅಜಿತ್ ಹೆಗ್ಡೇರ್ ರೆಡ್ ಶುಭಾಶಯದ ನುಡಿ ಕೊರಡು ಬಂಡದು ವಿನಂತಿಯನ್ನು ಮಂತಂದಲ್ಲ. ಪ್ರಥಮವಾದ ಯಾನು ನಮ್ಮೊಂದು ಬೈದಿನ ಮಾತ ದೈವಿಕ ಶಕ್ತಿಲಿಗೆ ಭಕ್ತಿಪೂರ್ವಕವಾದ ನಮನ ಮಲ್ಪೆ ಇನಿ ನಮ್ಮ ಬಂಟರ ಭವನ ಉಲ್ಲಾಲ ವಲಯದ ಬೊಳ್ಳಿ ಪರ್ಬದ ಸಡಗರ ಸಂಭ್ರಮದ ದಿನ ಕಾಂಡೆಡ್ದಿಂಚಿ ವಿವಿಧವಾಯಿನ ಈ ಧಾರ್ಮಿಕ ಕಾರ್ಯಕ್ರಮ ಘನಹೋಮ ಅಂಡ್ ಅಂಚನೆ ಭಜನಾ ಕಾರ್ಯಕ್ರಮ ಸತ್ಯನಾರಾಯಣ ಪೂಜೆ ಪ್ರಸಾದ ವಿತರಣೆ ಅನ್ನ ಸಂತರ್ಪಣೆ ಅಂಚನೆ ವಲಯದ ಗ್ರಾಮ ಸಮಿತಿಯಲ್ಲಿ ಹಿಡಿದು ಸಾಂಸ್ಕೃತಿಕ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತು ಅಂಚನೆ ಯಕ್ಷ ರುದ್ರ ಪಟ್ಲ ಸಮೀರ್ ಶೆಟ್ಟಿ ಸಾರಥ್ಯಡು ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಈ ಕಾರ್ಯಕ್ರಮದೊಟ್ಟಿಗೂ ಮಹತ್ವದ ಐನ ನಾಲ್ ಅಭಿವೃದ್ಧಿ ಕಾರ್ಯಕ್ರಮದ ಲೋಕಾರ್ಪಣೆ ಅಂಡ್ ಐಟ್ ಸುರುಟಾದ ಮನಮೋಹನ್ ಶೆಟ್ಟಿ ದಂಪತಿನ ಬುಧರಡೆ ಬಾಂಬೆ ಸಭಾಂಗಣ ಅಂಚನೆ ನಮ್ಮ ವಿವೇಕ್ ಶೆಟ್ಟರ್ನ ತೀರ್ಥರೂಪೇರ್ನ ಪುದರಡೆ ಶ್ರೀಮತಿ ಸೀತಮ್ಮ ಐತಪ್ಪ ಶೆಟ್ಟಿ ಬೊಲ್ಯಗುತ್ತು ವೇದಿಕೆ ಲೋಕಾರ್ಪಣೆ ಅಂಡ್ ಐತು ಪದ್ಮನಾಭ ಪಯ್ಯಡೆ ಬಾಂಬೆ ಗ್ಯಾಲರಿದ ಅನಾವರಣ ಅಂಡ್ ಐತೊಟ್ಟಿಗೂ ನಮ್ಮ ಸುರೇಶ್ ಚೌಟಿರ ಅಧ್ಯಕ್ಷರು ಅರ್ನ ಶ್ರೀಮತಿ ಅರ್ನ ತೀರ್ಥರೂಪೇರ್ನ ಪುದರಡೆ ಅನೇತ ಒಂಜಿ ಲಿಫ್ಟ್ದ ವ್ಯವಸ್ಥೆ ಮಲ್ತದು ಈ ಒಂಜಿ ಅರ್ಥಪೂರ್ಣ ಅಂಚನೆ ಘನ ವೇದಿಕೆಡಿ ಇನಿ ಒಂಜಿ ಏನಿತ ಈ ಬೊಳ್ಳಿ ಪರ್ವದ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಈ ಮಲ್ಲ ಲೇಸಿಗೆ ಕಾರ್ಯಕ್ರಮದ ಒಟ್ಟು ಮುಖಾಂತರ ಈ ಮಲ್ಲ ಲೇಸ್ ಭಾರಿ ಪೊರ್ಲುದು ಮೂಡುದು ಬರೋದುಂಡು. ಈ ಶುಭ ಸಂದರ್ಭಡು ವೇದಿಕೆದ ಮಿತ್ತಿಡು ಚಾವಡಿದ ಮಿತ್ತಿಡು ಅಂಚನೆ ಚಾವಡಿದ ತೀರ್ಥರು ಕುಲ್ದಿನ ಮಾತ ಗಣ್ಯಾದಿ ಗಣ್ಯರು ಬಿನ್ನೇರು ಅಂಚನೆ ಇನ್ನು ಆತ್ಮೀಯ ಬಂಟ ಬಾಂಧವರಿಗೆ ಬಂಟರ ಸಂಘ ಪೂನದ ಅಧ್ಯಕ್ಷರನ್ನ ನೆಲಿಟ್ಟು ಯಾನು ಕೈ ಮುಗಿದ ನಿಖಿಲೆಗೆ ಅಂತರಾಳದು ಅಭಿನಂದನೆ ಮಲ್ತೊಂದು ಅಂಚನೆ ಇನಿ ಒಂಜಿ 25 ವರ್ಷದ ನಡ್ತಿನ ಈ ಬೀಜ ಇನಿ ಮಲ್ಲ ಮರ ಅದು ಮಾತ್ರೆಗಳ ಆಶ್ರಯ ಕೊರೊಂದುಂಡು ಪಣ್ಣಗ ಭವ್ಯವಾಯಿನ ಒಂಜಿ ಬಂಟರ ಭವನ ಸುಸಜ್ಜಿತವಾದ ತೋಜೊಂದುಂಡು ಪನ್ನಗ ಭಾರಿ ಒಂಜಿ ಹೆಮ್ಮೆ ಗೌರವ ಅಂಚನೆ ಖುಷಿಯಾವೊಂದುಂಡು ಅಂಡ ಈ ಮಲ್ಲ ಒಂಜಿ 25 ವರ್ಷೋಡು ಒಂಜಿ ವಲಯ ಒಂಜಿ ಪುಟ್ಟದು ಬೆಳೆತದು ಐಕ್ ಒಂಜಿ ಬಂಟರ ಭವನ ಆಪಿನ ಒಂಜಿ ಸಾಧಾರಣದ ಒಂದು 25 ವರ್ಷ ಭಾರಿ ಕಮ್ಮಿ ಪ್ರಾಡಕ್ಟ್ ಒಂಜಿ ಅಪೂರ್ವ ಸಾಧನೆ ಮಲ್ತಾರೆ. ಈ ಮಲ್ಲ ಸಾಧನೆದ ಪಿರೋಡು ನಮ್ಮ ನೆತ ಇನಿ ಬೊಳ್ಳಿ ಪರ್ವದ ಅಧ್ಯಕ್ಷರಾಯಿನ ವಿವೇಕ್ ಶೆಟ್ರ್ ಅಂಚನೆ ನಮ್ಮ ನೆತ್ತ ಈ ಸಂಘದ ಅಧ್ಯಕ್ಷರಾಯಿನ ಸುರೇಶ್ ಶೆಟ್ರ್ ಅಂಚನೆ ಮಾಜಿ ಅಧ್ಯಕ್ಷರ ನಕಲು ಸುರುಟಾದ ದಿವಂಗತ ನೆತ್ತ ತೋಡ್ಲಗುತ್ತು ದಿವಂಗತ ಮಾಬಲ್ ಶೆಟ್ರ್ ಅಂಚನೆ ಬೊಲ್ಯಾರುಗುತ್ತು ಎಸ್ ಜಯರಾಮ್ ಸಾಂತ ಬೊಕ್ಕ ತಲಪಾಡಿ ದೊಡ್ಡಮನೆ ಡಾಕ್ಟರ್ ಜಯಪಾಲ್ ಶೆಟ್ರ್ ಮೇರೆ ಕುತ್ತಾರ ಗುತ್ತದ ಚಂದ್ರಹಾಸ್ ಅಡ್ಡಂತೆಯರು ಅರೆಂಕ್ಲೆಗೆ ಭಾರಿ ಆತ್ಮೀಯರು ಪುನಗ್ಲ ಬರೊಂದು ಉಪೇರೇಪಲ ಅಂಚನೆ ಉಲಿದೊಟ್ಟ ಕೆ ರವೀಂದ್ರ ಶೆಟ್ರ್ ಅಂಚನೆ ತಲಪಾಡಿ ಗುತ್ತು ಜಿತೇಂದ್ರ ಶೆಟ್ರ್ ಅಕ್ಕುಲು ಅಂಚನೆ ಪೂರಕ್ಲ ಪದಾಧಿಕಾರಿಗಳು ಕಾರ್ಯಕಾರಿ ಸಮಿತಿ ಗ್ರಾಮ ಸಮಿತಿ ಯುವ ವಿಭಾಗ ಮಹಿಳಾ ವಿಭಾಗ ಸಿರಿ ಒಕ್ಕೂಟ ಕ್ರೀಡಾ ಸಮಿತಿ ಸಾಂಸ್ಕೃತಿಕ ಸಮಿತಿ ಅಂಚನೆ ಸರ್ವ ಸದಸ್ಯರ ನಕಲ್ನ ಒಂಜಿ ಕಠಿಣ ಪರಿಶ್ರಮ ನಿಸ್ವಾರ್ಥ ಸೇವನೆ ಅಂಚನೆ ಸಮಾಜಮುಖಿ ಚಿಂತನೆ ಅಂಚನೆ ತನು ಮನ ದನಟ್ ಸಹಾಯ ಮಲ್ತಿನಿ ದಾತ್ರ ಈ ಆಯರ ಸಾಧ್ಯ ಅಂದು ಪಂಡದು ಯಾನು ಕುಡರ ನಿಕ್ಲೆಗೆ ಮಾತ ಮನಪೂರ್ವಕವಾದ ಯಾನು ಅಭಿನಂದನೆ ಮಲ್ಪುವೆ. ಈ ಪೊರ್ತುಡು ಎಂಕಲ್ನ ಬಂಟರ ಸಂಘ ಪೂನದಲ್ಲ ಒಂಜಿ ರೆಡ್ಡು ಪಾತೆರೊಡ್ದುಂಡು ಬಂಟರ ಸಂಘ ಪೂನ ಇದು 50 ವರ್ಷ ಆದ 51ನೇ ವರ್ಷಗೂ ಎಂಕುಲು ಪದಾರ್ಪಣೆ ಮಲ್ತೊಂದುಲ್ಲ. 50 ವರ್ಷದ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ವಿಭಿನ್ನವಾದ ಒಂಜಿ ನಮ್ಮ ವಿವೇಕ್ ಶೆಟ್ರಲ್ಲ ಐಕೆ ಒಂಜಿ ಸಮಾರೋಪ ಸಮಾರಂಭಕ್ಕೆ ಒಂಜಿ ಅಧ್ಯಕ್ಷ ಆದ ಬತ್ತಿತ್ತೇರು ಅಂಚನೆ ಭಾರಿ ಪೊರ್ಲದ ಕಾರ್ಯಕ್ರಮ ಆತನು ಅವೇ ಆತಂದೆ ಬಂಟರ ನಮ್ಮ ಪೂನಾ ಬಂಟರ ಭವನಗೆ ಒಂಜಿ ಸಾಧಾರಣ 30 ಕೋಟಿ ಖರ್ಚು ಮಲ್ತದೆ ಒಂಜಿ ಭಾರಿ ಮಲ್ಲ ಒಂಜಿ ಕಲ್ಚರಲ್ ಸೆಂಟರ್ದ ಉದ್ಘಾಟನೆ ಒಂಜಿ 7 ವರ್ಷದ ತುಂಬಾತನು ನೆತ್ತ ಮಾತ ರೂವಾರಿಯನ್ನು ದುಂಬದ ಪ್ರೆಸಿಡೆಂಟ್ ಸಂತೋಷ್ ಶೆಟ್ಟಿ ಇರ್ತೇರು ಅರ್ನೊಟ್ಟಿಗೆ ಯಾನು ಅರೊಂಜಿ 16 ವರ್ಷ ಪ್ರೆಸಿಡೆಂಟ್ ಉಪ್ಪನಕ ಯಾನು ಗೌರವ ಕಾರ್ಯದರ್ಶಿ ಆದ ಎಕ್ನೊಟ್ಟಿಗೆ ಕೆಲಸ ಮಲ್ತಿದ್ದ ಎಂಕ್ಲಿಗೆ ವಿವೇಕ್ ಅನ್ನೆ ಭಾರಿ ಒಂಜಿ ಮಾರ್ಗದರ್ಶನ ಮಲ್ತೊಂದಿತ್ತೇರು ಬಾಂಬೆಡ್
ಆರು ಮಲ್ಲ ಅಮೌಂಟ್ ಕೊಡ್ತೀರಿ ಬಂಡ್ ಸಂಘಕ್ಕೆ ಅವೇ ತಂದೆ ಗೌರವಾನ್ವಿತ ಇನಿ ಮನಮೋಹನ್ ಶೆಟ್ರು ಉಳ್ಳೇರಿ ಎಸ್ ಎಂ ಶೆಟ್ರು ಉಳ್ಳಿ ಅಕ್ಲಿರ್ದಲ್ಲ ಒಂಜಿ 25 ಲಕ್ಷ ಕೊಡ್ದು ಪೂರ್ಣದ ಬಂಡ್ ಸಂಘದ ಟ್ರಸ್ಟಿ ಆತೀರಿ ಅವು ಪೂರ ಕಾರಣ ಅರೆರ್ದಾತರ ಅಂಚ ಅರೆಗ್ಲ ಯಾನಿ ನೆಟ್ಟು ಕೃತಜ್ಞತೆ ಪೂರ್ವಕವಾದರಿಗೆ ಒಂದನೇ ಮಲ್ತಂದು ಉಲ್ಪ ಬೊಕ್ಕ ವಿವೇಕ್ ಶೆಟ್ರಿ ಮುಲ್ತ ಒಂಜಿ ರುವಾರಿ ಆದುಲ್ಲಿರಿ ನೆಕ್ಲ ಕಲೆಕ್ಷನ್ಗೆ ಪೂನಾಗ ಬತ್ತಿತ್ತೀರಿ ಎದುರು ಪುಷ್ಪ ಕುಶಾಲ್ ಹೆಗ್ಡೆ ಎಂಕ್ಲ ಪೂನದ ಕುಶಾಲ್ ಹೆಗ್ಡೆ ಎಂಕ್ಲ ಪೂನದ ಮಾಜಿ ಅಧ್ಯಕ್ಷರು ಅಂಚನೆ ಎಂಟ್ರೆನ್ಸ್ ಬಂದಾಗ ಒನಿಮಾ ಜಗನ್ನಾಥ್ ಶೆಟ್ರಲ್ಲ ಅರ್ನ ಭಾರಿ ಆತ್ಮೀಯರು ಅರ್ಲ ಎಂಕಲ ಒಂಜಿ ದೇವತಾ ಮನುಷ್ಯ ಬಂಡ್ ಸಂಘಕ್ಕೆ ಒಂಜಿ ಸಾಧಾರಣ 4 ಕೋಟಿ ರೂಪಾಯಿ ಕೊಡ್ತು ಪುನದ ಬಂಡ್ ಸಂಘದ ಒಂಜಿ ಭಾರಿ ಪೊರ್ಲುಡು ಆಯ್ತು ಒಂಜಿ 1,500 ಜನ ಕುಳ್ಳುನಂಚಿನ ಒಂಜಿ ಸಭಾಗೃಹ ಐನ್ ಸ್ಟೇಟ್ ಆಫ್ ಆರ್ಟ್ ಬೊಕ್ಕ ಭಾರಿ ಅಡ್ಡು ನಡತೊಂದುಂಡಿತ್ತೆ ಒಂಜಿ ತಿಂಗಳಿಗೆ ಒಂಜಿ 40-50 ಲಕ್ಷದ ಟರ್ನ್ ಓವರ್ ಇದ್ದದ್ದು ಒಂಜಿ ಪ್ರಾಫಿಟ್ ಒಂಜಿ 10-15 ಲಕ್ಷ ರೂಪಾಯಿದ ಪ್ರಾಫಿಟ್ ಅವೊಂದುಂಡು ಐಟ್ ಸಮಾಜಮುಖಿ ಅಭಿವೃದ್ಧಿ ಕಾರ್ಯಕ್ರಮಗಳು ಅವೊಂದುಂಡು ಅಂಚನೆ ಇನ್ನು ವೇದಿಕೆ ಮನಮೋಹನ್ ಶೆಟ್ರು ಭಾರಿ ಒಂದು ಗೌರವಾನ್ವಿತ ವ್ಯಕ್ತಿ ಅಕ್ಲ ಬಂಡ್ ಸಂಘಕ್ಕೆ ಏನು ಅರೆಗ್ಲ ಯಾನು ಈ ಪೊತ್ತು ಕೃತಜ್ಞತೆ ಸಂದೇವೆ ಅಂಚನೆ ಸದಾನಂದ ಶೆಟ್ರಿ ಹಿರಿಯರು ಮಾರ್ಗದರ್ಶಕರು ನಮ್ಮ ಬಂಟರ ಭವನಗೂ ಅವಿನಾಭಾವ ಸಂಬಂಧ ಉಂಟು ಪೂನಾಗ ಅರ್ನ ಪೊದ್ದೆರೆಲ್ಲ ಸದಾನಂದ ಶೆಟ್ರಿ ಅಂಚನೆ ಈ ಪೊರ್ತುಡು ದೇವಿ ಕಿರಣ್ ಶೆಟ್ರನ್ನ ಹೆಂಗೆ ಒಂಜಿ ನೆನಪಲ್ಪೊಡಾಪುಂಡು ಅರ್ಲ ಬರಂದು ಉಪ್ಪೇರಿ ಅರ್ನ ಭಾರಿ ಮಲ್ಲ ಕಾಂಟ್ರಿಬ್ಯೂಷನ್ ಪೂನಾಗುಂಡು ಆಯ್ತು ಬೊಕ್ಕ ನಮ್ಮ ಕೃಷ್ಣ ಶೆಟ್ರಿ ಉಳ್ಳಿ ಅಕ್ಲು ದಂಪತಿಗಳು ಬಾಂಬೆಡು ಭಾರಿ ಮಲ್ಲ ಒಂಜಿ ಹೋಟೆಲ್ ಉದ್ಯಮಿ ಸ್ಟಾರ್ ಹೋಟೆಲ್ ದಕ್ಕಲು ಮಹಾರಾಷ್ಟ್ರ ಕರ್ನಾಟಕದ ಪ್ರತಿ ಒಂಜಿ ಸಂಘ ಸಂಸ್ಥೆಗೆ ಸಾಮಾಜಿಕ ಸಂಘ ಸಂಸ್ಥೆಗೆ ಅಕ್ಕಳು ಒಂಜಿ ಅವಿರತವಾದ ಸಹಾಯ ಸಹಕಾರ ಆಧಾರ ಸ್ತಂಭ ಅದುಳ್ಳಿ ಅಕ್ಲೆಗ್ಲ ಈ ಪೂರ್ತಿ ನಾನು ಕೃತಜ್ಞತೆ ಮಲ್ಪುವೆ ಅಂಚನೆ ಬೊಕ್ಕ ಸುರೇಶ್ ಅನ್ನೆ ಗೊತ್ತು 4 ವರ್ಷದಿಂಚಿ ನಮ್ಮ ಸುರೇಶ್ ಚೌಟೇರ್ ಪ್ರಸ್ತುತ ಅಧ್ಯಕ್ಷರು ಒಂಜಿ ಕರಿನ 4 ವರ್ಷದಿಂಚಿ ಈ ಸಂಘದ ಪುದರನ್ನು ಭಾರಿ ಮಿತ್ತೆ ಕಾಣತ್ತದು ಈ ನೆತ್ತು ನೇನೊಂಜಿ ಕಂಪ್ಲೀಟ್ ಮಲ್ತದು ಒಂಜಿ ಮಲ್ತನಂಚಿನ ನೆತ್ತು ಸುಸಜ್ಜಿತವಾಯಿನ ಉಂತೋಡು ದಾಂಡ ಅರ್ನ ಒಂಜಿ ಸಾರ್ಥಕ ಸಮರ್ಥ ಒಂಜಿ ನಾಯಕತ್ವ ಅಂದು ಪನೊಂಡು ಅರೆಗ್ಲ ಯಾನು ಅಂದು ಮಲ್ತೊಂದು ವಂದನೆ ಮಲ್ತೊಂದುಲ್ಲೆ ಅಂಚ ಪೂರ ಜನ ಅಂಚನೆ ಸಭೆಟಿ ತಿನ್ನಕಲು ಎನ್ನ ವೈಯಕ್ತಿಕ ಕೌಟುಂಬಿಕ ಐನ ಸಾಮಾಜಿಕ ಬೊಕ್ಕ ಸಂಸ್ಥೆಲೆಡೆ ಭಾರಿ ಆಧಾರ ಕೊರ್ನ ಎಂಕ್ ಎನ್ನ ಬಾವಲುಳ್ಳಿರ ಜನములు ಭಾರಿ ದುಮ್ಮುರ್ದಿಂಚ ಎಂಕ ಸಪೋರ್ಟು ಪ್ರಸಾದ್ ರೈ ಕಲ್ಲಿಮಾರ್ ಅಂಚನೆ ರಾಜಾರಾಮ್ ಕಲ್ಲಿಮಾರ್ ಅಂಚನೆ ಎನ್ನ ರಡ್ಡ ತಂಗಡೆಯಲ್ಲು ವಿಜಯ್ ಪ್ರಸಾದ್ ರೈ ಅಂಚನೆ ಪ್ರಶಾಂತ್ ರಾಜಾರಾಮ್ ರೈ ಅಕ್ಲೆಗ್ಲ ಯಾನ್ ನೆಟ್ ಉಪಸ್ಥಿತಿ ಉಳ್ಳಿರಕಲು ಅಕ್ಲೆಗ್ಲ ಯಾನ್ ಒಂಜಿ ಧನ್ಯವಾದ ಕೊರೊಂದುಲ್ಲೆ ಅವೇ ಅತಂದೆ ಕಡೆಕಾದ ನಮ್ಮ ಈ ಒಂಜಿ ಸಂಭ್ರಮ ಒಂಜಿ ದಿನದ ಸಂಭ್ರಮ ಒಂದೆ ಒಂಜಿ ಉಂಚು ದಿನ ನೀರ ಒಂದೆ ಒಂದು ಹರಿವಿನ ಒಂಜಿ ನದಿಯಾದು ಹೋದು ನಿರಂತರವಾಯಿನ ಒಂಜಿ ಸಮಾಜ ಒಂದು ಅಭಿವೃದ್ಧಿ ಯೋಜನೆ ಐತೊಟ್ಟಿಗೂ ಸಮಾಜ ಕಲ್ಯಾಣದ ಕಾರ್ಯಕ್ರಮ ಅದೊಟ್ಟಿಗೂ ನಮ್ಮ ಕಟ್ಟಕಟ್ಟದ ವ್ಯಕ್ತಿಲಿ ನಮ್ಮ ಸಂಘಟನೆ ನಮ್ಮ ಬಂಟರ ಸಮಾಜದ ಕಟ್ಟಡ ವ್ಯಕ್ತಿಲಿಗೆ ಅಕ್ಕಲ್ನ ಕಷ್ಟ ಸುಖಕ್ಕೆ ಒಂಜಿ ಸ್ಪಂದಿಸಾದು ಐನೇ ಸ್ಪಂದಿಸಾದ ಒಂಜಿ ಈ ಸಂಘ ಒಂಜಿ ಆದರ್ಶ ಸಂಘವಾದ ಬುಳೆವಡು ಬಾಕಿದ ಸಂಘ ಸಂಸ್ಥೆಗೆ ಒಂಜಿ ಆದರ್ಶ ಆದು ಪಡು ಪಂಡದು ಎನ್ನ ಒಂಜಿ ನನಗೆ ಮಾತ್ರ ಶುಭ ಹಾರೈಸೊಂದು ಎನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮಾಡಿ ಸುಲ್ಮೇಲು ಶ್ರೀಯುತ ಅಜಿತ್ ಹೆಗ್ಡೆರಿಗೆ ಬಿನ್ನೆರಾದ ಉಪ್ಪುನಾರು ನಮ್ಮ ಹಿರಿಯರು ಮಾರ್ಗದರ್ಶಕರಾಯ ನಂಚಿನ ಶ್ರೀ ಕೃಷ್ಣ ಶೆಟ್ರು ಅರ್ನ ಆಶಯದ ನುಡಿನ ಆರು ಅಲ್ಪ ಕುಲ್ನಲ್ಪರದೆ ಕೊಡ್ತೇರು ಅರೆಗಲ ಈ ಪೊರ್ತುಡು ಸೊಲ್ಮೇನ್ ಸಂದಾಯ ತಮ್ಮಂತಂದುಲ್ಲೆ ಬಂದುಲೆ ಇನಿ ಈತ ಮಲ್ಲ ಚಾವಡಿಡು ನಮ್ಮ ಕುಲ್ಲುದು ಮಲ್ಲ ಬಿನ್ನೇರ್ನೊಟ್ಟಿಗೆ ಈ ಸಂಭ್ರಮವನ್ನು ಪಟೊಂದುಲ್ಲ ಅಂತ ಪಂಡಂದಾಂಡ ಐಕ್ ಕಾರಣ ಕೇಂದ್ರೀಕೃತ ವ್ಯಕ್ತಿ ಈ ಒಂಜಿ ಬಂಟರ ಸಂಘದ ಆಧಾರ ಸ್ತಂಭ ಅಂತ ಪರಲಿ ಅಧ್ಯಕ್ಷರು ಅರೇನು ಭಗೀರಥ ಎಂದು ಬಂಡೇರು ಭಗೀರಥ ಪ್ರಯತ್ನಡು ಪೊರ್ಲುದ ಒಂಜಿ ಸಭಾಭವನ ಮಾತ್ರತ್ 14 ಗ್ರಾಮದ ಸರ್ವ ಬಂಟೆರ್ನಲ ಮನಸ್ಸನ್ನು ಒಂಜಿ ಕಡೆ ಕಂತದು ಒಂಜೇ ಕುಟುಂಬ ಅಂತ ಪನ್ಪಂಚಿನ ನೆಲೆಕ್ ಹೊಸ ರೂಪ ಬೊಕ್ಕ ದೇಕಿ ಕೊಡ್ತಿನಾರು ಬೊಳ್ಳೆ ಗೊತ್ತು ಶ್ರೀ ವಿವೇಕ್ ಶೆಟ್ರು ಮೇರೆನು ಇನಿ ನಮ್ಮ ರಜತ ಸಂಭ್ರಮದ ಈ ಕಾರ್ಯಕ್ರಮಡು 14 ಗ್ರಾಮದ ಸಮಸ್ತ ಬಂಧುಗಳ ಪರವಾದ ದಂಪತಿ ಸಮೇತವಾದ ಸನ್ಮಾನ ಮಲ್ಪಡು ಪಂಪನವು ಇಂಕಲ ಮಾತೇನಲ್ಲ ಆಶಯ ಈ ಆಶಯದ ಪ್ರಕಾರ ಅರ್ನ ಶ್ರೀಮತಿ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದು ಕೇಳೊಂದಿಲ್ಲ ಅರೇನು ವೇದಿಕೆಗೆ ಆಹ್ವಾನ ಮಲ್ಪಡು ಪಂಡದು ಮಹಿಳಾ ವಿಭಾಗದ ಕಡೆ ವಿನಂತಿ ಮಲ್ತೊಂದು ಈ ಒಂಜಿ ಸನ್ಮಾನದ ಪೀಠಗೆ ವಿವೇಕ್ ಶೆಟ್ಟಿ ದಂಪತಿಲೇನು ಪ್ರೀತಿಪೂರ್ವಕವಾದ ಸುರೇಶ್ ಚೌಟೇರಿ ಎದುಕರೋಡು ಪಂಡದು ಕೇಳೊಂದಿಲ್ಲ
ಜಿತೇಂದ್ರ ಶೆಟ್ಟರ್ ದುಂಬತ್ತದು ರಜತ ಸಂಭ್ರಮ ಸಮಿತಿದ ಅಧ್ಯಕ್ಷರ ಪರವಾದ ಅಭಿನಂದನಾ ನುಡಿ ಕೊರಡು ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ವೇದಿಕೆಡಿತನ ಮಾತ ಗಣ್ಯರೇ, ಇನ್ನಿತ ವೇದಿಕೆಡಿ ಈ ಪೊರ್ತುಡು ಗೌರವ ದೆತ್ತೊಂಡ್ರೆ ಕುಳ್ನಾರು ಸನ್ಮಾನ್ಯ ವಿವೇಕ್ ಶೆಟ್ರನ ಬಗ್ಗೆ ಪಣೆರ ಸುರುಮಂತಂಡ ಇತ್ತೆ ಪಂಡ ನನಂಜಿ 2 ಗಂಟೆ ನಮ್ಮ ಸಂಘಗಾರ ಕೊರ್ನ ಕೊಡುಗೆನು 6 ಕಲ್ಪಾಯಿನ ನಿಷ್ಠೆ ನಿಯತ್ತಿನ ಪಣ್ಯರೆ 2 ಗಂಟೆ ಇಂಕ್ಲೆ ಬೋಡಾವು ಅಂಡ ಎಂಕ್ ಸಮಯ ಖಾಲಿ 2 3 ನಿಮಿಷ ಮಾತ್ರ. ಈ ದೃಷ್ಟಿಡು ಒಂಜಿ 2 ವರ್ಷದ ಅವಧಿಡು ಈ ಬಂಟ್ರ ಭವನ ಎಂಚ ನಿರ್ಮಾಣ ಅಂಡು ಆ 2 ವರ್ಷಡು ಈತ್ ಮಲ್ಲ ಫೌಂಡೇಶನ್ ಫ್ಲಿಂತದ್ದು ಬತ್ತನ ಸ್ಟ್ರೆಸ್ ಮುಟ್ಟ ಆರ್ನ ಒಂಜಿ ಇಂಚಿನ ಕೊಡುಗೆ ಇತ್ತಂಡು ವಾರೀತಿದ ಆ ತಂಡದೊಟ್ಟಿಗೆ ಸಹಕಾರ ಇತ್ತನೆಂದು ಪನ್ಪುಣ ಅವು ಬಾರಿ ಮಲ್ಲ ವಿಷಯ ದಾಯ ಪಂಡ ಬೊಂಬೈದ ಊರುಡಿತ್ತೆರಡಲ ಮುಲ್ತ ಪ್ರತಿ ಒಂಜಿ ಬೆಳವಣಿಗೆಲ್ಲ ಗಮನಿಸೊಂದು ದಿನಕ್ಕೂ 2 ಸಲ ಯಾಲಾರ್ಲ ಆ ಸಂದರ್ಭಡು ಫೋಂಡು ಪಾತೆರ್ನ ಇತ್ತಂಡು ದಾಯ ಪಂಡ ಆತೊಂದು ವ್ಯವಸ್ಥಿತವಾದ ಮಸ್ತ್ ಸಹಜವಾದ ಗೊಂದಲ ವ್ಯತ್ಯಾಸಲು ಒಂಜಿ ಮಲ್ಲ ವ್ಯವಸ್ಥೆ ಮಲ್ಪುಣಗ ಖಂಡಿತವಾದ ಆಪುಂಡು ಮುಂದೇನು ಪೂರ ಭಾರಿ ಸುಲಲಿತವಾದ ಒಂಜಿ ಉದ್ಯಮಿ ಪಂಡ ಆಡ್ ಏತ್ ಚಾತುರ್ಯತೆ ಶಕ್ತಿ ಉಪ್ಪುಂಡು ಪನ್ಪುಣಕ್ಕೆ ವಿವೇಕ್ ಶೆಟ್ರು ಒಂಜಿ ಎಡ್ಡೆ ನಿದರ್ಶನ ದಾಯ ಪಂಡ ಬಾಂಬೆಡು ಬಾರಿ ಮಲ್ಲ ವ್ಯವಹಾರ ನಿರ್ವಹಣೆ ಮಲ್ಪುಣಾರು ಮುಲ್ತ ವಾ ಸಮಸ್ಯೆ ಎಲ್ಲ 5 ನಿಮಿಷಡು ಆರು ಪಾತೆರ್ ಸಾಲ್ವ್ ಅಂತಂತೇರಿ ಪಾತೆರ್ನಿ ಕಡಾಖಂಡಿತವಾದ ನೇರವಾದ ಪಾತೆರ್ನ ವ್ಯಕ್ತಿತ್ವ 2 ವರ್ಷಡು ಯಾನು ಪ್ರತಿ ಕ್ಷಣಲ ಪ್ರತಿ ದಿನಲ ಆರೊಂಜಿ ಕೊರ್ನಂಚಿನ ಕೆಲವಾದ ಸಲಹೆ ಸೂಚನೆಗಳನ್ನು ಎಂಕುಲ ವ್ಯವಹಾರ ದೃಷ್ಟಿಡಿ ಎಂಕುಲು ಉಪಯೋಗ ಮಲ್ತಿನುಂಟು ದಯಪಂಡ ಒಂಜಿ ನಿಘಂಟು ಕೆಲವಾತ ನಿರ್ಧಾರಗಳನ್ನು ನಿಷ್ಠುರವಾದ ದೆತ್ತನೋಡಾಪುಣೊಂದು ಪನ್ಪುಣಿ ನಮ್ಮ ಆರಡ ಕಲ್ತದ ದಯಪಂಡ ನಮ್ಮ ಉದ್ದೇಶ ಚರ್ಚೆ ಬಣ್ಣಗೊಂಜಿ ಪಾತೆರ ಪಂಡೆರಾರು ದಮ್ಮರಯ್ಯ ಕಟ್ಟಡ ಸಮಿತಿಲ ಪೇರೆಂಟ್ ಬಾಡಿಲ ಎಂಕುಲು ಮೀಟಿಂಗ್ಗಳನ್ನ ಒಂಜಿ ಪಾತೆರ ಪಂಡೇರು ನಿಕುಲು ಒಂದೇನು ದೇವಸ್ಥಾನ ಅಂದೇನಿಲ್ಲ ದೇವಸ್ಥಾನ ನಮ್ಮ ಕಟ್ಟೊಂದುಲ್ಲ ಒಂದು ದೇವರನ ಕ್ಷೇತ್ರ ಅಂದ್ ಎನ್ನಿದು ನೆಕ್ಕು ಉಲಾಯಿ ಪೊಗ್ಗಲೆ ನಿಕಲು ಖಂಡಿತವಾದ ನಮ್ಮಡ ಓವುಲ ಚಂಚಲತೆ ಬರ್ಪುಜಿ ನಮ್ಮಡ ಕ್ರೋಧ ದ್ವೇಷ ಬರ್ಪುಜಿ ದೇವಸ್ಥಾನದ ನೆಕ್ಕು ನಿಕಲ್ ಬಲೆ ನೇನು ಕೆಲಸ ಮಲ್ಪಲೆ ಪನ್ಪಣ ಒಂಜಿ ಪಾತೆರ ಕೊರಿಯರು ಯಾನು ಕೆಲವು ಸನ್ನಿವೇಶೋಡು ಈ 6 ಪಣ್ಣ ಪಾತೆರನು ನೆನಪು ಮಂತಿನ ದಾಯಪಂಡ ಈ ರೀತಿದ ಮನಸ್ಥಿತಿ ನಮ್ಮ ಮನಸ್ಸಿಡಿದಿ ಒಳ್ಳೆಂದು ದಾಯಪಂಡ ಈಜಿಂದ ಆತು ಸುಲಭಡು ಮಾತೆರನ್ನ ಖಂಡಿತವಾದ 14 ಗ್ರಾಮದ ಒಕ್ಕೂಟ ಪಂಡ ಒಂಜೊಂಜಿ ಎಲ್ಲೆಲ್ಲ ವ್ಯತ್ಯಾಸ ವಿಚಾರಗಳು ನಮ್ಮಡ ಬರ್ಪುಂಡು ಅಂಡ ವಾ ಸಂದರ್ಭಡ್ಲ ನಮ್ಮ ಚಂಚಲತೆಯನ್ನು ತೋಜಾವಂದೆ ಬಿಲ್ಡಿಂಗ್ ಮನ್ಪುಣ ಒಂಜೇ ಉದ್ದೇಶ ನೆಟ್ಟು ದುಡ್ಡುಗೆ ಎಂಚಿನ ಮಾತ ವ್ಯವಸ್ಥೆ ಓಡು ಸಿಂಹಪಾಲು ಇಡೀ ಬಿಲ್ಡಿಂಗ್ದ ವ್ಯವಸ್ಥೆಡು ಸಿಂಹಪಾಲು ಕೊರ್ನಾರು ವಿವೇಕ್ ಶೆಟ್ರು ಭಾರಿ ಪ್ರೀತಿದ ಭಾರಿ ಗೌರವದ ಇನ್ನು 14 ಗ್ರಾಮೋಡ್ಲ ವಿವೇಕಣ್ಣನ ಪುದರ್ ಅಜರಾಮರ ಮಾತೆಲ್ಲ ನೆನಪು ದೀಪುನಂಚಿನ ಕೆಲಸ ಆಣಿ 2018 ಬಂಟ್ರ ಭವನ ನಿರ್ಮಾಣನಾಗ ಆತನ ಪಣ್ಯರೆಂಕ ಭಾರಿ ಹೆಮ್ಮೆ ಅವೇತ ಒಟ್ಟಿಗೆ ಒಂದೇನು ಮುಂದುವರಿದು ಆರ್ನ ಸೇವಾ ಮನೋಭಾವದ ಒಂಜಿ ಚಿಂತನೆ ಮುಂದುವರಿದು ನಮ್ಮ ಕಕ್ಕೆಮಜಲ ಸುರೇಶ್ ಚೌಟ್ರ ಅಧ್ಯಕ್ಷ ಅನ್ನಗಲ ಅವೇ ರೀತಿದ ಒಂಜಿ ಸಲಹೆ ಸಹಕಾರ ಒಂಜಿ ಬೆನ್ನೆಲುಬಾದು ಈ ಸಂಘಗು ಉಂತನಾರು ವಿವೇಕ್ ಶೆಟ್ರು ಮಾತೆರ್ಲ ಎಂಕುಲು ಮಾತೆರ್ಲ ವಿವೇಕ್ ಶೆಟ್ರನ ಪ್ರತಿ ಪಾತೆರೊಳ್ನ ಎಂಕುಲು ಆರ್ನ ಪ್ರತಿ ಆದೇಶಗಳನ್ನ ಎಂಕುಲು ಪಾಲಿಸುವ ದಾಯಪಂಡ 6 ಕೊರ್ನ ಓವು ಆದೇಶ ಉಪ್ಪು ಓವು ಆರ್ನ ಸೂಚನೆ ಉಪ್ಪು ಅವು ಸಂಘದ ಹಿತದೃಷ್ಟಿಡು ಸಂಘದ ವ್ಯವಸ್ಥೆಡು ಖಂಡಿತವಾದ ಎಡ್ಡೆ ಪುಣು ಪಣ್ಪುಣೇನಿ ಎಂಕುಲು ನೂದೆಕ್ಕು ನೂದು ಒಪ್ಪುವ 6 ಓ ಪಣ್ಣೆಕಲ ಚರ್ಚೆ ಒರಿ ಒಂಜಿ ಎಂಕುಲು ಮಾಜಿ ಅಧ್ಯಕ್ಷನಕ್ಲು ಮಾತ್ರ ಅತ್ತು ಪ್ರತಿ ಒಂಜಿ ಸದಸ್ಯರ್ಲ ವಿವೇಕಣ್ಣಿಂಚ ಪಂತೇರ ಪಂಡ ಅವು ಸರಿ ಉಪ್ಪು ಇನಿಮುಟ್ಟ ಅವು ಓವು ಆರ್ನ ಸಲಹೆ ಸೂಚನೆಗಳು ನಂಗೆ ಸರಿಯಾದ ಬೈದಂಡು ಐತ ಉತ್ತರ ಓವುಂದು ಕೆಂಡ ಈ ಫ್ಲೋರ್ ಉಪ್ಪು ಅತ್ತನ ನಮ್ಮ ನಿಖಿಲ್ ಮಾತೆರ್ಲ ತುಯ್ಯರು ನಮ್ಮ ಟಾಪ್ ಫ್ಲೋರು ಪಂಡ ಮಸ್ತ್ ವಿಚಾರಗಳು ಉಂಡು ಯಾನ್ ಪಂಡೆ ಮಲ್ಲ ಒಂಜಿ ಎಂಕ್ಲೆಗ್ ಡೊನೇಷನ್ ಪೋನಾಗ ಸೂಚನೆ ತಿಕ್ಕಂಡು ನಮ್ಮ ಯೋಜನೆ ಮಿತ್ತ ಫ್ಲೋರ್ ಇಜ್ಜಾಂಡು ಒರಿ ಮಲ್ಲ ದುಡ್ಡು ಕೊರ್ಪೆ ಪಂಡೇರು 6 ಕೊರ್ಪೆ ಅಂದು ಬತ್ತಿನ ಕ್ಷಣನೇ ಎಂಕುಲು 2 ಫ್ಲೋರ್ ಬಿಡ್ತು ಮಿತ್ತದ ಒಂಜಿ ಫ್ಲೋರ್ ಯೋಚನೆ ಎಲ್ಲ ಸೇರ ಉಂಡ ಅಂಡ ಇನ್ ಎಂಕ್ಲೆ ಕಂಪ್ಲೀಟ್ ಮನ್ಪೇರ ಆತಜಿ
ಇನ್ನಿತ ದಿನೊಟ್ಟು ಆ ಕೆಲಸನ ವಿವೇಕಣ್ಣನ ಸಿಲ್ವರ್ ಜುಬ್ಲಿ ಕಾರ್ಯಕ್ರಮ ನಂಗೆ ಮನ್ಪಾಯರೆ ದೇವಿರಿ ಎತ್ತೈರಿ ಪನ್ಪುಣಂಜಿ ಪಾತೆರದ ಒಟ್ಟಿಗೆ ನಮ್ಮ ಮಾತೆರ್ಲ ಭಾರೀ ಗೌರವಡು ಭಾರೀ ಪ್ರೀತಿಡು 14 ಗ್ರಾಮಡು ಬೈದಿನ ಸಂಖ್ಯೆ 14 ಗ್ರಾಮದಕ್ಕೆ ಮಾತೆ ಇಜ್ಜೇರಿ ಆಂಡ 14 ಗ್ರಾಮದ ಮಾತ ಬಂಟೆರನ ಪರವಾದ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರಿಗಳ ಅವೆತ ಒಟ್ಟಿಗೆ ಆರೆಗ್ ಆತ್ಮಲ್ಲಾರ್ನ ದಿವ್ಯ ಮನಸ್ಸಿಗೆ ಆರ್ನ ಪ್ರೇರಣೆ ಆದಿತ್ನ ಆರ್ನ ಧರ್ಮ ಪತ್ನಿಗಳ ರಡ್ಡಿ ಜನಗಳ ಸನ್ಮಾನ ಕೊರ್ಪುಣ ನಮ್ಮ ಭಾರಿ ಮಲ್ಲ ಭಾಗ್ಯ ಪಂಡದು ನಮ್ಮ ಅಧ್ಯಕ್ಷರು ಮಾತೆರ್ಲ ಹಿರಿಯಕ್ಕಳು ಸೇರಿದು ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರಿಗೆ ಪ್ರೀತಿಪೂರ್ವಕ ಆರ್ನ ಧರ್ಮ ಪತ್ನಿಗೆ ಸನ್ಮಾನ ಮಲ್ಪೊಡೊಂದು ವಿನಯಪೂರ್ವಕ ವಿನಂತಿ. ಇನ್ನಿತ ನಮ್ಮ ಸಭೆಗೆ ಮಾರ್ಗದರ್ಶನ ಕೊರದು ಅಭಿನಂದನಾ ನುಡಿನ ಕೊರಿಯರೊಪ್ಪುನಂಚಿನ ಹಿರಿಯರು ಡಾಕ್ಟರ್ ಎ ಸದಾನಂದ ಶೆಟ್ರ ನಮ್ಮ ಸಮಾಜದ ಮಾರ್ಗದರ್ಶಕರಾದ ಹಿರಿಯರಾದ ನಿರಂತರವಾದ ನಮ್ಮ ಸಮಾಜದ ಒಟ್ಟಿಗೆ ಇದ್ದದು ಪ್ರತಿ ಒಂಜಿ ವ್ಯಕ್ತಿಗಳ ಬಂಟ ಸಮಾಜದ ಸೇವೆಯನ್ನು ಸಮರ್ಪಕವಾದ ಕೈತಲ್ಗೆ ಎತ್ತದನ ಅರ್ನ ಸೇವೆಯನ್ನು ಮನನೆಗೆ ತಂದು ಅರ್ನ ಪ್ರೀತಿಪೂರ್ವಕವಾದ ಆರ್ ಈ ಅಭಿನಂದನ ನುಡಿ ಕೊರಡು ಬಣ್ಣದಕ್ಕೆ ವಿನಂತಿ ಮಾಡ್ತಂದಿಲ್ಲ. ಮಾತೆಗಳ ನಮಸ್ಕಾರ. ಸನ್ಮಾನ ಮಾತೆಗಳ ನನ್ನ ಭಾಗ್ಯಜ್ಜವರು ವಿವೇಕಾನಂದಗಾಗಿ ಸನ್ಮಾನ ಮಾಡ್ಕೊಂಡಿರು ಹೆಜ್ಜೆ ನಾವು ಅಂಚೆ ಮಲ್ಪರಂಡು ಹೆಜ್ಜೆ ಆರು ಮನ್ಮೋಹನನ್ನೇ ಮಂಡಿರು ಹೌದು ಸನ್ಮಾನ ಅಂಚ ಭಾರಿ ಪೊರ್ಲದ ಕಾರ್ಯಕ್ರಮ. ಬಂಟಾರ ಸಂಘ ಉಲ್ಲಾಲ ವಲಯ ದುಂಬದ ಅಧ್ಯಕ್ಷರ ನಕಲೆಂತೂ ನಾ ಭಾರಿ ಖುಷಿ ಅವನು ದೊಡ್ಡದಲ್ಲ ಮಹಾಬಲ್ ಶೆಟ್ರು ಯಾನು ಮಾತ ಸಂಘದ ಅಧ್ಯಕ್ಷ ಆದಪ್ಪನಾಗ ತೋಟದಲ್ಲ ಮಹಾಬಲ್ ಶೆಟ್ರು ಅಧ್ಯಕ್ಷರಾಗ್ತಾರೆ ಉಲ್ಲಾಲ ವಲಯ ಸ್ವರೂಪ. ಯಾನು ಹೊರತ್ತು ಕೆಲವು ಸರಿ ಬೈದ ಆನಿ ಕೊಡ್ತೀರಿ ನೆನಪಿನ ಕಾಲಕ್ಕೆ ಮೆಮೆಂಟೋ ಇತ್ತೆಲ್ಲ ಇಲ್ಲಾರ್ದೈತೆ ಭಾರಿ ಶೋಕದ ಮೆಮೆಂಟೋ ಕೊಡ್ತಾರೆ. ಅಂಚನೆ ಜಯರಾಮ್ ಸಾಂತೆ ರೂಪಣಗಳ ಬೊಲ್ಯಾರು ಗೊತ್ತು ಇತ್ತಾನ ಜಯಪಾಲ್ ಶೆಟ್ಟಿ ರೂಪಣಗಳ ಬೈದ ಕಾರ್ಯಕ್ರಮವು ಬೊಕ್ಕ ಚಂದ್ರ ಸಡ್ಡಿ ಅಂತ ಹೇಪನಾಗ ಹಾಗೆ ಯಾನೇ ತೋಜು ನೇಪಲ ಆಂಡ ಯಾನ್ ಲೆತ್ತಿ ಮೆಟ್ಟಿಗೆ ಬರೋಂತುಜಿ ಆಂಡ ಆಯ ಒಂಜಿ ಎಂಗ್ಲ ಗರಡಿ ಬೈದ್ನೆ ಒಂಜಿ ಲೀಡರ್ ಏಪಲ ಲೀಡರ್ ಅಯ್ಯ ಉತ್ತಾರ ಗುತ್ತುದಾರ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮನೆ ಇತ್ತೆರು ಮುಲು ಉಳಿದೊಟ್ಟು ಆರು ಮಾತ ಕಾರ್ಯಕ್ರಮ ಉಡ್ಲ ಆರು ಅರನೇ ಒಂಜಿ ಅನ್ನನೇ ವ್ಯಕ್ತಿ ತೊಡಾರು ದುಂಬೈದ್ನಾರು ಅಂಚನೆ ತಲಪಾಡಿ ಗೊತ್ತು ಜಿತೇಂದ್ರ ಶೆಟ್ರು ಆರ್ಲ ಅಧ್ಯಕ್ಷರಾದ ಮಸ್ತ್ ಕೆಲಸ ಮಾಡಿದ್ದಾರೆ.
ಬದುಕಲು ಇತ್ತ ವೇದಿಕೆ ಇತ್ತಿನ ಅಧ್ಯಕ್ಷರು ವೈತಿನ ಬೊಳ್ಳೆಗೊತ್ತು ವಿವೇಕ್ ಶೆಟ್ರ ವಿವೇಕನ್ನ ಅಂಜನೆ ಮುಂದೆತ್ತ 25ನೇ ವರ್ಷದ ರಜತ ಮಹೋತ್ಸವದ ಅಧ್ಯಕ್ಷರಾಯಣ ಸುರೇಶ್ ಚೌಟಿಯರುಳ್ಳರು ಅಂಜನೆ ಯೂಟಿಗಾದರೂ ಬತ್ತದ ಪೋಯಿನ ಬಾರಿ ಅಡ್ಡಾಂಡು ಕರ್ನಾಟಕ ವಿಧಾನಸಭೆದ ಸಭಾಧ್ಯಕ್ಷರು ಒಂಜಿ ಉಲ್ಲಾಲ ಬಂಟರ ಸಂಘಕ್ಕೆ ಬತ್ತು ಪೋಯರ್ ಬಣ್ಣ ಒಂಜಿ ಗೌರವನೆ ಅಂಜನೆ ಮನಮೋಹನ್ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಬೊಂಬಾಯಿ ಮನಮೋಹನ್ ಶೆಟ್ಟಿ ಅರಿಗೆ ಒಂಜಿ 6ನೇ ಒಂಜಿ ಸ್ಟೈಲ್ ಉಂಡು 6ನೇ ಒಂಜಿ ಗ್ರೇಡ್ 6 ಅಂಚ ಎರಗಲ ಎರಡಪ್ಪಲಂಚ ಮಿಂಗಲ ಪೂಜರು ಮನಮೋಹನ್ ಶೆಟ್ಟಿ ನಾನು ಇನಿದತ್ತ ಕೇಂದಿನಿ ನಾನು ತುಂಬುಂಚಲ ಒಡನಾಟಲುಂಡು ವಿವೇಕನ್ನೇ ಬಂಡ್ಲಕೊಂಡು ಇರುತ್ತೆ ಅವು ಹೆಂಚಿನ ಗೊತ್ತಾಗ್ತೀವಿ. ಕೃಷ್ಣ ಜಟ್ರಲ್ಲ ಅಲ್ಲ ಒಂಜಿ ಸಮಯ ಬೊಂಬೈಡು ಕೆಲವು ರೂಮ್ಲು ಎಡುತ್ತ ಯಾನು ಟೈಮು ಬರ್ಪ ಯಾನು ಜೂಟು ಟಮಟೈನ್ ಪಾಮ್ ರೋಡ್ ಉಪ್ಪುನು ಆ ತನಗ ಎಂಕಲ್ ಒಂಜಿ ಟೀಮ್ ಬರ್ರಂಡು ಮಾತೆಲ್ಲ ಇಂದು 3-4 ದಿನ ಅವಳು ಕುಲ್ಲುವಾನು ಆ ಕುಲ್ನಾಗ ನಮ್ಮ ಕೃಷ್ಣನ್ನೇ ರಾತ್ರಿ ಅಂತ ಪಾಡಿ ಬೊಕ್ಕ ಗ್ಲಾಸ್ ತರಡಿದ್ದು ಡ್ಯಾನ್ಸ್ ಉಂಡನ್ನ ಇತ್ತ ಪಾಡುಜೇರಿಗೆ ಬಂಡೇರು ಪಾಡು ಜಿತ್ತ ಬೊಕ್ಕ ಬೊಡೆದಿನ ಎದುರು ಪನೊಟ್ಟು ಬಂಡೇರು ಅಂಚನೆ ಅಜಿತನ್ನೇ ಅಜಿತೆ ಕಟ್ರೆ ಪೂರ್ಣೊಂಜಿ ಭಾರಿ ಗೌರವದ ವ್ಯಕ್ತಿ ಅವಳ ನಮ್ಮ ಕೆಂಜಾರು ಗೊತ್ತಿದ್ದಾರೆ ಇತ್ತ ಅಧ್ಯಕ್ಷರೆಲ್ಲ ಆದ್ದುಳ್ಳೇರು ಅಂಚನೆ ಸ್ವಾಮಿ ಮನಮೋಹನ್ ಶೆಟ್ಟಿ ಉಳ್ಳೇರು ಅಂಚನೆ ಉಮಾಕೃಷ್ಣ ಶೆಟ್ಟಿ ಉಳ್ಳೇರು ಮಾಜಿ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಮುಂಬೈದ ఒక ವಿವೇಕಾನಂದ ನಮಕ್ಕೆ ಕೊಟ್ಟಿದ್ದಿ ಯಾನೇ ಹೆಚ್ಚಿಗೆ ತಲ ಪಾತ್ರ ಬಾಬುಜಿ ದಯಪಂಡ 25ನೇ ವರ್ಷದ ಈ ಸಂಭ್ರಮ ನಿಜವಾದ ಒಂಜಿ ಈ ಬಿಲ್ಡಿಂಗ್ ಬರೋದು ನನ್ನ ವಿವೇಕಾನಂದನೇ ಕಾರಣ ದಯಪಂಡ ಪುದರೆ ಈ ನಮ್ಮ ಉಲ್ಲಾಲ ವಲಯಡು ಒಂತೆ ಕಾಸ್ದಾರ ಒಪ್ಪುನೇ ಬೇಕಣ್ಣೆ ವಿವೇಕನ್ನಾಗ ದಯಪಂಡ ಸುರುಕು ಚಂದ್ರಾಸನಕ್ಕೂ ಮಾತ್ರ ಹೋದು ದಮ್ಮ ಬಾಡುಂತೇರು ಬೊಕ್ಕ 60 ಮನಸ್ಸು ಮೇಲೆ ಪರಿಸರ ಮಲ್ತೇರು ಒಂದು ಒಂಜಿ ಎಡ್ಡೆ ಕೆಲಸ ಉನ್ನೇನು ಕೋಡಿ ಎತ್ತ ಹೊಡು ಬಂದ್ಪೇನು ಒಂಜಿ ಕೆಲಸನು ಮಲ್ಪೋಡು ಬಂದದು ಆರೆ ಇನಿಕ್ಕೆ ಇದು ಕಿಂಗ್ ಮೇಕರ್ ಆದೊಳ್ಳೇರು ಎಂಚಿನ ಎತ್ತಲ್ಲ ಬೇಕನ್ನೆ ಹೆಜ್ಜಂದ ಉಲ್ಲಾಲ ಬಣ್ಣ ಸಂಘಟರು ಡಿಸಿಷನ್ ದೆಪ್ಪರೆಜ್ಜಿ ಅಂಚಿನ ಪರಿಸ್ಥಿತಿ ಇತ್ತ ಉಲ್ಲಾಲ ಬಣ್ಣ ಸಂಘ ನಡ್ತೊಂದುಂಡು ಇನ್ನೇ ಮಾತ ನಮ್ಮ ಮಕ್ಕಳು ಬೈದರು ಯಾರು ಉಲ್ಲಾಲ ಬಣ್ಣ ಸಂಘ ಶುರು ಬರ್ಬೇಕಂತ ಬಾರಿ ವರ್ಷೋಡು ಬರೋದಿಲ್ಲ 25 ವರ್ಷೋಡ್ಲ ಬರೋದಿಲ್ಲ ಒಂಜಿ 25 ವರ್ಷದ ಸಂಭ್ರಮ ಮಲ್ಪನ ಒಂಜಿ ಅವಕಾಶ ನಮ್ಮ ಸುರೇಶ್ ಚೌಟ್ರಿಗೆ ತೆಗೆದು ಸುರೇಶ್ ಚೌಟ್ರು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮಾಡ್ತಿದ್ದಾರೆ ಮಾತೇನೆಲ್ಲ ಲೆಬ್ಡಾದ್ದಾರೆ ಎಡ್ಡ ಕಾರ್ಯಕ್ರಮ ಅವು ಯಾತ್ರೆಗಳ ತಿಕ್ಕುಜಿ ಈತ ಮಾತ ಸಂಘಗೂ 2008ಗೆ 100 ವರ್ಷ ಆದನು ಅವು ನಿಮಿಟ ಆದ ನನ್ನ ಆರುಂಡು 2008 ಈತ ವಾಯ್ಸ್ 2025 ಆತದು ಮಾತ ಸಂಘದ ಸೆಂಟಿನರಿ ಇನಿಮುಟ್ಟ ಆತಜಿ ನನ್ನ ವಿವೇಕಾನಂದ ಅಂಚನಕ್ಕೆ ಬೋರ್ಡ್ ಆವಣ ಅಂದೈಕು ಅಂಜನೆ ಮುಖ್ಯ ಈತ ಮೊರನೆ ಬಂಟ್ವಾಳ ಬಂಟರ ಬಂಡು ವಿಂಶತಿ ಕಾರ್ಯಕ್ರಮ ಉಂಟು 20 ವರ್ಷದ ಪ್ರೋಗ್ರಾಮ್ ಏತ್ತು ಪೊರ್ಲು ಬಂತದೇರಿ ಏತ ಚಂದ್ರಾಸನ ಎಡ್ಡೆ ಕೆಲಸ ಯಾನು ಬೋದಿತ್ತಾಯ್ಕೆ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮಾಡ್ತೇರು ಅವನ್ ಮಾತ್ರ ತೂನಾಗ ಖುಷಿ ಆಪಣ 2 ದಿನ 3 ದಿನ ಅಂಚನೆ ಇತ್ತ ಸುರೇಶ್ ಚೌಟ್ರು ನಿಜವಾಗ್ಲೂ 25ನೇ ವರ್ಷದಕ್ಕೆ ಒಂದು ಎಡ್ಡೆ ಕಾರ್ಯಕ್ರಮ ಉಲ್ಲಾಲದ ಊರಿಗೂ ಒಂದೊಂದು ಎಡ್ಡೆ ಕಾರ್ಯಕ್ರಮ ಯಾನು ಹೆಚ್ಚಿಗೆ ದಾಲ ಪಾತೇವ್ರಜಿ ಮಾತೇರಗಳು ಯಾನು ಉಡಲ್ಜಿಂದೇನು ಸೊಲ್ಮನ್ ತಂದದೆ ನರಡೆ ಪಾತೇರು ಅಂತ ನಮಸ್ಕಾರ ಜೈ ಜಯ ಕರ್ನಾಟಕ ಸೊಲ್ಮೇಲು ಹಿರಿಯರಾಯನಂಚಿನ ಶ್ರೀಯುತ ಸದಾನಂದ ಶೆಟ್ಟರ್ನ ಆಶಯದ ಪಾತ್ರ ಆತ್ಮೀಯ ಬಂಧುಲೆ ಇನಿ ನಮ್ಮ ಮಿತ್ತ ಪ್ರೀತಿದಿ ಇದು ವಿವಿಧ ಬಂಟರ ಸಂಘದ ಮುಖಂಡರ ನಕಲು ನಮ್ಮೊಟ್ಟಿಗೆ ಬೈದೇರು
ಅಕ್ಲೇನೊಂಜಿ ವೇದಿಕೆಗೆ ಎತ್ತಿದು ರಜತ ಸಮಿತಿ ಅಧ್ಯಕ್ಷರು ಒಂಜಿ ಗೌರವ ಕೊರಡು ಪಂಚಿನ ವಿನಂತಿ ಮಂತೊಂದುಲ್ಲ. ನಂಗೆ ನಿರಂತರವಾದ ಮಾರ್ಗದರ್ಶನ ಕೊರಪುನಂಚಿನ ಮಂಗಳೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಂಚಿನ ನೀಟಗುತ್ತು ಶ್ರೀ ರವಿರಾಜ್ ಶೆಟ್ಟರ್ ವೇದಿಕೆ ಬತ್ತದು ಒಂಜಿ ಪ್ರೀತಿದ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ಬಂಡದು ವಿನಂತಿ ಮಂತೊಂದುಲ್ಲ. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀ ದೇವಿ ಚರಣ್ ಶೆಟ್ಟರ್ ದಯಮಂತದ ವೇದಿಕೆ ಬತ್ತದು ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ವಿನಂತಿ ಮಂತೊಂದುಲ್ಲ. ಶ್ರೀಯುತ ಸಂತೋಷ್ ಶೆಟ್ಟಿ ವೇದಿಕೆ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ವಿನಂತಿ ಮಂತೊಂದುಲ್ಲ. ಶ್ರೀಯುತ ಜಗದೀಶ್ ಶೆಟ್ಟಿ ಈರ ವೇದಿಕೆಗೆ ಬತ್ತದು ಗೌರವ ಸ್ವೀಕಾರ ಮಲ್ಪೊಡು ವಿನಂತಿ ಮಂತೊಂದುಲ್ಲ. ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲಾಯನಂಚಿನ ಮಾನ್ಯ ಸಂಸದೀಯರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ವೇದಿಕೆ ಬತ್ತೇರು ಅದನ್ನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಎದುಕೊಳ್ಳುವುದಿಲ್ಲ. ಶ್ರೀಮತಿ ಹರಿಡಿ ಎ ಶೆಟ್ಟಿ ಸಕಲೇಶ್ಪುರ ಬಂಟರ ಸಂಘದ ಪ್ರತಿನಿಧಿಯಾದ ವೈದ್ಯರು ಅರೆನ್ನ ಪ್ರೀತಿಪೂರ್ವಕವಾದ ವೇದಿಕೆಗೆ ಎದುಕೊಳ್ಳುವುದಿಲ್ಲ. ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಾಡ್ಕೊಂಡಿಲ್ಲ. ಶ್ರೀಯುತ ದೇವಿ ಚರಣ್ ಶೆಟ್ಟಿ, ಶ್ರೀ ಸಂತೋಷ್ ಶೆಟ್ಟಿ ಶ್ರೀಯುತ ಸಂತೋಷ್ ಶೆಟ್ಟಿ ಶ್ರೀ ಜಗದೀಶ್ ಶೆಟ್ಟಿ ಈರ, ಶ್ರೀಮತಿ ಹರಿಣಿ ಎ ಶೆಟ್ಟಿ ಸಕಲೇಶ್ಪುರ, ಕೋಡಿಕಲ್ ಬಂಟರ ಸಂಘದ ಅಧ್ಯಕ್ಷರಾದ ರವಿ ಶೆಟ್ರು, ಜಪ್ಪಿನ ಮಗರ ಬಂಟರ ಸಂಘದ ಅಧ್ಯಕ್ಷರಾದ ಸತ್ಯಪ್ರಸಾದ್ ಶೆಟ್ರು, ಜಪ್ಪು ಬಂಟರ ಸಂಘದ ಪ್ರತಿನಿಧಿಗಳು ಆರ್ಲ ವೇದಿಕೆ ಬತ್ತದು ಗೌರವ ಸ್ವೀಕಾರ ಮಲ್ಪಡು. ತತ್ತದ ಪೋದು ಏರಾಂಡಲ ಬಂಟರ ಸಂಘದಕಲು ಬುಡ್ದು ಬೋದಿತ್ತಂಡ ಅನ್ಯತಾ ಎನ್ನೆಂದ ದಯಮಲ್ತದು ನಮ್ಮ ಈ ಪ್ರೀತಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಈ ರೀತ ನಮ್ಮ ಲೇಸಿಗೆ ಮುಖ್ಯ ಅತಿಥಿಯಾದ ಬತ್ತದ ಸೇರ್ನಾರು ಸತ್ಯಪ್ರಸಾದ್ ಶೆಟ್ಟರ್ ದಯಮಲ್ತದ ಗೌರವ ಸ್ವೀಕಾರ ಮಲ್ಪಡು. ಅಂಚನೆ ಜಪ್ಪು ಬಂಟ್ ಸಂಘದ ಜೀವನ್ ಶೆಟ್ಟರ್ ಸ್ವೀಕಾರ ಮಲ್ಪಡು. ನಮ್ಮ ಇನ್ನಿತ ಈ ಲೇಸಿಗೆ ರಜತ ಸಂಭ್ರಮದ ಗರಿಮೆಯನ್ನು ಹೆಚ್ಚಿಗೆ ಮಲ್ತಿನಾರು ನಮ್ಮ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಸಂಸದರಾಯನಂಚಿನ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೇನು ಈ ಕಾರ್ಯಕ್ರಮಕ್ಕೆ ಶಾಲು ಬೊಕ್ಕ ಸ್ಮರಣಿಕೆದ ಮುಖಾಂತರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪಡು ಬಂಡದು ವಿನಂತಿ ಮಾಡ್ತದಲ್ಲ. ಆತ್ಮೀಯ ಸಮಾಜ ಬಂಧುಲೆ, 25ನೇ ವರ್ಷದ ನಮ್ಮ ಸುದೀರ್ಘವಾಯಿನಂಚಿನ ಪ್ರಯಾಣ ಸಮಾಜದ ಒಟ್ಟೊಟ್ಟುಗು ನಡತನವು ನಂಗೆ ಮಾತ ಹೆಮ್ಮೆದವು. ಈ ಪೊರ್ತುಡು 25 ವರ್ಷದ ಕಾರ್ಯಕ್ರಮಕ್ಕೆ ಸಂಘನು ಬುಳೆಪಾಯಿನಂಚಿನ ಸಂಘದ ಮಾಜಿ ಅಧ್ಯಕ್ಷರನ್ನಕ್ಲಿಗೆ ಒಂದು ಗೌರವ ಕೊರಪು ನಾವು ನಮ್ಮ ಆದ್ಯ ಕರ್ತವ್ಯ. ಈ ಪೊರ್ತುಡು ಸಂಘನು ಸಂಸ್ಥಾಪನೆ ಮಲ್ತದು ಸ್ಥಾಪಕ ಅಧ್ಯಕ್ಷರು ಪರಂಪರಂಚಿನ ಪುದರ್ ಪುಗರ್ತಿಯನ್ನು ಪಡೆದು ಸಂಘಟನಾತ್ಮಕವಾದ ರಡ್ಡು ಸಾರನ ಇಸವಿಡು ನಮ್ಮ ಸಂಘಗೆ ನಾಯಕತ್ವ ಕೊರ್ನಾರು ಕೀರ್ತಿಶೇಷ ಮಹಾಬಲ್ ಶೆಟ್ರು ಅರ್ನ ಆ ಪುದರ್ನ ಈ ಪೊರ್ತುಡು ಸ್ಮರಣೆ ಮಲ್ತೊಂದು ಅರ್ನ ಆ ಸಾಧನೆಗೆ ಗೌರವವನ್ನು ಕೊರೊಂದು ಈ ಪೊರ್ತುಡು ಅರ್ನ ಪುಣ್ಯ ಸ್ಮರಣೆ ಮಲ್ತದು ನನ್ನ ದುಮ್ಮಗು ನಡತನಂಚಿನ ಅಧ್ಯಕ್ಷರನ್ನ ಸನ್ಮಾನ ಕಾರ್ಯಕ್ರಮನು ರಜತ ಸಮಿತಿದ ಅಧ್ಯಕ್ಷರು ನಡಪಾದ ಕೊರಡು ಪಂಡದು ವಿನಂತಿ ಮಂತಂದಿಲ್ಲ. ಶ್ರೀಯುತ ಜಯರಾಮ್ ಸಾಂತ ದಯಮಲ್ತದ ವೇದಿಕೆಗೆ ಬರಡು ಪಂಡದು ವಿನಂತಿ. ಸನ್ಮಾನದ ಗದ್ದಿಗೆದಾರ ಕುಲ್ಲೋಡು. ರಡ್ಡು ವರ್ಷದ ಅವಧಿ ರಡ್ಡು ಸಾರತ ರಡ್ಡೆಗೆ ಸಂಘ ನೋಂದಾವಣೆ ಆಪುಂಡು. ಆ ನೋಂದಾವಣೆ ಆಯ್ನಿರ್ದು ಬೊಕ್ಕ ರಡ್ಡು ಅವಧಿಗೆ ಅಧ್ಯಕ್ಷರಾದ ಕೆಲಸ ಮಲ್ತಿನಾರು.
ಈ ಪೊರ್ತುಡು ಸಂಘದ ನೋಂದಾವಣೆ ಆಪಣದ ಒಟ್ಟುಗು ಸಂಘಟನಾತ್ಮಕವಾದ ಬಹು ವಿಶಾಲವಾದ ಕೆಲಸ ಮಲ್ತಿನಾರು. 14 ಗ್ರಾಮದ ನಮ್ಮ ಪ್ರತಿ ಬಂಟೇರ್ನ ಗ್ರಾಮ ವಾಸ್ತವ್ಯದ ಬಗ್ಗೆ ಅರಿವು ತಂದು ಗ್ರಾಮದವಾರು ಸಂಘಟನಾತ್ಮಕವಾದ ಕೆಲಸ ಮಲ್ತದು ಪ್ರತಿ ಬಂಟೆರಿಗಿಲ ಬೋಡಾಪನಂಚಿನ ಅರ್ಹ ಫಲಾನುಭವಿಗಳಿಗೆ ಸಂಘನ ಕೈತಲ್ಕೊಂದು ದೀನಾರ್. ಮೇರ್ನ ಈ ಸಾಧನೆ ನಮ್ಮ ಸಂಘದ ಅಭಿವೃದ್ಧಿಗೊಂದು ಬುನಾದಿ ಅಂತ ಬಂದ ಇನ್ನೊಂದು ಅರೆಗೆ ಹಿರಿಯಾಕಲ ಪರವಾದ ಈ 14 ಗ್ರಾಮದ ಬಂಟ ಸಮಾಜದ ಪರವಾದ ನಮ್ಮ ಮಾತೆರ್ಲ ಪ್ರೀತಿಪೂರ್ವಕವಾದ ಚಿನ್ನೊಂಜಿ ಗೌರವವನ್ನು ಕೊರಡು ಬಂಡದು ವಿನಂತಿ ಮಲ್ತಂದುಲ್ಲೆ. ಅಭಿನಂದನೆಗಳು ಶ್ರೀ ಎಸ್ ಜಯರಾಮ್ ಸಾಂತರಿಗೆ. ಸಂಘನು ಜಯರಾಮ್ ಸಾಂತಿರದ ಬಕ್ಕ ದುಂಬುಕೊನ್ನು ಇನಾರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ವೃತ್ತಿಡು ವೈದ್ಯರಾದ ಸಮಾಜಮುಖಿಯಾದ ಕೆಲಸ ಮಲ್ಪನಂಚಿನ ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ದಯಮಲ್ತದಾರಿನ ವೇದಿಕೆಗೆ ಆಹ್ವಾನ ಮಲ್ಪೋಡು ಬಂದ ವಿನಂತಿಯನ್ನು ಮಲ್ತಂದುಲ್ಲ. ಬಂಟರ ಸಂಘ ಉಳ್ಳಾಲ ವಲಯಗೆ ಒಂಜಿ ಅವಧಿಗೆ ಅಧ್ಯಕ್ಷರಾದಿತ್ತನಾರು. ಅತ್ಯಂತ ಕ್ರಿಯಾಶೀಲವಾದ ಸಂಘಟನಾತ್ಮಕವಾದ ಕೆಲಸ ಮಲ್ತನಾರು. ಈ ಅವಧಿಡು ವಿದ್ಯಾರ್ಥಿ ವೇತನ ಬೊಕ್ಕ ಆರೋಗ್ಯಕ್ಕೆ ಸಂಬಂಧಿತವಾಯಿನಂಚಿನ ಮಾತ ಕೆಲಸ ಕಾರ್ಯ ಆರ್ನ ಮುಖಾಂತರ ಮಲ್ಪಾದು ಆರ ಸಂಘಟನೆಗೆ ಬಲ ಕೊಡ್ತುನಾರು. ಡಾಕ್ಟರ್ ಜಯಪಾಲ್ ಶೆಟ್ರಿಗೆ 14 ಗ್ರಾಮದ ಸಮಸ್ತ ಬಂಟ ಬಂತುಲ್ನ ಪರವಾದ ಪ್ರೀತಿಪೂರ್ವಕವಾಯಿನಂಚಿನ ಗೌರವ ಸನ್ಮಾನ ಮಲ್ಪೋಡು ಬಣ್ಣದು ವೇದಿಕೆ ಡುಪ್ಪನ ಹಿರಿಯ ಗಡ ವಿನಂತಿ ಮಲ್ತಂದುಲ್ಲ. ಸೊಲ್ಮೆಲು ಡಾಕ್ಟರ್ ಜಯಪಾಲ್ ಶೆಟ್ರಿಗೆ. ಡಾಕ್ಟರ್ ಜಯಪಾಲ್ ಶೆಟ್ಟರದ ಬೊಕ್ಕ ನಮ್ಮ ಸಂಘನ ದುಂಬುಕೊಂಡ ಇನಾರು ಈ ಭಾಗದ ಧಾರ್ಮಿಕ ಸಾಮಾಜಿಕ ಮುಂದೋಳ ದುಪ್ಪನ ಚಿಡ ಕುತ್ತಾರು ಗುತ್ತು ಚಂದ್ರ ಸಡ್ಡೆ ಅಂತ ದಯಮಲ್ತದ ವೇದಿಕೆ ಬತ್ತದ ಸನ್ಮಾನ ಗದ್ದಿಗೆ ಬರೋಡೊಂದು ವಿನಂತಿ ಮಲ್ತಂದುಲ್ಲ. ಚಂದ್ರ ಸಡ್ಡೆ ಅಂತ ಸಂಘಟನಾತ್ಮಕವಾದ ರಡ್ ಅವಧಿ ಪಂಡ 4 ವರ್ಷ ಈ ಒಂದು ಸಂಘಟನೆಯನ್ನು ದುಂಬುಕೊಂಡೈನಾರು. ಕ್ರೀಡೆ ಬೊಕ್ಕ ಸಾಂಸ್ಕೃತಿಕವಾದ ನಮ್ಮ ಸಂಘನ ಬಾರಿ ಮಲ್ಲ ಮಟ್ಟದ ಬುಲಚಿಲು ಕೊಂದೋದು ವಿವಿಧ ರೀತಿಯ ಕಾರ್ಯಕ್ರಮ ಮಲ್ತನಾರು. ಕೂಡುಕಟ್ಟು ಪಂಪನಚಿನ ಕಾರ್ಯಕ್ರಮ ಬೊಕ್ಕ ದಶಮ ಸಂಭ್ರಮ ದಶಮಾನೋತ್ಸವದ ಕಾರ್ಯಕ್ರಮ ಮಲ್ತದು 2000 ಪದ್ರಾಡೆಟ್ ಮಲ್ಲ ಮಟ್ಟದ ಇಂಚಿನವೇ ಲೇಸನ್ ದೇರ್ಲ ಕಟ್ಟದ ವಿದ್ಯಾರತ್ನ ಶಾಲೆದ ಆವರಣದ ಮಲ್ತನಾರು. ನಿರಂತರವಾದ ಸಂಘದ ಏಳಿಗೆ ಕೆಲಸ ಮಲ್ತನಂಚಿನ ಶ್ರೀಯುತ ಚಂದ್ರ ಸಡ್ಡೆ ಅಂತ ನಮ್ಮ 14 ಗ್ರಾಮ ಸಮಿತಿಯ ಪರವಾದ ಸಮಸ್ತ ಬಂಟ ಬಂಧುಗಳ ಪರವಾದ ರಜತ ಸಂಭ್ರಮದ ಈ ಪ್ರೀತಿಪೂರ್ವಕವಾದ ಗೌರವ ಸನ್ಮಾನ.
ಸೋಲ್ಮೇಲು ಶ್ರೀಯುತ ಚಂದ್ರ ಸಡ್ಯಾಂತಾಯರಿಗೆ ಅರೆಡ್ದು ಬೊಕ್ಕ ಸಂಘಕ್ಕೆ ಸಾರಥ್ಯ ಕೊರ್ನಾರು ಈ ಭಾಗದ ಶೈಕ್ಷಣಿಕ ಸಾಧಕೆ ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ದಯಮಲ್ತದಾರ್ ಸನ್ಮಾನದ ಗದ್ದಿಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥಾನದ ಸಂಸ್ಥಾಪಕರಾದ ಈ ಭಾಗಡೊಂದು ಶೈಕ್ಷಣಿಕ ಕ್ರಾಂತಿಯನ್ನು ಮಲ್ಪನದ ಒಟ್ಟುಗು ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕೆಲಸಡು ತನ್ನಂತಾನ್ ತೊಡಗ ಹೊಂದಿನಾರು. ಅರ್ನ ಅಧಿಕಾರದ ಅವಧಿಡು ನಮ್ಮ ಈ ಬಂಟರ ಸಂಘದ ನಿವೇಶನದ ಸ್ಥಳ ಮಂಜೂರಾತಿ ಆದ ನಿವೇಶನದ ಒಂದು ರೂಪುರೇಷೆಗೆ ಪೂರಕವಾದ ಬಂಟರ ಭವನದ ಶಂಕುಸ್ಥಾಪನೆ ಆತನವು ಹೆಮ್ಮೆದ ವಿಷಯ. ಇಂಚಿತ್ತಿನ ರವೀಂದ್ರ ಶೆಟ್ರು 14 ಗ್ರಾಮದ ಬಂಟರ ಸಮಾಜದ ಬಂಧುಲೆಯನ್ನು ಒಟ್ಟು ಸೇರಾದ ದುಂಬುಗು ನಡತನಂಚಿನ ಪ್ರತಿ ಕೈಂಕರಡ್ಲ ಒಟ್ಟಿಗಿತ್ತಿನಾರು ಮೇರೆಗೆ ನಮ್ಮ ಮಾತೆರಲ ಪರವಾದ ಪ್ರೀತಿಪೂರ್ವಕವಾಗಿ ನೆಚ್ಚಿನ ಈ ಒಂದು ಗೌರವ ಸನ್ಮಾನವನ್ನು ತಂದಿಲ್ಲ. ಸೋಲ್ಮೇಲು ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಮೀರಿದ ಬೊಕ್ಕ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯದ ಸಾರಥ್ಯವನ್ನು ವಹಿಸುವನ್ನಾರು ತಲಪಾಡಿ ಗೊತ್ತು ಶ್ರೀ ಜಿತೇಂದ್ರ ಶೆಟ್ರು ದಯಮಲ್ತದ ವೇದಿಕೆಗೆ ಸನ್ಮಾನ ಗದ್ದಿಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ರಡ್ ಅವಧಿ 2014 2020 ಮುಟ್ಟದ ರಡ್ ಅವಧಿಡು ಅಧ್ಯಕ್ಷರಾದ ಬಂಟರ ಸಂಘನು ದುಂಬುಕೊಂಡೈನಾರು ಅರ್ನ ಕಾರ್ಯಕ್ಷಮತೆದ ಆ ಒಂದು ಪೊರ್ತುಡು ಶ್ರೀಯುತ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ರನ ಅಧ್ಯಕ್ಷತೆದ ಕಟ್ಟಡ ನಿರ್ಮಾಣ ಸಮಿತಿ ಅರ್ನ ಆ ಅವಧಿಡು ಈ ಒಂದು ಬಹು ಭವ್ಯವಾಯಿನಂಚಿನ ಬಂಟರ ಭವನದ ನಿರ್ಮಾಣ ಆದ ಅರ್ನ ಮುಖಾಂತರ ನಮ್ಮ ಸಮಾಜಕ್ಕೆ ಲೋಕಾರ್ಪಣೆ ಆತಿನಂಚಿನವು ಬಹಳ ಒಂದು ಹೆಮ್ಮೆದ ಸಂಗತಿ. ಅವು ಅರ್ನ ಜೀವನದ ಹೆಮ್ಮೆದ ಘಟನೆ ಪಂಡದು ಜಿತೇಂದ್ರ ಶೆಟ್ಟಿ ಏಪಲ 11 ಪೇರು ಐಕೆ ಪೂರಕವಾದ ಆ ಕೆಲಸ ಮಲ್ತು ತೋಜಾದ 14 ಗ್ರಾಮದ ಬಂಟ ಬಂಧುಲ್ನ ಶ್ರೇಯಸ್ಸುಗೋಸ್ಕರ ಮುನ್ನುಡಿ ಬರೆಯಿನಾರು. ಇನಿ ಈ ಒಂದು ಲೇಸಿಡು ಅರೆಗೆ 14 ಗ್ರಾಮದ ಬಂಟ ಬಂಧುಲ್ನ ಪರವಾದ ರಜತ ಸಂಭ್ರಮದ ಈ ಒಂದು ಗೌರವವನ್ನು ಕೊರ್ರೆ ಹೆಮ್ಮೆ ಆವೊಂದುಂಟು. ಸೋಲ್ಮೇಲು ಜಿತೇಂದ್ರ ಶೆಟ್ಟಿ ಅಲ್ಪನೆ ಕುಲ್ಲೋಡು ಸನ್ಮಾನದ ಗದ್ದಿಗೆ ಕುಲ್ಲೋಡು. ಅರ್ನ ಒಂಜಿ ಪ್ರೀತಿದ ಈ ಒಂದು ಕೈಂಕರ್ಯ ಕಟ್ಟಡ ಸಮಿತಿದ ಪೊರ್ತುಡು ಲೋಕಾರ್ಪಣೆ ನೆಚ್ಚಿನ ಬಂಟರ ಭವನ ಆ ಪೊರ್ತುಡು ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದಿತ್ತನಾರು ಬಿ ವಿವೇಕ್ ಶೆಟ್ರು, ಉಪಾಧ್ಯಕ್ಷರಾದಿತ್ತನಾರು ಚಂದ್ರ ಸಡ್ಯಾಂತಾಯರ್. ಇನಿ ಜಿತೇಂದ್ರ ಶೆಟ್ಟನ ಒಟ್ಟಿಗೆ ಪುಗೇಲು ಕೊರದು ಮಾರ್ಗದರ್ಶನ ಕೊರದು ಆ ಕೈಂಕರ್ಯನ್ನು ಸಂಪೂರ್ಣ ಮಲ್ತನಚ್ಚಿನ ಕೀರ್ತಿಗೆ ಬಾಜನ್ ರಾಯ್ ನಂಚಿನ 2 ಜನನ ವೇದಿಕೆ ಆಹ್ವಾನ ಮಲ್ತೊಂದಿಲ್ಲ. ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯನಚ್ಚಿನ ಶ್ರೀ ಕೆ ರವೀಂದ್ರ ರೈ ಕಳ್ಳಿಮಾರ್ ದಯಮಂತ್ರಿ ವೇದಿಕೆ ಬರಡು ಅಂಚಿನಿ ಶ್ರೀ ಕೆ ಸಂಜೀವ ಶೆಟ್ಟಿ ಅಮ್ಲಮಗರು ಆರು ಆ ಪೊರ್ತುಡು ಕೋಶಾಧಿಕಾರಲಾದ ಸೇವೆನ್ ಸಂದಾಯ ಮಲ್ತನಾರು ಅರೆನ್ನ ಪ್ರೀತಿ ಪೂರ್ವಕವಾದ ಈ ವೇದಿಕೆ ಸ್ವಾಗತ ಮಲ್ತೊಂದಿಲ್ಲ. ಅಧ್ಯಕ್ಷರ ಒಟ್ಟುದು ಕಟ್ಟಡ ಸಮಿತಿದ ಈ ಒಂದು ಸೇವೆ ಮಲ್ಪನಂಚಿನ ಕಾರ್ಯದರ್ಶಿಗಳಿಗೆ ಉಪಾಧ್ಯಕ್ಷರಿಗೆ ಅಂಚಿನ ಕೋಶಾಧಿಕಾರಿಗಳಿಗೆ ಪ್ರೀತಿದ ಗೌರವವನ್ನು ನಮ್ಮ ಅರ್ಪಣೆ ಮಾಡ್ಕೊಂಡಿಲ್ಲ.
ಬೊಳ್ಳೆಗೊತ್ತು ವಿವೇಕ್ ಶೆಟ್ಟರ್ನ ಮಾಮಲ್ಲ ಕನನು ಸಾಕಾರ ಮಲ್ತನಚ್ಚಿನ ತಂಡ ಇನಿ ಅರ್ನ ಒಟ್ಟುಗುಂತೊಂದು ಈ ಒಂಜಿ ಗೌರವ ಸನ್ಮಾನ ಸ್ವೀಕಾರ ಮಲ್ಪನವು ಅಕ್ಲೇಗ್ಲ ಒಂಜಿ ಹೆಮ್ಮೆ ಎಂದು ಪನೊಂದು ಇನಿತ ಈ ದಿನತ ಶುಭಾಶಯ ಅಕ್ಲೊಟ್ಟಿಗೆ ಸದಾ ಈತರೊಟ್ಟು ಪನಂಚಿನವು ನಮ್ಮ ಕರತಾಡದ ಮುಖಾಂತರ ಕೊರ್ಕ ಅಂದೊಂಜಿ ವಿನಂತಿ. ಆತ್ಮೀಯ ಬಂಧುಲೆ 25 ವರ್ಷದ ಸಾದಿಡು 2017 ಬೊಕ್ಕ ನಮ್ಮ ಒಂದು ಸುಸಜ್ಜಿತವಾಯಿನ ಕಟ್ಟಣದ ಅಡಿಟುಲ್ಲ ಅಡೆ ಮುಟ್ಟ ನಂಗೆ ಸಹಾಯಕರು ನಂಚಿನ ಮಹನೀಯರು ಮಸ್ತಿಯನ್ನ ಉಲ್ಲೇರು ರಘುರಾಮ್ ಶೆಟ್ರು ತುಕ್ಕೊಟ್ಟುದ ಚಾವಡಿ ಸಭಾಂಗಣದ ಮಾಲೀಕರು 15 ವರ್ಷ ನಮ್ಮ ಸಂಪೂರ್ಣವಾದ ಬಂಟರ ಸಂಘದ ಕಾರ್ಯಕ್ರಮಕ್ಕೆ ನಿರಂತರವಾದ ಅರ್ನ ಸಭಾಂಗಣನ ಬುಡಿದು ಕೊಡ್ತುನಾರು. ನಮ್ಮ ಸಂಘದ ಒವೇ ಕಾರ್ಯಕ್ರಮ ಇತ್ತಿನ ದಾಂಡ ಆರ ಸಭಾಂಗಣದ ಬೇತೆ ಒವೇ ಲೇಸಿನ ವಯಸ್ಸನ್ನೊಂದಿಜ್ಜಂಡು ಅರ್ನ ಕಟ್ಟನಡೆ ನಂಕೊಂಜಿ ಕಚೇರಿದಲ ವ್ಯವಸ್ಥೆ ಮಂತು ಕೊರ್ದು ವರ್ಷದ 375 ದಿನಲ ಅರ್ನ ಚಾವಡಿ ಸಭಾಂಗಣದ ನಮ್ಮ ತಿಂಗೊಲ್ದ ಕಾರ್ಯಕ್ರಮ ಆಟಿದ ಕೂಟ ವಾರ್ಷಿಕ ಕಾರ್ಯಕ್ರಮ ಇಂಚ 10 ಹಲವು ಕಾರ್ಯಕ್ರಮ ಏರ್ಪಾಡು ಮಲ್ತದು ಆರು ಒವೇ ರೀತಿಯ ಶುಲ್ಕ ಇಜ್ಜಂದೆ ನಂಗೆ 15 ವರ್ಷ ಅರ್ನ ಕಟ್ಟಡದ ಸಭಾಂಗಣನ ಒದಗಾದ ಕೊರದಿತ್ತೇರು ಆರ ಈ ಪೊರ್ತುಡು ವೇದಿಕೆ ಬತ್ತದು ನಮ್ಮ ಒಂದು ಪ್ರೀತಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿಯನ್ನು ಮಲ್ತಂದಲ್ಲ ಆಯ್ತ ಒಟ್ಟಿಗೆ ಪ್ರಸಾದ್ ಆಳ್ವ ಇಂಜಿನಿಯರ್ ಆದ ನಂಗೆ ಸಲಹೆ ಸೂಚನೆ ಕೊಡ್ತಿನಾರು ಅರೆನ್ನ ಈ ಪೊರ್ತುಡು ನೆನಪಲ್ತಂದು ವೇದಿಕೆ ಬತ್ತದೊಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿಯನ್ನು ಮಲ್ತಂದಲ್ಲ. ಆ ಸಂದರ್ಭದ ಕಾಮಗಾರಿಗೆ ಈ ಪೊರ್ಲದ ಬಂಟರ ಭವನಗೂ 1 ಜನ ಕೊರ್ದು ಸಾಕಾರ ಮಲ್ತದು ಈ ಕಟ್ಟಡನ ಪೊರ್ಲ ರೂಪಕ್ಕೆ ಅಂತ ಕೊರ್ತು ನಂಚಿನ ಗುತ್ತಿಗೆದಾರ ಸೀತಾರಾಮ್ ಶೆಟ್ಟಿ ನೆತ್ತಿಲ ಇತ್ತು ನಾನು ದಯ ಮಲ್ತದು ವೇದಿಕೆ ಬತ್ತದ ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದಲ್ಲ. ಮಕ್ಕಳೇ ಮೂಜನಕ್ಲ ಸೊಲ್ಮೆಲ್ ಸಂದಾಯಿತ ಮಲ್ತದು. ಆತ್ಮೀಯ ಬಂಧುಲೆ ಇನಿ ನಮ್ಮ ಈ ಸಭೆಟ್ ನಮ್ಮ ಸಂಸದರಾಯನಂಚಿನ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಉಲ್ಲೇರು ಮೇರು ಅತಿಥಿಲ್ನ ನಿಲ್ಲಿಟ್ಟು ಶುಭಾಶಯದ ನುಡಿಕೊರಡು ಪಡೆದು ವಿನಂತಿಯನ್ನು ಮಲ್ತಂದಲ್ಲ. ಮಾತೆರೆಗ್ಲ ಸುಲ್ಮೆಲು ಉಳ್ಳಾಲ ವಲಯ ಬಂಟರ ಸಂಘದ ಈ ರಜತ ಸಂಭ್ರಮ ಕಾರ್ಯಕ್ರಮದ ನಿಮಿತ್ತ ಆಯೋಜನೆ ಮಂತಿನಂಚಿನ ಈ ಸಭಾಂಗಣದ ಲೋಕಾರ್ಪಣೆ ಕಾರ್ಯಕ್ರಮದ ವೇದಿಕೆಡುಪಿನ ಶ್ರೀ ಬೊಲ್ಯಗೊತ್ತು ವಿವೇಕ್ ಶೆಟ್ರೆ, ಉಳ್ಳಾಲ ಬಂಟ ಸಂಘದ ಅಧ್ಯಕ್ಷರಾದ ಸುರೇಶ್ ಚೌಟ್ರೆ, ಶ್ರೀ ಮನಮೋಹನ್ ಶೆಟ್ರೆ, ಶ್ರೀಮತಿ ಶಮ್ಮಿ ಹೆಗಡೆ, ಶ್ರೀಮತಿ ಉಮಾ ಶೆಟ್ಟಿ, ವೇದಿಕೆ ಉಪ್ಪನ ಮಾತಾ ಅತಿಥಿನಕಲೆ ವೇದಿಕೆದ ದುಂಬುಪ್ಪುನಂಚಿನ ಮಾತಾ ಆತ್ಮೀಯ ಬಂಧುಲೆ ಬನ್ಸಂಗದ ಕಾರ್ಯಕ್ರಮದ ಬತ್ತು ಪಾತೆರ್ನಂಚಿನ ಮಲ್ಲ ಸಂಗತಿ ಮಲ್ಲ ಜನಲಯಾನತ್ ಅಂಡ ಮಸ್ತ್ ಖುಷಿ ಕೊರ್ಪನ ಸಂಗತಿ ದಾದ ಅಂದ್ಪಂಡ ಇನಿ ಮಸ್ತ್ ಸಮಾಜಗ ಒಂದು ಸಮಾಜವಾದ ಎಂಚ ಬೇಲೆ ಮನ್ಪುಲಿಂದ ಪ್ರೇರಣೆ ಕೊಡ್ತಿನ ವಾಣ್ಲ ಸಮಾಜ ನಮ್ಮ ತುಳುನಾಡಿತ್ತಂಡ ಬಂಡ್ ಸಮಾಜ ಮುಖ್ಯ ಆದ ಎಂಚ ಯೋಚನೆ ಮನ್ಪುಲಿ ಬಂಗಡಿತ್ತಿನಕ್ಲೆಗೆ ಯಾನ್ ಬಂಗಡಿತ್ತಂಡಲ್ಲ ಬಂಗಡಿತ್ತಿನಕ್ಲೆಗೆ ಎಂಚ ಉಪಕಾರ ಮನ್ಪುಲಿಂದ ತೊಚ್ಪಾದ ಕೊಡ್ತಿನ ಸಮಾಜ ಇತ್ತನಲ್ಲ ಅವು ಬಂಡ್ ಸಮಾಜ ಅಂಚಾದ್ರ ಒಂಜಿ ಕಾಲಡ್ ಮೂಲು ಬಂಗೊಪ್ಪನ ಸಂದರ್ಭಡ್ ಊರು ಬುಡ್ದು ಪಿದೈಬೋದು ವಿದ್ಯಾಭ್ಯಾಸ ಇಜ್ಜಿಂಡಲ್ಲ ಅಲ್ಪದ ಭಾಷೆ ಗೊತ್ತಿಜ್ಜಿಂಡಲ್ಲ ಬಾರಿ ಕಷ್ಟದ ಸಂದರ್ಭಡ್ಲ ಸಾಧನೆ ಮಂತ ತೋಚ್ಪಾಯನಂಚಿನಂಜಿ ಧೈರ್ಯದ ಸಮಾಜ ಬಂಡ್ ಸಮಾಜ ಅಂಚಾದ್ರ ಆ ಸಮಾಜದ ಪುಟ್ಟಿದಿನ ಎನ್ನ ಪಾಲಿಗೆ ಬಾರಿ ಪೆರ್ಮೆದ ಸಂಗತಿಯಿಂದ ಈ ಸಂದರ್ಭದ ಪನೊಂದು ಕರಿನ ವರ್ಷ ನಡೆತಿನಂಚಿನ ಚುನಾವಣೆ ಮಾತನ್ನೆಲ್ಲ ಆಶೀರ್ವಾದದ ಕಾರಣಕ್ಕೆ ಈ ಜಿಲ್ಲೆದ ಒಂಜಿ ಜನಪ್ರತಿನಿಧಿ ಆಪನಂಚಿನ ಒಂದು ಯೋಗ ಭಾಗ್ಯ ಅಂಕ ಸಿಗದನು ಆ ಸಂದರ್ಭಡೆ ಎನ್ನ ವೈಯಕ್ತಿಕ ಯೋಚನೆದಾದ ಪಂಡ ಈ ಜಿಲ್ಲೆಗೆ ಒಂಜಿ ಸಾಮರ್ಥ್ಯ ಉಂಟು, ಈ ಜಿಲ್ಲೆದ ಜನಕ್ಲೆಗೆ ಒಂಜಿ ಸಾಮರ್ಥ್ಯ ಉಂಟು. ಆ ಸಾಮರ್ಥ್ಯನ ಊರವ್ರನ್ನೇ ತೊಚ್ಪದನವ ಅಂಡ ಈ ಊರುಡ್ಲ ತೊಚ್ಪವನಂಚಿನ ಒಂಜಿ ಕಾಲ
ಬೈದು ನನ್ನ ಪಂಪನ ಎನ್ನ ವೈಯಕ್ತಿಕ ನಂಬಿಕೆ. ಯಾಕಂದ್ರೆ ಮಾತೆರ್ನೆಲ್ಲ ನಾಯಕರಾಯನಂಚಿನ ಈ ದೇಶದ ಪೆರ್ಮೆದ ಪ್ರಧಾನಮಂತ್ರಿ ಆಯ್ನ ಸನ್ಮಾನ್ಯ ನರೇಂದ್ರ ಮೋದಿ ಏಪಲ ಪನ್ಪೇರು ಯಹಿ ಸಮಯ ಹೇ ಸಹಿ ಸಮಯ ಹೇ ಅಂತ ನನ್ನ ಕಾತಂಡ ಸಾಧ್ಯಜ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕಲು ತನ್ನ ಸಾಮರ್ಥ್ಯಕ್ಕೆ ಅನುಗುಣವಾದ ಕೆಲಸ ಮನ್ಪುನಂಚಿನ ಒಂದು ಮಲ್ಲ ಅನಿವಾರ್ಯತೆ ಅವಶ್ಯಕತೆ ಉಂಡು ಒಂದು ಎನ್ನ ವೈಯಕ್ತಿಕ ನಂಬಿಕೆ. ಒಂದು ಸವಾಲದ ಸಂದರ್ಭದ ಮನ್ಪುನಂಚಿನ ಒಂದು ಜವಾಬ್ದಾರಿಲ್ಲ ನಮಕೊಂಡು ಇನ್ನು ಕರ್ನಾಟಕದ ರಾಜಕೀಯ ವ್ಯವಸ್ಥೆಗೆ ತುಂಡ ನಮ್ಮ ಕರ್ನಾಟಕದ ಜಾತಿ ರಾಜಕಾರಣದ ಒಲ್ಲ ಫಿಟ್ ಆಪುಜ. ಕರ್ನಾಟಕದ ಮುಖ್ಯಮಂತ್ರಿ ಕರಾವಳಿದಕ್ಕೂ ಆವಡೊಂದಂಡ ಭಾರಿ ಕಷ್ಟಡ್ ಆಪನು ಲಾಟ್ರಿ ಹಾಕಂಡ ಮಾತ್ರ ಆಪನಿನ ಪನ್ಲೆಕ್ಕ ಇನಿತ ಕರಿನ 10-15 ವರ್ಷದ ಪರಿಸ್ಥಿತಿ ಎಂಚ ಅಂದುಕೊಂಡ ಜಾತಿಯೇ ರಾಜಕಾರಣಗಳೊಂದು ಭಾರಿ ಮಲ್ಲ ಮಾನದಂಡ ಆತನು ಅಂಚಿನ ಸಂದರ್ಭಡ್ ಕರಾವಳಿದಕ್ಕಲು ಕರ್ನಾಟಕದ ಮೈನ್ ಸ್ಟ್ರೀಮ್ ಕಾಸ್ಟ್ ಪಾಲಿಟಿಕ್ಸ್ ಫಿಟ್ ಆವಂದಿನ ಕಾರಣ ಬೊಕ್ಕ ಕರಾವಳಿದಕ್ಕಲು ರಾಷ್ಟ್ರೀಯತೆ ಬೊಕ್ಕ ಹಿಂದುತ್ವಕ್ಕೆ ಭಾರಿ ಮಲ್ಲ ರೀತಿಯಲ್ಲಿ ಬೆಂಬಲ ಕೊರ್ನ ಕಾರಣ ಕರಾವಳಿ ಆ ರೀತಿ ಅಭಿವೃದ್ಧಿ ಆವಡ ಆ ರೀತಿ ಅಭಿವೃದ್ಧಿ ಆತಿಜಿನ್ ಪಂಪನ ಎನ್ನ ನಂಬಿಕೆ. ಅಂಚಾದ್ರೆ ಸರ್ಕಾರಕ್ಕೆ ಕಾತುಕೊಳ್ಳುಂಡ ಆಪುಣ ಅನ್ಪಂಪನ ಪ್ರಶ್ನೆ ಎಲ್ಲ ನಮ್ಮ ಯೋಚನೆ ಮನ್ಪೋಡು ನಮ್ಮ ಆ ರೀತಿ ಬೇತೆ ಕಡೆಟ್ ಸಾಧನೆ ಮಂತು ತೋಚ್ಪದನ ಇನಿ ನಮ್ಮ ಉರುಡುತ್ತಿನ ಜವನರೆಗೆ ನಮ್ಮ ಉರುಡುತ್ತಿನ ಜೋಕಲ್ನ ಆಶೆ ಆಕಾಂಕ್ಷೆ ಅಕಲ್ಡ ಒಪ್ಪುನ ಯೋಚನೆಲೆಗೆ ಪೋಷಣೆ ಮನ್ಪುನ ಬೆಂಬಲ ಮನ್ಪುನ ಕೆಲಸಲ್ಲ ನಮ್ಮ ಊರ್ದು ಪಿದೈಪೋದು ಸಾಧನೆ ಮಂತಿನಕಲು ಮನ್ಪೋಡು ಅಂತ ಪಂಚಿನ ಎನ್ನ ವೈಯಕ್ತಿಕ ಕಳಕಳಿದ ವಿನಂತಿ ಮೂಲು ವೇದಿಕೆಡೆ ಮಲ್ಲ ಸಾಧನೆ ಮಂತಿದ್ನ ಅನುಭವ ಎತ್ತಿನ ಮಲ್ಲ ಉದ್ದಿಮೆ ನಡಪಾದಿನ ಮಸ್ತ್ ಜನ ಒಳ್ಳೆದು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದೆ ಈ ಜಿಲ್ಲೆದ ಅಭಿವೃದ್ಧಿದ ದೃಷ್ಟಿಡು ಈ ಜಿಲ್ಲೆದ ಜೋಕುಲ್ನ ಅಭಿವೃದ್ಧಿದ ದೃಷ್ಟಿಡು ಈ ಜಿಲ್ಲೆಡೆ ಸನಾತನ ಸಂಸ್ಕೃತಿ ಒರಿಯೋಡುಂದಾಂಡ ನಮ್ಮ ಊರದ ಜೋಕುಲು ಮೂಲು ಒರಿಯುನಂಚಿನ ಮೂಲೆ ಬದುಕುನಂಚಿನ ಅನಿವಾರ್ಯತೆ ಅವಶ್ಯಕತೆ ಎಲ್ಲ ಉಂಡು ಒಂದು ಪನ್ಪನೇನು ಅರ್ಥ ಮಂತೊಂದು ಆ ದೃಷ್ಟಿಡು ಒಂಜಿ ಮಲ್ಲ ಅಭಿಯಾನದ ರೀತಿಲ್ಲ ಕೆಲಸ ಮನ್ಪನಂಜ ಅವಶ್ಯಕತೆ ಉಂಟು. ಯಾನ್ ಸಂಸದನ ಆಯ್ನ ಪ್ರಾರಂಭ ಬ್ಯಾಕ್ ಟು ಊರು ಪನ್ಪನಂಚಿನ ಒಂಜಿ ಅಭಿಯಾನನ ಪ್ರಾರಂಭ ಮಂತ ಯಾನ್ ಈ ಸಂದರ್ಭದ ಅತ್ಯಂತ ಸಂತೋಷಡ್ ಪನೋಡು. ಈ ಅಭಿಯಾನದ ಕಾರಣಗೆ ಒಂಜಿ ರಡ್ಡ್ ಕಂಪನಿನ ಮಂಗಳೂರು SEZ ಕಂತ ಸಾರತೆ 200 ಕೋಟಿ ಇನ್ವೆಸ್ಟ್ಮೆಂಟ್ ನೆಟ್ಲ ಯಾನ್ ಯಶಸ್ವಿ ಆತ ಅಂತ ಪನ್ಪನೇನು ಅತ್ಯಂತ ಹೆಮ್ಮೆಡಿ ಸಂದರ್ಭದ ಪಂಡ್ರೆ ಬಯಸಿದ ಒಂಜಿ ಇಟಾಲಿಯನ್ ಬೇಸ್ಡ್ ಕಂಪನಿ ಒಂಜಿ ಜರ್ಮನಿ ಬೇಸ್ಡ್ ಕಂಪನಿ ರಡ್ಡ್ ಕಂಪನಿಡ್ಲ ಆ ಕಂಪನಿದ ಸೀನಿಯರ್ ಮ್ಯಾನೇಜ್ಮೆಂಟ್ ರೋಲ್ಟು ಒಂಜಿ ಕುಡ್ಲದಕ್ಲಿತ್ತೆ ಒಂಜಿ ಪ್ರಕಾಶ್ ಪಿರೇರಾ ಅಂದ ಒಂಜಿ ವ್ಯಕ್ತಿ ಬೊಕೊಂಜಿ ನಿತಿಕ್ ರತ್ನಾಕರ್ ಅಂತ ಪಂಚಿನ ಒಂಜಿ ವ್ಯಕ್ತಿ ಒಂಜಿ ಕಂಪನಿ ಫೋಟೋವಾಲ್ಟೈಕ್ ಸೆಲ್ಸ್ ಮ್ಯಾನುಫ್ಯಾಕ್ಚರ್ ಮಾಡ್ತಿನ ಕಂಪನಿ ಬೊಕೊಂಜಿ ಕಂಪನಿ EV ಬ್ಯಾಟ್ರೀಸ್ ಮ್ಯಾನುಫ್ಯಾಕ್ಚರ್ ಮಾಡ್ತಿನ ಕಂಪನಿ ಅಂಚಾದ್ರ ಇನಿ ಕುಡ್ಲಡ್ ದಾಲ ಕಮ್ಮಿಚ್ ಕುಡ್ಲಡ್ ಎಡ್ಡೆ ಪೋರ್ಟ್ ಉಂಡು ಇದು ಕೇರಳಡ್ ಪೋರ್ಟ್ ಬತ್ತಿ ಬೊಕ್ಕ ನಮ್ಮ ಪೋರ್ಟ್ಗೂ ನನಾತ್ ಡಿಮಾಂಡ್ ಕ್ರಿಯೇಟ್ ಆಪುಂಡು ಮೂಲ ಏರ್ಪೋರ್ಟ್ ಉಂಡು ಎಡ್ಡೆ ರೋಡ್ ಉಂಡು ನೆಡ್ದು ಮಾತಾಡ್ಲ ಮಿತ್ತು ಎಡ್ಡೆ ಜನಕಲು ಲೇರು ಸಂಸ್ಕೃತಿ ಆಳವಾದ ಬದುಕದ ತೋಚ್ಪಾದ ಜನಕಲು ಲೇರು. ನಮ್ಮ ಪ್ರಧಾನಮಂತ್ರಿ ಪಿರಂಜಿ ಪಾತೆರ ಬಂಪೇರು ವಿಕಾಸ್ ಬಿ ವಿರಾಸತ್ ಬಿ ಆ ವಿಕಾಸನ ವಿರಾಸತನ್ನ ಒಟ್ಟೊಟ್ಟಿಗೆ ಕೊನತಿನ ಓವಾಂಡ್ಲೊಂಜಿ ಜನಕುಲು ಇತ್ತನ್ನ ಅವು ನಮ್ಮ ಕರಾವಳಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕುಲು ಅಂದ್ಲ ಅತ್ಯಂತ ಹೆಮ್ಮೆಡಿ ಈ ಸಂದರ್ಭದ ಪಂಡ್ರೆ ಬಯಸಿಲ್ಲ ಬಂದಲೆಂದು ನಮ್ಮ ಸಮಯ ಒಂದು ದಕ್ಷಿಣ ಕನ್ನಡದ ಸಮಯ ಒಂದು ಕುಡ್ಲದ ಸಮಯ ಒಂದು ತುಳುನಾಡದ ಸಮಯ ಈ ಸಮಯ ಕರೆದುಕೊಂಡ ಬೊಕ್ಕ ನಮ್ಮನ್ನು ಏರ್ಲ ಒರಿಪಾಯರೆ ಸಾಧ್ಯ ಅಂಚಾದ್ರ ಆ ಸೂಕ್ಷ್ಮ ನಿಕಲು ಅರ್ಥ ಮಂತೊಂದರಂದು ವಿಶೇಷವಾದ ಉಳ್ಳಾಲದಕ್ಕಲು ಅರ್ಥ ಮನ್ಪೊಂದರನ್ ಪಂಚಿನ ವಿಶ್ವಾಸಲೇ ಎಂಕೊಂಡು ನಂಬಿಕೆಲೇ ಎಂಕೊಂಡು ಇಜಿಂಡ ಈ ಬಂಡ್ ಸಂಘ ಕೇವಲ ಕಟ್ಟಡ ಆದವರಿವು ಬಂಡ್ ಸಂಘದ ಮದ್ನವನ್ಪುನಕುಲ್ಲ ಬೇತಕುಲಾವೇರು ಬರ್ಪುನಕುಲ್ಲ ಬೇತಕುಲಾವೇರು ಅಂಚಾದ್ರ ಆ ವಿಷಯನ ಅರ್ಥ ಮಂತೊಂದು ಆ ಜವಾಬ್ದಾರಿನ ಅರ್ಥ ಮಂತೊಂದು ನಮ್ಮ ಏರ್ನಲ ವಿರುದ್ಧಾತ್ ಅಂಡ ಈ ಸಂಸ್ಕೃತಿದ ಮಿತ್ತ ನಂಬಿಕೆ ಜನ್ನಕಲು ಮುಲ್ಪದ ದೈವದೇವರದ ಮಿತ್ತ ನಂಬಿಕೆ ಜನ್ನಕಲು ಪೋಯನಲ್ಪ ಬತ್ತಿನಲ್ಪ ಗಲೀಜು ಮನ್ಪನಕಲು ಈ ದೇಶದ ಬಗ್ಗೆ ಅಭಿಮಾನ ಜಂದಿನಕಲೆ ಒಂಜ ನಮ್ಮ ಗಟ್ಟಿಯಾದ ತೋಚ್ಪೋಡು ನಮ್ಮ ಗಟ್ಟಿ ಅಂಡ ಮಾತ್ರ ಅಕುಲ್ಲ ಸಾಧಿಕ್ ಬರ್ಪುನಿ ಪಂಚಿನ ವಿಷಯಲ್ಲ ಈ ಸಂದರ್ಭದ ಪನೊಂದು ಬಂಡ್ ಸಂಘಗೆ ಆ ತಾಕತ್ತಲ ಉಂಡು ಶಕ್ತಿಲ ಉಂಡು ಆ ದೂರ ಯೋಚನೆ ಮನ್ಪುನಂಚಿನ ಸಾಮರ್ಥ್ಯಲ ಉಂಡು ದಾಪಂಡ ಸಮಾಜಕ್ಕೆ ನೇತೃತ್ವ ಕೊಡ್ತಿನ ಸಮಾಜ ನಮ್ಮ ಸಮಾಜಕ್ಕೆ ನೇತೃತ್ವ ತಾಕತ್ತದ ಕಾರಣಕ್ಕೆ ಮಾತ್ರ ನಮ್ಮ ಮಿತ್ತು ವಿಶ್ವಾಸದಿದ್ದ ಜನಕಲು
ನಮಗೆ ನೇತೃತ್ವ ಕೊಡ್ತಾರೆ ಅಂಚಾದ್ರ ಆ ನೇತೃತ್ವನ ಸರಿಯಾದ ರೀತಿಡ್ ಜವಾಬ್ದಾರಿ ನಿರ್ವಹಣೆ ಮನ್ಪಂಚಿನ ಒಂಜಿ ಮಲ್ಲ ಕೆಲಸ ಎಲ್ಲ ನಮ್ಮ ಮಾತೆಲ್ಲ ಮನ್ಪೊಡೊಂದು ಪನ್ಪಂಚಿನ ಒಂಜಿ ವಿನಂತಿನ ಮಂತೊಂದು ಈ ಕುಡ್ಲದಕ್ಕಲು ಒರಿಪವನಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿಯನ್ನು ನಮ್ಮ ಮನ್ಪುಗ ಆ ದೃಷ್ಟಿಡ್ ಈ ರೀತಿದ ಕಟ್ಟಡಲು ಈ ರೀತಿದ ಸಂಘಲು ಕೆಲಸ ಮನ್ಪಡನ್ ಪಂಪನ ವಿನಂತಿಲ್ಲ ಮಂತೊಂದು ಹಿಂದೂ ಸಮಾಜಕ್ಕೆ ಶಕ್ತಿ ಕೊರಪನ ಕೆಲಸ ಬಣ್ಸಂಗದ ಮುಖಾಂತರ ಆವಡು ಈ ಹಿಂದುತ್ವನ ಒರಿಪವನಂಚಿನ ಕೆಲಸ ಬಣ್ಸಂಗದ ಮುಖಾಂತರ ಆವಡು ದಯಪಂಡ ಯಾನ್ ವೇದಿಕೆ ಇಟ್ಟಿನಕ್ಲೆಲ್ಲ ಪನ್ಪುನಿ ಈ ಕರಾವಳಿ ಕರ್ನಾಟಕನ ಕೆಲವು ವ್ಯಕ್ತಿಲು ತಥಾಕಥಿತ ಬುದ್ಧಿಜೀವಿಲು ನೇರು ಪನ್ಪೆರ ಅಕಲು ಒಂದೊಂದು ಕಮ್ಯುನಲ್ ಜಾಗೆ ಒಂದೊಂದು ಹಿಂದುತ್ವ ಲ್ಯಾಬೋರೇಟರಿ ಅಂತ ಪನ್ಪಂಚಿನ ಕೆಲಸ ಎಲ್ಲ ಮನ್ಪೆರೆ ಆ ದೇಶದ ಬೇತೆ ಬೇತೆ ಭಾಗದ ಕೆಲಸ ಮಂತ ಬೈದೆ ಸೈನ್ಯದ ಕೆಲಸ ಮಂತ ಬೈದೆ ಈ ರೀತಿದ ಮರ್ಡರ್ಲದಲ್ಲ ಬೇತೆಗಾಡ ಆಪುಜಿಂದಲೆಜ್ ಬೇತೆಗಾಡಟ್ಲ ಆಪು ಅಂಡ ಕುಡ್ಲಡ್ ಆಯ್ಪೆಟ್ಟಿಗೆ ಐಕ್ ಬೇತೆನೇ ಒಂಜಿ ಬಣ್ಣ ಕಟ್ಟನ ಪ್ರಯತ್ನ ನಡೆದು ದಾದ ಸಾಧನೆ ಮನ್ಪೇರಂದು ಹೆಂಗೆ ಗೊತ್ತಿಜ್ ಅಂಚಾದ್ರ ಒಂಜಿ ಲಾ ಆ್ಯಂಡ್ ಆರ್ಡರ್ ಇಶ್ಯೂನು ಬೇತೆ ರೀತಿಡ್ ಪ್ರಾಜೆಕ್ಟ್ ಮನ್ಪಂಚಿನ ಒಂಜಿ ವಿಶೇಷ ಪ್ರಯತ್ನ ಕರಿನ 25 ವರ್ಷದ ಒಂದು ನೆಕ್ ಒಂಜೇ ಕಾರಣ ದಯಪಂಡ ಮುಲ್ಪದ ಜನಕಲು ಹಿಂದುತ್ವದ ಮಿತ್ತು ನಂಬಿಕೆ ದೀತಿನಕಲು ಮುಲ್ಪದ ಜನಕಲು ರಾಷ್ಟ್ರೀಯತೆಯ ಮಿತ್ತು ನಂಬಿಕೆ ದೀತಿನಕಲು ಮುಲ್ಪದ ಜನಕಲು ಈ ನೆಲದ ಬಗ್ಗೆ ಗೌರವ ದೀತಿನಕಲು ಅಂತ ಪಂಪಿನ ವಿಷಯ ಎಲ್ಲ ಅತ್ಯಂತ ಜವಾಬ್ದಾರಿಯುತವಾದ ಈ ಸಂದರ್ಭ ಏನು ಪಂಡ್ರೆ ಬಯಸೋದಿಲ್ಲ ಅಂಚಾದ್ರ ನೆತ್ತ ವಿರುದ್ಧ ನಮ್ಮ ಮಾತೆಲ್ಲ ಒಂಜಾದ ಒಟ್ಟಾದ ಈ ತುಳುನಾಡದ ಸಂಸ್ಕೃತಿ ಸನಾತನವಾದ ಹಿಂದೂ ಸಂಸ್ಕೃತಿ ಹಿಂದುತ್ವ ರಾಷ್ಟ್ರೀಯತೆದ ಬಗ್ಗೆ ವಿಶೇಷವಾದ ಅಭಿಮಾನ ದೀವೋಡು ಪಂಪಿನ ವಿಷಯ ಎಲ್ಲ ಈ ಸಂದರ್ಭ ಪಂಡ್ರೆ ಬಯಸೋದಿಲ್ಲ ನಾನು ಇತ್ತೀಚೆಗೆ ನಮ್ಮ ಸನ್ಮಾನ್ಯ ಪ್ರಧಾನಮಂತ್ರಿನ ಒಂದು ಅವಕಾಶ ಕೊರನ ಕಾರಣಕ್ಕೆ ಆಪರೇಷನ್ ಸಿಂಧೂರದ ಬಗ್ಗೆ ಒಂದು 5 ರಾಷ್ಟ್ರಕ್ಕೆ ಪೋಪ್ನಂಚಿನ ಅವಕಾಶಲೇ ಇಂಕ ತಿಗನ್ 13 ದಿನ ರಷ್ಯಾ ಸ್ಪೇನ್ ಗ್ರೀಸ್ ಸ್ಲೋವೇನಿಯಾ ಪನ್ಪಂಚಿನ ರಾಷ್ಟ್ರಗಳಿಗೆ ಪೋಪ್ನಂಚಿನ ಸಂದರ್ಭ ನಾನು ಅತ್ಯಂತ ಖುಷಿಟ್ ನಿಕ್ಲೆಗೆ ಪಂಡ್ರೆ ಬಯಸೊಂದಿಲ್ಲ ಒಂದು ವೇದಿಕೆ ತಿನ್ನಕಲು ಇನ್ನು ಮಸ್ತ್ ದೇಶಕ್ಕೆ ದುಂಬು ತಿನ್ನಕಲ್ಲ ಮಸ್ತ್ ದೇಶಕ್ಕೆ ಪೋದುಪ್ಪಾರು 2014 ದುಂಬು ಪೋನಾಗ ಎಂಚ ನಿಕ್ಲೆಗೆ ಅನುಭವ ಇತ್ತು 2014 ಬೊಕ್ಕ ವಾ ರೀತಿ ಬೇತಕಲು ನಮ್ಮನ್ನು ತೂಪೇರಂತ ಪನ್ಪಂಚಿನ ಬದಲಾವಣೆ ನಮ್ಮ ಅನುಭವಿಸೋದಂತ ಪನ್ಪಂಚಿನ ವಿಷಯ ಎಲ್ಲ ನಿಕ್ಲೆಗೆ ಮಾತಾಡಲು ಗೊತ್ತು ನೆಕ್ ಒಂದೇ ಕಾರಣ ನಮ್ಮ ಸನ್ಮಾನ್ಯ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಮಂತಿನಂಚಿನ ಮಲ್ಲ ಬದಲಾವಣೆ 2014 ಬೊಕ್ಕ ದಾದಾ ಅಂದ ಪಂಡ ನಮಗೆ ಸ್ವಾಭಿಮಾನನ ಜಾಗೃತ ಮನ್ಪನಂಚಿನ ಬೇಲೆನಾರು ಮಂತಿದ್ದಾರೆ ನಮ್ಮತನದ ಮಿತ್ತು ನಂಬಿಕೆ ನಮ್ಮ ಸಂಸ್ಕೃತಿದ ಮಿತ್ತು ನಂಬಿಕೆ ನಮ್ಮ ಸಿವಿಲೈಸೇಷನ್ದ ಮಿತ್ತು ನಂಬಿಕೆ ಬರ್ಪನಂಚಿನ ಕೆಲಸ ಮಂತಿರು ದಿಸ್ ಇಸ್ ದ ಫಸ್ಟ್ ಆ್ಯಂಡ್ ಫೋರ್ಮೋಸ್ಟ್ ಥಿಂಗ್ ರಿಕ್ವೈರ್ಡ್ ಫಾರ್ ಎನಿ ಮ್ಯಾನ್ ಕೈಂಡ್ ಎಂದು ಏನು ಪಂಪ ಅತ್ಯಂತ ವಿಶ್ವಾಸಡಿ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ ಈ ನಂಬಿಕೆ ಬತ್ತಿದ್ದಿಂದ ಸಾಧನೆ ಮನ್ಪರ್ಲ ಸಾಧ್ಯ ಹೆಚ್ಚು ನಮ್ಮತನದ ಮಿತ್ತು ನಂಬಿಕೆ ಬರ್ಪನಂಚಿನ ಮಲ್ಲ ಕೆಲಸನ ಸನ್ಮಾನ್ಯ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಮಂತ್ರಿ ಇನ್ನು ವಿಶ್ವದ 4ನೇ ಮಲ್ಲ ಆರ್ಥಿಕ ಶಕ್ತಿ ಅದು ನಮ್ಮ ಲಗದೊಂತದ ಮಾತೆರೆಗಳ ಪೋಡಿಗೆಲುಂಡು ಮಾತೆರೆಗಳ ನಮ್ಮ ಮಿತ್ತು ಆ ಪೋಡಿಗೆದ ಕಾರಣಕ್ಕೆ ಮುಟ್ಟ ಬರ್ಪನಂಚಿನ ಪ್ರಯತ್ನ ಎಲ್ಲ ಮಂತೊಂದಿಲ್ಲ ಅಂಚಾದ್ರ ಭಾರಿ ಜವಾಬ್ದಾರಿಯುತವಾದ ನಡಪನಂಚಿನ ಕಾಲಡು ಭಾರತ ಇನಿ ಉಂಡು ಭಾರತ ಜವಾಬ್ದಾರಿಯುತವಾದ ನಡಪನಿ ಪಂಡ ಮೂಲು ಊರ್ಡಿತ್ತಿನ ಪ್ರತಿಯೊರಿಲ್ಲ ಜವಾಬ್ದಾರಿಯುತವಾದ ನಡತನ್ನ ಮಾತ್ರ ಆ ಭಾರತಗೆ ಆ ಸ್ಥಾನಮಾನ ತಿಕ್ಕೊಂಡು ಆ ಸ್ಥಾನಮಾನ ತಿಕ್ಕೆಲ್ಲ ಸಾಧ್ಯ ಉಂಟು ಈ ಸಂದರ್ಭದ ಪನೊಂದು ಆ ಸ್ಥಾನಮಾನದ ನಿರ್ವಹಣೆ ಭಾರತದ ಅಭಿವೃದ್ಧಿ ದಕ್ಷಿಣ ಕನ್ನಡ ಜಿಲ್ಲೆಲ ಒಂದು ಮಲ್ಲ ಪಾತ್ರ ವಹಿಸೋಡೊಂದು ಪನ್ಪುನಂಚಿನ ಒಂದು ಸಂಕಲ್ಪ ಯಾನಂತೂ ಖಂಡಿತ ಮಂತದ ಅಂಚಾದ್ರ ನನ್ನ ಉಪ್ಪುನಂಚಿನ ಈ 5 ವರ್ಷದ ಅವಧಿದಾದ ತಿಕ್ಕಂಡ ಯಾನಿಗಡ ಅತ್ಯಂತ ವಿನೀತರಾದ ಅತ್ಯಂತ ಹಂಬಲಾದ ಪನ್ಪನಿದಾದ ಅನ್ಪಂಡ ಎನ್ನ ಪ್ರಾಮಾಣಿಕ ಪ್ರಯತ್ನ ಈ ಜಿಲ್ಲೆದ ಅಭಿವೃದ್ಧಿಗೋಸ್ಕರ ಪ್ರಾಮಾಣಿಕ ಪ್ರಯತ್ನ ನಾನು ಮನ್ಪೆ ದಯಪಂಡ ಪ್ರಾಮಾಣಿಕ ಪ್ರಯತ್ನ ಮಂತಂದ ತುಳುನಾಡದ ದೈವದೇವಿಯರು ಖಂಡಿತವಾದ ಆಶೀರ್ವಾದ ಮನ್ಪೇರು ಬಂಪನೆಗೆ ಯಾನೇ ಉದಾಹರಣೆ ಅಂದ್ರೆ ಈ ಸಂದರ್ಭದ ಪನೊಂದು ಖಂಡಿತವಾದ್ಲ ಈ ಜಿಲ್ಲೆದ ಅಭಿವೃದ್ಧಿಗೆ ಈ ಜಿಲ್ಲೆದ ಜೋಕಲ್ನ ಅಭಿವೃದ್ಧಿಗೆ ಈ ಜಿಲ್ಲೆದ ಸಂಸ್ಕೃತಿನ ಒರಿಪಾಯರಿಗೋಸ್ಕರ ಪ್ರಾಮಾಣಿಕವಾದ ಪ್ರಯತ್ನ ಮನ್ಪೆ ಆಯ್ಕೆ ನಿಕ್ಲ ಮಾತೇನಲ್ಲ ಸಾಕಾರ ಆಶೀರ್ವಾದ ಪ್ರೀತಿ ವಿಶ್ವಾಸ ಸದಾ ಎನ್ನಮಿತ್ತು ಉಪ್ಪಡಂದು ಈ ಸಂದರ್ಭದ ಪನೊಂದು ಈ ಕಾರ್ಯನ ಮಂತಿನಂಚಿನ ಕಟ್ಟಡ ಸಮಿತಿದ ಅಧ್ಯಕ್ಷರಿಗೆ ಬಣ್ಸಂಘದ ಅಧ್ಯಕ್ಷರಿಗೆ ಮಾತ ಸದಸ್ಯರಿಗೆ ನೆಕ್ ಸಹಕಾರ ಮಂತಿನ ದಾನಿನಕ್ಲೆಗೆ ಈ ಬಣ್ಸಂಘದ ಮಾತ ಸದಸ್ಯರುಗಳ ವಿಶೇಷವಾದ ಅಭಿನಂದನೆ ಧನ್ಯವಾದನ ಪುನಃ ನಿನ್ನ ಪಾತ್ರರಂತವೇ ಜೈ ಹಿಂದ್. ಈ ಭಾಗದ ಹೆಮ್ಮೆ ಎಂದು ಪನೋಲಿ ನಮ್ಮ ಸಂಸದರು ನಮ್ಮ ಪನ್ಪುನಂಚಿನವು ಆಯ್ತು ಒಟ್ಟಿಗೆ ಎಲ್ಲದ ದಿನ ಮಂಗಳೂರು ಮಹಾನಗರಡು ಯುವ ವಿಕಾಸ್ ಪನ್ಪುನಂಚಿನ ಒಂದು ವಿಭಿನ್ನವಾಯಿನಂಚಿನ ಯುವ ಮನಸ್ಸುಲೆ ಕೇಂದ್ರೀಕೃತವಾಯಿನಂಚಿನ ಕಾರ್ಯಕ್ರಮ ಪುಟ್ಟು ಬಾರದಿರು ಐಕ ಮಾತೆರೆಗಳ ಪ್ರೀತಿಪೂರ್ವಕವಾಯಿನಂಚಿನ ಸ್ವಾಗತವನ್ನು ಕೊರೊಂದು ಅರೆಗಳ ಈ ಪೊರತು ಧನ್ಯವಾದ ಕೊರೊಂದಿಲ್ಲ ಬಂದುಲೆ ನಮ್ಮ
ಉಳ್ಳಾಲ ವಲಯ ಭಟ್ಟರ ಸಂಘದ ಸ್ಥಾಪನೆ ಆವಡುಂದಾಂಡ ಸುರೂಕು ಐಕ್ ಪ್ರೇರಣೆ ಗುರುತುನಂಚಿನ ಸ್ಥಾಪಕ ಸದಸ್ಯರನ್ನ ಕುಲುಲ್ಲೇರು ಕೆಲವು ಜನ ದೈವಾಧೀನ ಆತೇರು ನಾಂಡಲ ಕೆಲವು ಜನ ಐಕ್ ಮಾರ್ಗದರ್ಶನ ನಿರಂತರವಾದ ಕೊರೊಂದುಲ್ಲೇರು ಅಕ್ಲೇನಿ ವೇದಿಕೆಗೆ ಆಹ್ವಾನ ಮಂತೊಂದುಲ್ಲ ಶ್ರೀಯುತ ಭಾಸ್ಕರ್ ಶೆಟ್ಟಿ ಪೆರ್ಮನ್ನೂರು ಬೊಕ್ಕ ಶ್ರೀಯುತ ಸುರೇಂದ್ರ ಶೆಟ್ಟಿ ಪೆರ್ಮನ್ನೂರು ಬೇರೆ ಪೆರ್ಮನ್ನೂರು ಗ್ರಾಮ ಸಮಿತಿ ಅಧ್ಯಕ್ಷರ್ಲ ಆದುಲ್ಲೇರು ಮುಗುಲ್ ರಡ್ಜನ್ಲ ವೇದಿಕೆಗೆ ಬರೋಡರೆ ಅಕ್ಲೇನಿ ವೇದಿಕೆಗೆ ಎದುಕೊನೋಡು ಪನೊಂದು ಐತ ಒಟ್ಟಿಗೆ ಚಾವಾಡಿ ಸಭಾಂಗಣದ ರಘುರಾಮ್ ಶೆಟ್ಟರ್ಲ ವೇದಿಕೆಗೆ ಬರೋಡೊಂದು ಈ ಮೂಲಕ ವಿನಂತಿ ಮಲ್ತೊಂದುಲ್ಲ. ಸ್ಥಾಪನೆದ ಪುರ್ತುಡು ಭಾಸ್ಕರ್ ಶೆಟ್ರು ಉಳ್ಳಾಲ ರವೀಂದ್ರ ಶೆಟ್ರು ಮೂಲ್ಲೈಟ್ ಸುರೇಂದ್ರ ಶೆಟ್ಟಿ ಪೆರ್ಮನ್ನೂರು ಬೊಕ್ಕ ಚಂದ್ರ ಶೆಟ್ಟಿ ಉಳ್ಳಾಲ ಮೊಗ್ಗುಲಿತ್ತಿದ್ದು ಆ ಪೊರ್ತುಡು ಇತ್ತಿನಂಚಿನ ದಿವಂಗತ ಗಂಗಾಧರ ಶೆಟ್ರು ಬೊಕ್ಕ ದಿವಂಗತ ಮಾರಪ್ಪ ರೈಕ್ಲೇನು ಈ ಪೊರ್ತುಡು ಸ್ಮರಣೆ ಮಲ್ತೊಂದುಲ್ಲ ಇತ್ತ ಈ ಮೂಜ್ಜನಕ್ ವೇದಿಕೆಡು ಹಿರಿಯಾಕ್ಲೊಂಜಿ ಗೌರವ ಕೊರುಡು ಬಣ್ಣದು ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೇಲು ಸನ್ಮಾನ ಸ್ವೀಕಾರ ಮಲ್ತನಕ್ಲೆಗೆ ಆತ್ಮೀಯ ಬಂಧುಲೆ ನನ್ನ ಕೆಲವೇ ನಿಮಿಷಡು ಈ ಸಭಾ ಕಾರ್ಯಕ್ರಮ ಮುಗಿಯರೆ ಉಂಟು ಇತ್ತೆ ಸಂಘಗೋಸ್ಕರ ಪದಾಧಿಕಾರಲಾದ ಕೆಲಸ ಮಲ್ತನಂಚಿನ ಹಿರಿಯಾಕ್ಲಿನ ವೇದಿಕೆಗೆ ಲೆಪ್ಪುವ ದಯಮಲ್ತದ ಲೆತ್ತನಿಗೆ ತಕ್ಕ ವೇದಿಕೆಗೆ ಬತ್ತದು ರಜತ ಸಂಭ್ರಮದ ಅಧ್ಯಕ್ಷರೆಡ ಆ ಒಂಜಿ ಗೌರವವನ್ನು ನಿಗಲು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಉಪಾಧ್ಯಕ್ಷರಾದ ಕೆಲಸ ಮಲ್ತನಂಚಿನ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಶ್ರೀಯುತ ವಿನಯ ನಾಯಕ್ ತಲಪಾಡಿ ಶ್ರೀಯುತ ರಾಮಯ್ಯ ಕಿಲ್ಲೆ ತಲಪಾಡಿ ಶ್ರೀಯುತ ಪ್ರಸಾದ್ ರೈ ಕಲ್ಲಿಮಾರ್ ಶ್ರೀಯುತ ರಾಧಾಕೃಷ್ಣ ಶೆಟ್ಟಿ ಶ್ರೀಯುತ ರಮೇಶ್ ರೈ ಬೋಳಿಯಾರ್ ಶ್ರೀಯುತ ಶ್ರೀಕರ್ ಶೆಟ್ಟಿ ಬೋಳಿಯಾರ್ ಶ್ರೀಯುತ ಜಗದೀಶ್ ರೈಕುಲು ಪ್ರಸ್ತುತ ಉಪಾಧ್ಯಕ್ಷರಾದ ಉಪ್ಪುನಾರ್ ದಯಮಲ್ತದ ಮಕ್ಕಳು ವೇದಿಕೆ ಬತ್ತದ ಈ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು ಪಂಡ ವಿನಂತಿ ಮಲ್ತಂದಿಲ್ಲ. ಉಪಾಧ್ಯಕ್ಷರಾದ ಆಯ್ಕೆ ಆ ಕೆಲಸ ಮಲ್ತನಂಚಿನ ರೂಪ್ ರವಿಕಲಾ ಡಿ ಶೆಟ್ರು ಶ್ರೀಮತಿ ವಾಣಿವಿ ಆಳ್ವ ಶ್ರೀಮತಿ ಸುಜಾತಾ ಶೆಟ್ಟಿ ಶ್ರೀಮತಿ ಅರುಂಧತಿ ಶೆಟ್ಟಿ ಶ್ರೀಮತಿ ಶಾರದಾ ಶೆಟ್ಟಿ ಶ್ರೀಮತಿ ಸರೋಜಿನಿ ರೈ ಶ್ರೀಮತಿ ಚಿತ್ರಾಡ್ಡಿ ಅಂತಾಯ ದಯಮಲ್ತದ ವೇದಿಕೆ ಬತ್ತ ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದಿಲ್ಲ. ಪ್ರಧಾನ ಕಾರ್ಯದರ್ಶಿಗಳಾದ ಕಾರ್ಯನಿರ್ವಹಣೆ ಮಲ್ತನಂಚಿನ ಅಡ್ವೊಕೇಟ್ ಬಿ ರವೀಂದ್ರನಾಥ್ ರೈಕುಲು ಶ್ರೀಯುತ ವಿಜಯ ಪ್ರಸಾದ್ ಆಳ್ವೇರು ಕಲ್ಲಿಮಾರ್ ಶ್ರೀ ಕೆ ರವೀಂದ್ರ ರೈಕುಲು ಶ್ರೀ ಪಿ ಡಿ ಶೆಟ್ರು ಶ್ರೀ ಆನಂದ್ ಶೆಟ್ರು ಶ್ರೀ ಬಿ ಮೋಹನ್ ದಾಸ್ ಗಾಂಭೀರ್ ಪ್ರಸ್ತುತ ಕಾರ್ಯದರ್ಶಿಗಳಾದ ಗೋಪಾಲ್ ಕೃಷ್ಣ ಮೇಲಾಂಟ್. ಕೋಶಾಧಿಕಾರಲಾದ ಸೇವೆ ಸಂದಾಯ ಮಲ್ತನಂಚಿನ ಸತೀಶ್ ಭಂಡಾರಿ ಕೋಟೆಕಾರ್ ಶ್ರೀ ರವೀಂದ್ರನಾಥ್ ಪೂಂಜಾ ಶ್ರೀ ಪುರುಷೋತ್ತಮ್ ಮಾಣಾಯ್ ಶ್ರೀ ಜಗದೀಶ್ ಸುಲಾಯ ಪ್ರಸ್ತುತ ಕಾರ್ಯಕಾರಿ ಸಮಿತಿದ ಕೋಶಾಧಿಕಾರುలు ವೇದಿಕೆ ಬತ್ತು ಗೌರವ ಸ್ವೀಕಾರ ಮಲ್ಪಡ ವಿನಂತಿ ಮತ್ತೊಂದಿಲ್ಲ.
ಸಂಘಟನಾ ಕಾರ್ಯದರ್ಶಿಲಾದ ಸೇವೆ ಸಂದಾಯ ಮಲ್ತನಚಿನ ದಿನೇಶ್ ರೈ ಉಳ್ಳಾಲ ಗುತ್ತು ಬೊಕ್ಕ ಮೋಹನ್ ದಾಸ್ ಜಿ ಶೆಟ್ಟಿ ನೆತ್ತಿಲ ದಯಮಂತದ ವೇದಿಕೆ ಬಂದು ಗೌರವ ಸ್ವೀಕಾರ ಮಲ್ಪಡು ವಿನಂತಿ ಮತ್ತೊಂದಿಲ್ಲ. ಜೊತೆ ಕಾರ್ಯದರ್ಶಿಲಾದ ಸೇವೆ ಸಂದಾಯ ಮಲ್ತನಚಿನ ಶ್ರೀ ರಾಮಮೋಹನ್ ರೈ ತಲಪಾಡಿ ದೊಡ್ಡಮನೆ, ಶ್ರೀ ನರಸಿಂಹ ಆಳ್ವ ಕೋಟ್ರಗುತ್ತು, ಗಣೇಶ್ ಶೆಟ್ಟಿ ಬೊಡಂಗಿಲ, ಶ್ರೀ ಪಕೇಶ್ ಮಲ್ಲಿ ಮಂಜಿನಾಡಿ, ಶ್ರೀ ಗಣೇಶ್ ಶೆಟ್ಟಿ ಅಂತಾಯ ಮುನ್ನೂರು, ಸುರೇಶ್ ಶೆಟ್ಟಿ ಅಮ್ಲಮಗರು, ಶ್ರೀ ಪ್ರಭಾಕರ್ ಅಡಪ್ಪ, ಶ್ರೀ ಲಕ್ಷ್ಮೀಶ್ ಕಿಲ್ಲೆ, ಶ್ರೀ ವಿದ್ಯಾಧರ್ ಶೆಟ್ಟಿ, ಶ್ರೀ ನಾರಾಯಣ್ ರೈ ಕಕ್ಕೆ ಮಜಾಲು ಬೊಕ್ಕ ಅಶೋಕ್ ರೈ ಮಡ್ಯಾರ್ ಬೊಕ್ಕ ಶ್ರೀ ರಮೇಶ್ ರೈ ಪಟ್ಟೋರಿ ಪ್ರಸ್ತುತ ಜೊತೆ ಕಾರ್ಯದರ್ಶಿಗಳು ವೇದಿಕೆ ಬದ್ದದು ಒಂದು ಗೌರವ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮತ್ತೊಂದಿಲ್ಲ. ಯುವ ವಿಭಾಗದ ಸೇವೆ ಸಂದಾಯ ಮಲ್ತನಕಲು ಪ್ರಶಾಂತ್ ಚೌಟ ತಲಪಾಡಿ ಬೊಕ್ಕ ಪ್ರಸ್ತುತದ ಶ್ರೀ ಸಂತೋಷ್ ಅಡ್ಡಿ ಅಂತ ತಲಪಾಡಿ ದಯಮಂತ ವೇದಿಕೆ ಬರುಡು. ಮಹಿಳಾ ವಿಭಾಗದ ಅಧ್ಯಕ್ಷರನಕಲಾದ ಸೇವೆ ಸಂದಾಯ ಮಲ್ತನಚ್ಚಿನ ಶ್ರೀಮತಿ ಮಲ್ಲಿಕಾ ಭಂಡಾರಿ ಮೇರೆ ಸಿರಿ ಒಕ್ಕೂಟದ ಅಧ್ಯಕ್ಷ ಆದಿತ್ಯರು, ಶ್ರೀಮತಿ ವೀಣಾ ಶೆಟ್ಟಿ, ಶ್ರೀಮತಿ ಸುಕಲತಾ ಶೆಟ್ಟಿ, ಶ್ರೀಮತಿ ಶಶಿಕಲಾ ಎ ಶೆಟ್ಟಿ ದಯಮಂತದ ವೇದಿಕೆ ಬರುಡು ವಿನಂತಿ ಮತ್ತೊಂದಿಲ್ಲ. ಕ್ರೀಡಾ ವಿಭಾಗದ ಕಾರ್ಯದರ್ಶಿಲಾದ ಕೆಲಸ ಮಲ್ತನಕಲು ಶ್ರೀ ಹರೀಶ್ ಆಳ್ವಾರ್, ಶ್ರೀ ಪ್ರವೀಣ್ ಶೆಟ್ಟಿ, ಪ್ರಸ್ತುತದ ಶ್ರೀ ಆಕಾಶ್ ಶೆಟ್ಟಿ ಉಳ್ಳಾಲ ದಯಮಂತದ ವೇದಿಕೆ ಬರುಡು. ಸಾಂಸ್ಕೃತಿಕ ಸಮಿತಿದ ಕಾರ್ಯದರ್ಶಿಲಾದ ಕೆಲಸ ಮಲ್ತನಕಲು ಶ್ರೀ ಭಾಗ್ಯರಾಜ್ ಶೆಟ್ಟಿ ಹರೇಕಳ ಬೊಕ್ಕ ಪ್ರಸ್ತುತ ಕಾರ್ಯ ಸಮಿತಿದ ಶ್ರೀ ರಿತೇಶ್ ಶೆಟ್ಟಿ ತಲಪಾಡಿ ದಯಮಂತದ ಬತ್ತದ ಗೌರವ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಸಿರಿ ಒಕ್ಕೂಟದ ಮುಖ್ಯಸ್ಥರಾದ ಕೆಲಸ ಮಲ್ತನಂಚಿನ ಶ್ರೀಮತಿ ನಿಶಾಯಿನ್ ಶೆಟ್ಟಿ ಬೊಕ್ಕ ಪ್ರಸ್ತುತದ ಗೀತಾ ಶೆಟ್ಟಿ ದಯಮಂತದ ವೇದಿಕೆ ಬದ್ದದ ಗೌರವ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಒಂದು ಹತ್ತಂದೆ ಕಾರ್ಯಕಾರಿ ಸಮಿತಿ ಪದಾಧಿಕಾರಿಗಳ ಹತ್ತಂದೆ ಇದ್ದದು ಪ್ರಸ್ತುತದ ಕಾರ್ಯಕಾರಿ ಸಮಿತಿ ಉಪ್ಪುನಂಚಿನ ಪೆರ್ಮನ್ನೂರದ ಪ್ರವೀಣ್ ಕುಮಾರ್ ರೈಕುಲು, ಸೋಮೇಶ್ವರದ ನಿತೀಶ್ ಕುಮಾರ್ ಶೆಟ್ಟಿ ಬೊಕ್ಕ ಯಶವಂತ್ ಶೆಟ್ಟಿ, ಕೋಟೆಕಾರದ ಪ್ರಕಾಶ್ ಭಂಡಾರಿ ಬೊಕ್ಕ ಸತೀಶ್ ಶೆಟ್ಟಿ, ಕಿನ್ಯ ಗ್ರಾಮದ ಸುಧಾಕರ್ ಆಳ್ವ, ಶೇಖರ್ ಮಾರ್ಲಾ, ವನಿತಾ ಶೆಟ್ಟಿ, ಸತೀಶ್ ಶೆಟ್ಟಿ, ಮಂಜನಾಡಿ ಗ್ರಾಮದ ಸದಾನಂದ ಪೂಂಜ, ಶ್ರೀನಿವಾಸ್ ಆಳ್ವ, ಭಾಸ್ಕರ್ ಅಡಪ್ಪ, ಲತಾಜಿ ಆಳ್ವ, ಕೋಣಾಜ ಗ್ರಾಮದ ಶ್ರೀಮತಿ ಭಾರತಿ ಆರ್ ರೈ, ಅಮ್ಲಮಗರು ಗ್ರಾಮದ ಜಯಶೀಲ್ ಶೆಟ್ರ್, ಅನಿಲ್ ಶೆಟ್ರ್, ಸರ್ವಾಣಿ ರೈ ಬಕ್ಕ ವಿಠಲ್ ಶೆಟ್ರ್, ಮುನ್ನೂರು ಗ್ರಾಮದ ಉಮೇಶ್ ಶೆಟ್ಟಿ, ಸಂತೋಷ್ ಅಡ್ಡ್ಯಂತಾಯ, ಜಯಪ್ರಕಾಶ್ ರೈ, ಶಮಿತಾ ಶೆಟ್ಟಿ, ಬೆಳ್ಮ ಗ್ರಾಮದ ರವೀಂದ್ರ ಶೆಟ್ರ್, ಅಶೋಕ್ ರೈಕುಲು, ಪುಷ್ಪಾವತಿ ಶೆಟ್ಟಿ. ಹರೇಕಳ ಗ್ರಾಮದ ಭಾಸ್ಕರ್ ರೈಕುಲು, ಭಾರತೀಯನ್ ಶೆಟ್ಟಿ, ಶ್ರೀಧರ್ ಆಳ್ವ, ಮೋಹನ್ ದಾಸ್ ಶೆಟ್ಟಿ, ಪಾವೂರು ಗ್ರಾಮದ ಚಂದ್ರಾಸ್ ಪೂಂಜಾ, ಗೋಪಾಲ್ ಶೆಟ್ಟಿ, ಪ್ರಶಾಂತ್ ಆಳ್ವ, ಪೂಜಾ ಶ್ರೀ, ಅಂಚನೆ ಬೋಳ್ಯಾರ್ ಗ್ರಾಮದ ಸೂರಜ್ ಪೂಜಾ ಮಕ್ಕಳು ವೇದಿಕೆ ಬದ್ದದ ಗೌರವ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮತ್ತೊಂದಿಲ್ಲ. ಆದ್ಮೇ ಬಂದಲೆ 14 ಗ್ರಾಮ ಸಮಿತಿದ ಅಧ್ಯಕ್ಷರ ನಕಲ ದಯಮಲ್ತದ ವೇದಿಕೆ ಬದ್ದದು ಈ ಒಂದು ಗೌರವ ಸ್ವೀಕಾರ ಮಲ್ಪಡು. ಉಳ್ಳಾಲ ಗ್ರಾಮದ ಚಿತ್ತರಂಜನ್ ಮಾಡ,
ಸೋಮೇಶ್ವರ ಗ್ರಾಮದ ಪುಷ್ಪರಾಜ್ ಶೆಟ್ರು, ಕೋಟೆಕಾರ್ ಗ್ರಾಮದ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ್ ಗುತ್ತು, ತಲಪಾಡಿ ಗ್ರಾಮದ ಸುಧಾಕರ್ ಅಡ್ಡೆಂತಾಯರು, ಕಿನ್ಯ ಗ್ರಾಮದ ಶಿವರಾಮ್ ಶೆಟ್ರು, ಮಂಜನಾಡಿ ಗ್ರಾಮದ ಪುರಂದರ್ ಶೆಟ್ರು, ಅಮ್ಲಮೊಗೇರು ಗ್ರಾಮದ ಪ್ರವೀಣ್ ರೈಕುಲು, ಮುನ್ನೂರು ಗ್ರಾಮದ ಶಶಿಕರ್ ಶೆಟ್ರು, ಬೆಳ್ಮ ಗ್ರಾಮದ ಮೋಹನ್ ದಾಸ್ ಶೆಟ್ರು, ಹರೇಕಳ ಗ್ರಾಮದ ಮಹಾಬಾಲೆಗ್ಡೆ ಡೆಬ್ಬೇಲಿ, ಪಾವೂರು ಗ್ರಾಮದ ಯೋಗೀಶ್ ಹೆಗಡೆ ಬೊಕ್ಕ ಬೋಳ್ಯಾರ್ ಗ್ರಾಮದ ರೋಹಿನಾಥ್ ಶೆಟ್ರು ದಯಮಾಡ್ತದೆ ವೇದಿಕೆ ಬಂದು ಗೌರವ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಮಾಡ್ತಂದಿಲ್ಲ. ಆತ್ಮೀಯ ಬಂಧುಲೆ, ನಮ್ಮೊಟ್ಟಿಗೆ ಬಿನ್ನೆರಾರು ಬೈದನಂಚಿನ ಬೋಳ್ಯಾರ್ ಸಂತೋಷ್ ಕುಮಾರ್ ರೈಕುಲ್ ದಯಮಲ್ತದ ವೇದಿಕೆ ಬರಡು, ಗುರುಪುರ ಪಟ್ಟಣ ಸಂಘದ ಸಂಸ್ಥಾಪಕರಾಯಿನಂಚಿನ ಶ್ರೀ ಸುದರ್ಶನ್ ಶೆಟ್ರ್ ದಯಮಲ್ತದ ವೇದಿಕೆ ಬರಡು, ಅಂಚಿನೆ ಗುರುಪುರ ಬಂಡ್ ಸಂಘದ ಜಯರಾಮ್ ಶೆಟ್ರ್ ವೇದಿಕೆ ಬದ್ದೊಂದು ಗೌರವ ಸ್ವೀಕಾರ ಮಾಡ್ಕೊಡುದು ವಿನಂತಿ ಮಾಡ್ತದಲ್ಲ. ಶ್ರೀ ಗುರುಪುರದ ಸುದರ್ಶನ್ ಶೆಟ್ರ್ ದಯಮಲ್ತದ ವೇದಿಕೆ ಬರಡು, ಶ್ರೀ ಜಯರಾಮ್ ಶೆಟ್ರ್ ಗುರುಪುರದ ಬಂಟರ ಸಂಘದ ಪ್ರತಿನಿಧಿಗಳು ವೇದಿಕೆ ಬರಡು ವಿನಂತಿ ಮಾಡ್ತಂದಿಲ್ಲ. ಮಾತೆರೆಗಳ ಸೊಲ್ಮೆಲು ಆತ್ಮೀಯ ಬಂಧುಲೆ, ಬಂಟರ ಸಂಘ ಉಳ್ಳಾಲ ವಲಯದ ಪ್ರಸ್ತುತ ಅಧ್ಯಕ್ಷರು ಸುರೇಶ್ ಚೌಟ ಕಕ್ಕೆ ಮಜಾಲು ಆರಂಜಿ ಆದರ್ಶ ಕೃಷಿಕೆ ಸಮಾಜ ಗೊಂಜಿ ನಾಯಕತ್ವ ಕೊರ್ಪುನಂಚಿನ ವ್ಯಕ್ತಿತ್ವದಾರು ನಂಗೆ ಮಾತೆ ಹೆಮ್ಮೆ ಒಂದುಂಡು. ಕೃಷಿನ ಬುಂಡಾರಡ ಬೇತೆ ಉತ್ಪತ್ತಿದ ಸಾಧಿಸಿ ಆಂಡ ಇನಿ ಮಲ್ಲ ಮಟ್ಟದ ದೇಣಿಗೆಯನ್ನು ಕೊರ್ಪಣದ ಮುಖಾಂತರ ಸಂಘಗೂ ಮಲ್ಲ ಬೆರಿಸಾಯನ್ ಕೊಡ್తున్నారు. ಸುರೇಶ್ ಚೌಟ ಬಕಾರ್ನ ದಂಪತಿ
ಧರ್ಮಪತ್ನಿ ದಯಮಲ್ತದು ಸನ್ಮಾನದ ಪೀಠಕ್ಕೆ ಎದುಕೋನು ಪಂಡದು ವಿನಂತಿಯನ್ನು ಮಲ್ತೊಂದುಲ್ಲ. ಅಕಲೆಗ್ 14 ಗ್ರಾಮದ ನಮ್ಮ ಬಂಟ ಬಂಧುಲ್ಲ ಪರವಾದ ಒಂಜಿ ಪ್ರೀತಿ ಪೂರ್ವಕವಾಯಿನಂಚಿನ ಗೌರವವನ್ನು ಸಂದಾಯತ ಮಲ್ತೊಂದುಲ್ಲ. ದಯಮಲ್ತದು ಸುರೇಶ್ ಚೌಟರ್ನ ಶ್ರೀಮತಿ ವೇದಿಕೆಗೆ ಬರಡು ಒಂದು ಪಂಡದು ವಿನಂತಿಯನ್ನು ಮಲ್ತೊಂದುಲ್ಲ. ರವೀಂದ್ರ ರೈ ಕಲ್ಲಿಮಾರ್ ದಯಮಲ್ತು ವೇದಿಕೆ ಬತ್ತದ ಅಧ್ಯಕ್ಷರನ ಬಗ್ಗೆ ರೆಡ್ ಪಾತ್ರರು ಬಣ್ಣದ ವಿನಂತಿ ಮಲ್ತೊಂದಿಲ್ಲ. ಸರಿ ಮಾತಾ ಸ್ವಜಾತಿ ಬಾಂಧವರಡ ಒಂಜಿ ವಿನಂತಿ ದಯದೀದ ನಿಕ್ಲೆ ಒಂಜಿ ಮೂಜಿ ನಿಮಿಷ ಮೌನವಾದ ಇತ್ತದೆ ನಮ್ಮ ಅಧ್ಯಕ್ಷರಿಗೆ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವವನ್ನು ಸಲ್ಲಿಸೋಡು ಬಂಡದೆ ಅನ್ನ ನಿಕ್ಲೆಡ ದುಂಬತ್ತ ವಿನಂತಿ ಮಲ್ತೊಂದಲ್ಲೇ ಕಕ್ಕೆ ಮಜಲೆ ಸುರೇಶ್ ಚೌಟೆ ದಂಪತಿಲು ವೇದಿಕೆದ ಮಿತ ಆಸೀನರಾದ ನಮ್ಮ 14 ಗ್ರಾಮದ ಸ್ವಜಾತಿ ಬಾಂಧವರೇನ ಒಂಜಿ ಗೌರವವನ್ನು ಸ್ವೀಕರಿಸೋನಂಚಿನ ಒಂಜಿ ವಿಶೇಷವಾದ ಸಂದರ್ಭ. ಈ ಸಂದರ್ಭ ಬಾರಿ ಖುಷಿ ಕೊಡ್ಪುನಂಚಿನ ಸಂದರ್ಭಲ ಆದುಂಡು. ಯಾನು ದುಂಬತ್ತ ಏರೆಗೆ ಧನ್ಯವಾದ ಸಲ್ಲಿಸೋಂದುಲ್ಲ ಎಂದ್ಕೊಂಡ ಕಕ್ಕೆ ಮಜಲೆ ವಾರಿಜ ಸುಂದರ್ ಚೌಟರಿಗೆ ಅನ್ನು ಧನ್ಯವಾದ ಸಲ್ಲಿಸೋಂದುಲ್ಲ ದುಂಬತ್ತ ದಾಯನು ಬಂಡ ಅಂಚಿತ್ತಿ ಮಗನ ಈ ಮಗನಾರ ಕೊಡ್ತೇವೆ ಭಾರಿ ಒಂಜಿ ಸಂತೋಷದ ಒಂಜಿ ವಿಚಾರ. ದುಂಬತ್ತ ಮುಖ್ಯವಾದ ಎಡ್ಡ ಸಾಮರಸ್ಯದ ಕೂಡಿನಂಚಿನ ಒಂಜಿ ದಾಂಪತ್ಯ ಜೀವನ ಹಾಕಲ್ನ ಜೋಕ್ಲೆಗೆ ಒಂಜಿ ಪ್ರೀತಿದ ಅಪ್ಪೆ ಅಮ್ಮೆ ಅದು ಅಂಚನೆ ಕಂಡನೆ ಬೊಡೆದಿಗೆ ಒಂಜಿ ಗೌರವಯುತವಾಯಿನ ಒಂಜಿ ಬೊಡೆದಿಗೆ ಗೌರವಯುತವಾಯಿನ ಒಂಜಿ ಖಂಡನೆ ಆದ ಎಡ್ಡೆ ಸಂಸಾರವನ್ನು ನಡಪುನಂಚಿನಾರು. ಮೇಲಿನ ಬಗ್ಗೆ ಒಂಜಿ ರೆಡ್ಡು ವಾಕ್ಯ ಪಾತ್ರ ಮಂಡ ಮುಖ್ಯವಾದ ರಾಜಕೀಯ ವ್ಯಕ್ತಿ ಒಂಜಿ ಕಾಲುಡಾರ ಒಂಜಿ ಎಡ್ಡೆ ರಾಜಕೀಯ ಆದರ್ಶ ರಾಜಕಾರಣಿ ಆದ ಒಂಜಿ ಆತ ಈ ಭಾಗದ ಜನಗಳಿಗೆ ಮಾತ್ರ ಸಮಾಜ ಸೇವೆ ಮಲ್ತೊಂದಿದ್ದಾರೆ. ಐದು ಬೊಕ್ಕ ಒಂಜಿ ಆತ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯಗಳಾರು ಎಡ್ಡೆ ಕೆಲಸ ಮಲ್ತಿನಾರು, ದೈವ ಭಕ್ತಿ ಇತ್ತಿನಾರು. ಅಂಚಾದೆ ದೇವಸ್ಥಾನ ಎಡ್ಡೆ ಮಲ್ಪನಂಚಿನ ಕೆಲಸವನ್ನಾರು ಮಲ್ತಿದ್ದಾರೆ. ಐತ ಒಟ್ಟಿಗೆ ಸಹಕಾರಿ ಒಂಜಿ ಜೀವನ ತತ್ವನ್ನಾರು ಅಳವಡಿಸಿನಾರು. ಅಂಚಾದೆ ನಮ್ಮ ಅಸೈಗೋಳಿ ಇದ ಸಹಕಾರಿ ಸಂಘದ ಅಭಿವೃದ್ಧಿಗಳಾರು ಕೆಲಸ ಮಲ್ತಿನಾರು. ಒಂಜಾತೆ ಆರೆಗೆ ವಿದ್ಯೆ ಕೊರ್ನಂಚಿನ ಶಾಲೆನು ಮಾತ್ರ ಅತ್ತೆ ಊರ್ದ ಮಾತಾ ಶಾಲೆಡ್ಲ ಆರೆ ಕೊಡುಗೆ ದಾನಿಯಾದ ಆ ಶಾಲಾಭಿವೃದ್ಧಿದ ಒಂಜಿ ಕೆಲಸವನ್ನ ಆರೆ ಎಡ್ಡೆ ರೀತಿಯಲ್ಲಿ ಮಲ್ತಿನಾರು. ಇಂದು ನಮ್ಮ ಪನೋಡಾಯಿ ನಾವು ಬೊಕ್ಕೊಂಜಿ ಬಹಳ ವಿಶೇಷವಾಯಿನ ನಮ್ಮ ವಿವೇಕ್ ಶೆಟ್ಟಿರ ಬಗ್ಗೆ ಬರೋಡು ದಯಗಂಡ ಈ ದುಡ್ಡದ ಶ್ರೀಮಂತಿಗೆ ಮುಖ್ಯತೆ. ದುಡ್ಡದ ಶ್ರೀಮಂತಿಗೆ ಹಿಡ್ದಲ್ಲ ಹೃದಯ ಶ್ರೀಮಂತಿಗೆ ಬಹಳ ಮುಖ್ಯ. ಇನ್ನು ವಿವೇಕ್ ಶೆಟ್ಟರಿಗೆ ನಮ್ಮ ಗೌರವ ಕೊರ್ಪದಾಯ ಅಂದ್ಕೊಂಡ ಅವ್ರನ್ನ ಹೃದಯ ಶ್ರೀಮಂತಿಗೆ ಅಂಚೆ ಉಂಡು. ಅಂಚನೆ ನಮ್ಮ ಕಕ್ಕೆಮಾಜಲೆ ಸುರೇಶ್ ಚೌಟೆರ್ಲ ಅವ್ರನ್ನ ದುಡ್ಡು ಒಂದು ವಿಶೇಷತೆ ಅವ್ರನ್ನ ಹೃದಯ ಶ್ರೀಮಂತಿಕೆ ಹಿಡ್ದಾದ ನಮ್ಮ ಬಂಟರ ಸಂಘದ ಮಾತ ಪದಾಧಿಕಾರನಕ್ಲೇನು ಆರು ಒಟ್ಟು ಸೇರಿಸ ಒಂದು ಆಕ್ಲೇಡ ಭಾರಿ ಒಂಜಿ ಒಮ್ಮತ್ತೋಡು ಹೊಂದಾಣಿಕೆಡೆ ಆರು ನಡತನೆ ಹಿಡ್ದಾದ ಈ ರೀತಿದ ಎಡೆಡ್ಡೆ ಕೆಲಸವನ್ನು ಮಲ್ಪರೆ ಸಾಧ್ಯ ಅಂದು ಅಂಚನೆ ನಮ್ಮ ಹಿರಿಯಕಲೆ ಒಂಜಿ ಪಾತ್ರೆ ಬಂತೀರ ಇನ್ನು ಯಾನು ಈ ಸಂದರ್ಭಡು ನೆನಪು ಮಲ್ಪೆ ವ್ಯಕ್ತಿಗಳು ದೋಷಪೂರಿತವರಾಗಿದ್ದಾಗ ಸಂಘಟನೆಗಳು ದೋಷಪೂರಿತವಾಗಿರ್ತದೆ. ವ್ಯಕ್ತಿಗಳು ದೋಷಪೂರಿತವಾಗಿದ್ದಾಗ ಸಂಘಟನೆಗಳು ದೋಷಪೂರಿತವಾಗಿರ್ತದೆ. ಅಂಚಾದೆ ನಮ ಸರಿಬೋಡು ಜನಕುಲಾಯನ ನಮ ಸರಿತಿನ ಮಾತ್ರ ಸಂಘಟನೆ ಎಡ್ಡೆ ರೀತಿ ನಡಪುಣು. ಈ ಉಳ್ಳಾಲ ವಲಯ ಬಂಟರ ಸಂಘ ಈ ರೀತಿ ಎಡ್ಡೆ ರೀತಿ ನಡಪೋಡು ನಾಂಡ ಐಕೆ ಆ ರೀತಿ ಜನಕುಲು ಮಾತಾವಳು ಇತ್ತಿನದಾದ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಯಾದಪ್ಪು, ಉಪಾಧ್ಯಕ್ಷರಾದಪ್ಪು, ಜೊತೆ ಕಾರ್ಯದರ್ಶಿಯಾದಪ್ಪು, ಅಥವಾ ಮಹಿಳಾ ವಿಭಾಗದ ಕ್ಲಾದಪ್ಪು, ಯುವ ವಿಭಾಗದ ಕ್ಲಾದಪ್ಪು, ಸಾಂಸ್ಕೃತಿಕ ವಿಭಾಗದ ಕ್ಲಾದಪ್ಪು, ಕೋಶಾಧಿಕಾರಲಾದಪ್ಪು ಮಾತೆರ್ಲ ಭಾರಿ ಒಂಜಿ ಒಮ್ಮತೋಡು ಪರಸ್ಪರ ಹೊಂದಾಣಿಕೆಡು ತಾಳ್ಮೇಡು ಇತ್ತೊಂದು ಈ ಉಳ್ಳಾಳ ವಲಯ ಬಂಟರ ಸಂಘದ ಈ ಕೆಲಸ ಕಾರ್ಯನು ಮಾತ ಚಟುವಟಿಕೆಲ್ಲ ಭಾರಿ ಪೊರ್ಲು ಮಲ್ತಿದ್ದಾರೆ. ಐಕೆ 14 ಗ್ರಾಮದ ಸಮಸ್ತ ಸ್ವಜಾತಿ ಬಾಂಧವರಿನ ಪರವಾದಿ ಯಾನು ಈ ಸಂದರ್ಭಡು ಕಕ್ಕೆಮಜಲು ಸುರೇಶ್ ಚೌಟೆರಿಗಳ ಅಂಚನೆ ನಮ್ಮ ಈ ಪದಾಧಿಕಾರಿಗಳಿಗೆ ಯಾನು ಈ ಸಂದರ್ಭಡು ಅಭಿನಂದನೆಯಲ್ಲ ಸಲ್ಲಿಸ ಒಂದಿಲ್ಲ. ಒಂಜಿ ನಮ್ಮ ಉಳ್ಳಾಲ ವಲಯ ಸಂಘಡು
ಅವು ಕಲೋತ್ಸವ ಆದುಪ್ಪು, ಕ್ರೀಡೋತ್ಸವ ಆದುಪ್ಪು, ಸಾಂಸ್ಕೃತಿಕ ಚಟುವಟಿಕೆಗಳಾದುಪ್ಪು ಅವತ್ತಂದೇ ಐಕೆ ಬೇತೆ ಕಾರ್ಯಕ್ರಮ ಸಮಾಜಮುಖಿ ಸೇವಾ ಕಾರ್ಯಗಳು ಮಾತ ಬಾರಿ ಪೊರ್ಲುಡು ಆವಡುದಂಡ ಆರು ಒಂದು ಐತೆ ದುಡ್ಡುಲ ಬಾಡ್ದೇರೆ ಐಕೆ ಸಹಕಾರಲ ಕೊಡ್ತೇರೆ. ಇನ್ನು ಒಂಜಿ ಲಿಫ್ಟ್ ನಮ್ಮ ಪ್ರಾಯದಕ್ಲೆಗೆ ಮಿತ್ತು ಪೋಡುದಾಂಡ ಐಕೆ ಒಂಜಿ ಲಿಫ್ಟ್ ಬಾರಿ ಅಗತ್ಯ. ಅವು ಬಾರಿ ಒಂಜಿ ಎಡ್ಡೆ ಕಾರ್ಯ ಐಕೆ ಒಂಜಿ 16 ಲಕ್ಷ ಕೊಡ್ತೇವೆ. ಆ ಕೊಡ್ದು ಇಲ್ನ ಇನಿ ಉದ್ಘಾಟನೆ ಆಡಿ ಇನಿ ನಮ್ಮ ವಿವೇಕ್ ಶೆಟ್ರ್ ಒಂಜಾತ್ ಮುಂಬೈದ ಪೂನಾದ ಈ ಕೊಡುಗೈ ದಾನಿಲೆಯನ್ನು ಮಾತ ಪತ್ತೊಂದು ಆರು ಈ ರೀತಿಯ ಒಂಜಿ ಸುಂದರವಾಯಿನ ಒಂಜಿ ಪೊರ್ಲುದ ಸಭಾಂಗಣನು ಮಲ್ಪ್ಯಾರೆ ನಂಗೆ ಮಾತ ಒಂಜಿ ಶಕ್ತಿಲ್ ನಾವು ಕೊಡ್ತೇವೆ. ನಿಜವಾದ ಈ ಸಂದರ್ಭ ಪನ್ಪೆ ಸೋಮನಾಥೇಶ್ವರನ ದಯಟೆ ಒಂಜಿ ಸಂಪನ್ಮೂಲ ವ್ಯಕ್ತಿ ಆಯ್ನ ವಿವೇಕ್ ಶೆಟ್ರಿನ ಈ ಉಳ್ಳಾಲ ವಲಯ ಬಂಟರ ಸಂಘದ ರಂಗು ಕೊಡ್ತೇರು ಮಲ್ಪುಣ ಒಂಜಿ ಮನವರಿಕೆಯನ್ನ ಈ ಸಂದರ್ಭ ಮಲ್ತೊಂದು ನಮ್ಮ ಮಾತೆರ್ಲ ಒಗ್ಗಟ್ಟಿಡಿ ಇತ್ತೊಂದು ಭಾರಿ ಪೊರ್ಲುಡು ನಮ್ಮ ವಿವೇಕ್ ಶೆಟ್ರನ ಮಾತ ಅರ್ನ ಕಾರ್ಯನು ನಮ್ಮ ಬಾರಿ ಬಾರಿ ಪೊರ್ಲುಡಾಯಿನ ಎಂಜಿನ ಸಹಕಾರವನ್ನು ದೆತ್ತನೋಡು ಪನ್ಪಿನ ಪಾತೆರನ್ನ ಪಂಡೊಂದು ಇನ್ನು ಸುರೇಶ್ ಚೌಟರ್ 4 ವರ್ಷ ಈ ಒಂಜಿ ಅಧ್ಯಕ್ಷೀಯ ಸ್ಥಾನಡು ಇತ್ತದೆ. ಉಳ್ಳಾಲ ವಲಯ ಬಂಟರ ಸಂಘದ ಆ ಅಧ್ಯಕ್ಷೀಯ ಸ್ಥಾನದ ಘನತೆ ಗೌರವ ಎಂಚಿನ ಉಂಡೋ ಐನವರು ಭಾರಿ ಪೊರ್ಲುಡು ಒರಿತೊಂದು ಬತ್ತದೇರೆ. ಆರೆಗೆ 14 ಗ್ರಾಮದ ಸಮಸ್ತ ಸಜಾತಿ ಬಾಂಧವ್ಯರ ಪರವಾದ ಆತ್ಮೀಯವಾದ ಅಭಿನಂದನೆ ಸಲ್ಲಿಸ ಒಂದು ಮಿತ್ತಿಗಳ ನಮ್ಮ ಇಂದೇ ರೀತಿ ಒಗ್ಗಟ್ಟಿಡೆ ಒಂಜೇ ಮನಸ್ಸಿಡೆ ಮಾತೆರ್ಲ ಆ ರೀತಿಯ ಭಿನ್ನಾಭಿಪ್ರಾಯ ಇಜ್ಜಂದೆ ಈ ಸಂಘನು ಎಡ್ಡೆ ರೀತಿ ನಡಪಾಡು ಪಂಪಿನ ಪಾತ್ರನು ಪಂಡೊಂದು ಎನ್ನ ಈ ಅಭಿನಂದನಾ ಪಾತ್ರನು ಇಡೆ ಮುಂತವೆ ಮಾತೆರಗಳು ಧನ್ಯವಾದ. ಭಗವಂತಿ ಸುರೇಶ್ ಚೌಟರಿಗೆ ನನಲಾತ್ ಆಯುರಾರೋಗ್ಯ ಭಾಗ್ಯ ಸುಖ ಸೌಭಾಗ್ಯ ಸಮೃದ್ಧಿನ ಕೊರ್ದು ನಮ್ಮ ಸಂಘನ ದುಂಬುಗೊನ ಪುನಲ್ಪ ಪ್ರೋತ್ಸಾಹ ಮಾರ್ಗದರ್ಶನ ಕೊರ್ಪುನ ಶಕ್ತಿನ ಕೊರಡು ಪನ್ಪನಚ್ ನೆಲೆಟ್ 14 ಗ್ರಾಮದ ನಮ್ಮ ಸಮಸ್ತ ಬಂಟ ಬಂಧುಲ್ನ ಪರವಾದ ಈ ಪ್ರೀತಿಪೂರ್ವಕವಾಯಿನಂಚಿನ ಗೌರವ ಸನ್ಮಾನ ನಮ್ಮ ಮಲ್ತೊಂದುಲ್ಲ. ಅರ್ನ ಬದುಕು ದೀರ್ಘಾಯುಷ್ಯಡು ಸೇರಿದುಪ್ಪಡು ಆರೋಗ್ಯಪೂರ್ಣ ದುಂಬುದ ಬದುಕು ಅರ್ನ ಕುಟುಂಬ ಸಂಸಾರ ಒತ್ತಟ್ಟು ಇಟ್ಟದು ತುಂಬ ಗೆಡ್ಡೆ ಆವಡು ಪಂಚಿನ ಆಶಯ ನಮ್ಮ ಮಾತೇರ್ನಲವು. ಸೊಲ್ಮೇಲ್ ಆತ್ಮೀಯ ಬಂಧುಲೆ ಸಭೆತ ಸಭಾಧ್ಯಕ್ಷರನ್ನ ನುಡಿತ ಹಂತೋಗು ನಮ್ಮ ಬೈದ ಬೊಳ್ಳೆ ಗೊತ್ತು ಶ್ರೀ ವಿವೇಕ್ ಶೆಟ್ರ್ ಆರ ಪಾತ್ರನಿಗೆ ತುಂಬು ನಮ್ಮ ಊರ್ದಾರು ನಮ್ಮ ಇಲ್ಲದಾರು ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ ನಮ್ಮ ಸಮಾಜಕ್ಕೆ ರೆಡ್ ಹಿತ ನುಡಿತ ಪಾತ್ರ ಪಂಡದು ವಿನಂತಿ ಮಲ್ತಂದುಲ್ಲೆ. ವೇದಿಕೆ ಇಡಿತಿನ ಗಣ್ಯಾದಿ ಗಣ್ಯರೇ ಮೂಲು ಸೇರ್ದಿನ ಎನ್ನ ಪ್ರೀತಿದ ಬಂಟ ಬಾಂಧವರೇ ನಿಖಲೆಗೆ ಮಾತೆರೆಗಳ ಪ್ರೀತಿದ ನಮಸ್ಕಾರಗಳು. ನಮ್ಮ ಇನಿತ ಈ ಬೊಳ್ಳಿ ಪರ್ಬದ ಲೇಸಿಗೆ ಲೈದಿನ ಪ್ರೀತಿದ ಲೆಪ್ಪುನು ಎಂಕುಲು ಪ್ರೀತಿದ ಸ್ವೀಕಾರ ಮಲ್ತದ ಈನು ಇಡೆ ಬೈದ ಯಾನು ಈ ಲೇಸದ ಬಿನ್ನಿದಿ ಅತ್ತು ಯಾನು ಈ ಊರ್ದ ಮಗಲೆ ಎನ್ನ ಊರ್ದಕಲ್ನೊಟ್ಟಿಗೂ ಎಂಕು ಒಟ್ಟಿಗೆ ಸಮಯನು ತಿಕ್ಕದು ಅಕಲ ಒಟ್ಟಿಗೆ ಕಳೆಯರೆ ಬಾರಿ ಖುಷಿಯಾಂಗ್ ಐದು ಬೊಕ್ಕ ನಮ್ಮ ವೇದಿಕೆಡಿತಿನ ಬಿನ್ನೆರು ಬಾರಿ ಪೊರ್ಲುದ ಮದಿಪುನು ಮದೆಟ್ಟೆರು ನಮ್ಮ ಸಂಘ ಏಳಿಗೆ ಆವಡುಂದಂಡ ಐಕ್ ನಮ್ಮ ಪುಂಜೋಲು ಒಂತೆ ಮನಸ್ಸು ಮಲ್ತಿಂದ ಅವು ಎಡ್ಡೆ ಶಕ್ತಿ ಆಪುಣು ನಮ್ಮ ಎಚ್ಚದಾಲ ಮಲ್ಪೊಡು ಪಂದು ಇಜ್ಜಿ ನಮ್ಮ ಸಂಘದ ಪ್ರತಿಯೊಂದು ಕೆಲಸೊಡ್ಲ ನಮ್ಮ ಪಾಲು ಪಡೆದು ನಮ್ಮ ಸಂಘಗೂ ಬನ್ನಾಗ ನಮ್ಮ ಜೋಕುಲಿನಲ್ಲಿ ತಂದು ಬತ್ತದು ಸಂಘದ ಗೇನನು ಆ ಜೋಕುಲಿಗೆ ಪುಟ್ಟಾಂಡ ಯಾವು ಐದು ಮೆತ್ತದ ಸಂಗತಿ ಬೇತದಾಲ ಮಲ್ಪೊಡು ಪಂಡದು ಇಜ್ಜಿ ಬೊಕ್ಕ ನಮ್ಮ ಸಂಘ ಸ್ಥಾಪನೆ ಆದ ಈ ಮಟ್ಟಗೂ ಬತ್ತಿ ಬೊಕ್ಕ 5 ದುಂಬುಗು
ಲೆತೊಂದು ಪೋಪಿನ ಜನಕುಲು ತಯಾರು ಮಲ್ಪನವು ನಮ್ಮ ಮಲ್ಲ ಕರ್ತವ್ಯ. ನಮ್ಮ ಸಂಘಗ ಸ್ಥಾಪನೆ ಆನಗ ನಾಯ್ಕ ನಮ್ಮ ಸಂಘದ ನಿರ್ಮಾಣಗೂ ಬುಲೆಚಿಲಿಗೆ ಕಾರಣವಾಯಿನ ಪ್ರತಿಯೊಂದು ಜನಕುಲಿಗಳ ಎಡ್ಡೆಪ್ಪನು ಬಯಸೊಂದು ವಿಶೇಷವಾದ ಇನ್ನಿತ ಬೊಳ್ಳಿ ಪರ್ಬದ ಅಧ್ಯಕ್ಷರಾಯಿನ ವಿವೇಕಣ್ಣನು ಈ ಸಂಘಡು ಬಾರಿ ಪೊರ್ಲುಡು 4 ವರ್ಷದಿಂದ ನಡಪವನ ಸುರೇಶ್ ಅಣ್ಣಗ ಅಭಿನಂದನೆಯನ್ನು ಸಲ್ಲಿಸವಂದುಲ್ಲೆ. ಐದು ಇನ್ನು ಈ ಚಾವಡಿದ ಎಂಕ್ ಬಾರಿ ಪೊರ್ಲುದ ಮಾನಾದಿಗೆ ಎಂಕ್ಲೆಗ್ ದಂಪತಿಲೆಗ್ ಬಾರಿ ಪೊರ್ಲುದ ಮಾನಾದಿಗೆ ಮಲ್ತಾರೆ. ಎಂಕ್ ಬಾರಿ ಒಂಜಿ ಖುಷಿತ ವಿಷಯ ಪಂಡ ಎಂಕುಲು ಪೂನ ಬಂಟರ ಸಂಘಡು ಎನ್ನ ಕಂಡನಿ ಅಧ್ಯಕ್ಷರಾದ ಯಾನ್ ಮಹಿಳಾ ಕಾರ್ಯಾಧ್ಯಕ್ಷರ ಆದುಪ್ಪುನಗ ಐತ ಮನದನಿ ಎಂಕುಲು ಊರುಡು ಬನ್ನಗ ಸುರುಟು ಎಂಕ್ ತಿಕ್ಕಿನಿ ಎನ್ನ ಪುಟ್ಟಿನ ತುಳುನಾಡು ಸದಾನಂದ ಅಂಕಲ್ನ ಅಧ್ಯಕ್ಷರು ಬೊಳ್ಳಿ ಪರ್ಬದೆಟ್ಟು ಎಂಕ್ಲೇನು ಅಭಿನಂದನೆ ಮಲ್ತಿರು. ಐದು ಬೊಕ್ಕ ಇತರ ಮಾನಾದಿಗೆ ಎನ್ನ ಪುಟ್ಟಿದಿನ ಊರುಡೆ ಆನಗ ಐತಾಟ್ ಮಲ್ಲ ಖುಷಿತ ಸಂಗತಿ ಬೇತೆ ದಾಲಾಯಿಚಿ ಬೊಕ್ಕ ಎಂಕ್ ಹೆಚ್ಚ ಪಾತೆರಿಯರೆ ಗೊತ್ತುಜಿ ಅಣ್ಣಡ ಪಂಡೆ ಎಂಕ್ ಪಾತೆರಿಯರೆ ದಿವಚ್ಚಿಂದು ಆತನಗ ಪ್ರತಿ ಮಾತೆರ್ಲ ಪಂಡೇರು ದಾಲೈಜಿ ಈ ಊರ್ದಾಲು ಒಂಜಿ ಚೂರು ಪಾತೆರ್ಲ ಪಂಡದು ಬೊಕ್ಕ ಎನ್ನ ಪ್ರತಿ ಒಂಜಿ ಬೊಕ್ಕ ಈ ಚಾವಡಿಡು ಬಾರಿ ಪೊರ್ಲುದ ಮಾನಾದಿಗೆ ಮಲ್ತರು ಅವು ಎಂಕಲ್ನ ಪೂನದ ಪ್ರತಿ ಒಂಜಿ ಜನಕುಲೆಗಳ ಸಂದಿನ ಗೌರವ ಪಂಡದು ಎನ್ನುವೆ. ಬೊಕ್ಕ ಎನ್ನ ಪ್ರತಿ ಒಂಜಿ ಕೆಲಸಗುಲ ಎಂಕ್ ಬೆರಿಸಾಯಾದೊಪ್ಪುನ ಎನ್ನ ರಡ್ಡ ಅಣ್ಣನ ಕಲೆಗಳ ಬೊಕ್ಕ ಎನ್ನ ಅತ್ತಿಗೆನ ಕಲೆಗಳ ಧನ್ಯವಾದನು ಕೊರೊಂದುಲ್ಲೆ. ನನ್ನ ದುಂಬುಗುಲ ನಮ್ಮ ಈ ಸಂಘ ಇಂಚೆನೆ ಪ್ರಗತಿಪರವಾದ ನೆತ್ತ ಕೀರ್ತಿಲು 4 ಉರುಡುಲ ಪಸರಡು ಬೊಕ್ಕ ನೆತ್ತ ಉಜ್ವಲ ಪ್ರಗತಿ ಸುವರ್ಣೋತ್ಸವದ ಒಟ್ಟುಗು 3 ಬರಡು ಪಂದು ಆರೈಸೊಂದು ಎನ್ನ ರಡ್ಡು ಪಾತೆರುವೆ. ಸುಲ್ಮೇಲು ಶ್ರೀಮತಿ ಶಮ್ಮಿ ಅಜಿತ್ ಹೆಗ್ಡೆ ಬೇರೆಗೆ ಪ್ರೀತಿದ ರೆಡ್ಡು ಪಾತೆರನಿಕೆರೆ ಸುಲ್ಮೆ ಸಂದಾಯತ ಮತ್ತೊಂದು ಇನ್ನಿತ ಸಭೆತ ಗುರುಕಾರಮೇದ ನುಡಿಯನ್ನು ಕೊರಡು ಪಂಡದು ರಜತ ಸಂಭ್ರಮದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಬೊಳ್ಳೆಗುತ್ತು ವಿವೇಕ್ ಶೆಟ್ಟೆಡ ವಿನಂತಿ ಮತ್ತೊಂದುಲ್ಲ. ಮಾತೆರೆಗ್ಲ ನಮಸ್ಕಾರ. ಆಡ ಇನಿ ಮಾತ್ರ ಯಾನ್ ಹೆಚ್ಚೆ ಪಾತೆರೆ ಪೋಪುಜಿ ದಯವಂಡ ಇಂದು ಟೈಮ್ಲತ್ತು ಬೊಕ ಸಬ್ಜೆಕ್ಟ್ಲ ದಾಲಜ್ಜಿ ದಯವಂಡ ಎಂಕ್ ಇನಿ ನಿಜವಾದಾಡ ಪಾಯೆ ಬರ್ಪುಜಿ ದಯವಂಡ ಅಲ್ಪ ಸೀಟು ಕುಲ್ದು ಒಂಜಿ ಕರೀರಿ 4 ಗಂಟೆಡು ಏನು 10 ಕಿಲೋ ಹೆಚ್ಚಾಯ ನಾನು ಆತು ಪುದರ್ ಬಂಡೇರು ಮಾತೆರ್ಲ ಆದೇನು ಅಪ್ರಿಷಿಯೇಟ್ ಮಲ್ದೇರು ಅಂಚಾದು ಪುನಗ ನಮ್ಮ ಇಚ್ಛೆ ಮುಡ್ಚಂದ್ರದಲ್ಲಿ ಇಚ್ಛೆ ಪಾತ್ರ ಅಗತ್ಯ ಹೆಚ್ಚಿ ಪೊಲಿಟಿಕ್ಸ್ ಆಡಿ ಪೊಲಿಟಿಕ್ಸ್ ಎಲ್ಲಿ ಬೈದೇರಿ ನಮ್ಮ ನೆತ್ತಕ್ಲು ಏರು ಬಾಕಿದ ನಮ್ಮ ಊರ್ದಕ್ಲು ಬೈದೇರಿ ಪರ ಊರ್ದಕ್ಲು ಪೂರ ಬೈದೇರಿ ಆನೆ ಕೊಂಚ ತೋಜಿಡ್ತೆ ಮುಲ್ಪ ಸ್ಟೇಜ್ ತೂರಾಗ ಸುರೇಶನ್ ಮುಂಡ ಈ ಸ್ಟೇಜ್ ಹಿಡ್ಪುಡಿ ಖಾಲಿ ಪರ ಊರ್ದಕ್ಲು ಮಾತ್ರ ಬಾಂಬೆದಕ್ಲು ಪೂನದಕ್ಲು ಊರ್ದಕ್ಲು ಏರ್ಲ ಹೆಚ್ಚೆ ಊರಲ್ಲಿ ಹಾಕಿದ್ದು ಪೋಯರು ಆಡೆ ಖಾಲಿ ಈತೆ ಬಂದ್ಬಿಟ್ಟು ಬಂಡ ಒಂಜಿ ನಮ್ಮ ಪ್ರತಿ ಒಂಜಿಲ ಸಂಘ ಸಂಸ್ಥೆದ ಐತ ವಿಷಯ ಎಂಚಿನ ಪಾತೆರುಡು ಅವು ಎಂಚಿನ ಕಟ್ಟಿಂದು ಮಾತೆಲ್ಲ ಗೊತ್ತುಂಡು. ಆಡ ಈ ಸಂಘ ಆಯ್ನ ಪೋತುಕೊಂಡು ಮಾತೆಲ್ಲ ಪಂತಿರು ಒಂಜಿ 25 ವರ್ಷ ಎಂಚಿನ ಮಲ್ಚಾಣ ಯಾನು ಖಾಲಿ ಒಂಜೆ ಪನ್ಪುಂಡು ಪಂಡ ನಂಗೆ 2 ಜನ ಒಂಜಿ ಎಡ್ಡೆ ನಿದರ್ಶನ ಕೊರಿಯರು ಒಂಜಿ ಬಂದು ಮನಮೋಹನ್ ಶೆಟ್ಟಿ ಸ್ಟಾರ್ಟ್ ಮಲ್ತಿ ಪಂತೇರು ಪಂಡ ಒಂಜಿ ಸಂಘ ಸಂಸ್ಥೆಡು ಒಂಜಿ ಮಲ್ಲೆ ಆವಡುನಾಡು ನಾಡ ಅಥವಾ ದಾದಾಂಡ ಒಂಜಿ ಚೇಂಜ್ ಆವಡುನಾಡ ಖಾಲಿ ಒರಿ 2% ಮಾತ್ರ ಒಪ್ಪುದು ಪ್ರತಿ ಊರ್ಲ ಮಲ್ಪು ಚೇರು ಯಾರು ಪಲ್ನಕನೆ 97 ಇಯರ್ಸ್ ಆಯನ ಈ ಸಂಘೋಡು 6 ಪ್ರೆಸಿಡೆಂಟ್ ಆದ ಪನ್ನಗ ಐಕ್ SM ಶೆಟ್ಟಿ ಸ್ಕೂಲು ಬೊಕ್ಕೊಂದು ಎಂಕಲ ಹೈಯರ್ ಎಜುಕೇಷನ್ ಮಾತ ಐಡ್ ಬೊಕ್ಕ ಯಾನ್ ಐಡ್ ಬತ್ ಸ್ಟಾರ್ಟ್ ಮಲ್ತಿಡ್ ಬೊಕ್ಕ ಇಟ್ ಈಸ್ ಮೇಡ್ ಎ ಬಿಗ್ ಡಿಫ್ರೆನ್ಸ್ ಅಂಚಾದು ಪುನಗ ಇತ ಯಾನ್ ಆಸ್ ಎ ಕಾಂಟ್ರಿಬ್ಯೂಟರ್ ಮಾತ ಮಲ್ತೊಂಪೋಯೆ ಫ್ಯೂಚರ್ ಜನರೇಷನ್ ತಕ್ಲು ಈ ಸಂಘಗೂ ನನದ್ದಿರ್ತಿ ಎಡ್ಡೆ ಮಲ್ತೊಂಪೋಡು ಒಂಜಿ ರೀಸನ್ ಪಂಡ 2018 ಬಿಲ್ಡಿಂಗ್ ಆಡು ಬಿಲ್ಡಿಂಗ್ ಕಮಿಟಿ ಮಾತ ಮಲ್ದ ಅಂಡರ್ ಜಿತೇಂದ್ರ ಟೈಮ್ಡು ಯಾನ್ ನೆತ್ತ ಚೇರ್ಮನ್ ಆದತ್ತೆ ಐಡ್ ಬೊಕ್ಕ ಒಂತೆ ಕೆಲಸ ನಿಜವಾದ ಪೆಂಡಿಂಗ್ ಇತ್ತು ಆರು ಪನ್ನಿಗೆ 60-70 lakhs ರೂಪೀಸ್ದ ಐಡ್ ಬೊಕ್ಕ ಸುರೇಶ್ ಅಣ್ಣೆ ಭಾರಿ ಸಿನ್ಸಿಯರ್ಲಿ ಭಾರಿ ಬೆರಿತಾಗದು ಒಂಜಿ 8 ಲಕ್ಷ ರೂಪಾಯಿ ಕಲೆಕ್ಟ್ ಮಲ್ತದೆ ಮಾತ ಮಲ್ತದಿಲ್ಲ ಐನೇನು ಕಂಪ್ಲೀಟ್ ಮಲ್ತೀರಿ ನನ್ನದಕ್ಕೆ ಮೇಜರ್ ಇನ್ವೆಸ್ಟ್ಮೆಂಟ್ ದಾಲಜ್ 0 ಇನ್ವೆಸ್ಟ್ಮೆಂಟ್ ದಯಪಂಡ ಇತ್ತ ಮಿತ್ತದ ಒಂಜಿ ಮಲ್ತನ ಒಂದು ರಿಯಲಿ ತೋಡ ಹಾಲ್ ನಿರ್ದಿರೆಡ್ಡೆ ಆತನ ಐಟ್ AC ಇಚ್ಚಿನಾಡಲ್ಲ ಈತ್ ಶೋಕದ ಹಾಲ್ ಈತ್ ಶೋಕದ ಮಲ್ದೇರಿ ಅಂಚಿನ ಒಂಜಿ ಮನಸ್ಸಿತ್ತನ ಮಾತ್ರ ಮಲ್ಪೆರ
ಅಂಚೆ ಪ್ರತಿ ಸರ್ತಿಲ ಪ್ರತಿಯೊಂದು ಮನ್ಪಡುದು ಅಗತ್ಯ ಹೆಚ್ಚು ನಾನು ಆರು ದುಡ್ಲ ಪಾಡೇರು ಎಲ್ಲ ದುಡ್ಡು ಕೊರಿಯೆ ಆ ದುಡ್ಡು ಕೊರಿಯೆ ಪಂಡ ಆ್ಯಕ್ಚುಲಿ ದಂಡ ಇಡೀ ಬೈದರತ್ತೇನೆ ಈತ ಈ ಉಳ್ಳೇರು ಉಲ್ಪ ಸ್ಟೇಜ್ ಇಡು ನಮ್ಮ ಬಾಂಬೆ ಬೈದನಕ್ಲು ಆರು ನಮ್ಮ ಕೃಷ್ಣನ್ನ ಅನ್ಪ ಒಂಜಿ ವಿಷಯ ಕೃಷ್ಣನ್ನೇ ಪಂಡ ಆರು ಉಳ್ಳೇರತ್ತೆ ದಾನಶೂರ ಕೃಷ್ಣೆ ದಾನಶೂರ ಕಣ್ಣೆ ಇತ್ತರದ ಆರು ಹೋಟೆಲ್ ಇಂಡಸ್ಟ್ರಿ ಸಾಧಾರಣ ಒಂಜಿ 10-5 ಬಾಂಬೆ ಹಿಡಿದು 10 ಇಂಚ ಉಳ್ಳೇರು ಆಡ ಇನಿಕ್ಲ ಬಾಂಬೆ ರೆಕಾರ್ಡ್ ಉಂಡು ಏನೇ ಆವಡು ಈ ವಲ್ಪದ ಏನೇ ಆವಡು ದಾಲ ಗುರ್ತಜ್ಜದ್ರೆ ಆವಡು ಏರ್ಲಾರ ಒಂಚೂರು ಡೊನೇಷನ್ ಪೋನಾಗ ಆರು ಒರಿಯೆಲ್ಲ ಪಿರಕಡ ಬಿಡ್ತು ಒರಿಯೆಲ್ಲ ಬಿಡಪಡ್ತು ಪ್ರತಿ ದೆಕ್ಲ ಓಲು ಗುರ್ತ ಏರೇ ಬರ್ಪಿರ ನಂದೆಕ್ ಇತ್ತೆ ಮಾತ್ರ ಆರುತ್ತೆ ಭಾರಿ ದುಡ್ಡು 2-3 ಸ್ಟಾರ್ ಹೋಟೆಲ್ ಉಂಡು ಅಂಚೆ ಮಾತ್ರ ಡಬ್ಬಿರು ಈ ಬಂಗೋಡು ಪುರಗಲ ಆರು ದಯಾನಂಜ್ ಪನ್ಪೆ ಇದು ಹೈಯರ್ ಎಜುಕೇಷನ್ ಮಲ್ತೆಂಕ್ಲು ಹೈಯರ್ ಎಜುಕೇಷನ್ ಮನ್ಪುನಾಗ ಆರು ಒಂಜಿ ಕೃಷ್ಣ ಪ್ಯಾಲೇಸ್ದ ಒಂಜಿ ಹೋಟೆಲ್ ಮಲ್ತೇರಿ ಓಲ್ ನಮ್ಮ ಅಂದೆಟ್ಟು ಸಿಟಿ ಸೈಡ್ ಅಪ್ಪಗ ನಿಜವಾದ ದಂಡ ಆರ್ಲ ಒಂತೆ ಮಾತ ಲೋನ್ ಮಾತು ಗೆತ್ತೊಂದು ಬಿಸ್ನೆಸ್ ಎಸ್ಟಾಬ್ಲಿಷ್ ಆಯ್ರೆ ಅದಕ್ಕೆ ರಿಯಲಿ ಪ್ರಾಬ್ಲಮ್ ಇತ್ತು ಯಾಲ್ಲ ಇತ್ತರ ಅವಾಗ ಎಮ್ ಡಿ ಶೆಟ್ಟರ್ ಇರ್ತಾರೆ ಪ್ರೆಸಿಡೆಂಟ್ ಆರು ಪೋಯಿನಾಗ ಐಕ್ ಆರು ಬಂಗೂಡಿತ್ತಿಂದ ಆಡ್ಲ 2 ಲಕ್ಷ ಫಂಡ್ ತಗ್ಗದಾಡಲ್ಲ ಲೋನ್ಗೆ ತುದ್ದಾಡಲ್ಲ ಏಕಲೆ 1,000 ಕೋಟಿ ರೂಪಾಯಿ ಕೊಡ್ತೆ ಅಂಚಿನ ಮಹಾನ್ ವ್ಯಕ್ತಿ ಯಾರು ಐ ಕ್ಯಾನ್ ಆಲ್ವೇಸ್ ರಿಮೆಂಬರ್ ಅಂಚಿನ ಜನಕ್ಕಳು ಭಾರಿ ಕಡಿಮೆ ಒಪ್ಪುನಿ ಅವೇ ರೀತಿ ಮನಮೋಹನ್ ಶೆಟ್ಟಿ ಆರುತ್ತೆ ಎದ್ದು ಬಂದ್ರಿ ಅಂತದ್ದು ಖಾಲಿ ಆ್ಯಡ್ ಲ್ಯಾಬ್ಸ್ ಹೌದು ಅತ್ತು ಬನ್ಸಂಗು ಎಂಕುಲು ಹೈಯರ್ ಎಜುಕೇಷನ್ದ ಐಟೆ ಬಿಲ್ಡಿಂಗ್ ಬೇಕು ಫರ್ದರ್ ಕನ್ಸ್ಟ್ರಕ್ಷನ್ ಮಲ್ಪರಿರ್ತಾನೆ ಆ ಕನ್ಸ್ಟ್ರಕ್ಷನ್ ಮಲ್ಪರಿ 7 ದುಡ್ಡು ಉಚ್ಚಿ ಅಪಗತ್ತು ಇತ್ತೆ ಬಣ್ಸಗಳು ದುಡ್ಡು ಅಪಗ ದುಡ್ಡು ಉಜ್ಜಾಡು ಐಕ್ ಅಪಗ 3 ಕೋಟಿದ ಚೆಕ್ ಕೊರ್ದು ಐಟುಂಡ ತ್ಯಾರ ಮುಡಿದಿನ ಪುದರ್ ಮಾಡ್ದಿರ್ತು ಬಂಡ ಶಶಿ ಮನಮೋಹನ್ ಶೆಟ್ಟಿ ಇನ್ನೊಂದು ಹೈಯರ್ ಎಜುಕೇಷನ್ ಕಾಂಪ್ಲೆಕ್ಸ್ ನೆಕ್ಲ ಕೊಡ್ತೆ ಅಂಚಾದ ಅಕುಲಡೆ ಬೈದಿನ ಜನಕ್ಕಳು ಇಡುತ್ತ ರಿಯಲಿ ನಾಡು ಅಕ್ಲಿ ಮಸ್ತ್ ಅಕ್ಲಿ ಒರಿಯೋರಾಗಿಂಚಿ ಬಿಲ್ಡಿಂಗ್ ಕಟ್ಟವಲ್ಲಿ ಆದ ಕೆಪಾಸಿಟಿದಾಗಲು ಆಡ ಆದ ಮನಸ್ಸಿದ ಕೊರ್ಪುನಕ್ಲು ಬೊಕ್ಕೊಂಜಿ ತೂಡು ನಾಡ ನಮ್ಮ ಅವೇ ಶಶಿ ಅರೆಯಪ್ಪಲ ಸಪೋರ್ಟ್ ಮಲ್ತಿತ್ತನಾರು ಅವೇ ರೀತಿ ನಮ್ಮ ಬೇರೆ ಉಮಕ್ಕ ಆನ ಪುದರ್ ದೀತನಾಯ್ತು ಈ ನಮ್ಮ ಬಂಚಗುಡು ಬೈದನಕ್ಲು ಇಡೇ ಇನ್ನೀತೆ ಗೆಸ್ಟ್ ಆದ ಬೈದನಕ್ಲು ಅಕಡೆ ಒಂಜಿ ಮಹಾತ್ಮ ಭಾರಿ ಮಲ್ಲ ಕ್ವಾಲಿಟಿ ಉಂಡು ಆರು ಪಲ್ಲೆಗಳಿಗೆ ಮಾತ ಜಾಗೆ ಪೋಪ್ನಾರತ್ತೆ ನಮ್ಮ ಬಣ್ಸೋಗಿ ಗುರ್ತೆ ಬಂಡ ಫ್ರೆಂಡ್ ಈ ದಡ್ಡೆ ಫ್ರೆಂಡ್ ಬಂಡ ಪಂಡ್ರೆ ಸಾಧ್ಯ ಅಂಚಾದು ಪುನಃ ಬೈದರಿ ನನಲ್ಲ ನಮ್ಮ ಎಲ್ಲಿಯ ಪೊರ್ಲುದ ಮಟ್ಟಡು ಭಾರಿ ಶೋಕದ ಸಂಘ ಸಂಸ್ಥೆ ಮಲ್ದ ನನ್ನತ್ತೆ ಅಜಿತ್ ಹೆಗ್ಡೆ ಪೂನದಾರ ಅಕಲಂಚನೆ ಆರ್ನ ಸಂತೋಷ ಶೆಟ್ಟಿ ಬಂಡ ಸಾಧಾರಣ 5 ವರ್ಷ ಮುಟ್ಟ ಪೂರ್ವರು ದಾಲಾತಜಿ ಆ ಸಂತೋಷ್ ಶೆಟ್ಟಿ 17 ಬೊಕ್ಕ ಒಂಜಿ ಬಲ್ಲ ಚೇಂಜ್ ಮಲ್ತು ಮಾಡಿರಿ 15 ಕೋಟಿ ರೂಪಾಯಿ ಕಲೆಕ್ಟ್ ಮಾಡ್ದೆ ಇತ್ತೆ ಬೇರ್ಲಂಚನೆ ಆರ್ನ ಒಟ್ಟಿಗೆ ಇರ್ತದೆ ಈಸ್ ಹೈಲಿ ಎಕ್ಸ್ಪೀರಿಯನ್ಸ್ ಮ್ಯಾನ್ ಆ್ಯಂಡ್ ಬೊಕ್ಕ ಸಂತೋಷ್ ಶೆಟ್ಟಿನ ಮೋಸ್ಟ್ ಟ್ರಸ್ಟೆಡ್ ಮ್ಯಾನ್ ಪಟ್ಟಿದ್ರೆ ಅಜ್ಜಿ ತೆಗಿದೆ ಅವ್ರಲ್ಲ ಆರ್ನ ಮಿಸ್ಸಸ್ಲ ಈ ಊರ್ದಾರು ಬಂದಗೊಂಡತ್ತೆ ಯಾನ್ ಸುರುವೆ ಬಂತೇನೆ ಎಂಗೆ ಡಿಸೈಡ್ ಮಾಡ್ತೇನೆ ಅನೇ ಬೇಕ್ರಿ ನಡ್ಚೋರ್ಲು ಎಪ್ಪೋಡು ದಯ ಪಂಡ ಬೇಕಲು ಈ ಊರ್ದಕ್ಕಲು ಅಥವಾ ಬೇರೆ ನಮ್ಮ ಪಚ್ಚುನ ಸಿಸ್ಟರ್ ಆರು ವೈಸ್ ಪ್ರೆಸಿಡೆಂಟ್ ಆಗಿಡ್ತಾರೆ ಅಕ್ಲೆ ಮುಲ್ಪ ಸನ್ಮಾನ ಮಲ್ಪೊಡ್ಬಾರ್ದು ನಂಗೆ ಪೋದುಪ್ಪನಾಗ ಓಡ್ತನಾಥ ನಂಗೆ ಡೊನೇಷನ್ ಕೊಡ್ತೀರಪ್ಪಾಗ ಆ ಟೈಮ್ ನಂಗೆ ಪೋಯಿನ ಟೈಮ್ ಅಂಚಾದೆ ಬೇಕಲು ಎಡ್ಡೆ ಉಳ್ಳೇರಿ ನಮ್ಮ ಸಂಘತೆ ಇಡಮುಟ್ಟ ಬೈದಿರಿ ಐನೆತ್ತೆ ಮಿತ್ತಲ ಕೊಂದು ಹುಡು ನಂದಡ ನಾನ ಒಂಜಿ ಎಡ್ಡೆ ಒಂಜಿ ಪ್ರೆಸಿಡೆಂಟ್ ಐಟ್ ಬೊಕ್ಕಲ್ಲ ಒಂಜಿ ಎಡ್ಡೆ ಪ್ರೆಸಿಡೆಂಟ್ ಮಲ್ತೊಂದು ನಾನಂದ ವೃದ್ಧಿ ಮಲ್ತೊಂದು ಪೋಲೆ ಎಡ್ಡೆ ಮಲ್ತೊಂದು ಪೋಲೆ ನಂಗೆ ಮಾತೆ ಎಡ್ಡೆ ಆವಡು ಅವೇ ರೀತಿ ನಮ್ಮ ಸುರೇಶ್ ಅಣ್ಣಲ್ಲ 4 ವರ್ಷಡು ಭಾರಿ ಶೋಗಳು ಗೆತ್ತೇರಿ ಚಂದ್ರಾಸನ ಟೈಮಿಡ್ ಆರ್ಲ ಮಲ್ತೇರಿ ಡಾಕ್ಟರ್ಲ ಮಲ್ದೇರಿ ಊರೆಲ್ಲ ಕಾಂಟ್ರಿಬ್ಯೂಷನ್ ಮಲ್ದೇರಿ ಜಮೇರ್ಲ ನಮ್ಮ ಸಾಂತೇರ ಮಾತೆಲ್ಲ ಮಲ್ತೊಂದು ಪೋತೀರಿ ಅಂಚಾದ ಉಪನಾಗ ನಾನ ನೇನು ಬೇತೆ ಲೆವೆಲ್ಗೊಂದು ಉಪನ ಕೆಲಸ ನಿಖಿಲ್ನ ಮಾತ ಪಂಡದ ಏನರ ಪಾತ್ರ ಮುಗಿವೆ. ಥ್ಯಾಂಕ್ ಯು ವೆರಿ ಮಚ್. ಸೊಲ್ಮೇಲು ಸಭಾಧ್ಯಕ್ಷದ ವಹಿಸಿನ ಶ್ರೀಯುತ ಬೊಳ್ಳೆಗೊತ್ತು ವಿವೇಕ್ ಶೆಟ್ಟರಿಗೆ ಇತ್ತೆ ಸಭೆತ ಅಕೇರಿದ ಅಂದೊಡುಲ್ಲ ಕೋಶಾಧಿಕಾರಲಂಚಿನ ಜಗದೀಶ್ ಸುಲಾಯ ವೇದಿಕೆ ಬದದು ಧನ್ಯವಾದ ಸಮರ್ಪಣೆ ಮಲ್ಪಡೊಂದು ವಿನಂತಿ. ಧನ್ಯವಾದದ ದುಂಬತ್ತ ಇನ್ನಿತ ಸಭೆ ಸಮಾರಂಭ ಸುಧಾರಿಕೆ ಮಲ್ತು ಕೊರ್ನಂಚಿನ ನಮ್ಮ ವಲಯದ ಜೊತೆ ಕಾರ್ಯದರ್ಶಿ ಸುಕೇಶ್ ಜೌಟ ಉಲ್ಲಾಲ ಗೊತ್ತು ಬೇರೆ ಒಂಜಿ ನೆಂಪುದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತನುವೆ. ಶಾಲಬೊಕ್ಕ ಸ್ಮರಣಿಕೆನೆ ವಲಯದ ಅಧ್ಯಕ್ಷರು ಅಂಜನೆ ರಜತ ಸಂಭ್ರಮದ ಅಧ್ಯಕ್ಷರು ನಮ್ಮ ಕಾರ್ಯಕ್ರಮ ನಿರೂಪಕರ ನಂಜಿನ ಸುಕೇಶ್ ಚೌಟ ಉಲ್ಲಾಲ ಗೊತ್ತು ಬೇರೆಗೆ ಕೊರ್ದು ಗೌರವಿಸೋಡೊಂದು ವಿನಂತಿ ಮಲ್ತನುವೆ.
ಕಾರ್ಯಕ್ರಮದ ದುಮ್ಮುಗು ಧನ್ಯವಾದ ಸಮರ್ಪಣೆ. ಜಗದೀಶ್ ಸುಲಾಯ, ವಲಯದ ಕೋಶಾಧಿಕಾರಿ ಮೇರೆಡು. ಆತ್ಮೀಯ ಬಂಟ ಬಾಂಧವರ, ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟ್ರ್ ಇಂದತ ರಜತ ಸಂಭ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ಶ್ರೀ ಬುಳ್ಳೆಗುತ್ತು ವಿವೇಕ್ ಶೆಟ್ಟರ್ ಮುಂಬೈ ಇವರಿಗೆ ನಮ್ಮ ಮಾತೇನ ಪರವಾದ ಧನ್ಯವಾದ ಕೊರೊಂದುಲ್ಲ. ಅಂಚನೆ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀ ಸುರೇಶ್ ಚೌಟರ ಮೇರೆಗ್ಲ ಧನ್ಯವಾದ ಕೊರೊಂದು, ನಮ್ಮ ಅತಿಥಿ ಆದಿತ್ಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇತ್ತಾತನ ಯಾರು ನಿರ್ಗಮನಾತಿರು ಸಂಸದರು ದಕ್ಷಿಣ ಕನ್ನಡ ಜಿಲ್ಲೆ ಮೇರೆಗ್ಲ ಧನ್ಯವಾದ ಕೊರೊಂದು, ಅಜಿತ್ ಕುಮಾರ್ ಮನ್ಮೋಹನ್ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಬೊಕ್ಕ ಶ್ರೀಮತಿ ಶಶಿ ಮನ್ಮೋಹನ್ ಶೆಟ್ಟಿ ಮುಂಬೈ ಇಮೆರೆಗ್ಲ ಧನ್ಯವಾದ ಕೊರೊಂದು, ಶ್ರೀ ಅಜಿತ್ ಹೆಗಡೆ ಕೆಂಜಾರಗುತ್ತು ಅಧ್ಯಕ್ಷರು ಬಂಟರ ಸಂಘ ಪುಣೆ ಬೊಕ್ಕ ಶ್ರೀಮತಿ ಶಮ್ಮಿ ಎ ಹೆಗಡೆ ಕಾರ್ಯಾಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಪುಣೆ ಮೇರೆಗ್ಲ ಧನ್ಯವಾದ ಕೊರೊಂದು, ಶ್ರೀ ಕೃಷ್ಣ ಶೆಟ್ಟಿ ಕೃಷ್ಣ ಪ್ಯಾಲೇಸ್ ಮುಂಬೈ ಬೊಕ್ಕ ಶ್ರೀಮತಿ ಉಮಾ ಕೃಷ್ಣ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಮುಂಬೈ ಮೇರೆಗ್ಲ ಧನ್ಯವಾದ ಕೊರೊಂದು, ಬೈದಿನ ಮಾಜಿ ಅಧ್ಯಕ್ಷರಿಗೆ ಅಂಚನೆ ಗ್ರಾಮದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳು ಪೂರ್ಯರ್ಗಳ ಒಂಜೆ ಪಾತ್ರರು ಧನ್ಯವಾದ ಕೊರೊಂದು ಈ ಸಭೆತ ಕಾರ್ಯಕ್ರಮನ ಇಡೆಗೆ ಮುಕ್ತಾಯ ಮಂತ್ವೆ. ನಮಸ್ಕಾರ. ಸುಲ್ಮೇಲು ಜಗದೀಶ್ ಸುಲಾಯರಿಗ್ಲ ಈ ಕಾರ್ಯಕ್ರಮನ ಪುರ್ಲು ಮಂತು ಕೊರ್ರೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಾಯ ಮಲ್ತನಚ್ಚಿನ ಮಾತರಿಗ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ರಜತ ಸಂಭ್ರಮದ ಭೋಜನದ ವ್ಯವಸ್ಥೆ ತೀರ್ಥ ನಮ್ಮ ಚಪ್ಪರಡು ಅಟ್ಟಣೆ ಮಲ್ತಂದ್ರೆ ದಯಮಲ್ತದ ಮಾತ ನಮ್ಮ ಬಂಧುಲು ಆ ಒಂಜಿ ಭೋಜನನು ಸ್ವೀಕಾರ ಮಲ್ಪೋಡು ಪಂಡದು ವಿನಂತಿಯನ್ನು ಮಲ್ತಂದುಲ್ಲ. ಅವೇ ರೀತಿ